ಎನ್ನ ಆತ್ಮೀಯರಾಯನ ದಕ್ಷಿಣ ಕನ್ನಡ ಜಿಲ್ಲಾ ಬಿಜೆಪಿ ಅಧ್ಯಕ್ಷರಾಯನ ಸತೀಶ್ ಕುಂಪಲ ಮಿರಲ್ನ ಈ ಸಂದರ್ಭಡ್ ಮಾತಿರ್ನಲ್ಲ ಪರವಾದ ಪ್ರೀತಿಪೂರ್ವಕ ಸ್ವಾಗತ ಮಾಡ್ತೀನಿ. ಬಿಜೆಪಿದ ಜಿಲ್ಲಾಧ್ಯಕ್ಷರಾಗಿನ ಶ್ರೀ ಸತೀಶ್ ಕುಂಪಳ ಮೇರೆಗೆ ಶಾಲ್ ಬೊಕ್ಕ ಸ್ಮರಣಿಕೆಯನ್ನು ಕೊಡ್ದವ್ರೇನು ಇಂಥ ಲೇಸಿ ಎದುಕೊಂಡಂಚಿನ ಕೊಡ್ತು. ನಮ್ಮ ಈ ಪ್ರತಿಷ್ಠಾನದ ಬೆನ್ನೆಲುಬಾದು ನಮ್ಮ ಪೂರ ಕಾರ್ಯಕ್ರಮಗಳ ನಮ್ಮ ಒಟ್ಟಿಗೆ ಇರ್ತದೆ ಸಂಪೂರ್ಣ ಸಹಕಾರ ಮಲ್ತಿನ ನಮ್ಮ ಈ ತುಳು ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ರೂವಾರಿ ಆಯ್ನ ನಳಿನ್ ಕುಮಾರ್ ಕಟೀಲ್ ಅರೇನು ಈ ಸಂದರ್ಭಡ್ ನೆನಪು ಮಲ್ತೊಂದು ಆರು ಸಮಾರೋಪ ಕಾರ್ಯಕ್ರಮಕ್ಕೆ ಬರ್ಪೆಂದು ಬಂತೇರು ಅಂಚಾದ ಅರೆಲ್ಲ ಈ ಸಂದರ್ಭಡ್ ನೆನಪು ಮಲ್ಕೊಂಡು ಇತ್ತೆ ನಮ್ಮ ಪ್ರೀತಿದ ಶಾಸಕರಾಯನ ಅರೆಲ್ಲ ವೇದವ್ಯಾಸ ಕಾಮತ್ ಅರೆಲ್ಲ ಒಂದು ಸ್ವಾಗತ ಮಲ್ತೊಂದಿಲ್ಲ. ನಮ್ಮ ಮಾತಿರಲ ಪ್ರೀತಿದ ಶಾಸಕರಿಗೆ ಕೊಡೋರ ಸ್ವಾಗತ. ಈ ಸಂದರ್ಭ
ಅಣ್ಣಜೋಕುಲ ಸರುಲೇರು ರಾಷ್ಟ್ರೀಯವಾದ ವೈದ್ಯಕೀಯ ಪ್ರಶಸ್ತಿ ವಿಜೇತರಾರು ಐದನೇ ಬಾರಿ ಮೊಕ್ಕೆಡು ಎದುಕೊಂಡಿಲ್ಲ ಅಂಚನೆ ವಿಕೆ ಫರ್ನಿಚರ್ಸ್ ನೆತ ಶ್ರೀ ವಿಠಲ್ ಕುಲಾಲ್ನ ಮುಟ್ಟುಗಳು ಅರಗಿಲ್ಲ ಕಾತಿನಾರು ನಮ್ಮ ಈ ಜಿಲ್ಲೆಗೆ ನಮ್ಮ ಮೋಟದ ಸಂಸದರಾಯನಂಚಿನ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ ಸ್ನೇಹಿತರೆ, ದಸರಾ ನಮ್ಮ ಮಾತೇರ್ನೆಲ್ಲ ನಾಡ ಹಬ್ಬ ಅಂತ ಬಂತೇರು. ನಮ್ಮ ಮಾತೇರ್ಲ ಒಟ್ಟು ಸೇರಿದ ಆಚರಣೆ ಮಲ್ಪನ ಪರ್ಬ ದಸರಾ. ಆ ರೀತಿದ ಒಂಜಿ ಮಾರ್ನೆಮಿದ ಪರ್ಬಗ್ ಈ ಪಿಲಿ ಪರ್ಬಗ್ ಒಂಜಿ ನನಾತ್ ಮೆರುಗು ಕೊರ್ತಿನ ಕಾರ್ಯಕ್ರಮ ವ್ಯವಸ್ಥೆ ಮಂತದನು. ಕಡಿನ ಪೂಜೆ ವರ್ಷದ ಅಷ್ಟಮಿದ ದಿನ ಆಪನಂಚಿನ ಈ ಪಿಲಿ ಪರ್ಬ ಪ್ರಾಯಶಃ ಇಡೀ ಊರು ಒಂಜಿ ಗೌಜಿ ಗಮ್ಮತ್ತದ ಸೇರ್ನಂಚಿನ ಒಂಜಿ ಅವಕಾಶ ಮಂತ್ ಕೊಡ್ತು ಈ ಸಂದರ್ಭ ಪಂಡ್ರೆ ಬಯಸೊಂದಿಲ್ಲ. ನಮ್ಮೂರ್ದ ಕಲೆ ಸಂಸ್ಕೃತಿ ಅವು ಪಿಲಿ ಆದಪ್ಪು, ಕಂಬಳ ಆದಪ್ಪು, ಯಕ್ಷಗಾನ ಆದಪ್ಪು ಒಂಜಿ ಸಂದರ್ಭ ಮಾತಾಡ ಪೋಡಿಗೆ ನನದ ಜವನಿಯರ್ ನೆಟ್ಟು ಉಪ್ಪೂರ ಇಜ್ಜ ಅಂತ ಬಂತು ಅಂಚಿನ ಇರಕ್ಕಲು ಮಸ್ತ್ ಜನ నేను ಯೋಚನೆ ಮಂತೊಂದಿತ್ತೆ ನನದ ಜವನಿಯರ್ ಎಂಚ ನೆಕ್ ಪಿಲಿಕ್ ಬರ್ಪೇರ, ಕಂಬಳ ಅಂತೀಯರ ಬರ್ಪೇರ, ಯಕ್ಷಗಾನಕ್ಕೆ ಬರ್ಪೇರ ಅಂತ ಅಣ್ಣ ಅತ್ಯಂತ ಸಂತೋಷಡ್ ಪನೋಡು. ಕರಿನ ಒಂದು 10-15 ವರ್ಷ ಹೊಸ ಜವನಿಯರ್ ಈ ರೀತಿದ ನಮ್ಮ ಸಂಸ್ಕೃತಿನ ಒರಿಪಾವನ ಬೊಕ್ಕ ಬಳಿಪಾವನ ದೃಷ್ಟಿಡ್ ಅಟ್ ಕೇವಲ ಪಾಲ್ಪಡೋನೆಟ್ ಮಾತ್ರ ಆಯೋಜನೆ ಮನ್ಪನೆ ಹಿಡ್ದು ಬರ್ತದ, ಈಗ ಪ್ರಚಾರ ಕೊರ್ಪನೆ ಹಿಡ್ದು ಬರ್ತದ, ಇನ್ನಿತ ಹೊಸ ಯುಗಟ್ ಎಂಚ ಪ್ರಚಾರ ಕೊರ್ಪನೆ ಆ ದೃಷ್ಟಿಡ್ಲ ಬರ್ತದ. ಆ ಸಂಸ್ಕೃತಿಗೆ ಹೊಸ ಆಯಾಮನ ಕೊರ್ಪನ ದೃಷ್ಟಿಡ್ಲ ಒಂದು ವಿಶೇಷ ಪ್ರಯತ್ನ ನಮ್ಮ ಜವನಿಯರು ಮಂತೊಂದುಲ್ಲೇರ ಪಂಟ್ನ ಭಾರಿ ಸಂತೋಷದ ಸಂಗತಿ. ಐಕೊಂಜಿ ಸೂಕ್ತವಾದ ವೇದಿಕೆ ಮಂತು ಕೊರ್ನೇಕೆ ವೇದವ್ಯಾಸ ಕಾಮತ್ರು ಬೊಕ್ಕ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ
ಪ್ರತಿಯೊಂದು ಸದಸ್ಯರಿಗಳ ವಿಶೇಷವಾದ ಅಭಿನಂದನೆ ಶುಭ ಹಾರೈಕೆಲ್ಲ ಈ ಸಂದರ್ಭ ಪನೊಂದಿಲ್ಲ ಬಂದಿಲ್ಲ. ಈ ಕಾರ್ಯಕ್ರಮ ಅಪರಾಲ್ದಪ್ಪ ಉಲ್ಲಾಲ್ ದಿನ ಮಂಗಲ ದೇವಿನ ಆಶೀರ್ವಾದ ಅತ್ಯಂತ ಯಶಸ್ವಿಯಾದ ಮೂಡ್ದು ಬರಡು ಈ ಕಾರ್ಯಕ್ರಮದ ಪಾಲ್ಪಡನ ಪ್ರತಿಯೊಂದು ತಂಡದಾಗಲೇ ಇಲ್ಲ ಆ ಅಪ್ಪನ ಆಶೀರ್ವಾದ ಒಪ್ಪಡು ಆ ಅಪ್ಪನ ಆಶೀರ್ವಾದ ನಮ್ಮ ಸಂಸ್ಕೃತದ ಭಾಗ ನೆಂಚಿನ ಪಿಲಿ ನಲಿಕೆದಾದಪ್ಪ ಅವು ಕೇವಲ ಒಂದು ಶೋ ಕಾರ್ಯಕ್ರಮ ಅತ್ತು ಅವೊಂದು ಭಕ್ತಿ ಭಾವ ಬೊಕ್ಕ ಸಾಂಸ್ಕೃತಿಕ ಪರಂಪರೆ ಎತ್ತಿನ ಕಾರ್ಯಕ್ರಮ ಆ ಕಾರ್ಯಕ್ರಮನ ಆ ಶ್ರದ್ಧೆಂದು ಒಂದು ಮುಂದುವರಿಸೋಂಚಿನ ಅವಶ್ಯಕತೆ ಎಲ್ಲ ಉಂಡು ಈ ಸಂದರ್ಭ ನಿಕ್ಲಿಗೆ ಮಾತಿರಗಳ ನೆನಪು ಮಂತಂದು ನಮ್ಮ ಕುಡ್ಲದ ಸಂಸ್ಕೃತಿನ ಭಾಷೆನ ಕಲೆನ ಒರಿಪಾವನಂಚಿನ ಕೆಲಸನ ನಮ್ಮ ಮಾತೆಲ್ಲ ಒಟ್ಟಾದ ಒಂಜಾದ ಸೇರಿದ ಮನ್ಪುಗ ಈ ಕುಡ್ಲ ಅತನ ಈ ಕರ್ನಾಟಕದ ಈ ಪಡ್ಡಾಯದ ಭಾಗದಾದೊಂಡ ಒಂದು ಇಡೀ ವಿಶ್ವದ ಒಂದು ಅತ್ಯಂತ ಶ್ರೇಷ್ಠವಾದ ಭೂಪ್ರದೇಶ ಅತ್ಯಂತ ದೇವರೇ ಪುಟ್ಟಾದ ಬಾರ್ದಿನಂಚಿನ ಒಂದು ನಾಡಲ್ಲ ಈ ಸಂದರ್ಭ ಅನ್ ಪಂದ್ರ ಬಯಸೋದಿಲ್ಲ. ಈ ದಸರಾದ ಸಂದರ್ಭ ಐಕೊಂದು ನಾಥ ಶಕ್ತಿ ಕೊಡ್ತಿನ ಪಿಲಿ ಪರ್ಬದ ಈ ಕಾರ್ಯಕ್ರಮ ಆ ದೇವರನ್ನ ಆಶೀರ್ವಾದ ಎಡ್ಡೆ ರೀತಿಯಲ್ಲಿ ಮೂಡಿದು ಬರಡಿ ಈ ಕಾರ್ಯಕ್ರಮಕ್ಕೆ ಪ್ರೀತಿದಿದ್ದು ಲೈದಿನಕ್ಕೆ ಶಾಸಕರನ್ನ ವೇದವ್ಯಾಸ ಕಾಮತ್ರ ಬೊಕ್ಕ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಪ್ರತಿಯೊಂದು ಸದಸ್ಯರಿಗಳ ವಿಶೇಷವಾದ ಧನ್ಯವಾದ ಪನೊಂದು ಈ ಕಾರ್ಯಕ್ರಮ ಎಡ್ಡೆ ರೀತಿಯಲ್ಲಿ ಮೂಡಿದು ಬರಡನ್ನು ಶುಭ ಹಾರೈಕೆಯನ್ನು ಮಂತಂದು ನನ್ನ ಪಾತ್ರ ನಿಂತವೆ. ಜೈ ಹಿಂದ್. ಶುಭ ಹಾರೈಕೆ ಮಲ್ತೀನಿ ನಮ್ಮ ಮುಖ್ಯದ ಸಂಸದರಿಗೆ ಸೊಲ್ಮೀನ್ ಸಂದ ಒಂದು ನಮ್ಮೊಟ್ಟಿಗೂ ಬಿಜೆಪಿದ ನಮ್ಮ ಜಿಲ್ಲಾಧ್ಯಕ್ಷರಾದ ಶ್ರೀ ಸತೀಶ್ ಕುಂಪಳ ನಮ್ಮೊಟ್ಟಿಗೂ ದಯಮಂತದ ರಡ್ಡು ಪಾತ್ರ ಬಂದು ಕೇಂದ್ರದ ಗ್ರಾಮದ ದೇವರನ ಅಂಚನೆ ಶ್ರೀಕೃಷ್ಣ ಪರಮಾತ್ಮನ ಭಕ್ತಿಗೆ ಪ್ರಾರ್ಥನೆ ಮಲ್ತಂದು ಕುಡ್ಲ ಪ್ರತಿಷ್ಠಾನದ ಈ ಪಿಲಿ ಪರ್ಬದ ಲೇಸದ ಉದ್ಘಾಟನೆ ಮಲ್ತಿನ ಅಂಚಿನ ನಮ್ಮ ಜಿಲ್ಲೆದ ಉಗರ್ತೆದ ಸಂಸದರ ಅಂಚಿನ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟರೆ, ನಮ್ಮ ಜಿಲ್ಲೆದ ಸಹಕಾರಿ ರತ್ನ ನಮ್ಮ SCDCC ಬ್ಯಾಂಕ್ದ ಅಧ್ಯಕ್ಷರ ಅಂಚಿನ ಡಾಕ್ಟರ್ ರಾಜೇಂದ್ರ ಕುಮಾರ್, ವಿಶೇಷವಾದ ಈ ಪಿಲಿ ಪರ್ಬಗೆ ಬಾರಿ ಮಲ್ಲ ನೇತೃತ್ವ ಕೊರ್ನಾರು. ಈ ಪಿಲಿ ಪರ್ಬನ ಇಡೀ ಜಿಲ್ಲೆಡೆ ಯಶಸ್ವಿಯಾದ ನಮ್ಮ ಕೇಂದ್ರದ ಮಂಗಳೂರು ಕೇಂದ್ರ ಮೈದಾನಡೆ ಈ ಒಂದು ಯಶಸ್ವಿಯಾದ ಸಂಯೋಜನೆ ಮಲ್ತನಂಚಿನ ನಮ್ಮ ಮಾತನ್ನೆಲ್ಲ ಈ ಮಂಗಳೂರು ದಕ್ಷಿಣ ವಿಧಾನಸಭಾ ಕ್ಷೇತ್ರದ ಪ್ರೀತಿದ ಶಾಸಕರಾದ ಸನ್ಮಾನ್ಯ ವೇದವ್ಯಾಸ ಕಾಮತೇರು ವೇದಿಕೆ ರೂಪನ ಮಾತು ಆತ್ಮೀಯ ಗಣ್ಯರೇ, ಇನಿ ಇಡೀ ಜಿಲ್ಲೆಡೆ ದಸರಾ ಪರ್ಬದ ಸಂದರ್ಭಡೆ ಮಾತಮೇಟ್ಲ ಪಿಲಿ ಪರ್ಬ ಪಿಲಿತ ಬೆದ ನಲಿಕೆದ ಗೊಬ್ಬುಲ್ನ ಮುಖಾಂತರ ಭಾರಿ ಮಲ್ಲ ಪ್ರಮಾಣಡೆ ನಮ್ಮ ತುಳುನಾಡದ ಪಿಲಿತ ಈ ಒಂಜಿ ರಂಗದ ಮಾತಮೇಟ್ಲ ಪರ್ಬದ ರೀತಿಯ ಆಚರಣೆ ಮಲ್ಪನಂಚಿನ ಸಂದರ್ಭಡೆ ನಮ್ಮ ಕುಡ್ಲದ ಹೃದಯ ಭಾಗಡ್ಲ ಇಂಚಿತ್ರ ಒಂಜಿ ವರ್ಷಂ ಪ್ರತಿ ಪಿಲಿ ಪರ್ಬದ ಮುಖಾಂತರ ಮಸ್ತ್ ಜನ ಪಿಲಿ ಪಾಡ್ನಕ್ಲೆಗೆ ಸ್ಪರ್ಧೆ ಮಲ್ಪನಕ್ಲೆಗೆ ಬೊಕ್ಕ ನೇನು ತೂಪುನಕ್ಲೆಗೆ ಬಾರಿ ಮಲ್ಲ ರೀತಿದ ಒಂಜಿ ಪ್ರೋತ್ಸಾಹ ಕೊರೊಂದು ಈ ಸಂಯೋಜನೆ ಮಲ್ತನಂಚಿನ ಬಾರಿ ವ್ಯವಸ್ಥಿತವಾದ ಸಂಘಟನಾತ್ಮಕವಾದ ಸಂಯೋಜನೆ ಮಲ್ತನಂಚಿನ ಪಿಲಿ ಪರ್ಬದ ವೇದವ್ಯಾಸ ಕಾಮತ್ತರ್ನ ನೇತೃತ್ವದ ಈ ಪಿಲಿ ಪರ್ಬ ಬಾರಿ ಪೊರ್ಲುಡು ನಡಪಾಡು ಬಯ್ಯ ಮುಟ್ಟಲ ಬಾರಿ ಪೊರ್ಲುಡು ನಡಪಾಡು ಬಾರಿ ಎಡ್ಡ ರೀತಿದ ದಸರಾ ಸಂದರ್ಭಡೆ ಪಿಲಿ ಪರ್ಬದ ಪೊರ್ಲುನು ತೂಪುನಂಚಿನ ಸೌಭಾಗ್ಯ ನಂಗೆ ಮಾತರೆಗಳ ತಿಕ್ಕಾಡದ ಈ ಸಂದರ್ಭ ಶುಭ ಹಾರೈಸಿದೆ ನಪಾದೆನಂತವೇ ಜೈನ್ ಜೈ ಕರ್ನಾಟಕ. ಸೊಲ್ಮೇಲು ಶ್ರೀ ಸತೀಶ್ ಕುಂಪಣ ಮೇರೆಗೆ ಬಂದಿರೋ ನಮ್ಮ ಈ ದಿನ ಲೇಸದ ಉದುಪನನ್ನು ಮಲ್ತಿನಾರು ಸಹಕಾರಿ ಕ್ಷೇತ್ರದ ಮಾಮಲ್ಲ ಒಂಜಿ ದುರುಣಿಯಾದ ನಮ್ಮ ಇಂತ ಈ ದಿನ ಸಹಕಾರಿ ಕ್ಷೇತ್ರ ಪಂಡ ಮಾಮಲ್ಲ ಪುದರಾದ SCDCC ಬ್ಯಾಂಕ್ದ ಅಧ್ಯಕ್ಷರಾಯಿನ ಶ್ರೀ ರಾಜೇಂದ್ರ ಕುಮಾರ್ ಸರ್ ನಮ್ಮ ಮಾತನ್ನ ಉದ್ದೇಶಿಸಿದ ದೊಡ್ಡ ಪಾತ್ರಗಳು ಬಂದಕ್ಕೆ ಅನ್ನೋದಿಲ್ಲ. ಇನ್ನಿತ ಈ ಪಿಲಿ ಪರ್ಬದ ಉದ್ಘಾಟನಾ ಸಮಾರಂಭದ ವೇದಿಕೆಯಲ್ಲಿರುವಂಥ ಕ್ಷೇತ್ರದ ಸಂಸದರು ನನ್ನ ಆತ್ಮೀಯರಾದಂಥ ಬ್ರಿಟಿಷ್ ಚೌಟರ್ ಅವರೇ, ಇದಕ್ಕೆ ಈ ಪಿಲಿ ಪರ್ಬ ಉದ್ಭವಿಸಲಿಕ್ಕೆ ಕಾರಣೀಭೂತರಾದಂಥ ಈ ಕ್ಷೇತ್ರದ ಶಾಸಕರು ನನ್ನ ಆತ್ಮೀಯರಾದಂಥ ನಮ್ಮ ಕಾಮತ್ರವರೇ, ಅದೇ ರೀತಿ ಕಂಪಾಳರವರ ವೇದಿಕೆಯಲ್ಲಿರುವಂಥ ಎಲ್ಲ ಗೌರವಾನ್ವಿತರೆ, ನಮ್ಮ
ನಮ್ಮ ನಾಡಿನ ಚರಿತ್ರೆಯಲ್ಲಿ ದಕ್ಷಿಣ ಕನ್ನಡ ಜಿಲ್ಲೆಗೆ, ಇನ್ನು ತುಳುನಾಡಿಗೆ ವಿಶೇಷವಾದಂಥ ಒಂದು ಸ್ಥಾನಮಾನ ಇದೆ. ನಾವು ಮೊದಲಿಂದಲೂ ನಮ್ಮದೇ ಆದಂಥ ಒಂದು ಆಚರಣೆಯನ್ನು ಮಾಡಿಕೊಂಡು ಬಂದವರು. ಮೊದಲಿಗೆ ಗಣೇಶ ಹಬ್ಬ ಪ್ರಾರಂಭ ಆಗಿ, ಆನಂತರ ನವರಾತ್ರಿ ಪ್ರಾರಂಭ ಆಗಿ, ನಮ್ಮ ದೀಪಾವಳಿ ಹಬ್ಬ ಪ್ರಾರಂಭ ಆಗ್ತದೆ. ಇದೆಲ್ಲರ ಮಧ್ಯೆ ಈ ನಮ್ಮ ತುಳುನಾಡಿನ ಚರಿತ್ರೆಯಲ್ಲಿರುವಂಥ ಹುಲಿವೇಷ, ಮುಖ್ಯವಾಗಿ ತುಳುನಾಡಿನ ಹುಲಿವೇಷ ಹಿಂದಿನಿಂದ ಪರಂಪರೆಯನ್ನು ನಾನು 70 ವರ್ಷದ ಹಿಂದೆ ಈ ಹುಲಿಯನ್ನು ಹಳ್ಳಿಯಲ್ಲಿ ನೋಡಿದ್ದೆ. ಅದು ಇವತ್ತಿನವರೆಗೂ ಎಲ್ಲರ ಪ್ರೋತ್ಸಾಹದಿಂದ ಮುಂದುವರಿತಾ ಇದೆ. ಇದಕ್ಕೆ ಮಂಗಳೂರಿನಲ್ಲಿ ಈ 4ನೇ ವರ್ಷದ ಹಬ್ಬವನ್ನು ನಮ್ಮ ಶಾಸಕರು ಅವರ ನೇತೃತ್ವದಲ್ಲಿ ಮಂಗಳೂರು ಪ್ರತಿಷ್ಠಾನ ನಡೆಸ್ತಾ ಇದ್ದಾರೆ. ಅವರಿಗೆ ನಾವೆಲ್ಲರೂ ಸಹಕಾರವನ್ನು ಕೊಡಬೇಕು. ತುಳುನಾಡಿನ ಈ ಹುಲಿ ಇರ್ಬೋದು, ಕರಡಿ ಇರ್ಬೋದು, ಇನ್ನು ಯಾವುದೇ ವೇಷಗಳು ಇರ್ಬೋದು, ಇದು ನಿರಂತರವಾಗಿ ಉಳಿಯುವ ಪ್ರಯತ್ನವನ್ನು ನಾವೆಲ್ಲರೂ ಮಾಡುವ. ಇದರಲ್ಲಿ ಭಾಗವಹಿಸಿದ ನಮ್ಮ ಎಲ್ಲರಿಗೂ ನನ್ನ ವಂದನೆ ಸಲ್ತಾ. ವೇದವ್ಯಾಸನವರಿಗೆ ಸಂಪೂರ್ಣ ನನ್ನ ಬೆಂಬಲವನ್ನು ನೀಡ್ತೇನೆ ಹೇಳಿಕೊಂಡು ತಮಗೆಲ್ಲರಿಗೂ ಶುಭ ಕೋರಿ ನನ್ನ ಮಾತು ಮುಗಿಸ್ತೇನೆ. ಜೈ ಹಿಂದ್. ತಮ್ಮ ಉದ್ಘಾಟನೆಯ ಮಾತಿನ ಮೂಲಕ ಈ ಒಂದು ಪಿಲಿ ಪರ್ವಕ್ಕೆ ಶುಭವನ್ನು ಹಾರೈಸಿದಂತ ಶ್ರೀ ರಾಜೇಂದ್ರ ಕುಮಾರ್ ಅವರಿಗೆ ವಂದನೆಯನ್ನ ಸಲ್ಲಿಸ ದುಂಬುಗು ಈ ಪಿಲಿ ಪರ್ವದ ನೇತೃತ್ವ ವಹಿಸಿನಾರು ನಮ್ಮ ಕುಡ್ಲ ಸ್ಮಾರ್ಟ್ ಸಿಟಿ ಆದ ಗುಲೇಂದು ಕುನಂಚಿನ ಈ ಪೊರ್ತುಡು ಮಾತೆಲ್ಲ ಒಟ್ಟು ಮಲ್ತದು ಮಾತೆಲ್ಲ ಮೋಕೆಡು ತರ್ಕ ತಾಂಗದು ಒಟ್ಟುಗುಲ್ಲ ತಂಪೊಪ್ಪಿನ ಒಂಜಿ ಶಕ್ತಿ ಇತ್ತಿನ ಶಾಸಕರು ಏಳೆಂದು ಕೆಂಡ ನಮ್ಮ ಮಾತನ್ನೆಲ್ಲ ಮೋಕೆದ ಶ್ರೀ ವೇದವ್ಯಾಸ್ ಕಾಮತ್ ಪಂಪಿನ ಭಾರಿ ಸಂತೋಷ ಗೌರವಗಳು ವೇದಿಕೆದ ಮಿತ್ತ ಪನೊಂದು ಮಾತೆಲ್ಲ ಎದುಕೊಂದಾತನು ಪ್ರಾಸ್ತಾವಿಕ ಪಾತ್ರೆ ರೀತ್ಯ ಪಾತ್ರದ ಈ ಒಂಜಿ ವಿಯುಕ್ತವಾದ ಪಿಲಿ ಪರ್ಬಗೆ ಚಾಲನೆ ಕೊರಡು ಬಂದ ಕೆಲವೊಂದಲ್ಲ. ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ 4ನೇ ವರ್ಷದ ಈ ಒಂದು ಪಿಲಿ ಪರ್ವದ ವಿಶೇಷವೈನಂಚಿನ ಕಾರ್ಯಕ್ರಮದ ವೇದಿಕೆಡು ಉಪಸ್ಥಿಪುನಂಚಿನ ಗೌರವಾನ್ವಿತ ಜಿಲ್ಲೆದ ಸಂಸದರೇ, ಆದರಣೀಯ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟರೆ, ನಮ್ಮ ಪಕ್ಷದ ಜಿಲ್ಲೆದ ಅಧ್ಯಕ್ಷರೇ, ಆದರಣೀಯ ಗೌರವಾನ್ವಿತ ಸತೀಶ್ ಕುಂಪಲರೇ, ಈ ಕಾರ್ಯಕ್ರಮದ ಯಶಸ್ಸಿಗೆ ಬಾರಿ ಮಲ್ಲ ರೀತಿಯಲ್ಲಿ ಸಹಕಾರ ಕೊಡ್ದು ಇಂಚಿನ ಕಾರ್ಯಕ್ರಮ ಮಲ್ಪೂಡು ಆವೂಡು ಒಂದು ಪಡೆದು ಎನ್ನ ಬೆರಿಸಾಯ ಗುಂಚಿನಂಚಿನ ಗೌರವಾನ್ವಿತ ಆದರಣೀಯ ಡಾಕ್ಟರ್ ರಾಜೇಂದ್ರ ಕುಮಾರ್ ವೇದಿಕೆಡೆ ಉಪಸ್ಥಿಪನಂಚಿನ ವಿಕೆ ಫರ್ನಿಚರ್ದ ಮಾಲಕರೇ, ಆದರಣೀಯ ವಿಠಲ್ ಸಾಲ್ಯಾನ್ರೆ, ಅದೇ ರೀತಿಯ ವೈದ್ಯರಾದ ವೇದಿಕೆ ಉಪನಂಚಿನ ಗೌರವಾನ್ವಿತ ಅಣ್ಣಯ್ಯ ಕುಲಾಲ್ರೆ, ಈ ಕಾರ್ಯಕ್ರಮದ ಯಶಸ್ಸುದ ರೂವಾರಿ ಕಾರ್ಯಕ್ರಮದ ಗೌರವಾಧ್ಯಕ್ಷರು ಆದರಣೀಯ ಗಿರಿಧರ್ ಶೆಟ್ರೆ, ಅಧ್ಯಕ್ಷರೇ ಆದರಣೀಯ ದಿವಾಕರ್ ಪಾಂಡೇಶ್ವರ, ಪ್ರೇಮಾನಂದ್ ಶೆಟ್ರೆ, ಉಪಸ್ಥಿಪನಂಚಿನ ಮಾತಾ ಗೌರವಾನ್ವಿತ ಹಿರಿಯರೇ, ನಿಕಟಪೂರ ಮಹಾನಗರ ಪಾಲಿಕಾ ಸದಸ್ಯರೇ, ಸೇರ್ಮಂಚಿನ ಭಗವದ್ಭಕ್ತರೇ, ಈ ಭಾಗದ ಬಂಧುಲೆ, ಮಾಧ್ಯಮದ ಮಿತ್ರರೇ, ಶುರುಕಾದೆ ಈ ಒಂಜಿ ಪಿಲಿ ಪರ್ಬ ಈತ ಒಂಜಿ ಮಲ್ಲ ರೀತಿಡು ಯಶಸ್ವಿಯಾದ ನಡಪಡಂದಾಂಡ ಕುಡ್ಲದ ತುಳುನಾಡದ ಸಾರ್ವಜನಿಕ ಬಂಧುಲ್ನ ಬಾರಿ ಮಲ್ಲ ಸಹಕಾರಕ್ಕೆ ಯಾನ ಕೈ ಜೋಡಿಸಾರು ತರತಗ್ಗಾದ ಅಕ್ಲೆಗೆ
ಎನ್ನ ಅಭಿನಂದನೆ ಎನ್ನ ಧನ್ಯವಾದನ ಈ ಸಂದರ್ಭದ ಕೊರ್ರೆ ಇಚ್ಛಿಸೋದಿಲ್ಲ. ಅಪ್ಪ ಮಂಗಳ ಪಿಂಗಳ ಆಶೀರ್ವಾದ ಮಂಗಳೂರು ದಸರೋತ್ಸವ ಬಾರಿ ಒಂದು ಎಡ್ಡೆ ರೀತಿ ಯಶಸ್ವಿಯಾಗಿ ನಡಪುನಂಚಿನ ಸಂದರ್ಭಡು 4 ವರ್ಷದಿಂಚಿ ಈ ಒಂಜಿ ಪಿಲಿಪರ್ಬ ಕಾರ್ಯಕ್ರಮ ಕುಡ್ಲದ ಕೇಂದ್ರ ಮೈದಾನ ಆಯೋಜನೆ ಮಲ್ತ ಆ ಸಂದರ್ಭಡು ಗೌರವಾನ್ವಿತ ನಳಿನ್ ಕುಮಾರ್ ಕಟೀಲ್ ರೇಡ ಈ ವಿಚಾರನ ಪನ್ನಾಗ ಆರ್ಲ ಸಂಪೂರ್ಣವಾದ ಬೆರಿಸ ಇತ್ತದೆ ಈ ಕಾರ್ಯಕ್ರಮ ಯಶಸ್ವಿ ಮಲ್ಪುನಂಚಿನ ದೃಷ್ಟಿಡ್ ಅವ್ರನ್ನ ಒಂದು ವಿಶೇಷವಾದ ಮಾರ್ಗದರ್ಶನ ನಂಗೆ ಪೂರ ತಿಕ್ಕೊಂಡು ಐತ ಪಕ್ಕ ನಮ್ಮ ಕುಡ್ಲ ಸಂಸ್ಕೃತಿಯ ಪ್ರತಿಷ್ಠಾನದ ತಂಡ ಪ್ರತಿ ವರ್ಷಗೆ ಬಾರಿ ಮಲ್ಲ ರೀತಿಯ ತಂಡದ ಚಟುವಟಿಕೆ ತಂಡದ ಬೇತೆ ಕಾರ್ಯಕ್ರಮ ಬಾರಿ ಯಶಸ್ವಿಯಾದ ಒಂದೊಂದು ಗೌರವಾನ್ವಿತ ಉಮಾನಾಥ್ ಕೋಟೆ ಅಂದ್ರೆ ಶಾಸಕರು ಮುಲ್ಕಿ ಮುಡಿಬಿದ್ರೆ ಅರಗಿನ ವೇದಿಕೆಗೆ ಸ್ವಾಗತ ಮಾಡ್ತೊಂದಿಲ್ಲ. ಅರಗೆ ಗಿರಿಧರ್ ಶೆಟ್ಟಿ ಶಾಲೆ ಪಾಡ್ದಾರ ಸ್ವಾಗತ ಮಲ್ಪೂಡು ಒಂದೇ ಅನ್ಕೇನೊಂದಿಲ್ಲ. ಗೌರವಾನ್ವಿತ ಮುಲ್ಕಿ ಮೂಡಿಬಿರ ಶಾಸಕರೇ ಸನ್ಮಿತ್ರ ಉಮಾನಾಥ್ ಕೋಟೆ ಅಂದ್ರೆ ಬೈದರೆ ಅರಗೆ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ವತಿಡು ಹೃತ್ಪೂರ್ವಕವಾದ ಸ್ವಾಗತ ಸುಸ್ವಾಗತ. ಅಂಚ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಈ ಕಾರ್ಯಕ್ರಮ 4 ವರ್ಷ ಆದ ಬಾರಿ ಒಂದು ಎಡ್ಡೆ ರೀತಿಯ ವಿಜೃಂಭಣೆ ಆವೊಂದು ವರ್ಷಗೆ ಈ ಕಾರ್ಯಕ್ರಮ ಅಭೂತಪೂರ್ವವಾದ ಬೇತೆ ವಿನೂತನ ಶೈಲಿಡು ಈ ಕಾರ್ಯಕ್ರಮ ಯಶಸ್ವಿ ಆದ ಇನಿ ನಂಗೆ ಪೂರರೆಗ್ಲ ಕುಡ್ಲಗ ಒಂದು ಮಾದರಿ ಆದ ಈ ಒಂದು ಪ್ರತಿಷ್ಠಾನದ ಪಿಲಿಪರ್ಬ ಕಾರ್ಯಕ್ರಮ ಆವೊಂದು ಪ್ರಾರಂಭದ ಹಂತದ ಚುರುಕು ಕೇವಲ ಒಂದು ಪಿಲಿ ನಲಿಕೆ ಪಿಲಿ ಪರ್ಬ ಅಥವಾ ಈ ರೀತಿಯ ವ್ಯವಸ್ಥೆಗಳು ಸಾಮಾನ್ಯವಾದ ಬೇತೆ ಕಡೆ ನಡೆದೊಂದಿತ್ತನಲ್ಲ ನಮ್ಮ ಈ ಕಾರ್ಯಕ್ರಮ ಒಂದು ರೀತಿಯ ಅಭೂತಪೂರ್ವವಾದ ಒಂದು ವೇದಿಕೆ ಮಲ್ತೊಂದು ಸಾರ್ವಜನಿಕರಿಗೆ ಕುಳ್ಳರ ಒಂದು ವಿಶೇಷವಾದ ಗ್ಯಾಲರಿನ ಪ್ರಾರಂಭ ಮಾಡ್ತದ್ದು ಐಕ್ ಬೇತೆ ರೀತಿಯ ಡಿಜಿಟಲ್ ವ್ಯವಸ್ಥೆ ಟೈಮಿಂಗ್ ನೋಟ್ ವ್ಯವಸ್ಥೆ ಮಲ್ತೊಂದು ಐಕ್ಲ ಪ್ರತಿ ಒಂದು ಸಂದರ್ಭ ಪ್ರತಿ ಒಂದು ವರ್ಷ ಬದಲಾವಣೆಯನ್ನು ಕನೊಂದು ಇನಿ ಒಂಜಿ ಯಶಸ್ವಿ ಆಯ್ನಂಚಿನ ಪಿಲಿಪರ್ಬ ನಡತೊಂದುಂಡು. ಯಾನ್ ಈ ಸಂದರ್ಭ ಪನ್ನೊಂದಾಂಡ ಈ ಪಿಲಿಪರ್ಬ ಕಾರ್ಯಕ್ರಮ ಈ ಯಶಸ್ಸಾವಡಂದಾಂಡ ಮಸ್ತ್ ದಾನಿಲು ಎಂಕ್ ಭಾರಿ ರೀತಿಯ ಸಹಕಾರ ಕೊಡ್ತಾರೆ. ಒವೇ ಒಂಜಿ ಸಂಸ್ಥೆ ಈ ಕಾರ್ಯಕ್ರಮದ ಸಹಾಯವನ್ನು ಕೇಂದ್ರಾಗ ಪ್ರತಿ ಒಂಜಿ ವ್ಯಕ್ತಿಲು ಶಾಸಕರೇ ಒಂದೊಂಜಿ ತುಳುನಾಡದ ಸಂಸ್ಕೃತಿ ನಮ್ಮ ಒಂದು ಕಲೆ ಒಂದು ದೇಶ ವಿದೇಶಕ್ಕೆ ಒಂದನ್ನು ವಿಸ್ತಾರ ಮಾಡಿಕೊಡು ನೆಕ್ಕು ನನಾತೆ ಎಡ್ಡ ರೀತಿಯ ಕೊಡುಗೆ ಕೊರಲೆ ಎಂದು ಬಂದ್ಕೊಂಡು ದೃಷ್ಟಿಡೆ ಮಸ್ತ್ ಗೌರವಾನ್ವಿತ ಬಂದಿಲ್ಲವು ಡಾಕ್ಟರ್ ಎಂ ರಾಜೇಂದ್ರ ಕುಮಾರ್ ಉಪ್ಪು ಅದೇ ರೀತಿಯ ಕುಡ್ಲದ ಜಯಲಕ್ಷ್ಮಿ ಸಿಲ್ಕ್ಸ್ ಉಪ್ಪು ಅದೇ ರೀತಿಯ KMC ಆಸ್ಪತ್ರೆ ಉಪ್ಪು ಇಂಥ ಮಸ್ತ್ ಮಹನೀಯರನ್ನ ಸಹಕಾರ ಪ್ರತಿ ವರ್ಷಗೆ ವಿಜೃಂಭಣೆ ನಡೆದು ಈ ಕಾರ್ಯಕ್ರಮ ಯಶಸ್ವಿ ಆವೊಂದುಂಡು. ಈ ಕಾರ್ಯಕ್ರಮ ತೂದು ಯಶಸ್ವಿ ಆಗಬೇಕ ಆಭರಣ ಸಂಸ್ಥೆದಕ್ಕೂ ಯಾನ್ಲ ನಿಕ್ಕಲ ಒಟ್ಟಿಗೆ ಉಲ್ಲ ಅಂತ ಬಂದ್ಬಿಡಂಚಿನ ವ್ಯವಸ್ಥೆ ಈ ವರ್ಷದಿಂದ ಎಂಕ್ಲಿಗೆ ನನಾತಿ ಶಕ್ತಿ ಕೊರ್ಪುನಂಚಿನ ಒಂದು ಬಾರಿ ಮಲ್ಲ ಕೊಡುಗೆ ಕೊರ್ಪುನಂಚಿನ ಒಂದು ವ್ಯವಸ್ಥೆಯನ್ನ ಮಲ್ದೇರು ಅಂಚಾದ ತನುಮನ ದನದ ಕೊರರು ಸಹಕಾರ ಮಂದಿನಂಚಿನ ಪ್ರತಿ ಒಂದು ಬಂಧುಗಳಿಗೆ ನಾನು ವಿಶೇಷವಾದ ಕೈ ಜೋಡಿಸ್ತಾ ತರತಕ್ಕಾದ ಈ ಕಾರ್ಯಕ್ರಮ ಈ ಯಶಸ್ಸಾವಡಂದಾಂಡ ನಿಖಿಲ ಪೂರ ಸಹಕಾರ ಕಾರಣ ಅಂಚನೆ ಈ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಓದಿಟ್ಟು ನಡಪಂಚಿನ ಪಿಲಿಪರ್ಬ ಸರಿಸುಮಾರು ರಾತ್ರಿ ಒಂದು 10 ಗಂಟೆ ಮುಟ್ಟು ನಡಬೇರುಂಡು 10 ತಂಡಲುಲ್ಲ ಐಟ್ಲ ರೀಪ್ಲೇಡ್ ಡಿಸಿಷನ್ ತೂಪು ಲೆಕ್ಕನೆ ಒಂದು ರೀಪ್ಲೇನ್ ಪಾಡ್ ಲೆಕ್ಕನೆ ಬೇತೆ ಡಿಜಿಟಲ್ ವ್ಯವಸ್ಥೆ ಜೋಡಣೆ ಮಾಡ್ತೋದು ತೀರ್ಪುದಾರರಿಗೆ ಅಂಕ ಕೊಡಲು ಸುಲಭ ಆಗುವುದು ಪಂಪನದಷ್ಟಿದೆ ಸ್ಲೋ ಮೋಷನ್ ಬಕ್ಕ
ರಿಪ್ಲೇದ ರೀತಿ ತೂಪುನಂಚಿನ ಅವಕಾಶ ಇಲ್ಲ ಒಂಜಿ ತಂಡದಕ್ಕೂ ಬರ್ತದೆ ಅಕ್ಕಲ ಕುಣಿತ ಎಂಚ ಆತನಂದು ಪಡೆದ ಅಕ್ಕಲಿಗೆ ಅದು ಸಂಪೂರ್ಣ ಮಾಹಿತಿ ಇಲ್ಲ ಒದಕಾವದಂಚಿನ ವ್ಯವಸ್ಥೆ ಇಲ್ಲ ಈ ಕಾರ್ಯಕ್ರಮದ ಮುಖಾಂತರ ಮಲ್ದ ಇನಿ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಈ ಪಿಲಿಪೇರ್ ಅಂಡ ನನ್ನ ಕೆಲವೇ ತಿಂಗಳು ಕುಡ್ಲಾಡು ಬಾರಿ ಒಂಜಿ ಯಶಸ್ವಿ ಆಯ್ನಂಚಿನ ಸ್ಟ್ರೀಟ್ ಫುಡ್ ಫೆಸ್ಟಿವಲ್ ಈ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ವತಿಯಿಂದ ನಡಬೆರುಂಡು ಅಂಚ ಈ ರೀತಿಯ ಕಾರ್ಯಕ್ರಮ ಕುಡ್ಲದ ನನಾದ ಶಕ್ತಿ ಜಿಂಜಾವು ಲೆಕ್ಕನೆ ಕುಡ್ಲದ ಆರ್ಥಿಕ ವ್ಯವಸ್ಥೆ ಒಪ್ಪು ಕುಡ್ಲದ ಧಾರ್ಮಿಕ ಚಿಂತನೆ ಒಪ್ಪು ಕುಡ್ಲದ ಸಾಮಾಜಿಕ ಚಿಂತನೆ ಒಪ್ಪು ನೆಕ್ ಪೂರ ನನಾತು ಶಕ್ತಿ ಜಿಂಜಾವು ನಂಚಿನ ಕೆಲಸ ನಮ್ಮ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಪದಾಧಿಕಾರಿಗಳು ಮಲ್ದೊಂದಿಲ್ಲ ಯಾನು ಈತೆಕೆಯನ್ನು ಇನ್ನು ರಾತ್ರಿ ಮಟ್ಟ ನಡಪನಂಚಿನ ಕಾರ್ಯಕ್ರಮ ಬೇರೆ ಬೇರೆ ಸಾಮಾಜಿಕ ಜಾಲತಾಣ ಒಪ್ಪು ಬೇರೆ ಬೇರೆ ಮಾಧ್ಯಮದ ಮುಖಾಂತರ ಲೈವ್ ತೂಪುನಂಚಿನ ಅವಕಾಶಲ ಸಮಾಜದ ಬಂಧುಲೆಗೆ ಕೊರ್ನಲ ನನ್ನ ತುಂಬುಗು ಈ ರಾತ್ರಿ ಮಟ್ಟ ನಡಪನಂಚಿನ ಕಾರ್ಯಕ್ರಮಕ್ಕೆ ಕುಡ್ಲದ ಸರ್ವ ಬಂಧುಗಳ ಸಹಕಾರ ಬಾರಿ ಎಡ್ಡ ರೀತಿ ಬರ್ತದೆ ಈ ಕಾರ್ಯಕ್ರಮನ ಬಾರಿ ಕೈತಳ್ಳು ತೂಪುನಂಚಿನ ಅವಕಾಶನ ಸದುಪಯೋಗ ಮಲ್ತೊಂದು ಈ ಕಾರ್ಯಕ್ರಮ ಯಶಸ್ವಿ ಆವಡ ಒಯ್ತೊಟ್ಟಿಗೆ ನಮ್ಮ ಜಿಲ್ಲಾಧಿಕಾರಿಗಳ ಆರ್ಲೈನಿ ಬರ್ಪೇರು ಪೊಲೀಸ್ ಕಮಿಷನರ್ಲ ಈ ಕಾರ್ಯಕ್ರಮ ಬರ್ಪೇರು ದಾಯಗೆಂದು ಕೇಂಡ ಬೇತೆ ಬೇತೆ ಭಾಗಡಿತ್ತಿನ ಬಂಧುಲೆಗೆ ಈ ನಮ್ಮ ತುಳುನಾಡದ ಈ ಸಂಸ್ಕೃತಿ ಈ ಪಿಲಿತ ವಿಶೇಷತೆ ಗೊತ್ತು ಮಲ್ಪಡು ಕುಡ್ಲಡ ಈ ಪಿಲಿತ ವಿಶೇಷ ದಾದ ಎಂಚ ಸುರಾಂಡ್ ಅಂದ ಪನ್ಪುನಂಚಿನ ವಿಚಾರಗಳ ಅಧಿಕಾರಿ ಬಂದುಲ್ಲ ಬರ್ರವಲ್ಲ ರೈತೊಟ್ಟಿಗೆ ಜಿ ಮಾಧ್ಯಮ ನಿರಂತರವಾದ ಜಿ ಕನ್ನಡ ನಿರಂತರವಾದ ಜನಗಳಿಗೆ ಆಶೀರ್ವಚನ ಮಲ್ಪನು ಅವಮಾನರತ್ತೆ ಜನಗಳಿಗೆ ಸಮಸ್ಯೆ ಅನಗ ಸಮಸ್ಯೆನ ಎಡ್ಡ ರೀತಿ ಜನಗಳಿಗೆ ಸ್ಪಂದನೆ ಕೊರ್ಪುನಂಚಿನ ಆನಂದ್ ಗುರೂಜಿ ಇಲ್ಲ ಆರ್ಲ ಈ ಕಾರ್ಯಕ್ರಮಕ್ಕೆ ಪಕ್ಕ ಸೇರೋನ್ರೆಲ್ಲರು ಇಂಚ ಪ್ರತಿ ಒಂಜಿ ಬಂಧುಲು ಸಹಕಾರ ಕೊಡ್ತೀನಿ ಒಂದು ವಿಶೇಷವಾದ ಎಡ್ಡ ರೀತಿಯ ಕಾರ್ಯಕ್ರಮ ಆತಂಡು ನನ್ನ ದುಂಬುಗಳ ಪ್ರತಿ ವರ್ಷಕ್ಕೆ ಈ ವರ್ಷ ಎಡ್ಡ ರೀತಿಯ ಮಲ್ಪನಂಚಿನ ವ್ಯವಸ್ಥೆಗೆ ಜನಕ್ಕಲ್ಲ ಸಹಕಾರ ಉಪ್ಪಡೆ ಅಂದ ಪನ್ಪನಂಚಿನ ಪಾತ್ರ ಪನೊಂದು ಬತ್ತಿನಂಚಿನ ಮಾತಾ ಗೌರವಾನ್ವಿತ ಹಿರಿಯ ಕಿರಿಯ ಬಂಧುಲೆಗೆ ವೇದಿಕೆ ಉಡುಪುನಂಚಿನ ಮಾತಾ ಹಿರಿಯ ಕಿರಿಯ ಬಂಧುಲೆಗೆ ಪ್ರೇಕ್ಷಕರಾದ ಉಪ್ಪುನಂಚಿನ ಮಾತಾ ಬಂಧುಲೆಗೆ ನೆಕ್ ಪೋಯಿ ಒಂಜೊಂಜರ ತಿಂಗಳಿಂಚು ನಿತ್ಯ ನಿರಂತರವಾದ ಸಹಕಾರ ಕೊರ್ನಂಚಿನ ನಮ್ಮ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಸರ್ವ ಪದಾಧಿಕಾರಿಗಳಿಗೆ ಅವಮಾನರತ್ತೆ ಬತ್ತಿನಂಚಿನ ಮಾತಾ ಪ್ರೇಕ್ಷಕ ವರ್ಗ ಅಧಿಕಾರಿ ವರ್ಗ ಮಾಧ್ಯಮ ವರ್ಗ ಸಾಮಾಜಿಕ ಜಾಲತಾಣ ವರ್ಗ ಮಕ್ಕಳೇ ಪೂರ ಯಾನ ವಿಶೇಷವಾದ ನನ್ನ ಧನ್ಯವಾದ ಅಭಿನಂದನೆ ನಿಕ್ಲೆ ಕೊರೊಂದು ನನ್ನ ದುಮ್ಮುಗಳ ನಿಕ್ಲ ಸಹಕಾರ ಒಂದೇ ರೀತಿ ಉಪ್ಪಾಡೆ ನನ್ನ ದುಮ್ಮುಗಳ ಒಂದೇ ರೀತಿಯ ಕಾರ್ಯಕ್ರಮ ಯಶಸ್ವಿ ಆಪಲಕ್ಕನ ಆವಡೆ ನಿಕ್ಲ ಪೂರ ಸಹಕಾರ ಆಶೀರ್ವಾದ ಆವಡೆ ಅಂದು ಪನ್ಪನಂಚಿನ ಪಾತ್ರ ಪನೊಂದು ಎನ್ನ ರಡ್ಡು ಪಾತ್ರ ಉಂಟಾಗ ಬೋಲೋ ಭಾರತ್ ಮಾತಾ ಕಿ ಮಾತ್ರನ್ನ ಬಾರಿ ಮೋಕೆಡು ಎದುಕೊಂಡು ನಂಚಿನ ನಮ್ಮ ಮೋಕಿದ ಶಾಸಕರಾಯ ನಂಚಿನ ಶ್ರೀ ವೇದವ್ಯಾಸ್ ಕಾಮತ್ ಮೇರೆಗೆ ಸೊಲ್ಮನ ಸಂದ ಒಂದು ಬಂಧುಗಳು ವೇದಿಕೆ ಮಿತ್ರ ವಿದ್ಯುಕ್ತವಾದ ಕುಡ್ಲದ ಪಿಲಿ ಬರ್ಬ ಸೀಸನ್ 4 ನೆಕ್ ಚಾಲನೆ ಕೊಡ್ತಿರಂಚಿನ ಪೊರ್ತು ನಮ್ಮ ತೀರ್ಪುಗಾರನ ಮಾತ್ರ ಪರಿಚಯ ಮಾಡ್ತಿರಂಚಿನ ಈ ವೇದಿಕೆಗೆ ಯಾನಿ ಪೊರ್ತು ಬೈದೆ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಅಧ್ಯಕ್ಷರು ಗೌರವಾಧ್ಯಕ್ಷರು ಮುಂಜಾತ ದಿನ್ಯರನ್ನು ದಯಮಾಲ್ತದ ಇಡೀ ಲೆತ್ತನ್ನು ಬರಲು ಬಂದು ಯಾನ್ ಕೇಳೊಂದಿಲ್ಲ ಈ ವೇದಿಕೆಗೆ ಯಾನ್ ಎದುಕೊಳೊಂದಿಲ್ಲ ಗೌರವಾಧ್ಯಕ್ಷರ ಬಗ್ಗೆ ಅಧ್ಯಕ್ಷರ ಲೆತ್ತನ್ನು ಬರಲು ನಮ್ಮೊಟ್ಟಿಗೆ ಉಪ್ಪುನಂಚಿನ ಸಂಸದರು ಅಂಚನೆ ಡಾಕ್ಟರ್ ರಾಜೇಂದ್ರ ಕುಮಾರ್ ಸರ್ ಜಿಲ್ಲಾಧ್ಯಕ್ಷ ಅಂಚನ ಸತೀಶ್ ಕುಂಪಲ ಸರ್ ಅಂಚನೆ ನಮ್ಮ ಮುಲ್ಕಿ ಮೂಡುಗುಡ್ಡದ ವಿಧಾನಸಭಾ ಕ್ಷೇತ್ರದ ಶಾಸಕರ ಅಂಚನ ಉಮಾನಾಥ್ ಕೋಟ್ಯಾನ್ ಅಂಚನೆ ಬಾಕಿದ ಮಾತ ಉತ್ತಮ ಬಿನ್ನೇರ ಅವಳೇ ಕೊಳ್ಳೋದು ಎಂಕಲು ಲೆತ್ತಿನ ಬಿನ್ನೇರ ಮತ್ತು ದಯ ಮಲ್ತದೆ ಇಡೀ ವೇದಿಕೆ ಮಿತಿ ಬರಡು ಬಂದಲ್ಲ ಕೇಳೊಂದಿಲ್ಲ ಅಂಚನೆ ವಿ ಕೆ ಫರ್ನಿಚರ್ಸ್ ವಿಠಲ್ ಕುಲ ಮೇರ್ ದಯ ಮಲ್ತದ ವೇದಿಕೆ ಮಿತಿ ಬಂದವರು
ಪಿಲಿಪರ್ಬ ಸೀಸನ್ 4 ಬರ್ತದೆ ಇಂತ ಈ ದಿನ ಒಂತುದುಂಡು ನಮ್ಮ ಆತಿಥಿನ ಪಿನ್ನಿರ ಮಾತೆಲ್ಲ ನೆತ್ತ ಬಗೆಟ್ ನಂಗೆ ತೆರಿಪಾಯರು ನಮ್ಮ ಈ ಇಂತ ದಾದ ಉಂಡು ಮಲ್ದಿನ ಲೇಸ್ ದಾದ ನೆಕ್ಕ ಪ್ರಮುಖವಾದ ತೀರ್ಪುಗಾರರನ ಪಾತ್ರ ಬಾರಿ ಮಾಮಲ್ಲ ಐಕ ಅಕ್ಲೇನ್ ಈ ಪೊರ್ತು ನಿಕ್ಲೆ ಮಾತಾಡಲಿಲ್ಲ ಪರಿಚಯ ಮಂತ್ ವೇದಿಕೆಗೆ ಎದುಕೊಂಡು ಅಂಚಿನ ಪೊರ್ತು ಸುರುಕಾದಿ ಅನ್ನ ವೇದಿಕೆ ಮಿತ್ತ ನೆತ್ತೊಂದುಲ್ಲ ಶ್ರೀ ಕದ್ರಿ ನವನೀತ್ ಶೆಟ್ಟಿ ದಯಮಾಲ್ತದ ವೇದಿಕೆ ಮಿತ್ತ ಬರೋಡು ಬಂದು ಕೇಂದ್ರಲ್ಲ ಕದ್ರಿ ನವನೀತ್ ಶೆಟ್ರ್ ಕದ್ರಿ ನವನೀತ್ ಶೆಟ್ರ್ ವೇದಿಕೆ ಮೆತ್ತುಲ್ಲೇರು ಒಂದು ರೀತಿದ ನಮ್ಮ ತುಳುನಾಡದ ಸಾಂಸ್ಕೃತಿಕ ರಾಯಭಾರಿ ಇಂದು ನಮ್ಮ ಪನೊಲಿ ಬಹುಶ್ರುತ ವಿದ್ವಾಂಸೆಯಾದ ಕಂಬಳ ಅವಡು ಜಾನಪದ ಅವಡು ಭೂತಾರ ಅವಡು ನಿರೂಪಣೆ ಅವಡು ಬರಹ ಅವಡು ಮಾತಾ ಕ್ಷೇತ್ರಡ್ಲ ತನ್ನಂತಾನು ತೊಡಗಿಸಿಕೊಂಡಿದ್ದಾರೆ ಅಂಚನೆ ಪಿರಿಗೇಸದ ಬಗೆಟ್ ಬಾರಿ ಮಲ್ಲ ಒಂಜಾತ್ ಅವರಿಗೆ ಅನುಭವ ಇತ್ತಿನಂಚಿನ ವ್ಯಕ್ತಿತ್ವ ಐತ ಬಗೆಟ್ ಮಾತ ತಿರ್ಲನ್ ತೆರಿಯೊಂದಿನ ಅಂಚಿನ ವ್ಯಕ್ತಿ ಮಾತರೆಗಳ ಪರಿಚಯ ಕದ್ರಿ ನವನೀತ್ ಶೆಟ್ರನ್ ಬಾರಿ ಮೋಕೆಡಿ ಇಂತ ವೇದಿಕೆ ಹಿಡ್ಕೊಂಡೊಂದುಲ್ಲ ದುಂಬುದ ಬೊಕ್ಕೂರಿಗಿಂತ ತೀರ್ಪುಗಾರ ನಮ್ಮೊಟ್ಟಿಗೂ ಶ್ರೀ ಕೆ ಪೇಜಾವರ ಸಹ ದಯಮಾಲ್ತು ವೇದಿಕೆ ಮಿತ್ತು ಬರಲು ಬಂದು ಕೆಂದುಲ್ಲ ನಮ್ಮೊಟ್ಟಿಗೂ ಕೆ ಪೇಜಾವರ ಸರ್ ಉಳ್ಳರು ಪ್ರಮುಖವಾದ ತುಳುನಾಡದ ಜಾನಪದ ಕ್ಷೇತ್ರದ ಐಟ್ಲ ದೈವಾರಾಧನದ ಬರಿ ಮಲ್ಲ ಪೊಲಬಿತ್ತಿನಂಚಿನ ಒರಿ ವ್ಯಕ್ತಿ ಒರಿ ಮಾಸ್ಟ್ರಾದ ಜೋಕಲೆಗೆ ಒಂಜಾತ್ ಶಿಕ್ಷಣ ಕೊರೊಂದು ಐತ ಒಟ್ಟಿಗೂ ನಮ್ಮ ಸಂಸ್ಕೃತಿದ ಪರಿಚಯನ ಶಿಕ್ಷಣ ಕೊರೊಂದು ಉಪನಂಚಿನ ವ್ಯಕ್ತಿ ಯಾರು ದಾದ ಪಿಲೀತ ಏಸದಾದೊಂಡು ನೆತ್ತ ಬಗೆಟ್ ಒಂಜಾತ ಬಾರಿ ಮಲ್ಲ ಆಳ ವದ್ಯಾನ ಇತ್ತಿನಂಚಿನ ಬಾರಿ ಪುರ್ಲುದ ಪಾತೆರದ ಮೂಲಕ ಮಾತರೆಗಿಲ ಐತ ಜ್ಞಾನನ ಪುಟ್ಟವನಂಚಿನ ವ್ಯಕ್ತಿ ಕೆಂಡ ಕೆ ಪೇಜಾವರ ಮೇಲಿನ ಬಾರಿ ಮೂಕೆಡು ಯಾನು ಈ ಪೊರ್ತದು ಎದುಕೊಂಡೊಂದುಲ್ಲ ದುಂಬುದ ಬೊಕ್ಕುರಿ ತೀರ್ಪುಗಾರ ನಮ್ಮ ಶ್ರೀ ವೆಂಕಟೇಶ್ ಭಟ್ ದಯಮಾಲ್ತು ವೇದಿಕೆ ಮಿತ್ತು ಬರೋದು ಶ್ರೀ ವೆಂಕಟೇಶ್ ಭಟ್ ಮಕ್ಕಳ ಮಾತರಿಗಿಲ ಶಾಲ್ದ ಗೌರವನಿ ಪೊರ್ತು ಕೊರಡು ಪಂದಿಕೆ ನೊಂದುಲ್ಲ ವೇದಿಕೆದ ಮಿತ್ತು ಪುನಂಚನ ಶ್ರೀ ವೆಂಕಟೇಶ್ ಭಟ್ ಲಂಚನೆ ಅರು ಸ್ವತಃ ಈ ಒಂಜಿ ಪಿಲಿತ ವೇಷನ್ ಸುಮಾರು 42 ವರ್ಷದ ಪಾಡೊಂದು ಪುನಂಚಿನ ಒಂಜಿ ವ್ಯಕ್ತಿ ಪಂಡ ಸಾಂಪ್ರದಾಯಿಕ ಪಿಲಿಗಿಂತ ನಲಿಕೆನಿ ಒಳ್ತೊಂದು ಪುನಂಚಿನ ವ್ಯಕ್ತಿ ಪಂಡ ವೆಂಕಟೇಶ್ ಭಟ್ ಸರ್ ಒರಿ ದೇಹದಾಢ್ಯ ಪಟುಲ ಆರು ಅಂದು ರಾಜ್ಯ ಮಟ್ಟದ ರಾಷ್ಟ್ರ ಮಟ್ಟದ ದೇಹದಾಢ್ಯ ಸ್ಪರ್ಧೆಲಿಗಾರ ಭಾಗಿಯಾಗಿ ನಂಚಿನ ಒಂಜಿ ಪುಗಾರ್ತ ಅರಿಗೊಂಡು ಈ ಪೊಟ್ಟು ಅರೆಲ್ನ ಬಾರಿ ಮೋಕೆಡು ಈ ಒಂಜಿ ವೇದಿಕೆಗೆ ತೀರ್ಪುಗಾರರನ್ನು ಸ್ವಾಗತ ಮಲ್ತೊಂದು ಪುನಂಚಿನ ಪೊರ್ತು ಅಂಚನೆ ಬೊಕ್ಕೂರಿಗಿಂತ ಈ ಪೊಟ್ಟು ನಮ್ಮೊಟ್ಟಿಗೂ ಪುನರ್ ಅದೊಟ್ಟಿಗೂ ಕುಡುಂಜೆಂಕ್ ಗೀತರನ್ನೇ ಪಂಡಿರು ಕಟೀಲ್ ಬ್ರಹ್ಮಕಲಶ ಆನಗ ಅರ್ನ ಬಲ್ಲೊಂಜಿ ಕೇಟರಿಂಗ್ ದ ಬಿಸ್ನೆಸ್ ಉಂಟು ಐನ್ ಬಾರಿ ಪೊರ್ಲು ಸುಧಾರ್ಥ ಕೊಡ್ತೀನಿ ವ್ಯಕ್ತಿಲ ಆರಂದು ಐನ್ ಪಂಡಿತ ಐಲ್ನ ಪನ್ನೊಂದು ದುಂಬುದ ಶ್ರೀ ರೋಹನ್ ತೊಕೊಟ್ಟು ಬೇರೆ ವೇದಿಕೆ ಮೆತ್ತಲೆ ತುಂದುಲ್ಲ ಶ್ರೀ ರೋಹನ್ ತೊಕೊಟ್ಟು ಬಿರ್ಲಾ ಪಿಲ್ತ ವಿಷಯದ ಒಂಜಾತ್ ಪೊಲಬು ಇತ್ತಿನಾರು ಅವು ತಾಲೀಮು ಕ್ಷೇತ್ರ ಆದಪ್ಪು ಬೇತೆ ಬೇತೆ ಕ್ಷೇತ್ರಡು ಪಿಲಿಯೇಶನ್ ಭಾರಿ ಕೈತಳಿತು ನಂಚಿನ ವ್ಯಕ್ತಿಯಾದ ಒರಿ ಶಿಕ್ಷಕಿಯಾದ ಉಪ್ಪು ನಂಚಿನ ಶ್ರೀ ರೋಹನ್ ತೊಕೊಟ್ಟು ಮೇರೆಲ್ನ ಬರಿ ಮೋಕೆಡುಗಿಂತ ಈದಿಂತ ಒಂಜಿ ಲೇಸಿಗೆ ತೀರ್ಪುಗಾರರಾದ ನಿಂತ್ಕೊಂಡೊಂದಲ್ಲ ಅಂಚನೆ ವಿಶೇಷದಾದ ಪಂಡ ಥರ್ಡ್ ಅಂಪೈರ್ ನಕಲು ನಮ್ಮ ಈ ಒಂಜಿ ಪಿಲಿಪರ್ಬಡ್ ನಮ್ಮ ಇಂತ ಈ ದಿನ ಉಳ್ಳೇರು ಐಟ್ ನಂಗೆ ಪಿಲಿಂದ ಪಂಡ ಅವಳು ನಮ್ಮ ತುಳುನಾಡು ನಂಗೆ ಬಾರಿ ಮಲ್ಲ ಮಟ್ಟದ ನೆನಪಾಪಿನ ಒಂಜಿ ಲೆಜೆಂಡ್ ಗೇರು ಪಂಡ ಅವು ಶ್ರೀ ಬಜಿಲಕೇರಿ ಕಮಲಾಕ್ಷರಿ ದಯಮತ್ತು ಮೋಕಿರನ್ನು ಎದುಕೊಂದಿಲ್ಲ ಅರ್ನ ಸಂಪತ್ತ 7ನೇ ವರ್ಷದ ಅರ್ನ ಪಿಲಿವೇಶದ ತಂಡ ಜತ್ತೊಂದು ಪುನಃ ಕೇಸರಿ ಫ್ರೆಂಡ್ಸ್ ಪಂಪಿನ ಒಂಜಿ ತಂಡದ ಮೂಲಕ ಕೂಟನ್ ಕಟ್ಟದು ಒಂಜಾತಿ ಇತಿಹಾಸ ಅರಿಗೊಂಡು ಆರು ಪಾತೆರ್ನ ಪಂಪಿರು ಓವಾಂಡಲ ಪುರಿತ ಸುರೂತ ಟ್ಯಾಬ್ಲೋ ಮಿನ್ನಿ ಮಲ್ತದಿತ್ತಂದ ಅವು ಕೇಸರಿ ಫ್ರೆಂಡ್ಸ್ ಎಂಕಲ್ನ ಟ್ಯಾಬ್ಲೋ ಪಿಲಿತ ಟ್ಯಾಬ್ಲೋ ಇಂಚಿನ ಬಾರಿ ಮಲ್ಲ ಅನುಭವ ಇತ್ತು ಅಂಚಿನ ಬಜಲಿಕೇರಿ ಕಮಲಾಚಾರ್ಯಗೆ ವೆಲ್ಕಮ್ ಅಂತಂದು ಪುನಂಚಿನ ಪೊಟ್ಟು ಅಂಚನೆ ಬೊಕ್ಕೂರಿ ಶ್ರೀ ನವೀನ್ ಕುಮಾರ್ ವೇದಿಕೆ ಮೇಲೆ ತಂದುಲ್ಲ ಶ್ರೀ ನವೀನ್ ಕುಮಾರ್ ಬೊಕ್ಕೂರಿ ಥರ್ಡ್ ಅಂಪೈರ್ ಆದ ನಮ್ಮೊಟ್ಟಿಗೂ ಸಹಕಾರ ಮಲ್ತೊಂದು ಪುನಂಚಿನಾರ್ ಎಸ್ ನವೀನ ಮೇರ್ಲ ಏನು ಪಾತ್ರ ಹೊಂದಿದೆ ಸುಮಾರು 42 ವರ್ಷದ ಅನುಭವ ಉಂಡು ಅಂಚಿನ ಓದಿ ಶಿಕ್ಷಕೆಲ್ಲ ಅಂದು ಈ ಮಾತ ಬಗೆಟ್ ಜೋಕುಲೆಗೆ ಕಲ್ಪೊಂದು ಪುನಾರು ಒಂಜಿ ಸಮಯಡ್ ಆರು ಪಿಲ್ತಗೋ ಬುಡ್ಲ ಇತ್ತಿನಾರು ತಾಲೀಮುಡು ಬಾರಿ ಮಲ್ಲ ಪುದರ್ ಮಲ್ತಿನಾರು ಮಾತೆರೆಲ್ಲ ಎದುಕೊಂಡೊಂದು ಬಂದುಲೆ ಮುಕ್ಕಲು ಮಾತೆರ್ಲ
ಒಂಜತ್ತು ಒಂಜಿ ರೀತಿಡ್ ನಮ್ಮ ತುಳುನಾಡದ ಸಾಂಸ್ಕೃತಿಕ ರಾಯಭಾರಿಲು ಈ ಒಂಜಿ ವೇದಿಕೆಗೆ ಈ ಒಂಜಿ ದಾಡು ಒಂದು ಸ್ಪರ್ಧೆ ನಿಕ್ ದುನ್ನ ಬರೋಡಾಂಡ ಐಕ್ ಮುಗುಲ ಮಾತೆರ್ನಲ ವಿದ್ವತ್ತಲ ಬಾರಿ ಮಲ್ಲ ಒಂಜಿ ಐಕ್ ಪ್ರೇರಣೆ ಶಕ್ತಿ ಪನ್ಪಿನ ಪನೊಂದು ಜೋರಾಯಿನ ಕೈತಾಡಿದ ಮೂಲಕ ಈ ಮಾತ ತೀರ್ಪುಗಾರನ ಕುಡೊಂದ್ಸರ್ತಿ ಎದುಕೊಂಡಂಚಿನ ಪಡ್ತು ಒಂದು ಕೂಟ್ಲದ ಪಿರಿಬರ್ಬ ಸೀಸನ್ 4 ಈ ವೇದಿಕೆಗೆ ಕುಡೊಂದ್ಸತಿ ಎದುಕೊಂಡೊಂದು ನಮ್ಮೊಟ್ಟಿಗೂ ಮೂಡುಬಿದರೆ ನಮ್ಮ ಹುಲ್ಕಿ ಮೂಡುಬಿದ್ರ ವಿಷಯ ಶಾಸಕರಾಗಿ ನಂಚೇಸಿ ಉಮಾನಾಥ್ ಕೋಟ್ಯಾನ್ ಸರ್ ಸರ್ ಒಂಜಿ ರಡ್ಡು ಪಾತೆರು ಮಾತೆರೆಗ್ಲ ನಮಸ್ಕಾರ. ಪಿಲಿ ಪರ್ಬ ಎಂಕಲ್ನ ಆತ್ಮೀಯರು ಮಂಗಳೂರು ನಗರ ದಕ್ಷಿಣದ ಶಾಸಕರು ಅರ್ನ ಮುತಾಲಿಕೇಡ್ ನಡಪು ನಂಚಿನ 4ನೇ ವರ್ಷದ ಈ ಪಿಲಿ ಪರ್ಬ ಇತ್ತೆ ತಾನೇ ಉದ್ಘಾಟನೆ ಆತನ ಉದೀಪನ ಆತನ ಏರೇರೇನೆ ಎಂಪೈರ್ ನಕ್ಲೇನ್ ಪೂರ ಸಿಲೆಕ್ಟ್ ಮಲ್ತಾರೆ ಕಾಂಪಿಟೇಷನ್ ಇತ್ತೆ ಪ್ರಾರಂಭ ಆಪನು ನಮ್ಮ ವೇದಿಕೆಡ್ ನಮ್ಮ ಜಿಲ್ಲೆದ ಸಂಸದರು ಅಂಚನೆ STCC ಬ್ಯಾಂಕ್ದ ಅಧ್ಯಕ್ಷರು ಅಂಚನೆ ಜಿಲ್ಲೆದ BJPದ ಅಧ್ಯಕ್ಷರು ಬೊಕ್ಕ ಮಾತ ನಮ್ಮ ಗಿರಿಧರ್ ಶೆಟ್ರು ಪ್ರತಿ ವರಿಲ ನಮ್ಮ ವಿಠಲ್ರು ಅಂಚನೆ ವೇದವ್ಯಾಸ ಕಾಮತೇರು ಬೊಕ್ಕ ಮಾತ ಅರ್ನ ಸಹಪಾಠಿಗಳು ಮತ ಸೇರಿದು ಈ ಒಂಜಿ ಕಾರ್ಯಕ್ರಮನ ಆಯೋಜನೆ ಮಲ್ದೇರು ಬಹುಶಃ ಒಂಜಿ ನಮ್ಮ ಇತಿಹಾಸಡು ಪಿಲಿತ ಒಂಜಿ ಗೊಬ್ಬುದ ಇತಿಹಾಸಡು ಸುವರ್ಣಾಕ್ಷರಡು ಬರಸಿದಿಪಿನಂಚಿನ ಒಂಜಿ ಸಂದರ್ಭ ನಮ್ಮ ಮಾತೆರ್ಲ ಈ ಒಂಜಿ ಪಿಲಿತ ಗೊಬ್ಬುನು ತೂಕ ತೂದು ನಮ್ಮ ಮಾತೆಲ್ಲ ಖುಷಿ ಪಡೆಕ ಬಂದು ಈ ಕಾರ್ಯಕ್ರಮಗೂ ಇಡೀನ ಎನ್ನ ಕ್ಷೇತ್ರದ ಜನಕುಲ ಪರವಾದ ಶುಭ ಹಾರೈಸವೆ ಸೋಲ್ಮೇಲ್ ಮಾತೆರ್ಲ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಉದ್ಘಾಟನೆ ಮಲ್ಪರೆ ಬತ್ತದ ಎಂಕ್ಲೆಗ್ ಸಹಕಾರ ಕೊರ್ನಂಚಿನ ಸಂಸದರಿಗೆ ಅವೇ ರೀತಿ ಎಂಕ್ಲೆ ಬಾರಿ ಮಲ್ಲ ಸಹಕಾರ ಕೊರ್ನಂಚಿನ SDC ಬ್ಯಾಂಕ್ದ ರಾಜೇಂದ್ರ ಕುಮಾರರು ಅರ್ನ ಬಕ್ಕ ನಮ್ಮ ಜಿಲ್ಲಾಧ್ಯಕ್ಷರು ಸತೀಶ್ ಕುಂಪಲರು ಅವೇ ರೀತಿದ ಉಮಾನಾಥ್ ಕೋಟ್ಯಾನ್ರವೇ ನಮ್ಮ ವಿಠಲ್ ಸಾಲೆಯನ್ರು ಮುಕ್ಲೆ ಪೂರೇರೆಗ್ಲ ಅವರ ತಾಟಿ ಬಿಟ್ಟದು ಅಕಲ್ನ ಸಹಕಾರ ಹಿಡ್ದು ಅಕಲ್ ನಂಚಿನ ಮಸ್ತ್ ಜನ ಅಕಲ್ನ ಸಹಕಾರ ಹಿಡ್ದು ಇನ್ನು ಈ ಕಾರ್ಯಕ್ರಮ ಯಶಸ್ಸಾತಂದು ಅಂದು ಪಣದು ಯಾನು ನಂಗೆ ನನಲ ದುಂಬುದ ಇದೇ ರೀತಿಯ ಸಹಕಾರ ಉಪ್ಪಾಡು ಅಂದು ಪನ್ಪುನಂಚಿನ ಪಾತ್ರನ ಪನ್ಪ ಸೀಪೊರ್ತು ವಿದ್ಯುಕ್ತವಾದ ವೇದಿಕೆದ ಮಿತ್ ನಮ್ಮ ಉಪ್ಪುನಂಚಿನ ತೀರ್ಪುಗಾರರಿಗೆ ಆ ಒಂಜಿ ಸ್ಕೋರಿಂಗ್ ಶೀಟ್ ಅನ್ನು ಕೊರ್ಪಿನ ಮೂಲಕ ಐನ ಹಸ್ತಾಂತರ ಮಲ್ಪುನ ಮೂಲಕ ನಿಖಿಲ್ನ ಜವಾಬ್ದಾರಿ ದಾದೊಂಡು ಇನ್ನು ತೀರ್ಪುಗಾರಿಕೆನ ನಿಖಿಲೆ ಮನ್ಪರೆ ಆ ಶಕ್ತಿನ ನಮ್ಮದು ವೈದ್ಯನಂಚಿನ ಮಾತ ದೇವರ ಕೊರಡು ಪನ್ಪಿನ ಆಶಯದ ಒಟ್ಟುಗು ತೀರ್ಪುಗಾರರಿಗೆ ಆ ಸ್ಕೋರಿಂಗ್ ಶೀಟ್ ಕೊರ್ಪರಂಚಿನ ಪೊರ್ತು మరి పొర్లుడు నిర్విఘ్నవాది మాత కార్యక్రమల ఆవడు పన్పినేన కొడు సర్తి పనొందు మాత ತೀರ್ಪುಗಾರರು ದಯಮಟ್ಟು ನಿಖಿಲ ತೀರ್ಪುಗಾರಿಗೆದ ಗದ್ದುಗೆನ ಅಲಂಕಾರ ಮಲ್ಪೊಡು ಬಂದ ನಿಖಿಲ ಕೆಂದು ದಯವಿಟ್ಟು ಸೀಸನ್ 4 ಬೈದಿನಂಚಿನ ಮಾತ್ರಕ್ಕೆಲ್ಲ ಕೊಡೊಂದ್ಸರ್ತಿ ಸೋಲೈತು ಸೊಲ್ಮಿಸಂದ ಒಂದು ಬಂದುಲೆ ಈ ಕಾಂಡೆರ್ದು ರಾತ್ರಿ ಮುಟ್ಟ ನಡಪುನ ಈ ಒಂಜಿ ಪಿಲಿ ಪರ್ಬಡು ಬೇರೆ ಬೇರೆ ಸಮಯದ ಬೇತೆ ಬೇತೆ ನಮ್ಮ ಕುಟ್ಲದ ನಿರೂಪಕರಿ ವೇದಿಕೆದ ಮಿತಾ ಪೇರು ಅಕರು ಒಂಜಾತ್ ಬೇತೆ ಬೇತೆ ಟೀಮ್ಲ ನಿಕ್ಲೆ ಎದುರು ಇಂಟ್ರೊಡ್ಯೂಸ್ ಮನ್ಪುಯರು ಅಕ್ಲಿನ ಮಾತ್ರಲ್ನ ಈ ಪೊರ್ತು ಈ ಸುರೂತ ಈ ಒಂಜಿ ಒಂಜಾತ್ ತಂಡಲೆನ್ ನಿಖಿಲ್ನ ಎದುರು ಕನಪಂಚಿನ ಜವಾಬ್ದಾರಿನ ವಹಿಸಿನಾರು ನಮ್ಮ ತುಳುನಾಡದ ಒರಿ ಪೆರ್ಮೆದ ನಿರೂಪಕೆ
ದೇಶ ಅಂತಾರಾಷ್ಟ್ರೀಯ ಮಟ್ಟದ ನಿರೂಪಣೆ ಮಲ್ತಿನಂಚಿನ ಸ್ವರ ಮನ್ಮತ್ತೆ ಪಂತಿನ ಪುದರಡೆ ಮಾತಿರ ಪುಗರ್ತೆ ಪಡೆಯಿನಂಚಿನ ಸೊಲ್ಮೆ ಪಂತಿನ ಯೂಟ್ಯೂಬ್ ಚಾನಲ್ ಮೂಲಕ ತುಳುನಾಡದ ಅವೇತು ವಿಷಯವನ್ನು ಪಟೊಂದು ಪುನಂಚಿನ ಶ್ರೀ ವಿಜೆ ಮಧುರಾಜ್ ಮೇರೆ ವೆಲ್ಕಮ್ ಅಂತಂದ್ರೆ ಸೊ ಮಿಜಿ ವಿಜಯ್ ಪ್ಲೀಸ್ ವೆಲ್ಕಮ್. ಸತ್ಗೆ ಶಾಲ್ ಪಾರ್ದು ವಿಜೆ ಮಧುರಾಜ್ ಮೇರೆಗೆ ತುಂಬದ ಕಾರ್ಯಕ್ರಮ ನಡೆಪೇರ ಅವಕಾಶವಂತ ಕೇಳ್ತುಲ್ಲೆ. ಪರಿಪೂರ್ಣ ಪಾತ್ರದ ನಿರೂಪಕ್ಕೆ ಅಂಚಿನ ವಿಜೆ ಮಧುರಾಜ್ ಮೇರೆಗೆ ವೆಲ್ಕಮ್ ಅಂತೊಂದು ಕುಡ್ಲದ ಪಿರಿಬಬ್ಬ ಸೀಸನ್ 4 ದ ಈ ನಿರೂಪಣೆ ಮನ್ಪಡು ಬಂದರಡ ಕೆಂದುಲ್ಲೆ. ಸೊ ಪ್ಲೀಸ್ ಓವರ್ ಟು ಯು. ಹರಿ ಓಂ ಹರಿ ಓಂ ಚೂರು ಹರಿ ಓಂ ಹರಿ ಓಂ ಹರಿ ಓಂ ಕೊಂಚ ಪಾಯಿಂಟ್ ಬೇಸ್ ಕೊರ್ಕ ಚೂರು ಬೇಸ್ ಹರಿ ಓಂ ಹರಿ ಓಂ ಛೆ ಛೆ ಸೇರ್ದಿನ ಚಿತ್ರನ ಮಾತೆರೆಗಳ ಬಾರಿ ಮುಖ್ಯದ ನಮಸ್ಕಾರ ಸಂದಾಯ್ತ ಮಂತದೆ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಮುತಾಲಿಕೆಡೆ ದಕ್ಷಿಣ ವಿಧಾನಸಭಾ ಕ್ಷೇತ್ರದ ಮಾನ್ಯ ಶಾಸಕಿಯರೇ ಟಿ ವೇದವ್ಯಾಸ ಕಾಮತ್ಯರ್ನ ಮುಂದಾಳತ್ವಡೆ ತುಳುನಾಡು ತುಯಿನ ಚಿತ್ರ ಪೆರ್ಮೆದ ಮಾಜಿ ಸಂಸದರೇ ಭಾರತೀಯ ಜನತಾ ಪಾರ್ಟಿದ ರಾಜ್ಯದ ಗುರುಕಾರ ಆದಿತ್ಯನ ಚಿತ್ರನ ನಳಿನ್ ಕುಮಾರ್ ಕಟೀಲ್ರನ್ನ ಮುಂದಾಳತ್ವಡೆ ಬಾರಿ ಪೊರ್ಲ ಕಂಟಿಡೆ ನಡ್ತಂದ ಪುಣ್ಯಚಿತ್ತಿನ ಕುಡ್ಲದ ಜನಕುಲ್ನ ಬಾರಿ ನಿರೀಕ್ಷದ ಕುಡ್ಲದ ಪಿಲಿ ಬರ್ಬರಡ್ಡಿ ಸರತ 25ದ ಪೊರ್ಲ ಕಂಠದಲ್ಲಿ ಸಿಗುವ ವಾಲಗಾತಿನ ಚಿತ್ರ ಮಾತೆರೆಗಳ ಕುಡರ ಬುಕ್ಕರ ಬಾರಿ ಹೋಗ್ಯದ ಸ್ವಾಗತ ಸಂದಾಯ್ತು ಮತ್ತಿದೆ ಮುಕ್ಕೋಟಿ ದೇವರನ್ನು ಸಿಗಿತಂದು ಸಂಸ್ಕಾರ ಸಂಸ್ಕೃತಿಯನ್ನು ಲೋಕಗು ಪರಡೊಂದು ಬದುಕಿದ ಮೂಲ ಅರ್ಥನ ಕಲ್ಪನೆ ಚಿತ್ರನ ಧರ್ಮವು ಪಂದು ಕೆಂಡವು ನಮ್ಮ ಸನಾತನ ಹಿಂದೂ ಧರ್ಮ ಸನಾತನ ಚಿತ್ರನ ನಮ್ಮ ಧರ್ಮಡೆ ಕಾರ್ಯಕ್ರಮ ಪೊರ್ಲಾವೋಡು ಕಾರ್ಯಕ್ರಮ ಹೂವಿ ರೀತಿಯ ತೊಂದರೆ ಅಡಚಣೆ ಬಾರಂದ ಬಾರಿ ಪೊರ್ಲ ಕಂಠ ನೆರವೇರೋಡ ಅಂಡ ಆ ಬಾಮಕುಮಾರನ ಅನುಗ್ರಹ ನಟ್ಟೊಂದು ನಮ್ಮನೆ ಪೆದ್ದಿನ ಅಪ್ಪೆ ಒಂಚಿ ಮೇಟಾಂಡ ಜಗತ್ತಿನ ಕಾಪುನ ಚಿತ್ತನ ಅಪ್ಪೆವು ಮಂಗಳ ದೇವಿದ ಮಂಗಳಾಂಬಿಕೆನ ಅನುಗ್ರಹ ನಟ್ಟೊಂದು ಸಾವಿರ ಸೀಮೆನ ಕಾಪುನ ಚಿತ್ತನ ಪುರಾದ ಅಪ್ಪೆ ರಾಜರಾಜೇಶ್ವರಿ ಅಮ್ಮಗೆ ತರಣೆ ತಗ್ಗಾದ ಬೆರಿನೆ ಬಗ್ಗಾದೆ ಸೊಲ್ಮೆನ ಸಂದಾಯ್ತ ಮದಿದೆ ಕಟಿಲ ತಲಟು ನೆಲೆಯನ್ನು ಚಿತ್ತಿನ ಅಪ್ಪೆ ದುರ್ಗಾ ಪರಮೇಶ್ವರಿಗೆ ಅಡ್ಡಪೂರ್ವನಿತ ಪೊರ್ಲ ಕಂಠದ ಕಾರ್ಯಕ್ರಮ ಶುರು ಮಾಡ್ಬಿಟ್ಟು ಚಿತ್ರ ಬಿಡ್ತು ಬಹುಶಃ ಇನ್ನಿತ ಉದಿಪಣದ ಕಾರ್ಯಕ್ರಮ ಅದಪ್ಪು ಅತ್ತನ್ನ ನಾನು ಇನ್ನಿತ ಈ ಚಾಲನದ ಕಾರ್ಯಕ್ರಮ ಅದಪ್ಪು ಭಾರಿ ಪೊರ್ಲ ಕಂಠಡೆ ನಿರೂಪಣೆ ಮಾಡಿದ ಚಿತ್ರನ ಆತ್ಮೀಯ ಮಿತ್ರೆ ಸಹೋದರ ಸಮಾನರನ್ನ ಚಿತ್ರನ ಶ್ರೀಯುತ ಅಭಿಷೇಕ್ ಶೆಟ್ಟರ್ದೆ ಮತ್ತು ಅವರ ವೇದಿಕೆ ಬರಡು ಬಂದು ಕೇಳಿದ್ರಲ್ಲ ನಿಕಲ್ನ ತಾಟಿದ ಹೊರಟು ಎದುಕೊನಗ ನಮ್ಮ ಪೊರ್ಲ ಕಂಠದ ನಿರೂಪಕ್ಕೆ ಸಾಮಾಜಿಕ ಜಾಲತಾಣ ಮೇರನ ಸ್ವರತ ಕಂಪು ನಮ್ಮ ಕೆಬಿಕೆ ಕೆಂಡ ನನಾತೆ ಇಂಪು ಪಂಡು ಚಿತ್ರನ ಖುಷಿತ ಒಟ್ಟಿಗೆ ಎದುಕೊನಗ ಮಲ್ಲ ತಾಟಿದ ಒಟ್ಟಿಗೆ ಕುಡ್ಲತುವಿನ ಚಿತ್ರನ ಬರಿ ಪುಗಾರ್ತದ ನಿರೂಪಕ ಮಿತ್ರ ಸಹೋದರ ಸಮಾನೆ ಶ್ರೀಯುತ ಅಭಿಷೇಕ್ ಶೆಟ್ಟರಿಗೆ ಅತ್ಯಂತ ಗೌರವದ ಸ್ವಾಗತ ಪೊರ್ಲ ಕಂಠದಲ್ಲಿ ಸಿಗೆ ಪೋಷಣಿ ಕಾರ್ಯಕ್ರಮದ ನಿರೂಪಕರೇ ಪಾತಿಯರ ಇವಕ್ಕ ಅತ್ತ ನಾನು ಪೊರ್ಲುಡು ಅವೆ ನಡಪಾಯಿ ಬೊಕ್ಕ ಕಾರ್ಯಕ್ರಮಕ್ಕೆ ನನ್ನ ಪೊರ್ಲನ್ನು ದಿಂಚ ಅವಡಿಗೆ ಅಂಚಾದೆ ಅವೇತು ಕಾರ್ಯಕ್ರಮದ ಅನುಭವ ಪುನಚಿತ್ರ ನಿರೂಪಕರಿಗೆ ಈ ಪೊರ್ತುಡಿ ವೇದಿಕೆ ಮಿತ್ತಡೆ ಗೌರವವನ್ನು ಸಂದಾಯಿತ ಮಲ್ಪನವು ನಮ್ಮ ಆದ್ಯ ಕರ್ತವ್ಯ ಪಂದಿ ಎನ್ನೊಂದು ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಶ್ರೀಯುತ ದಿವಾಕರ ಪಾಂಡೇಶ್ವರ್ರು ಮಂಗಳೂರು ಮಹಾನಗರ ಪಾಲಿಕೆದ ಮಾಜಿ ಮಹಾಪೌರ್ಯರು ಈ ಪೊರ್ತುಡು ಶಾಲದ ಮಾನಾದಿಗೆದ ಒಟ್ಟಿಗೆ ಪೊರ್ಲ ಕಂಠದ ಕುಡ್ಲದ ಪಿಲಿ ಬರ್ಬರಡ್ ಸರ್ತ 25ನೇ ಈ ವೇದಿಕೆಡೆ ಅಭಿಷೇಕ್ ಶೆಟ್ಟರಿಗೆ ಮಾನಾದಿಗೆ ಮಂತ್ರ ಚಿತ್ರ ಬಾರಿ ಪೊರ್ಲ ಕಂಠದ ಕ್ಷಣಕನ ಮಾತ್ರಲ್ಲ ಸಾಕ್ಷಿಯ ಒಂದಲ್ಲ
ಪಿಲಿಪರ್ಪುರ ಸರ್ತಿರುವತ್ತನದ ತೀರ್ಪುಗಾರರು ತೀರ್ಪುಗಾರಿಕೆದ ಗದ್ದುಗೆಡೆ ಕುಲ್ಲೋಡು ಸಾವಿರ ಜನ ಮಧ್ಯೆ ಒಟ್ಟು ಸೇರಿಕೆಡೆ ನಡೆತಂದು ಪುಣಚಿತ್ತಿನ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಮುತಾಲಿಕೆದ ದಕ್ಷಿಣ ವಿಧಾನಸಭಾ ಕ್ಷೇತ್ರದ ಮಾನ್ಯ ಶಾಸಕರ ಚಿತ್ತಿನ ಶ್ರೀ ಡಿ ವೇದವ್ಯಾಸ ಕಾಮತ್ಯರನ ಮುಂದಾಳತ್ವದ ಮಾಜಿ ಸಂಸದರು ಭಾರತೀಯ ಜನತಾ ಪಾರ್ಟಿದ ರಾಜ್ಯದ ಗುರ್ಕ್ಯಾರಾದಿತ್ಯನ ಚಿತ್ತನ ನಳಿನನ ಸಹಭಾಗಿತ್ವಡಿ ನಡುಪಣ ಚಿತ್ತನ ಬಾರಿ ಪುರಲ ಕಂಡಿದ ಕಾರ್ಯಕ್ರಮ ತೀರ್ಪುಗಾರರನ್ನ ಗಮನಗೂ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಪಿಲಿಪರ್ಬ 2025 ಪಿಲಿವೇಷದ ಪಂಥದ ನಿಯಮ ಇಂಚ ಉಂಟು. ಸಾಂಪ್ರದಾಯಿಕ ಹುಲಿವೇಷ ತಂಡಕ್ಕೆ ಪ್ರಥಮ ಆದ್ಯತೆಯನ್ನ ನೀಡಲಾಗುವುದು. ಸ್ಪರ್ಧೆಯಲ್ಲಿ ಕುಣಿತಕ್ಕೆ ಹಾಗೂ ಬಣ್ಣಗಾರಿಕೆಗೆ ಪ್ರಾಧಾನ್ಯತೆ. ಮುಖವಾಡವನ್ನ ಕಟ್ಟುವಂತಿಲ್ಲ. ಮೆರವಣಿಗೆಯ ಮೂಲಕ ವೇದಿಕೆಗೆ ಪ್ರವೇಶ. ಮೆರವಣಿಗೆಯಲ್ಲಿ ಚಂಡೆ ದಂಡಿಗೆ ಇದ್ದರೆ ಉತ್ತಮ. ಕಾಲಾವಧಿ ಇದಕ್ಕೆ 5 ನಿಮಿಷಗಳು ಮಾತ್ರ. ವೇದಿಕೆಗೆ ಪ್ರಥಮ ವೇಷಧಾರಿ ಹತ್ತಿದ ಕೂಡಲೇ ನಿಮ್ಮ ಸಮಯ ಪ್ರಾರಂಭವಾಗುತ್ತದೆ. ಪ್ರತಿ ತಂಡಕ್ಕೆ 20 ನಿಮಿಷಗಳ ಕಾಲಾವಕಾಶ ಕೂಡ ಇರುತ್ತದೆ. ಪರ್ಬದ ಪಿಲಿಗೆ ಗರಿಷ್ಠ 2 ನಿಮಿಷದ ಕಾಲಾವಕಾಶ ಮಾತ್ರ. ಪರ್ಬದ ಪಿಲಿ ಪಟ್ಟೆ ಪಿಲಿ ವೇಷಕ್ಕೆ ಮಾತ್ರ ಅವಕಾಶ ಇರುತ್ತದೆ. ಪ್ರತಿ ತಂಡವೂ ಕೂಡ 38 ಕೆಜಿ ಭಾರದ ಮುಡಿ ಹಾರಿಸುವುದು ಕಡ್ಡಾಯವಾಗಿರುತ್ತದೆ. ಬಣ್ಣಗಾರಿಕೆ, ಕುಣಿತ, ಸಂಪ್ರದಾಯ, ಹಿಮ್ಮೇಳ, ಧರಣಿ ಮಂಡಲ, ಅಕ್ಕಿಮುಡಿ, ಕಪ್ಪು ಹುಲಿ ಮತ್ತು ಮರಿ ಹುಲಿ ಮತ್ತು ತಾಯಿ ಹುಲಿ ಹಾಗೂ ಶಿಸ್ತು, ಕ್ರಿಯಾಶೀಲತೆ ಇವುಗಳನ್ನ ಪರಿಗಣಿಸಿಕೊಂಡು ಅಂಕಗಳನ್ನ ನೀಡಲಾಗುವುದು. ವೇದಿಕೆಯಲ್ಲಿ ಒಂದು ತಂಡದಲ್ಲಿ ಕೇವಲ 15 ಹುಲಿಗಳಿಗೆ ಮಾತ್ರ ಅವಕಾಶ. ಹೆಣ್ಣು ಹುಲಿಗಳಿಗೆ ಅವಕಾಶ ಇಲ್ಲ. 8 ವರ್ಷದ ಒಳಗಿನ ಬಾಲಕಿಯರಿಗೆ ಮಾತ್ರ ಅವಕಾಶ ಇರುತ್ತದೆ. ಒಂದು ತಂಡದಲ್ಲಿ 1 ಕಪ್ಪು ಹುಲಿಗೆ ಮಾತ್ರ ಅವಕಾಶ. ಹುಲಿ ವೇಷ ಹೊರತುಪಡಿಸಿ ಇತರ ವೇಷ ಆಗಲಿ ಅಥವಾ ಸೆಟ್ಟಿಂಗ್ಸ್ ಗಳನ್ನ ವೇದಿಕೆಗೆ ಬಳಸುವಂತಿಲ್ಲ. ಪಿಲಿ ಪರ್ಬದ ಅತ್ಯುತ್ತಮ ಕರಿ ಹುಲಿಗೆ ಪರ್ಬದ ಪಿಲಿ ಅಕ್ಕಿಮುಡಿ ಹಾರಿಸುವುದಕ್ಕೆ, ಮರಿ ಹುಲಿಗೆ ವೈಯಕ್ತಿಕ ಹಾಗೂ ತಾಸೆ ಬಳಗ ಮತ್ತು ಬಣ್ಣಗಾರಿಕೆಗೆ ವಿಶೇಷವಾದಂತಹ ಬಹುಮಾನ ಇರುತ್ತದೆ. ಶಿಸ್ತಿನ ತಂಡಕ್ಕೆ ವಿಶೇಷ ಬಹುಮಾನ. ಸ್ಪರ್ಧೆಯಲ್ಲಿ ಭಾಗವಹಿಸುವಂತಹ ತಂಡಗಳಿಗೆ ಸ್ಪರ್ಧಾ ಸಮಯವನ್ನು ನಿಗದಿಪಡಿಸಿ ಮುಂಚಿತವಾಗಿ ತಿಳಿಸಲಾಗುವುದು. ಅನುಕ್ರಮಣಿಯಲ್ಲಿ ಸಮಯಕ್ಕೆ ಸರಿಯಾಗಿ ಹಾಜರಾದಂತಹ ತಂಡಗಳು ಸ್ಪರ್ಧೆಯಿಂದ ಹೊರಗಿಳಿಯಬೇಕಾಗ್ತದೆ. ಸ್ಪರ್ಧೆಯ ದಿನ ತಮಗೆ ನೀಡಿದಂತಹ ಸಮಯಕ್ಕಿಂತ 30 ನಿಮಿಷಗಳ ಮುಂಚಿತವಾಗಿ ಸ್ಪರ್ಧಾ ಸ್ಥಳದಲ್ಲಿರುವಂತಹ ರಿಜಿಸ್ಟ್ರೇಷನ್ ಕೌಂಟರ್ಗೆ ಬರಬೇಕು. ಅಲ್ಲಿ ಹಿಮ್ಮೇಳ ಸಹಿತ 15 ವೇಷಧಾರಿಗಳ ಫೋಟೋಗಳನ್ನು ಕೂಡ ತೆಗೆಯಲಾಗುವುದು. ಅದರ ಜೊತೆಗೆ ಪ್ರಥಮ, ದ್ವಿತೀಯ, ತೃತೀಯ ವಿಜೇತ ತಂಡಗಳನ್ನು ಹೊರತುಪಡಿಸಿ ಭಾಗವಹಿಸಿದ ಎಲ್ಲಾ ತಂಡಗಳಿಗೂ ಕೂಡ 50,000 ರೂಪಾಯಿಯ ಗೌರವ ಧನವನ್ನು ಕೂಡ ನೀಡಲಾಗುವುದು. ಬೆಂಕಿ ಅಥವಾ ಜೀವಂತ ಪ್ರಾಣಿಯನ್ನ ತರುವಂತಿಲ್ಲ. ಹಿಮ್ಮೇಳಕ್ಕೆ ಸಿಡಿ ಆಡಿಯೋವನ್ನು ಬಳಸುವಂತಿಲ್ಲ. ವೇದಿಕೆಯಲ್ಲಿ ತೆಂಗಿನಕಾಯಿ, ಲಿಂಬೆ ಹುಳಿ ಹೊಡೆಯುವುದು, ಎಣ್ಣೆಯಿಂದ ನಾಣ್ಯವನ್ನ ತೆಗೆಯುವುದನ್ನ ವೇದಿಕೆಯ ವ್ಯವಸ್ಥೆಗಾಗಿ ನಿಷೇಧಿಸಲಾಗಿದೆ. ಹುಲಿ ಮೆರವಣಿಗೆ ತಂಡಗಳ ಸಭಾಂಗಣ ಪ್ರವೇಶ ಮತ್ತು ನಿರ್ಗಮನದ ಮೆರವಣಿಗೆಯ ಸೊಗಸಿದೆ. ರೂಪಾಯಿ 25,000 ರೂಪಾಯಿಯ ಬಹುಮಾನವಿದೆ. ಹುಲಿ ವೇಷಧಾರಿಗಳು ಹಾಗೂ ಗರಿಷ್ಠ 50 ಅಭಿಮಾನಿ ಪ್ರೋತ್ಸಾಹಕರು ಮೆರವಣಿಗೆಯಲ್ಲಿ ಭಾಗವಹಿಸಬಹುದು. 50 ಮಂದಿಗೆ ಪ್ರತ್ಯೇಕ ಆಸನದ ವ್ಯವಸ್ಥೆಯನ್ನು ಕೂಡ ಮಾಡಲಾಗಿದೆ. ತೀರ್ಪುಗಾರರ ಮತ್ತು ಸಂಘಟಕರ ತೀರ್ಮಾನವೇ ಕುಡ್ಲದ ಪಿಲಿ ಪರ್ಬದಲ್ಲಿ ಅಂತಿಮವಾಗಿರುತ್ತದೆ. ಕಿರಣ್,
नवनीत अन्न सुरमन गाने पेजावर పాచిరదప్పునగా లైట్ మ్యూజిక్ ఆన్ ఇప్ప కొంచెం ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ರಿಜಿಸ್ಟರ್ಡ್ ಬುಕ ದಕ್ಷಿಣ ವಿಧಾನಸಭಾ ಕ್ಷೇತ್ರದ ಮಾನ್ಯ ಶಾಸಕರ ಚಿತ್ರಶ್ರೀಯುತ ಡಿ ವೇದವ್ಯಾಸ ಕಾಮತಿಯರ್ನ ಮುತಾಲಿಕೆಡಿ ಕುಡ್ಲ ಚಲನಚಿತ್ರ ಪೆರ್ಮೆದ ಮಾಜಿ ಸಂಸದರು ಭಾರತೀಯ ಜನತಾ ಪಾರ್ಟಿದ ರಾಜ್ಯದ ಗುರ್ಕಾರ್ಯಾಧಿತನ ಚಿತ್ರನ ನಳಿನ್ ಕುಮಾರ್ ಕಟೀಲ್ ಮೇರ್ನ ಮುಂದಾಳತ್ತೋടെ ನಡ್ಕೊಂಡು ಚಿತ್ರನ ಕುಡ್ಲದ ಪಿಲಿಬರ್ ಬಗ್ಗೆ ಈ ವರ್ಷ 4ನೇ ವರ್ಷದ ಸಂಭ್ರಮ ಸಡಗರ ಬಹುಶಃ ಮಾರ್ನಿಮಿದ್ದ ಈ ಪರ್ವ ಕಾಲಡೆ ನಮ್ಮ ಆದ್ಯಲ್ಲ ನಿರೀಕ್ಷಿಸಿದ ಕಾತೊಂದು ಪುಣ್ಯಚಿತ್ರ ಬಾರಿ ಮಲ್ಲ ಪಿಲಿವೇಶದ ಪಂತ ಪಂಡ ತಪ್ಪ ಒಂದು ನಮ್ಮ ಕುಡ್ಲದ ಪಿಲಿ ಪರ್ವ ಅಂಚಾದೆ ಇನಿ ಆ ಸುದ್ದಿನ ಬೈದನೆ ಮಾತ ಮಾನಾದಿಗೆದ ಅತಿಥಿ ಅಭ್ಯಾಗತಗಳ ಒಟ್ಟು ಸೇರಿಗೆಡೆ ಅಮೃತ ಗಳಿಗೆಡೆ ಅಮೃತ ಹಸ್ತುಡು ವೇದಿಕೆ ಮಿತ್ತಡೆ ದೀಪನ ಅರ್ಲಾದಾತಂಡೆ ಪೊರ್ಲ ಕಂಠದ ಕಾರ್ಯಕ್ರಮಕ್ಕೆ ಭಾರಿ ಪೊರ್ಲ ಕಂಠದ ಚಾಲನೆ ವೇದಿಕೆ ಮಿತ್ತಿದಾತಂಡೆ ಸರ್ವ ಮಂಗಳ ಮಾಂಗಲ್ಯೆ ಶಿವೆ ಸರ್ವಾರ್ಥ ಸಾಧಿಕೆ ಶರಣ್ಯೆ ತ್ರ್ಯಂಬಕೆ ದೇವಿ ನಾರಾಯಣಿ ನಮಸ್ತುತೆ ನಮ್ಮ ಉಡಲ ಉಳ್ಳಾಲ್ತಿ ಪುರಾಲ್ ತಪ್ಪೆ ರಾಜರಾಜೇಶ್ವರಿ ಕಟಿಲ ತಲುಟು ನೆಲೆಯ ಚಿತ್ತನ ಅಪ್ಪೆ ಉಳ್ಳಾಲ್ತಿ ಮಂಗಳ ದೇವಿನ ಮಂಗಳಾಂಬಿಕೆನ ಅನುಗ್ರಹಡಿ ಇತ್ತೆ ಸುರಾಯನ ಚಿತ್ತನ ಕುಡ್ಲದ ಪಿರಿಬರ್ಬ ಕಡೆ ಮುಟ್ಟಲ ಯಶಸ್ವಿಯಾದ ಮೂರ್ತಿ ಬರಡ ಚಿತ್ತನ ಆಶಯದ ಹೊರಟು ಬಹುಶಃ ಈ ಕಾರ್ಯಕ್ರಮ ನನ್ನದ ಪೊರ್ಲಕ ಉಂಟ ಒಡಂಡ ಕುಡ್ಲದ ಕಲ್ಲವರ ತುಳುವೇರ್ನವರ ಸ್ವರ ನಮ್ಮ ಕಿಬಿಗಿಕೆಯಿಂದ ಬರಡು ತಾಟಿದ ಮಾನಾದಿಗೆ ಬಿಸಿಲದ ಮಾನಾದಿಗೆ ಬೊಬ್ಬೆದ ಮಾನಾದಿಗೆ ಒಟ್ಟಿಗೆ ಕುಡ್ಲದ ಪಿಲಿಬರ್ಬ ರಟ್ಟು ಸರ್ ತಿರುವತ್ತೈನಿಗೆ ಬಾರಿ ಪೊರ್ಲ ಕಂಠದ ಚಾಲನೆ ವೇದಿಕೆ ನಿಮಿತ್ತೆ ತಿಕ್ಕೊಂದು ಪುಣಚಿತ್ರ ಬಾರಿ ಪೊರ್ಲ ಕಂಠದ ಗಳಿಗೆ ಬಹುಶಃ ತೀರ್ಪುಗಾರರನ್ನ ವಾಲಗ ವೇದಿಕೆ ನಿಮಿತ್ತ ಆದಾತಂಡೆ ತೂಪಿನ ಚಿತ್ರ ಸಾವಿರ ಸಾವಿರ ಜನಮಂದ ವೇದಿಕೆದ ತುಂಬ ಮರ್ಗಿಲ್ಡರೆ ಕುಡ್ಲದ ಪಿಲಿಬರ್ಬದ ಸುರೂತ ತಂಡನೆ ನಮ್ಮ ವೇದಿಕೆಗೆ ಲೆಪ್ಪುನ ಚಿತ್ರನ ಪಡ್ತು ಬಹುಶಃ ತುಳುನಾಡು ಪೊನ್ನಗನಂಕ ನೆನಪಾಪಿನ ಚಿತ್ರನ ಪುದರವು ಪರಶುರಾಮ ದೇವರನ ಪುದರೆ ಆ ಪರಶುರಾಮನ ಪುದರನೇ ತನ್ನ ತಂಡಗುದಿ ಒಂದು ಕರಿನ ಮೂಜಿ ವರ್ಷದಿಂದ ಅಪ್ಪೆಗುಂಜಿ ಸೇವೆಯನ್ನು ಕೊರಡುವ ಚಿತ್ರ ನೆಟ್ಟಡೆ ಪಿಲಿಯಸನ ಜಪುಡಾನ ಚಿತ್ರನ ಟೀಮ ಪರಶುರಾಮ ಕುಡ್ಲದ ಈ ಕೂಟ ಬಹುಶಃ ಬೇತೆ ಬೇತೆ ನಮ್ಮ ಕೂಟಾಡಿ ಬೇತೆ ಬೇತೆ ಮಲಮಲ್ಲ ಲೆಜೆಂಡ್ ಪಿಲಿಕಿನ ಕುಳ್ಳಿರಿ ಅಂಡ್ ಈ ತಂಡದ ಸ್ಪೆಷಾಲಿಟಿ ಏನಗ ನೆಟ್ಟು ಪುಣ ಚಿತ್ರನ ಪ್ರತಿ ಒಂಜಿ ಪಿಲಿಲ ಅತ್ತನ ಇವನು ಆರ್ಗನೈಸ್ ಮಾಡಿನ ಚಿತ್ರನ ಆತ ಜವನಿರಲ್ಲ 18 ವರ್ಷದ 20 ವರ್ಷದ ಉಲೈದ ಜವನಿರ್ ಬಣ್ಣ ಚಿತ್ರನ ಖುಷಿ ನಮಕ್ಕೆ ಅಂಚಾದೆ ಕಾಲೇಜ್ ಡೇ ಪುಸ್ತಕನ ಪೆನ್ ಬತ್ತನ ಚಿತ್ರನ ಈ ಪೊರ್ತುಡು ಅಪ್ಪೆಗೊಂಜಿ ಸೇವೆಯನ್ನು ಕೊರಡು ಚಿತ್ರ ಇಟ್ಟಡೆ ಪಿಲಿಯಸಗೆ ಕೈಪಾರ್ದಿನ ಚಿತ್ತಿನ ಮರಿಮಲ್ಲ ಕೂಟ ಟೀಮ ಪರಶುರಾಮ ಕುಡ್ಲ ಮಕ್ಕಳೇನೆ ಚೋರೈನ ಕೈ ತಾಟಿದ ಹೊರಟು ಎದ್ದುಕೊನಗ ಈ ಸರ್ತಿದ ಕುಡ್ಲದ ಪಿಲಿ ಬರ್ಬದ ಸುರೂತ ತಂಡನೆ ವೇದಿಕೆಗೆ ಲೆಪ್ಪುನ ಚಿತ್ರ ಬರ್ತು ತಾಟಿದ ಮಾನದಿಗೆ ವಿಜಿಲದ ಬೊಬ್ಬೆ ನಮ್ಮ ಬೊಬ್ಬೆದ ಒಟ್ಟಿಗೆ ಎದ್ದುಕೊನಗ ಟೀಮ ಪರಶುರಾಮ ಕುಡ್ಲ
ಹಿಮ್ಮೇಳ ವಾದಕರಿಗೆ ವಿನಂತಿ. ನನ್ನ 2 ನಿಮಿಷದ ಕಾಲಾವಕಾಶ. ಪರ್ಬದ ಪಿಲಿಕ್ ಆ ಅವಧಿ ಇತ್ತ ಸುರ ಒಂದುಂಡು ಪರ್ಬದ ಪಿಲಿ. ಟೀಮ್ ಪರಶುರಾಮ ಕುಡ್ಲದ ಅವಧಿ ಮುಗಿದಾತನ್ರಿ. ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಒಟ್ಟು ಸೇರಿಕೆ ದಕ್ಷಿಣ ವಿಧಾನಸಭಾ ಕ್ಷೇತ್ರದ ಮಾನ್ಯ ಶಾಸಕರ ಚಿತ್ರ ವೇದವ್ಯಾಸ ಕಾಮತ್ಯರನ್ನ ಮುಂದಾಳ ತೊಡೆ ನಮ್ಮ ಭಾರತೀಯ ಜನತಾ ಪಾರ್ಟಿದ ಮಾಜಿ ರಾಜ್ಯದ ಗುರುಕಾರ ಐತ ಒಟ್ಟಿಗೆ ಮಾಜಿ ಸಂಸದರ ಅನಿಚಿತನ ನಳಿನ್ ಕುಮಾರ್ ಕಟೀಲ್ರನ ಘನ ಉಪಸ್ಥಿತರ ಐತ ಒಟ್ಟಿಗೆ ಇಂಥ ಪೊರ್ಲಗಂಟದ ಕಾರ್ಯಕ್ರಮ ಕುಡ್ಲದ ಪಿಲಿ ಪರ್ಬಾಡು ಸುರೂತ ತಂಡದ ಪ್ರದರ್ಶನ ಖುಷಿಯಾದ ತಂಡ ಚಪ್ಪಾಳೆದ ಆಶೀರ್ವಾದ ಕೂಡ ನಮ್ಮ ಸಂದಾಯ್ತು ಒಂದ್ಬಗ ಟೀಮ ಪರಶುರಾಮ ಕುಡ್ಲ ದೇವಂತು ನಿತ್ತ ಮಾಲಕಿಯರ ವೇದಿಕೆ ಬರೋಡು ಬಂದು ಕೇಳಿದ್ರಲ್ಲ ಸಾರಥಿಲು ಗುರುಕಾರೆ ಅಂಚನೆ ತಂಡದ ಮಾತ ಸದಸ್ಯರವರ ವೇದಿಕೆ ಬರೋಡು ಅನ್ನರೆ ನನ್ನ ಕುಟ್ಲದ ಪಿಲಿ ಪರ್ಬ 2025 మరి పొరల కంటిದ ತೀರ್ಪುಗಾರಿಕೆದ ಗದ್ದಿಗಡಿ ಕುಲದಲ್ಲಿ ಚಿತ್ರನ ತೀರ್ಪುಗಾರರ ನಮ್ಮೊಟ್ಟಿಗೆ ಇಟ್ಟು ಸುರು ಕಾದೆ ಅಕಲ್ನ ತೀರ್ಪುನು ನಮ್ಮ ಕೇಳಿನ ಚಿತ್ರನ ಪಡ್ತು ಅಂಚಾದ ಐಕೆ ಮಾತ ಟೀಮ್ ಪರಶುರಾಮ ಕುಟ್ಲದ ಸರ್ವ ಸದಸ್ಯರಲ ವೇದಿಕೆ ಅನ್ನ ನಮ್ಮಚೂರು ಎದುರು ಬರ್ಕಾನೆ ಅಪಿರವಂತ ಲೈನ್ ಬಂತು ಅಂಚಾದೆ ಕೂಟದ ಮಾತ ಗುರುಕಾರ ಕಂಚನೆ ಸರ್ವ ಸದಸ್ಯರಿಗಳ ಕುಟ್ಲದ ಪಿಲಿ ಪರ್ಬಗೆ ಬಾರಿ ಮುಖ್ಯದ ಸ್ವಾಗತ ಸುರೂತ ಪ್ರದರ್ಶನನೇ ಕುಟ್ಲದ ಪಿಲಿ ಪರ್ಬಗೆ ಒಂಜಿ ಬಾರಿ ಪೊರ್ಲ ಕಂಟಿದ ದೇಕಿನ ಕೊರ್ತನ ಬಂದ ತಪ್ಪ ಒಂದು ನಮ್ಮ ಟೀಮ್ ಪರಶುರಾಮ ಕುಟ್ಲದ ಜವನರ್ನ ಪಿಲಿ ಅಂಚಾದೆ ಸುರೂತ ನಮ್ಮ ತೀರ್ಪುಗಾರಿಕೆದ ಪಾತೆರಿಂಗಲ್ನ ಕೆಬಿಕೆ ನೋಡು ತುಳು ವಿದ್ವಾಂಸರಿ ಬಾರಿಯಾತೆ ತುಳು ಪಿಲಿ ವೇಷದ ಅವನ ಅನುಭವ ಪುಣ ಚಿತ್ತನ ಕೆ ಪೇಜಾವರ ಇರ್ನ ಪೊರ್ಲ ಮದಿಪು ಈ ತಂಡಗೆ ಮಾತಾಡಲಿಲ್ಲ ಸ್ವಲ್ಪ ಮೇಲೂ ಟೀಮ್ ಪರಶುರಾಮ ಸೋಕುತ್ತಲ್ ಮಗ ಒಂದು ಅಲ್ಪದ ಟೀಮ್ ಬಲ್ಲೆ ಮತ್ತು ಅಲ್ಪ ಚೂರು ಕೇಳಲೆಗೆ ಮುಲ್ಲಕಾಡು ಕೊಂಚಡಿ ಸ್ವಲ್ಪ ಮುಲ್ಲಕಾಡದ ಅದೇ ಎಡ್ಡೆ ಗೊಬ್ಬು ಜಂಡೆ ಮೆರವಣಿಗೆ ಖುಷಿ ಆಣಿಕೆ ಮಸ್ತ್ ದೇಪಂಡ ಬಾರಿ ಪುರ್ಲುಡು ಜಂಡೆ ಬರ್ತಾರೆ
ಧರಣಿ ಮಂಡಲ ಹಿಡಿದು ಸೋಕಾತನು ರಂಗ್ ಏರು ಬಾರ್ದಿನಿ ಮಗ ರಂಗ್ ಬಾರ್ದಿನಿ ಏರಿ ಅದು ಪುದರ್ ಬನ್ನಿ ಪುದರ್ ಬೋರ್ಡ್ ಹೆಂಗೆ ನಮ್ಮ ಈ ಕೂಟದ ರಂಗನ ಬಾರ್ದಿನಾರು ರಕ್ಷಿತ ಮುಲ್ಲಕಾಡ್ದಾರೇನಾ ಮುಲ್ಲಕಾಡ ಬೇತನ ಮುಲ್ಲಕಾಡು ಸರಿ ಇಂಕ ಇಡೀ ನಿಕಲ್ನ 20 ನಿಮಿಷದ ಗೊಬ್ಬುಡು ಅತ್ಯಂತ ಖುಷಿಯಾಯಿನ ಭಾಗವು ಕೆಂಡ ಸಾಂಪ್ರದಾಯಿಕವಾಯಿನ ಚಿತ್ತಿನ ನಿಕಲ್ನ ಪೌಲದ ದುನ್ನ ಉಂಡತೆ ಅವು ಅತ್ಯಂತ ಸೂಪರ್ ಆಗ್ತದೆ ಪಾತ್ರ ರೆಜೆಕ್ಟ್ ದೇಪಂಡ ಯಾನ್ ಯಾಪಲ್ ಪಂಪಿನಾತೆ ನಮ್ಮ ಪಿಲಿ ಪಂಡಂದಾಂಡ ಅವು ಕೊರಿಯೋಗ್ರಫಿ ಆಯರ ಬಲ್ಲಿ ಬಂದು ಯಾನ್ ಯಾಪಲ್ ಪನ್ಪೇನು ಪಿಲಿ ಯಾಪಲ ಕೊರಿಯೋಗ್ರಫಿ ಆಯರ ಬಲ್ಲಿ ಅವು ಸಾಂಪ್ರದಾಯಿಕ ಒರ್ತೊಂದು ಬರಡು ಪನ್ಪೇನು ಓಲು ಪಂಡಲ್ಲಿ ಎನ್ನ ಪ್ರಧಾನವಾದ ಎನ್ನ ಅಂಗಲ ಪಾತೆ ಸಂಪ್ರದಾಯನ ಉರಿಪುಗ ಕೊರಿಯೋಗ್ರಫಿಗೆ ಪ್ರಾಧಾನ್ಯತೆ ಬುರ್ಚಿ ಬಂದು ಆ ನಿಕಲ ಸಂಪ್ರದಾಯಕ್ಕೆ ಎಡ್ಡೆ ಅವಕಾಶ ಕೊಡ್ತಾರೆ ತಾಸೆ ದೋಲ್ ಎಡ್ಡೆ ಆಗ್ತದೆ ಆ ಟ್ರಂಪ್ ಹಿಡಿದಾರೆ ಈರೊಂದು ವರ ಚೂರು ಉರಿಪಲೆ ಮಗವೇನು ಒಂಚೂರು ಒಂಚೂರು ಕೂಡ ಉರಿಪಲೆ ಪನ್ಪೆ ದೇಗಿನ ಪನ್ಪೆ ಎಸ್ ದೇಪಂಡ ಆ ಟ್ರಂಪಿಟ್ನು ತಾಸೆನು ದೋಲ್ ನಾನು ಕೈತಂಡು ಸೂತಿನೇ ತಾಸೆ ಪಂಡದಾದ ಆಯ್ತ ಆಯ ಪಂಡದಾದ ಆಯ್ತ ಕೈಪು ಪಂಡದಾದ ದೋಲ್ದ ಮದಿಪು ಎಂಚಿನ ಅತ್ತಂದನ ಟ್ರಂಪಿಟ್ ಆವಾಡು ಸೈಡ್ ಡ್ರಮ್ ಆವಾಡು ಡುಮ್ಕಿ ಆವಾಡು ಅವಿನ ಕೈತಳ್ಳಿ ಅಂತ ತೂತೀನಿ ಅಂಚೆ ಹಿಡ್ದವ್ರ ಆ ಸ್ವರ ಹಿಂಗೆ ಮಸ್ತ್ ಉಚ್ಚಾನ್ ಬರೀ ಪುರ್ಲು ಊರ್ತಿದ್ದಾರೆ ನಿಗ್ಲು ಮೂಜಿ ಜನ ಮೂಜೆ 4 ಜನ 4 ಮೂಜತೆ ಸರಿ ಬರ್ರಿ ತಾಸ ದೋಲ್ ಅಡ್ಡೈತನ ಮಗ ತಾಸ ದೋಲ್ ಅಡ್ಡ ದೋಲ್ದಾರ ಅಡ್ಡೈತೆ ದೋಲ್ದಾರ ಅಕ್ಲಿನ ಎರಡನೇ ತಾಸದ ಅಕ್ಲಿನ ಗೊಬ್ಬ ಒಂದು ಬತ್ತೇನು ಯಾಪಲ್ಲ ತಾಸದಾಕಲು ದೋಲ್ದಾರಿನ ಗೊಬ್ಬವನು ಇನ್ನು ದೋಲ್ದಾರ ತಾಸದಾಕ್ಲಿನ ಗೊಬ್ಬ ಒಂದು ಬತ್ತೇನು ಅವು ಎಡ್ಡೈತನು ನನ್ನೊಂಜಿ ವಿಶೇಷವಾದ ಪನ್ಪಂಡ ಬ್ಲ್ಯಾಕ್ ಟೈಗರ್ದ ಬೇಲೆ ಎಡ್ಡೈತನು ಪಿರಮಿಡ್ದ ಎಡ್ಡೆ ಅಂದಾಂಡು ಮಂಡೆ ಏರು ಮಲ್ದಿನಿ ಬಲ್ಲೆ ಮಂಡೆ ಮಲ್ದಿನಿ ಏರು ವಿಕ್ಕಿ ಮಂಜೇಶ್ವರ ವಿಕ್ಕಿಯಾ ಮಂಜೇಶ್ವರದ ಮಂಜೇಶ್ವರದನ ನೀನು ಕಾಡಗಂತಿನ ಕೋಡಗಂದಾರ ಮಂಡೆ ನೀನು ಕಾಡಗಂತಾರ ಕೋಡಗಂದಾರ ಕೋಡನ ಕಂದಾರ ಅತಿ ಹೆಂಗೆ ಅವೇ ಲೆಕ್ಕದ ಮಂಡೆ ಕೋಡ ಮಂಜೇಶ್ವರ ತೂ ಲೆಕ್ಕಂಡ ಹೆಂಗೆ ಯಾನಂಚೆ ಕಾಂಡೆ ಮೀನಾಕಲು 19 ಅಂದಿನ್ಯ ದೇಪಂಡ ಎಂಗ್ಲೆಲ್ಲ ಚೂ ಸಂಶಯ ಹಾಪಂಡು ಬಾರಿ ಶೋಕುದ ಮಂಡೆ ಬಾರಿ ಶೋಕುದ ರಂಗ್ ಬಕ್ಕ ನನ್ನೊಂಜಿ ಖುಷಿಯಾನ ವಿಭಾಗ ಹೋಗ್ಕೊಂಡ ಮಂಡೆ ರಂಗದ ಒಟ್ಟಿಗೆ ಬೀಲ ಆ ಬೀಲ ಉಂಡತೆ ಅತ್ಯಂತ ಅದ್ಭುತವಾದತ್ತು ಅಂಚೆ ಬೀಲ ಬತ್ತನೇ ಮಾತ್ರ ಅಪ್ಪೆ ಬಿಲಿಕೊಂಜಿ ಒಂಜಿ ಮಾನಾದಿಗೆ ಬಕ್ಕ ಮರ್ಯಾದಿ ಬಂದು ಪನ್ಪನಮ್ಮ ಬಕ್ಕ ಜಂಡದ ಗೊಬ್ಬೆಟ್ಟತ್ತನೆ ಬಕ್ಕ ಮುಡಿ ಹಾಕಿನೇರು ಮಗ ಲಕ್ಕದಂತಿಲ್ಲ ಪನ್ಪೆ ಮುಡಿ ಪಾಸಾತನ ಬೇಜಾರು ಮಲ್ಪೋಚಿ ಗೊತ್ತಾಂದೆ 30 ಕಿಲೋನು ಆತ ದೆರ್ಪುನು ಅವು ಸಾಧಾರಣದ ಬೆಲೆ ಹತ್ತಾವ ನಮ್ಮ ಲಕ್ಕಡಿ ಹೊರ ಪಿರಬುರಿಯರ್ಲ ಯಾರು ಎದುರು ಬುರಿಯರ್ಲ ಯಾರು ಬೊಕ್ಕ ಮುಡಿ ಪಂಡಿನಲ್ಲಿ ಹಾಕೊಂಡು ಪಾಸ್ ಆತಜಿ ಪಂಪಿನಕ್ಕೆ ಡಿಸ್ಪರೇಟ್ ಆಪಿನ ಬುಡ್ಚಿ ಈ ನನಾತು ಮುಡಿ ಹಾಕೋಡಿ ಈ ನನಾತು ಮುಡಿ ಹಾಕೋಡು ದೇಪಂಡ ಅವು ಚಾತುರ್ಪ ಕೆಲವೆರಡು ಮಾತ್ರ ಬಂದೆ 15 ಪಿಲಿಟ್ ಆ ಚಾತುರ್ಪು 2 ಮಾತ್ರ ಅಂಚೆ ಹಿಡಿದವರ ಮುಡಿ ಯಾನ್ ಎಣ್ಣಿ ಲೆಕ್ಕ ಪೋತಜಿ ಪಂಪಿನ ಆ ಬೇನೆ ಬುಡ್ಚಿ ಎಡ್ಡೆಡು ಗೊಬ್ಬಲೆ ಪೊರ್ಲು ಗೊಬ್ಬಲೆ ಸೋಕಾತನು ಹರಿ ಓಂ ಕೆ ಪೇಚಾವರನ್ನು ಬಾರಿ ಪೊರ್ಲ ಕಂಟಿದ ನುಡಿ ತಿಕ್ಕದಾತಂಡು ನನ್ನ ಪಿಲಿತ ವೇಷೋಡು ಹತ್ತು ನನ್ನ ಪಿಲ್ಲಿನಲ್ಲಿ ಕೇಳಿ ಬಾರಿ ಪೊರ್ಲ ಕಂಟಿದ ಕೊಡಂಜಿ ತೀರ್ಪುಗಾರೆ ಬಾರಿ ಆತ ಅನುಭವ ಪುಣ ಚಿತ್ತನ ಶ್ರೀಯುತ ವೆಂಕಟೇಶ ಭಟ್ರು ಹಳೆ ಅಂಗಡಿ ಇರ್ನ ಪೊರ್ಲ ಮದಿಪು ಟೀಮ್ ಪರಶುರಾಮ ಕುಡ್ಲದ ಈ ಪಿಲಿಕುಲೆಗೆ ಟೀಮ್ ಪರಶುರಾಮ ಸುರೂತ ವೇದಿಕೆಗೆ ಬೈದಿನ ಒಂಜಿ ಬಾರಿ ಪೊರ್ಲುದ ಒಂಜಿ ಸಾಂಪ್ರದಾಯಿಕವಾಯಿನ ಒಂಜಿ ಪಿಲಿತ ತಂಡ ಅಂತ ಪಂಡ್ರೆ ಅನುಭವಕ್ಕೆ ಪೇಜಾವರ ಪಂಡ್ಲೆಕ್ಕನೆ ನಿಕಲ್ನ ಸುರೂಟು ಬೈದಿನ ದಾತ ಪಂಡ ದಂಡ ಲಟ್ಟದ ಬೈದಿನ ಜಂಡೆ ಮೆರವಣಿಗೆ ಆ ಮೆರವಣಿಗೆ ಬಾರಿ ಪೊರ್ಲಾತಂಡು ಭಾರತನ 11 ಬೈದಾರು ಭಾರತನ 11 ಬೈದಿನ ಪಂಡ ದಂಡ ಅವು ನಮ್ಮ ದುಂಬದ ಸಾಂಪ್ರದಾಯಿಕವಾಯಿನ ಒಂಜಿ ಮಲ್ಲ ಒಂದು ಐಟಮ್
ಎಂಟ್ರಿ ಭಾರಿ ಸೂಪರ್. ಈ ಎಂಟ್ರಿ ಆಯ್ಬೇಕ ನಮ್ಮ ಸ್ಟೇಜ್ ಇಡು ಒಂಜಿ ಪೀಟಿಗೆ ಅಂದುಕೊಂಡು ಒಯ್ಕಲ ಆ ಪೀಟಿಗೆ ಅಂದು ಪಂಪಿನ ಅಂಚಿನ ಏಳು ರಾಜಾಜಿ ಪಿಲಿಕುಲು 15 ಬಂಡ 7 ಪಿಲಿಕುಲು ಅಂಚಿ ಇಂಚಿ ಉಂತದು ನಡುಟು ಅಪ್ಪೆ ಪಿಲಿ ಬರ್ತದ ಇದನ್ನ ಮರಿಪಿಲಿನ ಉಂತದು ನಾ ಒಂಜಿ ಸ್ಟೈಲ್ ಸುರು ಮಲ್ಪುಣ ಒಂಜಿ ಪೊರ್ತುಡು ಭಾರಿ ಪೊರ್ಲಾತುಂಡವು. ಆಯ್ತು ಬೊಕ್ಕ ಅಪ್ಪೆ ಪಿಲಿತ ಮರಿ ಪಿಲಿತ ಒಂಜಿ ಅಭಿನಯ ಭಾರಿ ಶೋಕಾತನು. ಅವು ಎಂಚ ಬಂಡ ಧರಣಿ ಮಂಡಲನು ಸಾಧಾರಣ ಮಟ್ಟಿಗೆ 7 ನಿಮಿಷ ಮಾತ್ರ ಅಭಿನಯ ಮಲ್ತು ಕೊಡ್ತಾರೆ. ಭಾರಿ ಪೊರ್ಲುಡು ಕ್ರಮೋಟು ಮಲ್ತು ಕೊಡ್ತಾರೆ. ಅಪ್ಪ ಪಿಲಿತ ಅಭಿನಯ ಭಾರಿ ಪೊರ್ಲಾತನು. ಮರಿ ಪಿಲಿ ಸೂಪರ್ ಬಂಡ ಸೂಪರ್ ಬಂಡ ಎಂಚ ಬಂಡ ಸರ್ ಪೇಜಾವರ್ ಸರ್ ಪಂಡೇರು ಪಿಲಿತ ಪೌಲ ಮುಖ್ಯ ನಂಗೆ ಸಂಪ್ರದಾಯ ಕೊಡು ಪೌಲ ಎಂಚ ಪಾಡೋಡು ಬನ್ಪಿನೇನು ಆ ಮರಿ ಪಿಲಿಕುಲು ಮಾತೆರೆಲ್ಲ ಪಂಡು ಕೊರಿಯರು. ಆ ಮರಿ ಪಿಲಿಕುಲ ಆ ಪೌಲದ ದುಣ್ಣನ್ನು ಪಂಡು ಕೊರಿಯರು. ಆ ಟ್ವಿಸ್ಟಿಂಗ್ ಆ ಪೌಲ ಪ್ರತಿ ಒಂಜಿ ಪೌಲೊಡ್ಲ ಇರುವ ನಿಮಿಷೊಡ್ಲ ಎಡ್ಡ ಎನರ್ಜೆಟಿಕ್ ಮರಿ ಪಿಲಿಕುಲು ಪಂಡ ಈ ತಂಡೋಡು ಪುಂಡು ಪಂಪಿನೇನು ಯಾನು ಹೆಮ್ಮೆ ಪಡ್ಬೆ ಪಂಡ್ರೆ. ಒರಿಯರ್ ದೋರಿಪೋದು ಪುಗೇಳ್ದು ಇದು ಜಂಡ ಬೀಜ ಅವನ ಬಾರಿ ಪೊರ್ಲಿತ್ತಂಡು. ಆಯ್ತು ಬಕ್ಕ ಮರಿ ಪಿಲಿ ರಡ್ ಇರುವೇರೆ ನಲ್ತೇರು ಒಂಜಿ ಭಾರಿ ಪೊರ್ಲಿದ ನಲಿಕೆ ಭಾರಿ ಮಲಿದ ಪೊರ್ಲದ ಕುಣಿಕೆ ಅವು ಆ ಜೋಡಿ ಪಿಲಿ ಜೋಡಿ ಒಂದುಲ ಅಂಚೆನೆ ಉಂಡು ಜೋಡಿಲ ನಲಿಕೆ ಆ ಪೌಲ ಆತ ಸ್ಪಷ್ಟವಾದ ನಿಗುಲು ಪಾಡ್ತಾರೆ ಭಾರಿ ಪೊರ್ಲಾತಂಡು. ಬೊಕ್ಕ ಬಾಕಿದ ಪಿಲಿಕುಲ್ನ ಪೌಲದ ದುಣ್ಣ ಆ ಪೌಲ ಪಂಡ ಎಂಚ ಪಂಡ ಒಂಜಿ 2 3 4 5 6 ಜನ ಒಟ್ಟು ಗುಬ್ಬುನಲ್ಲ ಭಾರಿ ಪೊರ್ಲುಡು ಬಾತ ಒಂಜೊಂಜೆ ಅಮಸರ ಮಲ್ಪಂದೆ ಎಂಗಲೇ ತೋಜಾದು ಕೊಡ್ತಾರೆ ಭಾರಿ ಪೊರ್ಲಾತಂಡವು. ಆಯ್ತು ಬೊಕ್ಕ ಪಿರಾಮಿಡ್ ಮಲ್ತದ್ದು ಒಂಜಿ ಇಂದು ಮಲ್ತಾರೆ. ಬೊಕ್ಕ ಒಂದು ನಮ್ಮ ಎಂಚಿನ ಬಣ್ಣಗ ಬ್ಲ್ಯಾಕ್ ಟೈಗರ್ನ ಒಂಜಿ ಒಂದು ಮಲಕ ಪಾಡ್ನ ಬ್ಲ್ಯಾಕ್ ಟೈಗರ್ನ ಮಲಕದ ಒಂದು ಭಾರಿ ಪೊರ್ಲೆತ್ತಂಡು ಭಾರಿ ಎಡ್ಡೆ ಆತಂಡು. ಮುಡಿ ಪಾಡುನ ಪೇಜಾವರ್ ಸರ್ ಪಂಡ್ಲೆಕ್ಕನೆ ಬಂಗ ಉಂಡು ಚೂರು ಅಮಸರ ಅಂಡದನ್ನ ತೊಂದರೆಜಿ ಸೋಲೆ ಗೆಲುವಿನ ಮೂಲ ಪಂಡ್ಲೆಕ್ಕ ಅವು ಓವುಲ ಒಂದೇಟು ನಂಗೆ ನನವರಿಗೆ ನಂಗೆ ಅವು ಎಂಚಿನ ತಪ್ಪ ಅಂಡು ಬಂಡದು ನಾ ಮಲ್ತದ್ದು ಕುಡವರೆಗೂ ನಂಗೆ ಪೊರ್ಲುಡು ಪಾಡೋಲಿ ಹೌದಲ್ಲ ಒಂಜಿ ಮಲ್ಲ ಸಂಗತಿ ಆಯ್ತು. ಬ್ಲ್ಯಾಕ್ ಟೈಗರ್ನೆಲ್ಲ ಲಾಯ್ಕ್ ಆತಂಡು 2 ಜನ ಜಂಡೆ ಬೀಜ ಒಂದು ಬೈದಿನ ಭಾರಿ ಪೊರ್ಲಾತಂಡು. ಆಯ್ತು ಬೊಕ್ಕ ತಾಸೆ ಡೋಲು ಭಾರಿ ಟ್ರಂಪೆಟ್ ಭಾರಿ ಪೊರ್ಲಾತಂಡು. ಡೋಲ್ದಾರ್ ಭಾರಿ ಇಂಟ್ರೆಸ್ಟೆಡ್ ಇರ್ತಾರೆ ಇನ್ವಾಲ್ವ್ಮೆಂಟ್ ಇತ್ತಂಡು ಎಡ್ಡ ಎನರ್ಜೆಟಿಕ್ ತಾಸೆ ಡೋಲು ಭಾರಿ ಪೊರ್ಲಾತಂಡು. ಪರ್ಬದ ಪಿಲಿ ಭಾರಿ ಕ್ರಮೋಟು ಪೌಲ ಕುಣಿತಾನು ಭಾರಿ ಪೊರ್ಲುಡು ತೋಜಾದು ಕೊರಿಯ 2 ನಿಮಿಷಡು ಅಂತ ಒಟ್ಟಾರೆ ಪಣಪಿನ ದಂಡ ಈ ತಂಡಡು ಭಾರಿ ಪೊರ್ಲು ಸುರುತ ಒಂಜಿ ವೇದಿಕೆ ಸುರುತ ತಂಡನ ಭಾರಿ ಪೊರ್ಲುಡು ಮಲ್ಪ ತೋಜ ಅಭಿನಯ ಮಲ್ತು ಕೊರ್ನಿಕ್ಕೆ ಸೊಲ್ಮೇಲ್ ನಿಕ್ಲಿ. ವೆಂಕಟೇಶ ಭಟ್ರನೆಲ್ಲ ಬರೀ ಪೊರ್ಲ ಕಂಠದ ಮದಿಪು ಈ ಕೂಟಕ್ಕೆ ಎಂದಾತಂಡೆ ಬಹುಶಃ ತೀರ್ಪುಗಾರರನ ಗಮನಕ್ಕೂ ಈ ಪಿಲಿತ ಕೂಟದ ಬಗ್ಗೆ ಪನೋಡ ನವಣೆ ತನ್ನ ನೆಟ್ಟುಪುಣ ಚಿತ್ರನ ಈತೆ ಜನಲ ಕಾಲೇಜಿಗೆ ಬೋದು ಕಲ್ಪನ ಚಿತ್ತನ ಜವನೇರು ಬಣ್ಣ ಚಿತ್ತನ ಖುಷಿ ನಮಕ್ ಅಂಚಾದು ಮೂಜಿ ವರ್ಷದಿಂಚ ಅಪ್ಪೆಗೆ ಒಂಜಿ ಸೇವೆಯನ್ನು ಕೊರಡು ಅನ್ಸಿದ್ ನಿಟ್ಟಿಡೆ ಎರೆರಡು ಒಂಜಿ ಆತ ಕಾಸನ್ನು ಮಾತ ಸಂಪಾದನೆ ಮಲ್ತದು ಪಿಲಿನ ಜಪ್ಪ ಒಂದು ಅಂಚಾದು ಈ ವರ್ಷದ ಕುಟ್ಲದ ಪಿಲಿ ಬರ್ಬದಿ ಒಂಜಿ ವೇದಿಕೆ ಬೈದ್ರೆ ಅವು ಬಾರಿ ಖುಷಿತ ವಿಷಯ. ಕರೀನ ಸರ್ತಿದ ಶಿಸ್ತುಬದ್ಧ ತಂಡ ಬಣ್ಣ ಚಿತ್ತನ ಪ್ರಶಸ್ತಿನ ಪಡೆಯಿನ ಚಿತ್ತನ ಕೂಟ ಒಂದು ಅಂಚಾದು ಕದ್ರಿದ ನವನೀತ್ ಶೆಟ್ ಅರ್ನ ಪೊರ್ಲ ಮದಿಪುಗು ಈ ಕೂಟ ಕಾತೊಂದುಂಡು ಇರ್ನ ಮದಿಪುಂಡನ ಪಿಲಿಪರ್ಬ ಸೀಸನ್ 4 ಸುರುತ್ತ ತಂಡ ಟೀಮ್ ಪರಶುರಾಮ್ ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘಗೆ 100 ವರ್ಷ ಜಿಂಜಿನ ಸಭಿ ಸಂಭ್ರಮಾಚರಣೆದ ಪರ್ವಕಾಲಡು ಸಂಘದ ಶಾಖೆಡು ಪ್ರಭಾತ್ ಶಾಖೆ ಅಂದು ಪಂಡ ಕಾಂಡ್ಯಾಪಿನ ಶಾಖೆ ಐಟ್ ಪ್ರಾತಸ್ಮರಣೆ ಪಂಡದುಂಟು. ಆ ಪ್ರಾತಸ್ಮರಣೆಡು ಅಶ್ವತ್ಥಾಮೆ ಬಲಿ ವ್ಯಾಸೆ ಹನುಮೆ ಕೃಪೆ ಬೊಕ್ಕ ಪರಶುರಾಮೆ ಮುಕುಲು ಸಪ್ತ ಚಿರಂಜೀವಿಲು ಪಂಡದು ಪ್ರಾತಸ್ಮರಣೆ ಮಲ್ಪೋಡು. ಅಂಚಿನ ಪ್ರಾತಸ್ಮರಣೀಯರೆಡು ಒರಿ ಪರಶುರಾಮೇರು ಈ ತುಳುನಾಡು ಸೃಷ್ಟಿ ಆತಿನಿ ಪರಶುರಾಮೇರು ಪನ್ಪಿನಂಚಿನ ಒಂಜಿ ನಂಬೋಲಿಗೆ ಆ ಪರಶುರಾಮೇರ್ನ ಪುದರ್ದ ಟೀಮ್ ಇನ್ನಿತ ಈ ಪರ್ಬಗೆ ಸುರುತ್ತ ಪ್ರದರ್ಶನ ಕೊರಿಯರೆ ಬಂದಾಗ ಒಂಜಿ ಬ್ಯಾನರ್ ಪತ್ತೊಂದು ಬರ್ತಾರೆ ಅಣ್ಣ ಬ್ಯಾನರ್ ಹೊರ ತೋಜಾಲೆ
ಕುಂಟುದ ಬ್ಯಾನರ್ ಒಂದೇ ನಾನು ದಾಯ ಒತ್ತುದು ಒಂಚೂರು ದುನ್ನುಂಡು ಆ. ಅಲ್ಪರ್ದವರ ದೆರ್ಪೊಲಿ ಅವಂತ ದಿರ್ತು ತೋಜಾಲೆ ದಯ ಪಂಡ ಇತ್ತೆ ಫ್ಲೆಕ್ಸ್ ನಿಷೇಧ ಆಂಡ ಒಂಜಿ ಕಾಲಡ್ ಈ ಪೇಂಟರ್ನ ಕೆಲೆಗೆ ಜೀವನಗ್ ಆಧಾರ ಆದಿತ್ತಿನ ಕಸಬುಂದು ಪಂಡ ಇಂಚಿನ ಬ್ಯಾನರ್ ಬರೆಪಿನ ಒಂತ ದಿರ್ತು ತೋಜಾಲೆಣ್ಣ ನಮ್ಮ ಬೇತೆ ಬೇತೆ ಮಾಧ್ಯಮದ ಉಲ್ಲೇರು ಫ್ಲೆಕ್ಸ್ಗೆ ನಿಷೇಧ ಇತ್ತಿನಲ್ಲ ಈ ಪರಂಪರೆದ ಕುಂಟುದ ಬ್ಯಾನರ್ ಬರೆಪಿನ ಕಲಾಕಾರ್ಯರು ಉಲ್ಲೇರು ಪನ್ಪಿನೇನು ಮಂಗಳೂರು ದಸರಾದ ಪಿಲಿ ಪರ್ಬಡ್ ಟೀಮ್ ಪರಶುರಾಮದಕ್ಕೂ ತೋಜಾಯರು ಐಕೊಂಚ ಅಭಿನಂದನೆ ಕೊರಪ್ಕ ಬಹುಶಃ ಪಿಲಿ ರಂಗ್ ಪಾಡ್ದಿನ ಕೆಲೆಗ್ಲ ಆ ಬ್ಯಾನರ್ ಬರಿತಿನ ಕೆಲೆಗ್ಲ ಸಂಬಂಧ ಉಪ್ಪು ಉಂಡ ಅಣ್ಣ ಬ್ಯಾನರ್ ಏರ್ ಬರೇನು ನಮ್ಮ ಕೂಟದಾರಿಗೆ ಅವೆಲ್ಲ ರಚನೆ ಹೊಂದಿನಾರು ಆ ನಿಕುಲೆ ಬರೆಯತಿನ ಆ ಲಟ್ಟೆಡ್ಲ ಪಿಲಿತ ರಂಗಿತ್ತಂಡು ಪೊರ್ಲಾತಂಡು ಎಂಕುಲು ಪ್ರತಿ ಸಲ ತೀರ್ಪುಗಾರರ ನಕುಲು ಎಂಕುಲ ಶಿವಣ್ಣ. ದೃಷ್ಟಿ ಶಿವಣ್ಣ ಇರ್ಬಲ್ಲ ಶಿವಣ್ಣ ಆ ಕುಂಟದ ನೆಟ್ಟು ಬರೆತಿನಾರ್ ನಮ್ಮ ಶಿವನ್ಯ ಬಣ್ಣ ಚಿತ್ರ ಈ ಕಲಾವಿದೆ ಅಂತ ಅರೆಗೊರ ಜ್ವರ ದಾಟಿದ ಮಾನಾದಿಗೆ ಕೇಂದ್ರ ಬರಡಿ ಪೊರ್ತುಡು ಇದು ನೆಟ್ಟು 15 ಪಿಲಿತಲ್ಲ ಟೊಪ್ಪಿಡು ಮೇಯ್ತ ರಂಗ್ ಬೊಕ್ಕ ಆ ಟೊಪ್ಪಿದ ಪಿರವುಡು ಬೊಕ್ಕ ಬರೀತ ರಂಗ್ ತೋಜೊಂದುಂಡು ಅವೆಡ್ಡೆ ಆತಂಡು ಚಿಟ್ಟೆ ಪಿಲಿತ ಮಂಡೇಡು ಚಿಟ್ಟೆ ಪಿಲಿತನೇ ಟೊಪ್ಪಿ ಉಂಡು ಪಟ್ಟೆ ಪಿಲಿತ ಮಂಡೇಡು ಪಟ್ಟೆ ಪಿಲಿತನೇ ಟೊಪ್ಪಿ ಉಂಡು ಆ ಕಾಂಬಿನೇಷನ್ ಬೋರ್ಡು KKPJ ಅವರ ಪನ್ಲೆಕ್ಕನೆ ಮಂಡೆ ಆ ಮಂಡೆಗೆ ತಕ್ಕ ಮೇಯ್ತ ಬಣ್ಣ ಅಂಚಾದೆ ಆ ಮಂಡೆಲ ಎಡ್ಡೆ ಆಪುಂಡು ಒಂಜೆ ಲೆಕ್ಕಂತಿನ ಆ ಬಣ್ಣ ಇಟ್ಟು ತೋಜುಂಡು ಮಂಡೆ ಪಿಲಿ ಬೀಲನಕ್ಕುನ ಒಂಜಿ ಶೈಲಿ ಎಡ್ಡೆ ಆತಂಡು ಪೊರ್ಲಾತಂಡು 11ನೇ ನಿಮಿಷಗೆ ಇರುವೇರು ಒಂಜಿ ಲಾಕ್ ಪಾಡ್ದು ತಿರುಗಿ ಇರತ್ತ ಏರು ಮಾತವ್ರ ಲಕ್ಕದಂತಗಾನೆ ಇರುವೇರು 2 ಜನ ಯಾಕಡೆ ಗುಂಪುಡು ಮಲ್ಪುನಾಗ ಅವೇನು ಮಾತರೆಗ್ಲ ಸ್ಪಷ್ಟವಾದ ತುಯರಾಯ್ಜಿ ಅವರ ತೋಜವಲಿ ಅವೇನು 2 ಜನ ಒಂಜಿ ಲಾಕ್ ಪಾಡ್ದು ಆ ತಾಸೆದಕಲು ಅಕಲು ತಯಾರಾಪೇರು 1 ನಿಮಿಷ ಇಡೀ ಸ್ಟೇಜ್ ಯೂಸ್ ಮನ್ಪಲೆ ಅಂತೆ ಬರಡೆ ಜೊರೈನ ತಾಟಿ ಟೀಮ ಪರಶುರಾಮ ಕುಡ್ಲದ ಬರೀ ಪೊರ್ಲ ಕಟ್ಟಿದ ಪಿಲಿಕುಲು ಆ ಪ್ರತಿಯೊಂಜಿ ಪಂತಡ್ಲ ಈ ಬೇತೆ ಬೇತೆ ಮಾಧ್ಯಮದ ಕುಲದೇನು ಪ್ರಸಾರ ಮಲ್ಪುವೇರು ಮಸ್ತ್ ಯೂಟ್ಯೂಬ್ ಚಾನೆಲ್ ಪ್ರಸಾರ ಆಪುಂಡು ಐಟ್ ಹೈಲೈಟ್ ಆಪಿನ ಒಂದು ಕೆಂಡ ಬ್ಲ್ಯಾಕ್ ಟೈಗರ್ದ ಕಸರತ್ತು ಖಂಡಿತವಾದಿಲ್ಲ ನಿಕುಲು ಪಿರಮಿಡ್ ಬಹುಶಃ 10 ಅಡಿ ಹಿಡ್ದಿಲ್ಲ 10 ಫೀಟ್ ಹಿಡ್ದಿಲ್ಲ ಎತ್ತರ ಹಿಡ್ದು ಆ ಬ್ಲ್ಯಾಕ್ ಟೈಗರ್ ಒಂಜಿ ಪಲ್ಟಿ ಹಾಕಂಡ್ರೆ ಯಾಕಡೆ ಅವು ಗುಂಪುಡು ಹಾಕಿನಿ ಕಾಂಪಿಟೇಷನ್ 20 ನಿಮಿಷದೊಳ ನಿಕಲಿ ಮುಗಿಪುನ ತುರ್ತಿ ಇತ್ತಂಡು ಮತ್ತೆ ನಿಧಾನವಾದ ಆ ಪಿರಮಿಡ್ ಹೊರ ಮಲ್ತದೆ ಪ್ರೇಕ್ಷಕರಿಗಾದ ಟೀಮ್ ಪರಶುರಾಮದ ಅವಳು ಪಿರಮಿಡ್ ಮಲ್ತದೆ ಮೂಜಿ ಅಟ್ಟಿದ ಮಿತ್ತಡು ಬ್ಲ್ಯಾಕ್ ಟೈಗರ್ 4 ದಿಕ್ಕಡುಪುನ ಪ್ರೇಕ್ಷಕರಿಗೆಲ್ಲ ತೋಜು ಲೆಕ್ಕ ಟೀಮ್ ದಕ್ಕಲು ಅವಲೆ ಕುಲ್ಲುಲೆ ಪಿರವುದಕ್ಕೆ ತೋಜಡೋರ ಒಂತೆ ಮಿಡ್ಲಿ ಬಲೆ ಓಲು ಜಾಗ ಬೋರ್ಡು ಹತ್ತೂಲೆ ಬರಡಿ ಜೊರೈನ ತಾಟಿ ಟೀಮ ಪರಶುರಾಮ ಕುಡ್ಲದ ಬರೀ ಪೊರ್ಲ ಕಂಟಿದ ಪಿಲಿತ ವೇಷದ ಜೈಕುಗೆ ಪರಶುರಾಮೇರು 21 ಸುತ್ತು ಬತ್ತೆರಿಗೆ ಭೂಮಂಡಲಗೆ ಬಹುಶಃ ಈ ಬ್ಲ್ಯಾಕ್ ಟೈಗರ್ಲ ಮನಸ್ಸು ಮಲ್ತಂಡ ನಿರಂತರವಾದ 21 ಮಲಕ ಹಾಕುನ ಕೆಪಾಸಿಟಿ ಇತ್ತಿನ ಬ್ಲ್ಯಾಕ್ ಟೈಗರ್ ಒಂಜಿ ತಾಟಿ ಬೊಟ್ಟು ಅಲ್ಲಿ ಬ್ಲ್ಯಾಕ್ ಟೈಗರ್ಗೆ ಪರ್ಬದ ಪಿಲಿ
ವೇದವ್ಯಾಸ ಕಾಮತೇರ್ನ ಪಿಲಿ ಪರ್ಬಡ್ ಪರ್ಬದ ಪಿಲಿക്ക് ವಿಶೇಷವಾಯಿನ ಒಂಜಿ ಮಾನಾದಿಗೆ ಉಂಡು ದಯಪಂಡ ನೆಕ್ ರೋಲಿಂಗ್ ಟ್ರೋಫಿ ಪರ್ಬದ ಪಿಲಿ ರೋಲಿಂಗ್ ಟ್ರೋಫಿಲ ಉಂಡು ಶಾಶ್ವತ ಟ್ರೋಫಿಲ ಉಂಡು ಐಕೆ ಗಮನ ಕೊರ್ದು ಆ ಪಿಲಿ ವೇಷಧಾರಿ ಲಕ್ಕದ ಬನ್ನಗನೆ ಆ ಒಂಜಿ ಉಮೇದ್ ಉತ್ಸಾಹ ತೋಜೊಂದಿತ್ತಂಡು ನೆಕ್ ಗಮನ ಕೊಡ್ತಾರೆ ನಿಕುಲು ಪುದರೆಂಚಣ್ಣ ಪರ್ಬದ ಪಿಲಿತ ಪರ್ಬದ ಪಿಲಿತ ಪುದರ್ ಅರುಣ್ ಅನ್ನೆ ಅರುಣ್ ಪಿಟ್ಟಿ ಪಿಲಿತ ಪುದರ್ ಬನ್ಲೆ ಪಿಟ್ಟಿ ಪುಲಿತ ಮರಿಬಿಲಿ ರಡ್ ಉಂಡು ರಡ್ ಆ ಪುದರ್ ಬನ್ಲೆ ನಮ್ಮದಾದೆ ಬುದರ್ ಆರುಷ್ ಆರುಷ್ ಅವಿಶ್ ಅವಿಶ್ ಬ್ಲಾಕ್ ಟೈಗರ್ ಪುದರ್ಲ ಊರ್ಲ ಬನ್ನೋಡು ನವೀನ್ ಅನ್ನೆ ವಾವರು ನವೀನ್ ಉಡುಪಿ ನವೀನ್ ಉಡುಪಿ ಮುಡಿ ಹಾಕಿದ್ದೀನಿ ಸೂರಜ್ ಅನ್ನೆ ಉಡುಪಿ ಕಾಡಬೆಟ್ಟು ಸೂರಜ್ ಅನ್ನೆ ಸೂರಜ್ ಕಾಡಬೆಟ್ಟು ಪೊರ್ಲುದ ಪ್ರಸ್ತುತಿ 20 ನಿಮಿಷಕ್ಕೆ ಸರಿಯಾದ ನಿಖಲ್ನ ಕಾರ್ಯಕ್ರಮ ಮುಗಿತಿದ್ದಾರೆ ನೆಟ್ ರಂಗ್ ನಲಿಕೆ ಧರಣಿ ಮಂಡಲ ತಾಸೆ ಮುಡಿಯಾಕುನೆಕ್ ಕಿನ್ನಿ ಪಿಲಿಕ್ ಪರ್ಬದ ಪಿಲಿಕ್ ಕಪ್ಪು ಪಿಲಿ ಬೊಕ್ಕ ಓವರ್ ಆಲ್ ಈತನ ಗಮನ ದೀದು ತೀರ್ಪುಗಾರನ ಕುಲು ಎಂಕಲು 4 ಜನ ಮೂಲುಲ್ಲ 2 ಜನ ಥರ್ಡ್ ಎಂಪೈರ್ ನಕುಲು ಉಲಾಯ್ಡ್ ಉಲ್ಲೇರು ಬಜಿಲಕೇರಿ ಕಮಲಾಕ್ಷರ್ಲ ನವೀನ್ ಇರ್ಲ ಅಕುಲ್ಲ ಅವನೇನೆ ತೂವೊಂದುಲ್ಲೇರು ಪ್ರವೇಶ ನಿರ್ಗಮನ ನೆಕ್ಕಲ ಅಂಕ ಉಂಡು ಬಹುಮಾನ ಉಂಡು ಪ್ರವೇಶ ಎಡ್ಡೆ ಆತ ನಿಕಲ್ನ ನಿರ್ಗಮನದ ನಿರೀಕ್ಷೆಡ್ ತೀರ್ಪುಗಾರರುಲ್ಲ ಅವರ ಪ್ರೇಕ್ಷಕರು ತಾಟಿ ಬೊಟ್ಲೆ ಸುರೂತ ತಂಡ ಸಮಯಕ್ಕೆ ಸರಿಯಾದ ಬತ್ತದು ಸ್ಪರ್ಧಾ ನಿಯಮಲಿನ ಪೂರ ಪಾಲನೆ ಮಲ್ತದು ಆರಂಭಡ್ ಫೋಟೋ ಸೆಷನ್ ಅಕೆಲ್ನ ರಂಗಿ ಎತ್ತು ಪೊರ್ಲುಂಡು ಪನ್ಪಿನೇನು ತೋಜಾದ ಪ್ರವೇಶ ಮಲ್ದಿನ ತಂಡ ಒಂದು ಅಭಿನಂದನೆಗಳು ಟೀಮ್ ಪರಶುರಾಮ ಕುಡ್ಲದ ಮಾತ ಪಿಲಿಕುಲೆಗ್ಲ 3 ಜನ ತೀರ್ಪುಗಾರರನ್ನಲ್ಲ ಎಡ್ಡ ಮದಿಪು ಕೇಂದಾತಂಡು ಕರೆನ ಸರ್ತಿದ ನಮ್ಮ ಬಾರಿ ಶಿಸ್ತುಬದ್ಧವನ ಚಿತ್ತನ ಕೂಟ ಚಿತ್ತನ ಪ್ರಶಸ್ತಿನ ಪಡೆಯನ ಚಿತ್ತನ ಈ ಕೂಟದ ಮಾತ ಗುರ್ಕಾರ್ಲಿಗೆ ಅಂಚನೆ ಸರ್ವ ಸದಸ್ಯರಿಗಲ ಕುಡ್ಲದ ಪಿಲಿಬರ್ಬದಿ ಭವ್ಯವನ ಚಿತ್ರನ ವೇದಿಕೆ ಮಾನಾದಿಗೆ ಮನ್ಪುನವು ನಮ್ಮ ಆದ್ಯ ಕರ್ತವ್ಯ ಪಂದಿ ಎನ್ನೊಂದು ಎನ್ನು ಎದುಕೊಂದೊಂದಲ್ಲ ಕುಡ್ಲದ ಪಿಲಿಬರ್ಬದ ಸಾರಥಿಲು ఆయన ಚಿತ್ರನ ದಕ್ಷಿಣ ವಿಧಾನಸಭಾ ಕ್ಷೇತ್ರದ ಮಾನ್ಯ ಶಾಸಕರ ಅಭಿವೃದ್ಧಿದ ಹರಿಕಾರನ ಚಿತ್ರನ ಶ್ರೀಯುತ ಡಿ ವೇದವ್ಯಾಸ ಕಾಮತೆರೆ ವೇದಿಕೆಗೆ ಬರಡು ಬಂದು ಕೇಳಿದಲ್ಲ ಆಯ್ತು ಒಟ್ಟಿಗೆ ಮಂಗಳೂರು ಮಹಾನಗರ ಪಾಲಿಕೆದ ಮಾಜಿ ಪೌರ್ಯರು ಆಯ್ತು ಒಟ್ಟಿಗೆ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಗುರುಕಾರಣ ಚಿತ್ರನ ಶ್ರೀಯುತ ದಿವಾಕರ ಪಾಂಡೇಶ್ವರಿ ಇರಲ ದಿವಂತದ ವೇದಿಕೆ ಬರಡು ರಾಘವೇಂದ್ರ ಕುಡ್ವ ಆರ್ಕೆ ಅಸೋಸಿಯೇಟ್ಸ್ ಇರ್ಲ ದಮಂತದ ವೇದಿಕೆಗೆ ಬರಡು ಬಂದು ಕೇಳಿದಲ್ಲ ವರದ್ರಾಜ್ ಶನೈ ತಂದೂರ್ ಫ್ಯಾಮಿಲಿ ನಿಕುಲ್ಲ ದಮಂತದ ವೇದಿಕೆಗೆ ಜೊತೆಯವಡು ಸಾಂಸ್ಕೃತಿಕ ಕಾರ್ಯಕ್ರಮ ಗೊಂಜಾತ ಒತ್ತುನ ಕೊರ್ಪಣ ಚಿತ್ತನ ಅಮಲ್ಲ ದಿಟ್ಟಿಡಿ ಇದು ಮಾತಾಭ್ಯಾಗತರ್ಕಲ ಒಟ್ಟು ಸೇರಿಗಡೆ ಕುಡಂಜಿ ಪೊರ್ಲ ಕಂಠದ ಕಲಾವಿದನ ಮಟ್ಟಿಗೆ ಜೊತೆ ಒಂದಲೇರೆ ಕಾಂತಾರ ಚಿತ್ರ ಆದುಪ್ಪು ಮುರಾನಿ ಬತ್ತಿನ ಚಿತ್ರ ಸೂಪ್ರಂ ಸೋ ಚಿತ್ರ ಆದುಪ್ಪು ನೆಟ್ಟೆ ತುಳು ರಂಗಭೂಮಿಡೊಂಜಿ ಹೊಸ ದೇಕಿನ ಬರೆಯನ ಚಿತ್ತನ ದೀಪಕ್ ರೈ ಪಾಣಾಜ ಮೆರಣೆ ಎದುಕೊನಗ ಮಲ್ಲ ತಾಟಿದ ಒಟ್ಟಿಗೆ ನಮ್ಮ ಪೊರ್ಲ ಕಂಠದ ಕುಡ್ಲದ ಪಿಲಿಬರ್ಬದ ಇನ್ನಿತ ವೇದಿಕೆಗೆ ಅದಾದ ಮಾತ ಮಾನಾದಿಗೆದ ಅಭ್ಯಾಗತ್ಯ ಒಟ್ಟು ಸೇರಿಕೆಡೆ ಕುಡ್ಲದ ಪಿಲಿಪರ್ಬದ ಸುರೂತ ತಂಡ ಟೀಮ್ ಪರಶುರಾಮ ಕುಡ್ಲ ಬರಿ ಪೊರ್ಲದ ಮದಿಪು ಕೇಂದಾತ್ರ ನಮ್ಮ ಸುರೂತ ಕೂಟ ಅಂಚಾದ ಗಿರಿಧರ್ ಶೆಟ್ಟರ್ ಅಂಚನೆ ಮಾತ ಅಭ್ಯಾಗತರ ಒಟ್ಟು ಸೇರಿಕೆಡೆ ಕುಡ್ಲದ ಪಿಲಿಪರ್ಬದ ಸುರೂತ ಪ್ರದರ್ಶನ ಕೊರಲ ಚೇತನ ಕೂಟ ಟೀಮ್ ಪರಶುರಾಮ ಕುಡ್ಲ ಈ ಕೂಟಗ ನಮ್ಮ ಮಾತ ಪಿಲಿಕುಲೆಗ್ಲ ಆ ಶಾಲದ ಮಾನಾದಿಗೆನೆ ಸಂದಾಯ್ತ ಮಲ್ಪಡು ದೀಪಕನ್ನೇ ಐತ ಒಟ್ಟಿಗೆ ಸೇರಿದಿನ ಚಿತ್ರ ಮಾತ ಅಭ್ಯಾಗತಿರು ನಮ್ಮೊಟ್ಟಿಗೆ ಜೊತೆಯಾತಿನಾರೆ
ದಸ್ಕತ್ ಚಿತ್ರದ ನಿರ್ಮಾಪಕರು ಉದ್ಯಮಿಗಳು ಅಣ್ಣ ಚಿತ್ರ ಶ್ರೀಯುತ ರಾಘವೇಂದ್ರ ಕುಡ್ವ ಸರ್ ನಮ್ಮೊಟ್ಟಿಗೆ ಅವರಿಗೆಲ್ಲ ಪ್ರೀತಿಯ ಸ್ವಾಗತ. ಶನೈ ತಂದೂರ್ ಫ್ಯಾಮಿಲಿದ ಶ್ರೀಯುತ ವರದರಾಜನ್ನೇ ನಮ್ಮೊಟ್ಟಿಗೆ ಅವರಿಗೆಲ್ಲ ಅತ್ಯಂತ ಗೌರವದ ಸ್ವಾಗತ ಸಂದಾಯಿತ ಮತ್ತು ಪೊರ್ತುಡು ಮಾತ ಪಿಲಿಕುಲೆಗೆ ಶಾಲನೆ ಪದಪವನದ ಮುಖಾಂತರವಾದ ಗೌರವನ ಸಂದಾಯಿತ ಮಾಡುವ ಚಿತ್ರ ಮಾರಿ ಪೊರ್ಲ ಗಂಟದ ಗಳಿಗೆಗೆ ಕುಡ್ಲದ ಪಿಲಿ ಬರ್ಬದ ಈ ವೇದಿಕೆ ಸಾಕ್ಷಿಯ ಒಂದುಂಡು. ಬಹುಶಃ ಮೂಜಿ ವರ್ಷದಿಂದ ಅಪ್ಪೆಗುಂಜಿ ಕಲಾ ಸೇವೆಯನ್ನು ಕೊರಡು ಬಣ್ಣ ಚಿತ್ರ ನೆಟ್ಟಿಡೆ ಮಲ್ಲ ಸಾಲೆಡ್ ಕಲ್ತೊಂದು ಪುನ ಚಿತ್ತನ ಈ ಜೋಕುಲ್ನ ಮಲ್ಲ ಆಸೆ ಪಿಲಿವೇಶನ್ ಜಪೋಡೋಡು ಬಂದು ಆ ಪಿಲಿವೇಶನ್ ಜಪುಡಾದಿನಿ ತಾಕತ್ತನ್ನು ಪ್ರದರ್ಶನ ಮಾಡಿದ ಚಿತ್ರನ ಈ ಕೂಟ ಅಂಚಾದೆ ಕುಡ್ಲದ ಪಿಲಿ ಬರ್ಬದ ಈ ಪೊರ್ಲ ಕಂಠದ ಭವ್ಯವಾಣಿ ಚಿತ್ರನ ವೇದಿಕೆಡೆ ನಿಕ್ಲೆಗೆ ಎಂಕುಲು ಮನ್ಪುನ ಚಿತ್ತನ ಗೌರವದ ಮನಾದಿಗೆ ನಮ್ಮೊಟ್ಟಿಗೆ ಇನ್ನಿತ ಈ ಲೇಸಡ್ ಜತೆಯಾದಿನ ಚಿತ್ರನ ದಸ್ಕತ್ ಚಿತ್ರದ ಮುಖಾಂತರವಾದ ತುಳು ಚಿತ್ರರಂಗಣ ಹೊಸ ದೇಕಿನ ಬರೆಯ ಚಿತ್ರನ ಚಿತ್ರವು ಶ್ರೀಯುತ ರಾಘವೇಂದ್ರ ಕುಡ್ವೇರ್ನ ದಸ್ಕತ್ ಅಂಚಾದ ಅರೆ ನಿರ್ಮಾಣ ಮಾಡಿದ ಚಿತ್ರ ಮಾರಿ ಪೊರ್ಲ ಕಂಠದ ಕ್ಷಣ ಪಡಲ ತಪ್ಪ ಒಂದು ಅಂಚಾದ ನಮ್ಮ ರಾಘವೇಂದ್ರ ಕುಡ್ವ ಮೇರೆಲ್ಲ ಅತ್ಯಂತ ಗೌರವ ಅಭಿಮಾನಡಿ ಲೇಸಡ್ ಎದುಕೊಂಡೊಂದಿಲ್ಲ. ನಮ್ಮೊಟ್ಟಿಗೆ ಜತೆಯಾದಿನ ಚಿತ್ರನ ಕುಡಂಚಿ ಮಾನದಿಗೆದ ಅಭ್ಯಾಗತಿರಿ ಶ್ರೀಯುತ ವರದರಾಜನ್ನೇ ತಂದೂರ್ ಕಿಚನ್ ಕುಡ್ಲದ ಮಾಲಕೇರ್ಲಂದು ಅವರಿಗೆ ಪ್ರೀತಿದ ಸ್ವಾಗತ ಪಡ್ತಾರೆ ಸಂದಾಯಿತ ಮಂತಿದೆ. ಅಂಚಾದೆ ಈ ಪೊರ್ತುಡು ಟೀಮ್ ಪರಶುರಾಮ ಕುಡ್ಲದ ಪಿಲಿಕುಲೆಗಿನಿ మరి పొరల కంటిದ ಸ್ಮರಣಿಕೆಯನ್ನು ಕೊರಪಣದ ಹೊರಟೊಂಜಿ ಗೌರವ ಧನಲ್ಲ ಹಸ್ತಾಂತರ ಮಾಡುವ ಚಿತ್ರ మరి పొరల ಕಂಟಿದ ಕ್ಷಣ ಈ ವೇದಿಕೆಯ ಮಿತ್ತಡೆ ಕುಡರ ಬೊಕ್ಕರ ಟೀಮ್ ಪರಶುರಾಮ ಕುಡ್ಲದ ಮಾತ ಪಿಲಿಕುಲೆಗ್ಲ ಕುಡ್ಲದ ಪಿಲಿ ಬರ್ಬರ್ 2025 ಪೊರ್ಲ ಕಂಠದ 1ನೇ ಅಭಿನಂದನೆ ಸಂದಾಯಿತ ಬಂತಂದಲ್ಲ 10 ಕೂಟಡೆ ಒಂಜಿ ಕೂಟ ಅವು ಟೀಮ್ ಪರಶುರಾಮ ಕುಡ್ಲ ಪರಿ ಪೊರ್ಲ ಕಂಠದ ನಲಿಕೆ ತೂದಾತಂಡು ಪರಿ ಪೊರ್ಲ ಕಂಠದ ಮದಿಪುನು ತೀರ್ಪುಗಾರರೇ ಕೊರ್ದಾತಂಡು ನನ್ನ ನಿರೀಕ್ಷಿಸಿದ ಕಾಪುಗ ಕಡೆ ಮುಟ್ಟ ಈ ಪೊರ್ತುಡು ನಮ್ಮೊಟ್ಟಿಗೆ ನಮ್ಮ ಪ್ರೀತಿದ ಆಮಂತ್ರಣಕ್ಕೆ ಹೋಗಿ ಎಂದು ಬಂದಿನ ಚಿತ್ರ ದೀಪಕ್ ರೈ ಪಾಣಾಜೆ ಅವರ ವೇದಿಕೆದ ನಡತ ಮರ್ಕಿಲ್ಗೆ ಬರೋಡನ್ಯಾರೆ ಪಿಲಿಕುಲೆ ಅಂಚನೆ ನಮ್ಮ ತಾಸೆದ ಸೊರಟೆ ದೋಲದ ಸೊರಟೆ ಅಂಚನೆ ಕೂಡ ಈ ವೇದಿಕೆ ಅಗಪುಣ ಚಿತ್ರ ಮಾರಿ ಪೊರ್ಲ ಕಂಠದ ಕ್ಷಣಕ್ಕೆ ಮಾತ್ರ ಸಾಕ್ಷ್ಯ ಒಂದಿಲ್ಲ. ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ರಿಜಿಸ್ಟರ್ಡ್ ಬುಕ್ಕ ದಕ್ಷಿಣ ವಿಧಾನಸಭಾ ಕ್ಷೇತ್ರದ ಮಾನ್ಯ ಶಾಸಕರನ್ನ ಮುತಾಳಿಕೆಡೆ ನಳಿನ್ ಕುಮಾರ್ ಕಟೀಲ್ರನ್ನ ಮುಂದಾಳತ್ತೋടെ നടത്തുന്ന ಚಿತ್ರನ ಕುಡ್ಲದ ಪಿಲಿ ಬರ್ಬರ್ 2025 ಸುರೂತ ಕೂಟ ಟೀಮ್ ಪರಶುರಾಮ ಕುಡ್ಲ
ಅವರ ಮುಖ್ಯದ ವಂದನೆ ಅಭಿನಂದನೆಗಳು ಟೀಮ್ ಪರಶುರಾಮ ಕುಡ್ಲದ ಪಿಲಿಕುಲೆಗೆ ಕುಡರ ತಾಟಿದ ಮಾನವಿಗೆ ಕೇಂದ್ರ ಬರಡೆ ವಾಲ ಘಟಕಲೆಗಳ ಬಾರಿ ಮುಖ್ಯದ ಅಭಿನಂದನೆಗಳು ಅಣ್ಣಾರೆ. ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ರಿಚರ್ಡ್ ಬುಕ ದಕ್ಷಿಣ ವಿಧಾನಸಭಾ ಕ್ಷೇತ್ರದ ಮಾನ್ಯ ಶಾಸಕರ ಚಿತ್ರನಟಿ ವೇದವ್ಯಾಸ್ ಕಾಮತೇರ್ನ ಮುಂದಾಳತ್ವಡೆ ಭಾರತೀಯ ಜನತಾ ಪಾರ್ಟಿದ ರಾಜ್ಯದ ಮಾಜಿ ಗುರ್ಕಾರ ಎನಿಸಿನ ನಳಿನ್ ಕುಮಾರ್ ಕಟೀಲ್ರೇನ ಮಾರ್ಗದರ್ಶನ ನಡೆದುಕೊಂಡು ತಿನ್ನಕುಟ್ಲದ ಪಿಲಿಪರ್ಬಡೆ ಸುರೂತ ಕೂಟ ಅವು ಟೀಮ್ ಪರಶುರಾಮ ಕುಡ್ಲ ವಂದನೆ ಅಭಿನಂದನೆಗಳು ಕುಡ್ಲದ ಪಿಲಿಪರ್ಬದ ಈ ವೇದಿಕೆ ನಮ್ಮೊಟ್ಟಿಗೆ ಜತಿಯಾತಿನ ಚಿತ್ರ ಮಾನಾದಿಗೆದ ಅಭ್ಯಾಗತಿರ್ನಕಲು ಬಹುಶಃ ತುಳು ರಂಗಭೂಮಿ ಅವಡು ಅತ್ತನಾಂಡ ತುಳು ಚಲನಚಿತ್ರ ಅವಡು ಬರ್ಯಾತ ಮಲ್ಲ ಪುದರ್ ಬಡಿನ ಚಿತ್ರನ ನಮ್ಮ ಕಲಾವಿದ ಶ್ರೀಯುತ ದೀಪಕ್ ರೈ ಪಾಣಾಜಿಗೋರ ಚಪ್ಪಾಳೆದ ಹೊರಟು ಕುಡ್ಲದ ಪಿಲಿಪರ್ಬದ ಭವ್ಯವಾಣಿ ಚಿತ್ರ ವೇದಿಕೆ ನಮ್ಮ ಮಾನಾದಿಗೆ ಮಲ್ಪುಗ ತೊಟ್ಟಿಗೆ ಕೊಡಂಜಿ ಪಿನ್ನೆ ಬನ್ಮ ನಡೆದ್ರೆ ನಮ್ಮ ಮುಖ್ಯದ ಅಣ್ಣೆ ಬನ್ಮ ಚಿತ್ರ ಖುಷಿ ನಾಯಕ್ ತಂದೂರ್ ಬಾರ್ ಅಂಡ್ ರೆಸ್ಟೋರೆಂಟ್ ದ ಮಾಲಕರ ಚಿತ್ರ ಶ್ರೀಯುತ ವರದರಾಜ್ ಶನೈ ನಮ್ಮೊಟ್ಟಿಗೆ ಜೊತೆಯಾದರೆ ಅವರಿಗೆಲ್ಲ ಪ್ರೀತಿದ ಸ್ವಾಗತ ಪಡೆದು ನಿಮ್ಗೆ ಸಂದಾಯ್ತು ಮತ್ತೊಂದಲ್ಲ ಆಯ್ತು. ಒಟ್ಟಿಗೆ ಉದ್ಯಮಿಲು ಚಿತ್ರದ ನಿರ್ಮಾಪಕರ ಚಿತ್ರ ರಾಘವೇಂದ್ರ ಕುಡ್ವ ಸರ್ ನಮ್ಮೊಟ್ಟಿಗೆ ಜೊತೆಯಾತಿರು ಅಕ್ಲೆಗ್ಲ ಪ್ರೀತಿದ ಸ್ವಾಗತನ ಕುಡ್ಲದ ಪಿಲಿಪರ್ಬರ್ 2025 ಭವ್ಯವಾಣಿ ಚಿತ್ರನ ವೇದಿಕೆಗೆ ನಮ್ಮ ಸಂದಾಯ್ತ ಮಲ್ತಂದು ಕುಡ್ಲದೆ ಬಾರಿ ಪುಗಾರ್ತದ ಬಾರ್ ಅಂಡ್ ರೆಸ್ಟೋರೆಂಟ್ ಒಂದು ಕೆಂಡವು ನಮ್ಮ ತಂದೂರ್ ಬಾರ್ ಅಂಡ್ ರೆಸ್ಟೋರೆಂಟ್ ಆಯ್ತಾ ಮಾಲಕರ ಚಿತ್ರ ಶ್ರೀಯುತ ವರದರಾಜ್ ಶನೈ ಅರೆಗ್ಲ ಪ್ರೀತಿದ ಸ್ವಾಗತ ಇನ್ನಿತ ಕುಡ್ಲದ ಪಿಲಿಪರ್ಬದ ಇನ್ನಿತ ಈ ವರ್ಷದ ಪುರ್ಲಕಂಠದ ವೇದಿಕೆಗೆ ದಸ್ಕತ್ ಚಿತ್ರದ ಮುಖಾಂತರವಾದ ತುಳು ಚಿತ್ರರಂಗದ ದಾಖಲೆಯನ್ನು ಬರೆಯುವ ಚಿತ್ರನ ನಿರ್ಮಾಪಕರು ಶ್ರೀಯುತ ರಾಘವೇಂದ್ರ ಕುಡ್ವ ನಮ್ಮೊಟ್ಟಿಗೆ ಜೊತೆಯಾತಿರಿ ಆರ್ಕೆ ಅಸೋಸಿಯೇಟ್ಸ್ ಇನ್ನಿತ ಮಾಲಕೇರಳ ಅಂದಾರೆಗ್ಲ ಬಾರಿ ಪ್ರೀತಿದ ಸ್ವಾಗತ ಇನ್ನಿತ ಈ ಪುರ್ಲಕಂಠದ ಲೇಸು ಕುಡ್ಲದ ಪಿಲಿಪರ್ಬದ ಭವ್ಯವಾಣಿ ಚಿತ್ರನ ವೇದಿಕೆ ಅಂಚಾದೆ ಕುಡ್ವೇರು ಅಂಚನೆ ವರದರಾಜರ್ನ ಬಾರಿ ತಿಳಿಕಿದ ಚಿತ್ರ ಮೋನೆಡ್ ಎಂಕ್ಲೆಗೆ ಶುಭ ಹಾರೈಕೆ ತಿಕ್ಕಿದಾತಂಡ್ರಿ ನಾವು ಮಾತಿರಲ್ಲ ದೀಪಕಣ್ಣನೆ ಮಲಮಲ್ಲ ಸ್ಕ್ರೀನ್ ಇಡು ಅತ್ರ ಮಲಮಲ್ಲ ವೇದಿಕೆ ನಮ್ಮ ನಾಟಕದ ಬಗ್ಗೆ ತೂದಿತ್ತ ಆಡ ಕಾಂತಾರ ಚಿತ್ರ ಅವಡ ಸೂಪ್ರಮ್ ಸೋ ಚಿತ್ರ ಅವಡೆ ಮೇರೆ ಮಲ್ದಿನ ಚಿತ್ರನ ಅಭಿನಯ ಇತ್ತೆಗ್ಲ ತುಳುವೇರ್ನ ಉಡಲುಡುಂಡು ಪಂಡ ತಪ್ಪ ಒಂದು ದೀಪಕನ್ನೇ ವೇದಿಕೆ ನಿಮಿತ್ತ ಬತ್ತಿ ಬಕ್ಕ ಈ ರಡ್ಡ ಪಾತ್ರ ಜನ ಕುಡ್ಲದ ಪಿಲಿಪರ ವೇದಿಕೆಗೆ ಪೊರ್ಲು ಪೂಜಿ ಅಂಚಾದ ದೀಪಕನ್ನ ಇರ್ನ ಪಾತ್ರಗೆ ಈತ ಜನ ಕಾತೊಂದುಲ್ಲೇರು ಏನಾಡ್ದಲ್ಲ ಈರ್ ಮಲ್ಲ ಕಾಮಿಡಿ ದಾರಿತ್ತೆ ಒವ್ವೇ ಫಂಕ್ಷನ್ ಪೋಣದಲ್ಲೆಲ್ಲ ಮಸ್ತ್ ಕಾಮಿಡಿ ಮಲ್ಪೇರು ಮಾತರೆಲ್ಲ ಎಡ್ಡೆಡು ಗೊಬ್ಬವೇರು ನನಾತ ಗೊಬ್ಬವನು ಯೋಗ ಬರಡಿ ನಮ್ಮ ಮಲ್ಲ ಮಲ್ಲ ಹಾಸ್ಯ ಕಲಾವಿದೆ ಆದ ಮೇರೆಲ್ಲ ಎಂದು ಹಾರೈಸ್ತವೆ ವೇದವಾಸ ಕಾಮತ್ತೇರು ಇಂಕ ಬಾರಿ ಇಷ್ಟದಾರ ಪಂಡೆ ಎಂಗ್ಲು ಒಂಜಿ ಆರ್ನೊಟ್ಟಿಗೆ ಒಂಜಿ ಫಿಲ್ಮುಡು ಆಕ್ಟ್ ಮಲ್ಪನಲ್ಲ ಯೋಗ ತೆಕ್ಕಿತಂಡು ಯಾನಲ್ಲ ಒಂಜಿ 4 ಟೇಕ್ಗೆ ತೊಂಡ್ಲ ಆರು 1 ಟೇಕ್ಡ್ ಓಕೆ ಆತೇರು ಆತ್ಮಲ್ಲ ಆರ್ಟಿಸ್ಟ್ ಆರು ಅವೊಂಜಿ ಮುರನಿ ರಿಲೀಸ್ ಆಪಿನ ಯೋಗಲ ಬೈದಂಡು 5 ಎಂತ ಲೋಕವಯ್ಯ ಒಂದೆ ಆರು ಬಿಸಿಲ ಇತ್ತೇರು ಅಂಚನೆ 1 ಟೇಕ್ಡ್ ಓಕೆಲ್ಲ ಆತನು ಆತ ಬಿಸಿ ಇತ್ತೇರು ನವನೀಶ್ ಶೆಟ್ರಲ್ಲ ಎಂಗ್ಲು ಪೂರ ಎಂಗ್ಲು ಒಟ್ಟು ಆರ್ನೊಟ್ಟಿಗೆಲ್ಲ ಒಂಜಿ ಶೇರ್ ಮಲ್ಪನ ಅಂಚಿನ ಒಂಜಿ ಯೋಗ ತೆಗಿದ್ದೀನಿ ಅಂಚನೆ ಕೆ ಪೇಜಾವರ್ ಸರ್ ಆರು ಬರೀತಿನ ಸ್ಕ್ರಿಪ್ಟಲ್ಲ ಹಿಂಗೆ ಆ್ಯಕ್ಟ್ ಮಲ್ಪರೆ ಯೋಗ ತೆಗಿದ್ದೀನಿ ಮಾತ ನಮ್ಮ ಮಕ್ಕಳೇ ಒಲ್ಲೇರು ಮಸ್ತ್ ಖುಷಿ ಆವೊಂದುಂಡು ಪಿಲಿಪರ್ಬ ಈತ ಚೌತಿ ಆವಡು ಅಷ್ಟಮಿ ಆವಡು ನವರಾತ್ರಿ ಆವಡು ಅಂಚಿನ ಒಂಜಿ ಪರ್ಬದ ಲೆಕ್ಕ ಇತ್ತ ಒಂದು ಮೆರೆ ಒಂದುಂಡು ಈ ಪಿಲಿನಲಿಕೆ ಆವಡು ಪಿಲಿಪರ್ಬ ಆವಡು ಬೇತೆ ಬೇತೆ ವಿಧತ್ತ ಬೇತೆ ಬೇತೆ ಪುದರ್ ಬೇತೆ ಬೇತೆ ಉಪ್ಪು
ಅಂಡ ನಮ್ಮ ಸಂಸ್ಕೃತಿದ ಒಂಜಿ ಭಾಗವಾದುಂಡು ನಮಕೊಂಜಿ ಪನ್ನುಂಡ್ರ ಒಂಜಿ ಪೆರ್ಮೆ ಆವೊಂದುಂಡು ಓಲು ಪೋಂಡಲ ನಮ್ಮಲ್ಲಿ ಪಲ್ಲ ಪಿಲಿಕುಲುಲ್ಲ ಬೇತು ಒಲ್ಲ ಪಿಲಿಕುಲಿಜ್ಜ ಇತ್ತೆ ಮಾತೆರೆಲ್ಲ ತೂದು ಆರು ಮಲ್ಲ ಪಿಲಿ ಇಂದು ಪನೊಂದುಲ್ಲೇರು ಯಾನೆಲ್ಲ ಮಲ್ಲ ಪಿಲಿ ಪನೊಂದುಲ್ಲೇರು ಯಾನ್ ಖಾಲಿ ಪರಂಕುನು ಮಾತ್ರ ಬೊಕ್ಕದಲ್ಲ ಆಪ್ಷನ್ ನಡೆದು ಥ್ಯಾಂಕ್ ಯು ವಿಡೆ ಲೈದಿನಿಕ್ ನನಾತ್ ಈ ಒಂಜಿ ನಮ್ಮ ಸಂಸ್ಕೃತಿ ನನಾತ್ ಒರಿಯೋಡು ನಮ್ಮ ದಲ ಫೋರ್ಸ್ ಮಲ್ಪೊಡೊಂದಿಜ್ಜ ಒರಿಯೊಂದು ಪೋಪುಂಡು ಇಂದುಲ ಒಂಜಿ ಮಲ್ಲ ಪರ್ಬಾದ ಮೆರೆ ಒಂದುಂಡು ನನಾತ್ ಜವನಿಯರಿಗೆ ಮಾತ್ರೆಗ್ಲ ಪಾಠ ಮಲ್ಪನ ಯೋಗ ತಿಕ್ಕಾಡು ಮಲ್ಲ ವೇದಿಕೆ ಅಡಿತ ಅವಕಾಶ ತಿಕ್ಕೊಂದಿತ್ತು ದುಂಬುಪುರ ನಮ್ಮ ಇಲ್ಲಾಗ ಬರೋಂದಿತ್ತು ನಾವೇನು ಮಾತ್ರ ತೂಪನ ಯೋಗ ಇತ್ತು ಇತ್ತೆ ಮಲ್ಲ ಮಟ್ಟಗೆ ಏರೊಂದುಂಡು ಸ್ಪರ್ಧೆ ಒಂದುಂಡು ಅವು ಆರೋಗ್ಯಕರವಾಯಿನ ಸ್ಪರ್ಧೆ ಆವಡೆ ಮಸ್ತ್ ಅಕ್ಲಕ್ಲಿನ ಸ್ವಂತಿಗೆಡು ಬೇತೆ ಬೇತೆ ಸ್ಟೆಪ್ ಪೂರ ಪಾಡೊಂದುಲ್ಲೇರು ಅವು ಸ್ಪರ್ಧೆ ನನಗೆ ಅವ ಬರ್ಪಿನ ಒಂಜಿ ಸ್ವಾಭಾವಿಕ ಅವಲ ಒಂಚೂರು ಜಾಗ್ರತೆ ಅವಳು ಒಂಜಿ ಇತ್ಪುನ ಎಡ್ಡೆ ಅಂದು ಎನ್ನ ಒಂಜಿ ಇಂಕೆ ತೂನಗ ಪೋಡಿಗೆ ಆಪುಂಡು ಕೆಲವುದ ಪೂರ ಪಿಲಿನಲ್ಲಿ ಕೆಲ್ ತೂನಗ ಎಡ್ಡೆ ಆವಡೆ ನನಾತ್ ಈ ಒಂಜಿ ವೇದಿಕೆ ಮಲ್ಲ ಕಾರ್ಯಕ್ರಮ ಆಪಲೇಕ ಆವಡು ವೇದವಾಸ ಕಾಮತ್ತೇರು ನನಾತ್ ಮಲ್ಲ ಮಟ್ಟಡು ಸಮಾಜ ಸೇವೆ ಮಲ್ಪಲೇಕ ದೇವರ ನಂಬಿನ ದೈವದೇವ ನಮ್ಮ ನಂಬಿನ ದೈವದೇವನ ಆಶೀರ್ವಾದ ಉಪ್ಪಡು ಬಂದಕ್ಕೆ ಏನಂದಿಲ್ಲ ಇಡೀ ಲೈದಿನಿಗೆ ಥ್ಯಾಂಕ್ ಯು ಜಗ್ಗಣ್ಣ ಸ್ಪೆಷಲ್ ಯಾದು ಥ್ಯಾಂಕ್ ಯು ಸೋ ಮಚ್ ಅಂಚಾದ ಜಗ್ಗಣ್ಣಲ್ಲಿ ಎತ್ತಿವಕ್ಕ ದೀಪಕನ್ನ ಕೇವಲ ಸ್ಪೀಚ್ ಮಂತ್ ಪೋಪುನತ್ತ ದೀಪಕನ್ನ ಅಲ್ಪ ಎತ್ತು ಜನ ಇರ್ತಲ್ಲ ಅವಿರಲ್ಲ ಜಾಸ್ತಿ ಜನ ಮುಲ್ಪೈರಿಗೋಸ್ಕರ ಕಾತೊಂದುಲ್ಲೇರು ಅಂಚಾದ ಕುಡ್ಲದ ಜನಕ್ಕಳು ದೀಪಕನ್ನ ಒಂಜಿ ಡೈಲಾಗ್ ಏನಾಡು ಬಂದ ಆಸೆಡ್ ಬೈದಿನಕುಲು ಅಂಚದ ಅಕಲ್ನ ನಿರಾಶೆ ನೀರು ಓ ಬೆರಿಸಾಯ ಎಲ್ಲ ಈತುಂಡು ಹೆಂಗಿತ್ತು ಗೊತ್ತಾಯ್ನಿ ಇರಾವತ್ತು ತಿನ್ನೇಜಿ ಇತ್ತೆ ಅಕ್ಲೇ ಬೆರಿ ಬಾಡ್ಲೆ ಕಾಪುಂಡು ಓಲು ಪುರ ಏನು ಸುತ್ತು ಬರೊಂದೆ ಪಡ ಅಂದ ಮಾತೆಲ್ಲ ಸುಬ್ರಹ್ಮ ಸೊತ್ತು ತರ ಅವನಿ ಕಾಂತಾರದ ಲೆಕ್ಕ ಮಾತೆಲ್ಲ ಒಂಜಿ ತೂಪಿ ಲೆಕ್ಕ ಆತುಂಡು ದಯಪಂಡ ಮಾತೆಲ್ಲ ನಿಷ್ಕಲ್ಮಶ ಮನಸ್ಸದಕ್ಲು ಒಟ್ಟು ಸೇರಿದು ಮಲ್ದಿನ ಅಂಚಿನ ನಮ್ಮ ರಾಜೀವ್ ಶೆಟ್ಟಿ ಅವಾರ್ಡ್ JP ಅವಾರ್ಡ್ ಶನಿಲ್ ಗೌತಮ್ ಅವಾರ್ಡ್ ಪ್ರಕಾಶ್ ಮಾತ ಸೇರಿದು ಪೂರ ಒಂಜಿ ಎಡ್ಡೆ ಫಿಲಮ್ ಕೊರ್ತಾ ಅನ್ಪಿನ ಒಂಜಿ ಖುಷಿ ಉಂಡು ಮಾತ ತೂದು ಆಶೀರ್ವಾದಲ್ಲ ಮಲ್ದಾರ್ರಿ ಅವೆಡ್ತಾರನೇ ಇದು ಮಲ್ಲ ವೇದಿಕೆ ಬರ್ಪಿನ ಒಂಜಿ ಅವಕಾಶ ತಿಕ್ಕೊಂದುಂಡು ನಾನು October 2 ಒಂಜಿ ಕಾಂತಾರ ಚಾಪ್ಟರ್ 1 ರಿಲೀಸ್ ಆವೊಂದುಂಡು ಅವೆಕ್ಲ ನಿಗ್ಲ ಮಾತನ್ನೆಲ್ಲ ಸಪೋರ್ಟ್ ಉಪ್ಪಾಡು ಎಂಚಿನ ಆಶೀರ್ವಾದ ಉಪ್ಪಾಡು ಬಂದ್ಕೆ ನಂದಲ್ಲೇ ಮೂಲು ನನ್ನ ವಾವಾ ಊರ್ದ ಪೋಡು ನನ್ನೆಲ್ಲ ಪಿಲಿ ಗೊಬ್ಬಲೆ ಮಾತೆಲ್ಲ ವೇದವ್ಯಾಸ ಕಾಮತೇರು ತೂಪೇರು ಥ್ಯಾಂಕ್ ಯು ಕೊಡೊಂಜಿ ಬಾರಿ ಕ್ಯೂರಿಯಾಸಿಟಿ ದ ಬನಂಗ ಮರಣಿ ಕಾಂತಾರದ ಅವನಿ ಟ್ರೈಲರ್ ತುಯ್ಯ ಆ ಸೊಪ್ಪು ಈ ಸರ್ತಿ ವರ್ಕೌಟ್ ಆತನ ಬಂದು ಎನ್ನು ಎಂಕುಲು ನನ್ನ ರಿಲೀಸ್ ಆಪಿನ ಆಯ್ತಾ ಪ್ರೀಕ್ವಲ್ ಅಂಡ್ ಕುಜಾಲ್ ಮಾತ್ರ ಪಕ್ಕ ವೈದಿಲ್ಲ ಅಕೌಂಟ್ ಅಂಚಾದೆ ನನ್ನ ಬರ್ಪಿ ವರ್ಷ ಬನ್ನಗ ಕೂಜಲ್ ನಿಲಿಕ್ಕಿ ಆವಡಿ ಐತ ಒಟ್ಟಿಗೆ 1000 ಪಿಕ್ಚರ್ ಮಾಡ್ಬಂತ ಅವಕಾಶ ದೀಪಕನ್ನಗೆ ತಿಕ್ಕಡವರ ಚಪ್ಪಾಳೆದ ಹೊರಟು ಕೊಡೋರ ಆಶೀರ್ವಾದ ಮನ್ಪಗ ನಮ್ಮ ತುಳುನಾಡು ಚಿತ್ರ ಪೆರ್ಮೆದ ಕಲಾವಿದೆ ದಟ್ ಈಸ್ ಒನ್ ಅಂಡ್ ಓನ್ಲಿ ದೀಪಕ್ ರೈ ಪಾಣಾಚೆ ಮೇರೆಗೆ ಥ್ಯಾಂಕ್ ಯು ಮ್ಯೂಸಿಕ್ ಬರೋಣ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ದಕ್ಷಿಣ ವಿಧಾನಸಭಾ ಕ್ಷೇತ್ರದ ಮಾನ್ಯ ಶಾಸಕರು ಅಭಿವೃದ್ಧಿದ ಹರಿಕಾರ್ಯರೇ ಕುಡ್ಲದ ನಗರದ ಚಿತ್ರನನ್ನೇ ಬದಲು ಮದಿನ ಚಿತ್ರನವರಿ ಸಮರ್ಥ ನಾಯಕೆ ಈ ವೇದವ್ಯಾಸ ಕಾಮತೇರ್ನ ಮುಂದಾಳತ್ವಡೆ ಭಾರತೀಯ ಜನತಾ ಪಾರ್ಟಿದ ಮಾಜಿ ರಾಜ್ಯದ ಗುರ್ಕಾರೆ ನಮ್ಮ ಕುಡ್ಲದ ಮಾಜಿ ಸಂಸದರ ಚಿತ್ರನ ನಳಿನ್ ಕುಮಾರ್ ಕಟೀಲ್ರನ ಮಾರ್ಗದರ್ಶನ ನಡೆದ ಚಿತ್ರನ ಕುಡ್ಲದ ಪಿಲಿ ಬರ್ಬಗಿ ಈ ವರ್ಷ 4ನೇ ವರ್ಷದ ಸಂಭ್ರಮ ಸಡಗರ ಅಂಚಾದೆ ಪಾರ್ಯಾತೆ ಜನಗಳು ಕಾತೊಂದು ಉಪ್ಪೇರಿ ಏಪ ನಮ್ಮ ಕುಡ್ಲದ ಪಿಲಿ ಬರ್ಬ ಸುರು ಆಪುಂಡು ಏಪ ದಿನ ಕೈತಾಳ ಬರ್ಪುಂಡು ಬಂದೆ ಆ ಸುದಿನ ಇನಿ ಬೈದಂಡೆ ಪಿಲಿಕ್ ಬೊಕ ಮಂಗಳಾದೇವಿ ಅಪ್ಪೆಗೆ ಬಾರಿ ಅವಿನಾಭಾವ ಸಂಬಂಧಗೆ ನಮ್ಮ ಅಲ್ಪ ಪೊಗ್ಗುನಗನ್ನೇ ಮಂಗಳಾದೇವಿ ಅಪ್ಪೆನಲ್ಲ ಒಂಜಿ ಭಾವಚಿತ್ರ ದೀತ ಈಗ ಕೈ ಮುಗಿದ ನಮ್ಮ ಪೊಗ್ಗುವ ತಾಯ ಮಂಗಳಾದೇವಿಗ ಒಂಜಿ ಪಿಲಿತ ವೇಷ ಬಾರಿ ಮೋಕೆ ಬಂದು ಕೆಂಡ ಮಂಗಳಾದೇವಿ ಸನ್ನಿಧಾನಕ್ಕೆ ಮಂಗಳಾದೇವಿ ಅಪ್ಪೆನ ಒಂಜಿ ದೇವಸ್ಥಾನಕ್ಕೆ ಅಪ್ಪೆ ಹೊರ್ತಿ ಕಣ ನೀರು ಪಾಡೊಂದು ಬರ್ಪೆರಿಗೆ ತನ್ನ ಬಾಲ್ಯನೇ ಮಟ್ಟಿಲ್ಲಡಿದಿ ಒಂದು ಅಪ್ಪೆ ಮಂಗಳಾದೇವಿ ಎನ್ನ ಬಾಲೆಗೆ ನಡಪುನ ಚಿತ್ತಿನ ಪ್ರಾಯ ಆತ ನಾನು ಬಾಲ್ಯ ನಡತೊಂದಿಜ್ಜಿ ಅಪ್ಪೆ ಎನ್ನ ಬಾಲ್ಯನೊಂಜಿ ವೇಳೆ ನಡಪಂಡ ಮಂಗಳಾದೇವಿ ಅಪ್ಪೆನ ಸನ್ನಿಧಾನಡಿ ಎನ್ನ ಬಾಲೆಗೆ ಕರತಾಡಿದ ಮಜ್ಜಿ ಪೂಜಿವೆ ಬರವುದ ಸೇಡಿ ಬರಿಪೆ ಆಯ್ತ ಒಟ್ಟಿಗೆ ಡಬ್ಬೆ ಬೊಟ್ಟುದು ಮಂಗಳಾದೇವಿ ಅಪ್ಪೆನ ಸನ್ನಿಧಾನಡಿ ಎನ್ನ ಬಾಲೆಗೆ ಪಿಲಿ ನಲಿಪ ಚಿತ್ತನ ಪರಮ ಪವಿತ್ರ ಬಣ್ಣ ಚಿತ್ತನ ಒಂಜಿ ಪ್ರಾರ್ಥನೆಗೆ
ಪಂಡಿ ಪಾತಿರ ದೊಂಡೆಡಾವೋ ಡಾಂಡ ಮಂಗಳಾದೇವಿ ಅಪ್ಪ ಆ ಬಾಲ್ಯನು ಪರಪಯರಿಗೆ ಆ ಬಾಲ್ಯ ಲಕ್ಕದಂತುಂಡಿಗೆ ಮಂಗಳಾದೇವಿ ಅಪ್ಪನ ಸನ್ನಿಧಾನಡಿ ಆ ಬಾಲ ನಲ್ತು ತೋಜಾಂಡಿಗೆ ಒಂದು ನಮ್ಮ ತುಳುನಾಡದ ಮಣ್ಣದ ಕಾರ್ಣಿಕ ಅಂಚಾದು ನಮ್ಮ ಪಿಲಿವೇಶ ಕೇವಲ ಆಡಂಬರದ ಪಿಲಿಯತ್ತೆ ತುಳುನಾಡದ ಪಿಲಿವೇಶ ಓವೇ ಫ್ಯಾಷನ್ ದ ಪಿಲಿಯತ್ತೆ ತುಳುನಾಡದ ಪಿಲಿವೇಶ ಓವೇ ಕಾಸಮನ್ಪುನ ಪಿಲಿಯತ್ತೆ ನಮ್ಮ ಕಲೆನೆ ಭಕ್ತಿಡಿ ಆರಾಧನೆ ಮಲ್ಪನ ಚಿತ್ರ ಒಂಜಿ ನಾಡಿತ್ತು ನಾಡ ನಮ್ಮ ಪೊರ್ಲ ಕಂಠದ ನಾಡವು ತುಳುವ ನಾಡು ಅಂಚಾದು ನಮ್ಮ ಪಿಲಿವೇಶ ಒಂಜಿ ಕಾಲಘಟ್ಟಡೆ ರೋಡು ಇಲ್ಲಾಗಬಹುದು ನಲ್ತೊಂದು ಚಿತ್ರ ಆ ಕಾಲಘಟ್ಟ ಅವಿಕೊಂಜಿ ಹೊಸ ದೇಕಿನ ಕಲ್ಪಿಸಬಡು ನಮ್ಮ ಪಿಲಿವೇಶಗೆ ಪರಿಮಲ್ಲ ವೇದಿಕೆನ ಸೃಷ್ಟಿ ಮಾಡಬಡುವ ಚಿತ್ರ ನೆಟ್ಟಿಡೆ ಕನಕಟ್ಟಿನ ಚಿತ್ರ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಅವಕ್ಕೆ ಬೆರಿತಾಂಗ ಕೊರ್ನಾರಿ ದಕ್ಷಿಣ ವಿಧಾನಸಭಾ ಕ್ಷೇತ್ರದ ಮಾನ್ಯ ಶಾಸಕರು ಶ್ರೀಯುತ ವೇದವ್ಯಾಸ ಕಾಮತೆರೆ ಮುಂದಾಳುವತ್ತನ್ನು ವಹಿಸಿದ್ದಾರೆ ನಮ್ಮ ಪೆರ್ಮೆದ ಕುಡ್ಲಾತುನ ಚಿತ್ರನ ಪೆರ್ಮೆದ ಸಂಸದೆ ಬಂದ ಚಿತ್ರ ಪುಗಾರ್ತಿನ ಬಡಿನ ಚಿತ್ರ ನಳಿನ್ ಕುಮಾರ್ ಕಟೀಲ್ ಬಂದ ಚಿತ್ರ ಖುಷಿ ಅಂಚಾದೆ 4ನೇ ವರ್ಷಕ್ಕೆ ಪಾದಾರ್ಪಣೆ ಒಂದುಂಡು ಬರ್ಪಿ ವರ್ಷ 5ನೇ ವರ್ಷದ ಸಂಭ್ರಮಗಳ ಮಾತ್ರ ಭಾಗ್ಯಾರೇ ಉಲ್ಲ ಅಂಚಾದೆ ಮಾತ್ರ ನಿರೀಕ್ಷಿತ ಇದೆ ಕಾಪುನು ವಂಜಿತ ಪಿಲಿತ ಕೂಟ ಬದದಾತಂಡೆ ರಟನೆ ಪಿಲಿವೇಶದ ಕೂಟ ಏಪ ಬರ್ಪುಡು ಬಂದೆ ಈ ಕೂಟದ ಬಗ್ಗೆ ಪನೋಡಾಂಡ ಅಪ್ಪೆಗೆ ಮಾರನೇ ಬಿದ್ದ ಬಗ್ಗ ಎಂಗಳೊಂಜಿ ಕಲಾ ಸೇವೆಯನ್ನು ಕೊರಡು ವಂಚಿತ ನೆಟ್ಟಿಡೆ ಈ ಕೂಟ ಪಿಲಿವೇಶನ್ ಜಪ್ಪುಡಾದ ಈ ವರ್ಷಕ್ಕೆ 58 ವರ್ಷದ ಇತಿಹಾಸ ಉಪನ ಚಿತ್ತನ ಈ ಕೂಟ ಮಾಡ ತಪ್ಪಾವದ್ದೆ ಬಹುಶಃ ಭಾರಿಯಾತಿ ಅನುಭವ ಉಪನ ಚಿತ್ತನ ನಮ್ಮ ಕುಡ್ಲದ ಪೆರ್ಮೆದ ಕೂಟ ಬೇತವಲತ್ತಿ ಶ್ರೀ ಪಾಂಡೇಶ್ವರ ಶಾರದಾ ಹುಲಿನ ಎದುಕೊನುಗ ಕುಡ್ಲದ ಪಿಲಿ ಬರ್ಬದ ಭವ್ಯವಾಣಿ ಚಿತ್ರನ ವೇದಿಕೆಗೆ ಈ ಕಾರ್ಯಕ್ರಮಕ್ಕೆ ಉಪಸ್ಥಿತಂಚಿನಾರೆ ಕ್ವಿನೆಕ್ಸ್ ನಿಕಟಪೂರ್ವ ಅಧ್ಯಕ್ಷರೇ ಆದರಣೀಯ ಹರಿಕೃಷ್ಣ ಬಂಟ್ವಾಳ ಅವರಿಗೆ ತತ್ಪೂರ್ವಕವಾದ ಸ್ವಾಗತ ಮಲ್ಪುವ ನೂತನವಾದ ಸಿನಿಮಾದ ಮುಖಾಂತರ ಬಾರಿ ಒಂದು ಎಡ್ಡೆ ರೀತಿಯ ನಟನೆ ಮಲ್ಪುನಂಚಿನ ನಾಯಕ ನಟೆ ನಿತ್ಯ ಪ್ರಕಾಶರ್ಲ ಈ ಸಂದರ್ಭದ ಉಪಸ್ಥಿತುಳ್ಳರು ಅರೆಗ್ಲ ಯಾನ ವಿಶೇಷವಾದ ಸ್ವಾಗತ ಮಲ್ಪುವ ಬಕ ಕದಂಬಾಡಿ ರಾಮೇಗೌಡರನ ಒಂಜಿ ಮೂರ್ತಿನ ಪ್ರತಿಷ್ಠಾಪನೆ ಮಲ್ಪುನಂಚಿನ ದೃಷ್ಟಿಡ್ ವಿಶೇಷವಾದ ಪ್ರಯತ್ನ ಮಲ್ಚಿನಂಚಿನ ಕಿರಣ್ ಬಂಗ್ಲಗುತ್ತು ಅವೇ ರೀತಿಯ ಅತ್ಯುತ್ತ ಪ್ರಧಾನ ಕಾರ್ಯದರ್ಶಿ ಮುಕುಲು ಇಡೀ ತಂಡದ ಕುಲು ಒಕ್ಕಲಿಗರ ಯಾನೆ ಸಂಘದ ಕುಲ್ಲ ಅಕುಲ್ಲ ಈ ಕಾರ್ಯಕ್ರಮದ ಉಪಸ್ಥಿತಗೊಳ್ಳೇರಿ ಅಂಚಾದ ಕಿರಣ್ ರೇಗಲ ಅಕ್ಕಿತ ರೇಗಲ ಯಾನ ಹತ್ಪೂರ್ವಕವಾದ ಸ್ವಾಗತನ ಈ ಸಂದರ್ಭದ ಮಲ್ತೊಂದುಲ್ಲೆ
ಪೂರ್ತು ಮುಗಿದಾತಂಡೆ ನನ್ನ 2 ನಿಮಿಷದ ಕಾಲಾವಕಾಶ ಪರ್ಬದ ಪಿಲಿಕೆ ಪರ್ಬದ ಪಿಲಿ ಕಲಕು ಬರೋಡು ಪರ್ಬದ ಪಿಲಿತ ಪೊರ್ತು ಇತ್ತ ಸುರಾವಂಗುಂಡು ಹರಿ ಓಂ ಪೊರ್ತು ಆತಂಡೆ ಪಾಂಡೇಶ್ವರ ಶಾರದಾ ಹುಲಿ ಕುಡ್ಲದ ಪಿಲಿ ಪರ್ಬರ 2025 4ನೇ ವರ್ಷದ ಪಿಲಿತೇಸದ ಪಂತೋಡು ಪರಿಪೂರ್ಣ ಕಂಠದ ಪ್ರದರ್ಶನ ಕೊರನ ಚಿತ್ತನ ಶಾರದಾ ಹುಲಿ ಪಾಂಡೇಶ್ವರ ಕುಡರ ಜೋರೈನ ಕೈತಾಡಿದ ಮಾನದಿಗೆ ಕೇಂದ್ರ ಬರಡೆ ಉಷಾ ಶಾರದಾ ಹುಲಿ ಪಾಂಡೇಶ್ವರದ ಮಾತ ಗುರ್ಕಾರೆ ಅಂಚನೆ ಸರ್ವ ಸದಸ್ಯರಲ್ಲ ವೇದಿಕೆಗೆ ಬರಡು ಬಂದು ಕೇಳೋದಿಲ್ಲ ಕರೆನ 58 ವರ್ಷದಿಂದ ಕಲಾ ಸೇವೆಯನ್ನು ಮಲ್ತೊಂದು ಪುನಚಿತನ ಪಾಂಡೇಶ್ವರದ ಶಾರದಾ ಹುಲಿ ಪಾಂಡೇಶ್ವರದ ಗುರ್ಕಾರ್ಲು ಅಂಚನೆ ಸರ್ವ ಸದಸ್ಯರನ್ನ ಮಟ್ಟಿಗೆ ಜತೆಯ ಒಂದುಲ್ಲೇರೆ ಅಂಚಾದೆ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಮುತಾಳಿಕೆಡೆ ನಡೆದೊಂದು ಪುನಚಿತನ ಶಾಸಕರ ಚಿತ್ತನ ವೇದವ್ಯಾಸ ಕಾಮಂತೇರನ ಮುಂದಾಳೊತ್ತಡು ನಳಿನ್ ಕುಮಾರ್ ಕಟೀಲ್ರ ಮಾರ್ಗದರ್ಶನ ನಡಪಣ ಚಿತ್ತನ ಕುಡ್ಲದ ಪಿಲಿಪರ್ಬ 2025 ರಡ್ಡನ ಕೂಟ ಅವು ಶಾರದಾ ಹುಲಿ ಪಾಂಡೇಶ್ವರ ಅಜಾದೆ ಗುರ್ಕಾರನ ಪುದರ ಬಂಡ ಎಡ್ಡೆ ಬಂದಿ ಎನ್ನುವೇನು ಸಂಜೀವ ಕೋಟ್ಯನ್ರನ ಗುರ್ಕಾರ ಮೇದ ಈ ಕೂಟ ಅಂಚಾದೆ మరి పొర్ల గంటెದ ಮಾನಾದಿಗೆ ನಮ್ಮ ಪ್ರೇಕ್ಷಕರನ್ನ ಕಡೆದಿಕ್ಕಿದ ಆತನ ನಮಕ್ ತೀರ್ಪುಗಾರಿಕೆದ ಗದ್ದಿಗೆಡುಕೊಳ್ತಿನ ಚಿತ್ತನ ಆತ ಜನ ತೀರ್ಪುಗಾರಿಕೆದ ಮದಿಪುಕೆನ್ನ ಚಿತ್ರನ ಹೊರತು ಸುರುಕಾದ ಕದ್ರಿದ ನವನೀತ್ ಶೆಟ್ಟಿ ಕದ್ರಿ ಮೇರ್ನ ಪಾತೆರ ಈ ಮದಿಪು ಈ ಕೂಟಗ ಪಿಲಿ ಪರ್ಬದ 2ನೇ ತಂಡ ಬಾರಿ ಮುಟ್ಟದ ತಂಡ ಕೂಗಳತೆ ದೂರ ಅಂದವನ್ಪಿನಿ ಲೆತ್ತಿನ ಕೇಂಡು ಮೂಲೆ ಪಾಂಡೇಶ್ವರ ಬರೀಟೆ ಪಾಂಡೇಶ್ವರ ಮಹಾಲಿಂಗೇಶ್ವರಗೆ ಅಡ್ಡ ಬೂಡ್ದು ಮಂಗಳಾದೇವಿ ಮಾರಿಯಮ್ಮ ಮೊಕ್ಕೆಲ್ನ ಪೂರ ಸುಗಿತೊಂದು ಬೈದಿನ ಪಾಂಡೇಶ್ವರ ಶಾರದಾ ಪಿಲಿ ಅಪ್ಪೆ ಪಿಲಿ ಅಣ್ಣವರ ಲಕ್ಲೆ ಅಣ್ಣ ಪುದರೆಂಚಗೆಯಲ್ಲೇ ಧೀರಜ್ ಬಂಟ್ವಾಳದಾರ್ ಧೀರಜ್ ಬಂಟ್ವಾಳ ಧೀರಜ್ ಏತ್ ಪ್ರಾಯ ಏತ್ ಧೀರಜ್ 29 ವರ್ಷದ ಜವಣೆ ಸಾಮಾನ್ಯವಾದ ಒಂಜಿ ಪರ್ಸೆಪ್ಷನ್
ಇಡೀ ತಂಡಡ್ ಒಂಜಿ ಎಡ್ಡೆ ಆಳಂಗ ಬೇತ ಪಿಲಿ ಹಿಡ್ದು ಅಪ್ಪೆ ಪಿಲಿ ಅಂತ ಮಲ್ಲ ತೋಜೋಡು ಬಂಡದು ಸುರೂಕು ಅಪ್ಪೆ ಪಿಲಿ ಮಂಡೆ ಪಾಡ್ದು ಬಂದಾಗ ಅಂಚನೆ ಆಂಡ ಅಭಿನಯ ಹೆಜ್ಜೆಗಾರಿಕೆ ಮೂಮೆಂಟ್ಸ್ ಅಪ್ಪೆ ಪಿಲಿತ ಒಂಜಿ ದೇಕಿನಿ ತೋಜಾಯರ್ ಧೀರಜ್ ಅಭಿನಂದನೆರೆಗೆ ಪಿಲಿತ ಮೂಮೆಂಟ್ ಅಂತ ಅಭ್ಯಾಸ ಮಲ್ತಾರ ಅಂದತೆ ಐದನೇ ಕ್ಲಾಸ್ ಪಿಲಿಯೋಡಂತೆ ಐದನೇ ಕ್ಲಾಸ್ ಐದನೇ ಕ್ಲಾಸ್ ಉಪ್ಪನ ಪಿಲಿ ಪಾಡ್ದಾರ ಝೂಕ್ ಪೋತಾರ ಪೋದ ಐಟೆ ಹೆಚ್ಚಾದ ಪಿಲಿ ಎತ್ತು ಹೊಂದಿತ್ತಾರ ಅಂದತೆ ಖಂಡಿತ ಪಿಲಿ ದಾದ ಮಲ್ಪುಂಡು ಎಂಚ ನಡಪುಂಡು ಎಂಚ ನಕ್කුಂಡು ಅವು ಎಂಕಲ್ನ ಚಿಕ್ಕಪ್ಪಲ್ಲೇರು ಬಂಟ್ವಾಳದ ರತ್ನಾಕರ್ ಸಾಲಿ ಅಣ್ಣಂದು ಸರ್ ತರ್ನ 44 ವರ್ಷದ ಪಿಲಿ ಅರ್ನ ತೂದು ಏನ್ ಕಲ್ತಿದ್ದೀನಿ ಅರ್ನೊಟ್ಟಿಗೆ ನಾನು ವರ್ಷ ಪಿಲಿ ಪಾಡ್ದಾರ ಒಂಜಿ ಅಪ್ಪೆ ಪಿಲಿ ಒಂಜಿ ಮಾದರಿ ಅಪ್ಪೆ ಪಿಲಿ ಪಾಂಡೇಶ್ವರ ಶಾರದಾ ಪಿಲಿ ತಂಡಡ್ ಸುಮಾರು 7 ನಿಮಿಷ ಆ ಅಪ್ಪೆ ಪಿಲಿತ ಒಂಜಿ ಪೊರ್ಲುದ ಮೂಮೆಂಟ್ಸ್ ನಮ್ಮ ತೂಯ ಐದು ಬೊಕ್ಕ ನಮ್ಮ ಸಂಪ್ರದಾಯ ಅಂತ ಪಾಡ್ದ ನಮ್ಮ ಸ್ಪರ್ಧಾ ನಿಯಮಡ್ ಸಾಂಪ್ರದಾಯಿಕ ಹುಲಿವೇಷ ತಂಡಕ್ಕೆ ಪ್ರಥಮ ಆದ್ಯತೆ ಎಂದು ಸಂಪ್ರದಾಯಲೊಂದು ಪಂಡ ಕೆಲವು ನಂಬೋಲಿಗೆಲ್ಲ ಈ ತಂಡವು ತೋಜುಂಡು ಪಿಲಿತ ಮಂಡೆ ಐತನೇ ಐನೊಂಜಿ ಪ್ರಾಧಾನ್ಯತೆ ಉಂಡು ಆರು ಮಂಡೆ ಇತ್ತ ಓಲುಂಡೊಂದು ಕೆಂಡ ಇಟ್ಟಕ್ಕೆ ಕುಂಟು ಪಾಡ್ದೇರು ಅವರ ದೆರ್ಪುಲೆ ಅವರ ದೆತ್ತು ತುಲೆ ಇತ್ತೆ ಮಂಡೆ ಓಲೊಂದು ಕೆಂಡ ಕುಂಟುದ ಉಲಯ ಉಂಡು ಬೇತ ಸಂದರ್ಭಡವು ಪ್ರದರ್ಶನ ಗುಪ್ಪರೆವಲ್ಲಿ ಮಂಡೆ ಆ ಕುಂಟುಡ್ದು ದೆತ್ತದ ತರೇಕಿ ಪಾಡಿಯೇರು ಪಿರ ಅಂಚೆನೆ ಸುರೂಕು ಕುಂಟು ಪಾಡ್ದು ಐದು ಪಕ್ಕ ಆ ಮಂಡೆ ದೆತ್ತೇರಾರು ಐತ ಮಿತ್ತಿತ್ತಿನ ಒಂಜಿ ಭಕ್ತಿ ಸಂಪ್ರದಾಯನ ಒರಿತೊನ್ನ ಆ ಬೊಟ್ಟುಲೇಕ್ ತಾಟಿ ಬೊಟ್ಟುಲೇಕ್ 15ನೇ ನಿಮಿಷಡ್ ಬ್ಲಾಕ್ ಟೈಗರ್ ಮುಡಿ ಹಾಕಿನ ಸ್ಪೀಡ್ ಬಾರಿ ಎಡ್ಡೆ ಎತ್ತೇನೆ ರಪಕ್ಕ ಪುದರೆಂಚಣ್ಣ ಅಖಿಲ್ ಬಾರಿ ಫಾಸ್ಟ್ ಮುಡಿ ಹಾಕಿಯರು ಬಂಟ್ವಾಳ ಮೆರ್ನಾಳ ಊರು ಅಖಿಲ್ ನೆಟ್ ಪಿಟ್ಟಿ ಬಿಲಿಯರು ಕಿನ್ನಿ ಬಿಲಿ ಪುದರ್ ಲಿಖಿತ್ ವಾ ಕ್ಲಾಸ್ ಏತ್ನೇ ಕ್ಲಾಸ್ 8th ಐದನೇ ಕ್ಲಾಸ್ 5ನೇ ಕ್ಲಾಸ್ ದ ಲಿಖಿತ್ ಬಣ್ಣಗಾರಿಕೆಲ್ಲ ಆಕರ್ಷಣೀಯವಾದಿತ್ತು ಅಣ್ಣ ನಿಖಿಲ್ನ ಬಣ್ಣ ಒಂದು ಸಮ ತೋಜೋಡುಂದ ಅಂಡ ಕೆಲವು ಪಿಲಿಕ್ಲೆನ ಕಣ್ಣು ತೋಜಿತ್ತೆ ಇಡೀಗೆ ಕಣ್ಣನ್ನು ಆ ಟೊಪ್ಪಿ ಕವರ್ ಮಲ್ದಂಡು ಮಾತ ಪಿಲಿತಲ ಆ ಮುಂಡದ ಚಿತ್ರಣಲ ತೋಜು ಲೆಕ್ಕ ಇತ್ತುಂಡ ನಿಖಲ್ನ ಟೋಟಲ್ ರಂಗ್ ಬಾರಿ ಪುರ್ಲಾದ್ ನನಲಾತ್ ಎಡ್ಡೆ ತೋಜರೆ ಅವಕಾಶ ಇತ್ತುಂಡು ಪ್ರೇಕ್ಷಕರಿಗೆ ಪೂರ ಇಂಚಿನ ಟೊಪ್ಪಿ ಓಲು ತಿಕ್ಕೊಂಡು ಬಂಪಿನಂಚಿನ ಒಂಜಿ ಆಸಕ್ತಿ ಉಪ್ಪರೆ ಅವು ಮೂಲೆ ನಮ್ಮ ಸಭಾಂಗಣದ ಪಿದೈಡ್ ಒಂಜಿ ಸ್ಟಾಲ್ ಉಂಡು ಐಟ್ ಅಂಚಿನ ಟೊಪ್ಪಿಲ ತಿಕ್ಕೊಂಡು ಆ ಟೊಪ್ಪಿನ ವರ ಪ್ರೇಕ್ಷಕರನ್ನ ಕುಲ್ಲ ಪೋದುವರ ತೂವಲಿ ಪಾಂಡೇಶ್ವರ ಶಾರದಾ ಪಿಲಿ ಪೊರ್ಲಾದಂಡ ಅಭಿನಂದನೆಗಳು ಬಹುಶಃ ಕದ್ರಿ ನವನತ್ ಶೆಟ್ಟರ್ನ ಬರೀ ಪೊರ್ಲ ಗಂಟೆದ ಮದಿಪು ನಮ್ಮ ಕೂಟಕ್ಕೆ ತಿಕ್ಕಿದಾತನು ಪ್ರವೀಣನ್ನ ನಮ್ಮ ಕುಡಂಜಿ ಮಾನಾದಿಗೆದ ತೀರ್ಪುಗಾರೆ ಕೆ ಪೇಚಾವರ್ರೆನ ಪೊರ್ಲ ಮದಿಪು ಶಾರದಾ ಪಿಲಿ ಪಾಂಡೇಶ್ವರದ ಈ ಕೂಟಕ್ಕೆ ಸರ್ ನಿಕಲ್ನ ಮಧು ಪಿಲಿತ್ತ ಗುರುಕುಲಿಯರ್ ಕೇಳಲೆ ಸಂಜೀವ ಕೋಟ್ಯನ್ ಪಾಂಡೇಶ್ವರ ಪಾಂಡೇಶ್ವರತೆ ಸೋಗುತ್ತಲ್ ಯಾನ್ಲ ಬಟ್ರಲ ಪಾತಿರಂದುತ್ತ ರಂಗ್ ಪಂಡ ರಂಗ್ ಆತ್ ಬ್ರೈಟ್ ಬರೋಡು ರಂಗ್ ಆತ್ ಬ್ರೈಟ್ ಬರ್ತದೆ ರಂಗ್ ಏರ್ಪಾಡ್ತೀನಿ ಪುತ್ತರದ ಮಗ ಪ್ರವೀಣ್ ಪಾಂಡೇಶ್ವರ ರವಿ ಪಾಂಡೇಶ್ವರನೇ ರಂಗ್ ಸೋಕೋತನು ಸೂಪರ್ ಪ್ರವೀಣ್ ಪಾಂಡೇಶ್ವರ ದಾದಪಂಡ ನಂಗೆ ಹೆಚ್ಚು ವಿಷಯ ರಂಗಿಗಳು ಒಂಜಿ ಪ್ರತ್ಯೇಕವೈನ ಇನ ಮುಂಡು ತೋಜುಡು ಅತಿ ಬಿಟ್ರೆ ಅಂದತೆ ಅಂದೆ ಐಟಿ ಎಂಕುಲ್ ದಾದ ಮಲ್ಪ ಅಂದ್ ಪಂಡ ಈ ರಂಗಡ್ ಕೆಲವು ಬ್ಲ್ಯಾಕಿಶ್ ಜಾಸ್ತಿ ಕಾಣುತ್ತದೆ ಮಲ್ಪೇರೆ ಆಯ್ತು ಬದಲ್ ಒಂದು ಸ್ಪ್ರೇನ ಬ್ರಷ ಎರಡು ಕೊಲ್ಲ ಚೂರು ಮೇಕ್
ರಡ್ಡಲ ಉಂಡಿಗೆ ರಡ್ಡಲ ಉಪಯೋಗ ಮಂದಿ ಅದು ದೇಪಂಡ ರಡ್ಲ ಬೋರ್ಡ್ ಗೊತ್ತುಂಡು ಇಂಕ್ ಅಲ್ಲ ಜೊಯ್ക്ക് ಜಾಸ್ತಿ ಪ್ರಾಧಾನ್ಯತೆ ಕೊಡ್ತಾರಿಗೆ ರಡ್ಲ ಇಜ್ಜದ ಆಪುಜವು ಬ್ರಷ್ ಬ್ರಷ್ ಅವೇ ಅವು ಬೋಡ ದೇಪಂಡ ಅವು ರಡ್ಲ ಇಜ್ಜಂದ ಪೇಂಟ್ ಆಪುಜಿ ರಂಗೆಟ್ಟೆತ್ತನು ಅಪ್ಪೆ ಪಿಲ್ಲಿನ ನಡೆ ಬಾರಿ ಪೊರ್ಲು ಸ್ಟೈಲ್ ನಾವು ಸ್ಟೈಲ್ ಇಂದ ಬಂದ್ಪಾತ ಅವು ಬಾರಿ ಸೋಕೊತ್ತನು ಅವಕ್ಕೆ ಒಂಜಿ ಎನ್ನ ವಿಶೇಷವಾಯಿನ ಚಿತ್ರನ ಮಾನದಿಗೆ ಧರಣಿ ಮಂಡಲ ಬಾರಿ ಸೋಕೊತ್ತನು ಅಪ್ಪೆ ಪಿಲಿತ ಬೇಲೆ ಪಂಡ ಬೇಲೆ ಯಾನು ಕೂಡ ಪಂಡ ಬೇಕು ಅಪ್ಪೆ ಪಿಲಿತ ಅವು ಜೀವ ಎಲ್ಲಿ ಅಂಡಲ್ಲ ಈರ ಪ್ರಾಯ 26 ಮಂಡಲ 26 ಮಾತ ಅರ್ಧ ನವರಿತಡ ಪಂಪಿನ ಕೇಂದ್ರ ಪ್ರಾಯ 26 ಮಂಡಲ ಆ ಬೇಲೆ ಪಂಡ ಬೇಲೆ ಈ ಮನಿಪ್ಪಂದ ಕುಲ್ದು ಜಾರ ಆ ಎಲ್ಲೆ ಪಿಲಿ ತಕಲೊಟ್ಟಿಗೆ ಕೈನ ನಕ್ಕೊಂದು ಆ ಬೀಲ ನಕ್ಕೊಂದು ಅರ್ದೊಕ್ಕ ಆ ಬ್ಲ್ಯಾಕ್ ಟೈಗರ್ ನಕ್ಕೊಂದು ಅವು ನಿಜವಾದ ಬೇಲೆ ಅವು ಬಾರಿ ಎಡ್ಡೆ ಬಕ್ಕ ಆ ಲಿಂಬೆ ಪುಳಿ ಬಕ್ಕ ನಿಕಲ್ನ ನವಿಲ್ಗರಿ ಸಾಂಪ್ರದಾಯಿಕವಾಯಿನ ಅನಿಲ ತಾರ ಬದಾರೆ ಗುರುಕುಲ್ನ ಬದಾರೆ ಸಂಜೀವ ಸಂಜೀವ ಸಾರಿ ಸಂಜೀವಣ್ಣ ಗೊತ್ತು ನಂಗೆ ಒಂದು ಲಿಂಬೆ ಪುಳಿ ಹೇಗಿಂದು ಸರ್ ಅವು ಮಾತ ವಿಷಯಗಳ ಬೋರ್ಡು ದೃಷ್ಟಿಗಳ ಬೋರ್ಡು ಎಂಕಲ್ ರಂಗ ಭಾರತ ಪಿದೈ ಪೋನಾಗ ಮುಂದೆ ಎಂಕಲ್ ಒಂದು ಸೂತ್ರ ಯಾನ್ ಐಕ್ಯ ಪಂಡಿ ದೇಪಂಡ ಇರೆಗೂ ಗೊತ್ತುಂಡು ನೈ ಎಂಕ್ಲೇ ಗೊತ್ತುಂಡ ಅವು ಆಡಿಯನ್ಸ್ ಗೊತ್ತು ಬೋಡವು ದೂರೋಡ್ ತೂನಕ ಈ ಬಕ್ಕ ಈ ಇನ್ನುಂಡತೆ ಬನ್ಪು ಅವಿನ ತುಯ್ಲಕ ತೋಜಿನಿ ಎಂಕ್ಲೆಗೆ ಐಕ್ ಪಡದು ಕೇಳಿನಿ ಅವು ಅಲ್ಪ ಕನ ತುಪ್ಪೆರ್ಲ ಯಾರು ಎಡ್ಡೆ ಒಂಜಿ ಕಲರ್ ದೇಪಂಡ ದುಂಬು ಬಾರಿ ಪಿರಾಕಡೆ ಇಂದುವೇ ನಾಗರ ಬೆತ್ತೋನು ಅವೇ ರೀತಿ ಬೆಂಡು ಮಲ್ತದೆ ಐದು ಬೊಕ್ಕ ಐಕೆ ದಾಲ ಸೊತ್ತು ತಿಕ್ಕಂದಿನಕ್ಕೆ ಬಕ್ಕದ ಬಲ್ಲು ನೈಕೆ ಸುತ್ತೊಂದು ತೇರು ಬಕ್ಕದ ಬಲ್ಲು ಸುತ್ತೊಂದು ತೇರು ಮುಂಡೆದ ನಾರಡು ಗುದ್ದುದು ಅವೇನು ಜಂಡೇನು ಮತ್ತೊಂದು ತೇರು ಅಂಚ ಆ ಕಲರ್ ಅಂಚ ತೋಜಿ ಆ ರಂಗ ಅಂಚ ತೋಜಿನ ಐಕ್ ಪಡದು ಎಂಕ ಖುಷಿ ಅನ್ಪಂಡಿ ನಾನು ಬಕ್ಕ ಬ್ಲ್ಯಾಕ್ ಟೈಗರ್ ಮುಡಿ ಬ್ಲ್ಯಾಕ್ ಟೈಗರ್ ಸ್ಪೆಷಲ್ ಆದ ಒಂದು ಜೋರು ತಾಟಿಪಟ್ಲೆ ದಯಮಲ್ತದೆ ದಯ ಗೊತ್ತುಂಡೆ ಎಂಕ್ಲೆಗೆ ಈವೆಂಟೆಡ್ ಬ್ಲ್ಯಾಕ್ ಟೈಗರ್ಗಳ ಪ್ರತ್ಯೇಕವಾದ ಒಂದು ಇನಾಮುಂಡು ಆರ್ನ ಚಾತುರ್ಪುದಾದ ಅನ್ಪಂಡ ಖಾಲಿ ಪಲ್ಟಿ ಪಾರ್ದಿನ ಮಾತ್ರ ಆಯ್ತು ಸಾಧಾರಣ ಬ್ಲ್ಯಾಕ್ ಟೈಗರ್ ಮುಡಿ ಹಾಕೋದು ಬಾರಿ ಕಡಿಮೆ ಬ್ಲ್ಯಾಕ್ ಟೈಗರ್ಸ್ ಮುಡಿ ಹಾಕೋದು ಮದು ಬಾರಿ ಕಡಿಮೆ ಅವು ಆಂಡ ಮೇರು ಮುಡಿ ಹಾಕದೆ ಅವಿನ ಆರ್ನ ಚಾತುರ್ಪು ತೋಚದಿರಿ ಐಕೆ ಬಡದಾರಿಗೆ ಒಂಜಿ ಮಲ್ಲ ಮಾನ ಅದಿಗೆ ಕೊರೋಡು ನಮ್ಮ ಪರ್ಬದ ಬಿಲಿ 2 ನಿಮಿಷಲ ಮೂಜಿ ಸೆಕೆಂಡ್ ನಲ್ತಿದ್ದಾರೆ ಓಲ್ಲಾರ ಮಗ ಪರ್ಬದ ಬಿಲಿ ಈರ್ನೇ ಚಾತುರ್ಪು ದಾದ ಅಂದ್ಪಂಡ ಸುರೂರ್ದು ಕಡೆ ಮುಟ್ಟಲ್ಲ ಖಾಲಿ ತಾಸೆಡೇ ಗೊಬ್ಬುದಾರೆ ಪೌಲೆಡೆ ಗೊಬ್ಬುದಾರೆ ತತ್ತದ್ರೆ ಟ್ರಂಪಿಡ್ದಾಗಲು ನಡು ಉರಿಪೇರ ಬೋತಿದ್ದೀರಿ ಟ್ರಂಪಿಡ್ದ ಸೊರಲ ಅಕ್ಕಾದಿದ್ದೀರಿ ತಾಸೆ ಬೊಟ್ಟುದು ಪೌಲೊಡೆ ನೆಲ್ದಿನ ಅಂಚೆತಿನ ಅವು ಸಾಮಾನ್ಯವಾದ ಆಯ್ತು ಒಟ್ಟು ನಾನು ದುಂಬಾಗಿ ಇರುವಲ್ಲ ಪಂತೋ ಪೋಪರ್ಡ ಅಪ್ಪಗ ಈ ಜಂಡನ್ ಬರ ಗಲಸೋಡು ಜಂಡನ್ ಗಲಸಂಡ ಐಕ್ ಬೊಕ್ಕಲಂತೂ ದುನ್ನ ಜಾಸ್ತಿ ಬರ್ಕೊಂಡು ಒಂಜಿ 2 ನಿಮಿಷನ ಸಾರಿ ಒಂಜಿ 10 ಸೆಕೆಂಡ 15 ಸೆಕೆಂಡ ಜಂಡೇನು ಗಲಸೋಲಿ ಐಕ್ ಪಡೆದು ಬಂದಿನಿ ಅವು ಬೆಡ್ಡ ಪುರ್ಲು ಬಾರಿ ಸೋಕೊತ್ತನು ಬೊಕ್ಕ ನಾನೊಂಜಿ ದಯಮಂತ ತಪ್ಪು ತೆರಿಯೋ ನೋಡ್ತಿ ಎಡ್ಡತ್ತನೆ ನಿಕಲ್ನ ಟೀಮ್ದ ಬಕೆಟನ್ನು 2 ಪಾತ್ರ ಹಚ್ಚಿ ನಂಗೆ ಭಾರತೀಯ ಸನಾತನ ಧರ್ಮ ಪ್ರಕಾರ ನಮ್ಮದು ಒಂಜಿ ಆಚಾರ ವಿಚಾರಗಳು ಉಂಟು ಬೇಜಾರು ಮಲ್ಪೋಚ್ ದಯಮಂತ ಮಾಸ್ಟರ್ ಇಚ್ಛೆ ಪಂಡೇರು ಬಂದು ಬೇಜಾರು ಮಲ್ಪೋಚಮ್ಮ ನಾನು ನಿಕಲ್ನ ತೆರಿಪುಗೂ ಬಡೋದು ಪನ್ನೊಂದಲ್ಲ ನಮ್ಮ ಯಾಪಲ ತುಳಸಿಗಟ್ಟೆಗೆ ಎಂಚ ಸುತ್ತು ಬರ್ಪ ಮದುವಾರ ತಿರುಗಿದು ತೋಜಾಲೆ ಎಡದಿಂದ ಬಲಕ್ಕೆ ಬರಡ ಇಂಚ ಅಂಚತ್ಯಾವು ಮಗ್ಗ ಇಂಚ ಸರಿ ಬಲ ಸರಿ ಬಲದಿಂದ ತುಳಸಿಗಟ್ಟೆ ಸುತ್ತಿಲಕ್ಕ ಅವು ನಿಜವಾದ ಸುತ್ತವು ಅವು ಪಿರ ತಿರ್ಗಾರಡ ಪೆದ್ದಂಬು ಒಂದು ಪೆರೈಕೆ ಐಕೆ ಪೆದಂಪು ಆಂಟಿ ಕ್ಲಾಕ್ ವೈಸ್ ಅವು ಅವು ಪೆದಂಬ ಬಲ್ಲಿ ನಿಕಲ್ ಎಂಟ್ರಿ ಚೂರು ತತ್ತುದು ಅವು ಇತ್ತ ಬಡ ವೀಡಿಯೋ ತುಪ್ಪಡ ತೂಲೆ ಇಂಚ ಸುತ್ತುದಾರಂದು ಯಾನ ಪನಿಯರ್ ಬೋಬುಜಾನೆ ಆಯ್ತಾ ಆಚಾರ ನವನೀತಿಯರು ಪಂಡೀರ್ ನಮ್ಮ ಭಾರತೀಯ ಸನಾತನ ಧರ್ಮ ಸಂಸ್ಕೃತಿ ಆಚಾರ ವಿಚಾರ ಪನ್ನಗ ಅವೇನು ನಮ್ಮ ಜೋಕ್ಲೆಗೆ ಸರಿಪಾದು ಕೊರೋಡು ನಮ್ಮ ಏರ್ ಎಂಟ್ರಿ ಕೊಡ್ತೀನಿ ಎಂದು ಗೊತ್ತು ಜಿಂಕೆ ಯಾನೇನು ಆತ ಗಮನಿಸಿದ್ಜಿ ಅದ್ರ ಪಕ್ಕ ಯಾನು ಇಂಚ ಬರೀ ಒಂದು ತೂನಾಗ ಅವು ಒಂಚೂರು ಅಂಚಿ ಜಾತನು ಬೇಜಾರು ಮಲ್ಪೋಚು ಮಗ ಸಂಜೋಣ್ಣ
ದಯಮತ್ತದ ತಪ್ಪು ತೆರಿಯೋ ನೋಡ್ತಿ ಯಾನ್ ಯಾಪಲ ಒವ್ವೇ ಒಂಜಿ ಕಲಾವಿದ ನಕ್ಲೇನು ಚಲ್ಲು ಮಲ್ಪೆರ ಯಾನ್ ತಯಾರಿಜ್ಜಿ ಅದು ಎನ್ನ ಜೀವಮಾನೋಡು ಸಾಧಾರಣ ಒಂಜಿ ಮಸ್ತ್ ವರ್ಷೋರ್ದುಂಚೆ ನೆತ್ತ ಪಿರೋರ್ದು ತಿನ್ನಡ್ದವರ ಬೊಕ್ಕ ಪಿಲ್ಲಿ ನಾನು ಕೈತಡ್ದು ತಿನ್ನಡ್ದವರ ಯಾನ್ ಎಕಡವರ ಪಂಡೆ ತಾಸೆ ದೋಲು ಟ್ರಂಪೆಟ್ ಸೈಟ್ರಮೋ ಡುಮ್ಕೆ ಒಂದು ಪೂರ ಎಂಕಲ್ನ ಇಲ್ಲದ ಸೊತ್ತುಲ ಕೈ ತಿನ್ನಡ್ದವರ ಎಂಕಲ್ ಕೈತಡ್ದು ತುಯ್ಯರ ಸಾಧ್ಯ ಆತನು ಅಂಚೆ ಹಿಡ್ದವರ ಪಿಲ್ಲಿಲ್ಲ ಅಂಚೆನೆ ಎಂಕಲ್ ಇಲ್ಲದ ಜಾಂಡು ತುಯ್ಯರ ಆತನ ಎಂಕ್ಲಿಗೆ ಅಂಚೆ ಹಿಡ್ದವರ ಬಾರಿ ಸೋಕು ಮಾಡ್ತಾರೆ ಸೊಲ್ಮೇಲು ಬಾರಿ ಕೊಡಕ್ಕೆನದ ಮದಿಪು ಪೇಜಾವರನ್ನ ಕುಡಲು ಬೋಕರ್ ಅರೆಗ್ಲ ಬಾರಿ ಮುಖ್ಯದ ಧನ್ಯವಾದನ ಸಂದಾಯ್ತು ಅಂತಿದೆ ನರದಮುಖ ಕೊಡಂಜಿ ತುಳುನಾಡುತ್ತಿನ ಚಿತ್ರ ಬಾರಿ ಪುಗಾರ್ತೆದ ಮಮಲ್ಲ ಪೆರ್ಮೆದ ಪಿಲಿ ವೆಂಕಟೇಶ ಭಟ್ರು ಹಳೆ ಅಂಗಡಿ ಇರ್ನ ಪೊರ್ಲ ಮದಿಪು ಈ ಕೂಟಾಗ ಪಾಂಡೇಶ್ವರ ಶಾರದಾ ಪಿಲಿ ಮುಕ್ಳು ಇರುವೆರ್ಲ ಪಂಡೇರೆ ಸಾಂಪ್ರದಾಯಿಕವಾಯಿಂಚಿತ್ತಿನ ಒಂಜಿ ತಂಡ ಅಂದು ಬಣ್ಣದು ಆ ಸಾಂಪ್ರದಾಯಿಕತೆ ದಾದ ಮಾತ ಬರ್ಪುಣಂದುಲ ಪಂಡೇರು ಅವೇನು ಯಾನು ಕುಡಲ ಒತ್ತುದು ಬಣ್ಪೆ ಪಿಲಿತ್ತ ಬಣ್ಣಗಾರಿಕೆ ಸುರುಕಾದ ಮಂಜೋಲು ಬೊಳ್ದು ಕಪ್ಪು ಅವು ಬುಡುಂಡ ನೆಟ್ಟು ದಾಲಜ್ಜಿ ಬೊಕ್ಕ ಅವು ನಮ್ಮ ದುಂಬುರ್ದಿಂಚ ಬೈದಿನ ಪಿಲಿತ ಕಲರೇ ಅವೇ ಅವು ಬುಡುಂಡ ಬೆತ್ತ ನೆಟ್ಟು ದಾಲ ಚಿಟ್ಟ ಪಿಲಿ ಪಟ್ಟ ಪಿಲಿ ಎಡೆ ಮಗೇನ್ ಆಯ್ದು ಬೊಕ್ಕ ಸಂಪೂರ್ಣ ಒಂಜಿ ಅಪ್ಪೆ ಪಿಲಿನ ತೂವೊಡುಂದಾಂಡ ಇನಿದ ದಯಮಲ್ತದ ಅಪ್ಪೆ ಪಿಲಿದಾರ ಉಂತುದು ಒಂಜಿ ಹೊರ ಒಂಚೂರು ಮಂಡೆ ಪಾಡೋಡು ತಾಸೆ ಬೋಡೆ ಭಟ್ರೆ ಬರ್ಚಿ ಅಪ್ಪೆ ಪಿಲಿತ ಮಂಡೆ ತೂಲೆ ಮೇಯಿ ತೂಲೆ ಬೀಲ ತೂಲೆ ದಾಲ ಪರಾಕೆಜ್ಜಿ ಪಟ್ಟೆ ಮಂಡೆಡ್ಲ ಪಟ್ಟೆ ಉಂಡು ಮೇಯ್ಟ್ಲ ಪಟ್ಟೆ ಉಂಡು ಆ ಒಂದೇತ ಪೂರ ಮೇಯ್ತ ಬಣ್ಣ ಆಡು ಐತ ಬಣ್ಣ ಆಡು ಪೂರ ಒಂಜೇ ಲೆಕ್ಕ ಉಂಡು ಬೀಲದ ಬಣ್ಣ ಸಮೇತ ಒಂಜೇ ಲೆಕ್ಕ ಉಂಡು ಒಂದು ಕೆಲವು ದಾಖಲು ಅವೇನು ಆಲೋಚನೆ ಮಲ್ಪುಜೀರಿ ಸಾಂಪ್ರದಾಯಿಕ ದುಂಬುರ್ದಿಂಚಿತ್ತಿನ ಪಿಲಿ ಬಣ್ಣದಂಡ ಪಟ್ಟೆ ಪಿಲಿ ಪೂರ್ಣ ಪ್ರಮಾಣದ ಪಿಲಿ ಬಣ್ಣದಂಡ ಒಂದು ಪಂಡ್ರೆ ಯಾನು ಬಯಕುವೆ ಈ ತಂಡನು ಬೊಕ್ಕ ಅಪ್ಪೆ ಪಿಲಿತ ಕಸರತ್ತನ್ನು ಪೂರ ಪಂಡೇರು ಪೂರ ಕೈ ದೆಪ್ಲೆಣ್ಣ ಯಾ ಬೊಕ್ಕ ಒಂಜಿ ಸಾಂಪ್ರದಾಯಿಕದ ಬಂಡಲೆ ಅವೇ ಆ ಮಂಡೆ ದೀಪಿನ ದೆಪ್ಪುಣ ಅವು ಒಂಜಿ ನಂಗೆ ಪಿಲಿತ ಕಲಕ್ ತುಳು ಜಾನಪದ ಕಲೆಟ್ ನಂಗೆ ಒಂಜಿ ಭಾರಿ ಮಂಜಿ ಮಲ್ಲ ಮಹತ್ವದ ಬೇಲೆ ಒಂಜಿ ಕುಂಟುಬಾರ್ದು ದೀಪಿನಿ ಕುಂಟುಬಾರ್ದು ದೆಪ್ಪುಣ ಅವು ಏಪ ಬೋಟ್ ನಂಗೆ ಅಪನಂಗ ಮಾತ್ರ ನಂಗೆ ಅಗತ್ಯ ಆ ಬಾಕಿದ ಸಮಯ ಅವೇನು ತೋಜ ಅವರೇಜ್ಜ ಈಗ ಆತ ಮಹತ್ವ ಉಂಡು ಅವು ನಿಕುಲು ಮಲ್ತಾರೆ ಭಾರಿ ಎಡ್ಡೆತ್ತಿನ ಒಂಜಿ ಬೇಲೆ ಅವು ಅವೇನು ಮಾತಿರಲ್ಲ ಸಾಂಪ್ರದಾಯಿಕವಾದ ಹೊರತೊಂದು ಬತ್ತಿರಂದ ಭಾರಿ ಪುರ್ಲು ನನ್ನದು ಜನ್ರೇಷನ್ಗಳು ಅವು ಬರ್ಕೊಂಡು ತಿಕ್ಕೊಂಡು ಆಯ್ತು ಬೊಕ್ಕ ಅಪ್ಪೆ ಪಿಲಿ ಕೈಬಾಯಿ ನಕ್ಕು ನಾವಡು ಕಾರ್ ನಕ್ಕು ನಾವಡು ಅಪ್ಪೆ ಪಿಲಿ ಪಿಲಿ ಒಂಜಿ ಒಂಜಿ ಒಂದು ಮಲ್ಪುಂಡು ಅವೇನು ಮಾತನ್ನ ಅಪ್ಪೆ ಪಿಲಿ ಮಲ್ತು ತೋಜಾದೇರು ಭಾರಿ ಪೊರ್ಲುಡು ಒಂಜಿ ಒಂದು ಮಲ್ತೇರು ಮೆರವಣಿಗೆ ಭಾರಿ ಪೊರ್ಲು ಇತ್ತಂಡು ಜಂಡ ಬೀಜವನ್ನು ಬರ್ಪಿನ ಮೆರವಣಿಗೆಲ್ಲ ಆಗಿತ್ತಂಡು ವೇದಿಕೆ ಜಂಡ ಬೀಜವನ್ನೆಲ್ಲ ಆಗಿತ್ತಂಡು ಧರಣಿ ಮಂಡಲದ ಒಂದು ಅಪ್ಪೆ ಪಿಲಿತ ಒಂದು ಅಭಿನಯ ಭಾರಿ ಎಡ್ಡೆತ್ತಂಡು ಆಯ್ತು ಬೊಕ್ಕ ಅಪ್ಪೆ ಪಿಲಿತ ಒಂಜಿ ಮಂಡೆಲ ಭಾರಿ ಪೊರ್ಲುಂಡು ಅಪ್ಪೆ ಪಿಲಿತ ಮಂಡೆದ ಬೀಲದ ಬಣ್ಣ ಪೂರ ಉಜೇಲ ಕೈತಿನ ಇರ್ತಾವ್ರ ಅವು ತೂವರೆಗೆ ಒಂಜಿ ಅಭಾಸ ತೋಜುಜಿ ಅವು ಪೊರ್ಲು ತೋಜುಂಡು ಧರಣಿ ಮಂಡಲೋಡು ಕುಲ್ಲುದು ನಲಿಪುಣ ನನ ಒಂಜಿ ನಿಗುಲು ಮಲ್ತಿನ ಒಂಜಿ ಬೇಲೆ ಬಣ್ಣದಂಡ ಧರಣಿ ಮಂಡಲೋಡು ಕುಲ್ಲುದು ನಲಿಪುಣ ಬಣ್ಣದಂಡ ಭಾರಿ ಪೊರ್ಲುಡು ಕುಲ್ಲುದು ನಲ್ತಿದ್ದಾರೆ ಅವ ಇತ್ತ ಪೂರ ಕುಲ್ಲುದು ನಲಿಪುಣ ಪೂರ ಭಾರಿ ಒಂತ ಬಂಗಾಲ ನಲಿಪುಣ ಭಾರಿ ಕಡಿಮೆ ಆತಂಡು ಅವು ಉಂತದೆ ಪೂರ ನಲಿಪುಣ ತಾಸೆ ಡೋಲು ಸೂಪರ್ ಆತಂಡು ಭಾರಿ ಸೋಕದ ತಾಸೆ ಡೋಲು ಟ್ರಂಪೆಟ್ ಭಾರಿ ಪೊರ್ಲು ಆತಂಡು ಭಾರಿ ಪೌಲ ಕುಣಿತ ಪ್ರತಿ ಒಂಜನ್ನ ಪಾಡ್ತಾರೆ ಒಂಜಿ ರಡ್ಡು ಮೂಜಿ ನಾಲ್ ಐನು ಪ್ರತಿ ಒಂಜನ್ನ ಪಾಡ್ದು ಬಾರಿ ಪೊರ್ಲುಡು ಮಲ್ತು ಕೊಡ್ತಾರೆ ತೋಜಾದು ಕೊಡ್ತಾರೆ ಕಪ್ಪು ಪಿಲಿ ಮುಡಿಲಾಕದಂಡು ಕಸರತ್ತಲ ಮಾಡ್ತಂಡು ಭಾರಿ ಎಡ್ಡೆತ್ನ ಒಂಜಿ ಪಿಲಿ ಭಾರಿ ಎಡ್ಡೆ ಆತಂಡು ಆಡ್ಬೇಕು ಪರ್ಬದ ಪಿಲಿತ ಒಂಜಿ 2 ನಿಮಿಷದ ಒಂಜಿ ಪೌಲ ಕುಣಿತ ಭಾರಿ ಶೋಕದ ಒಂಜಿ ಪೌಲ ಕುಣಿತ ಅವು ಕಾರ್ ಪುಗೇಲಿಡ್ದು ಮಿತ್ತು ಒಂದಿತ್ತಂಡು ಎನರ್ಜೆಟಿಕ್ ಆತಿತ್ತಂಡು ಆ ಪೌಲ 2 ನಿಮಿಷಲ ದಾಲ ಸೋಪಂದ 20 ನಿಮಿಷ ಗೊಬ್ಬುದು ಕೂಡ 2 ನಿಮಿಷ ಗೊಬ್ಬುಣು ಬಂಡ ಕುಸಾಲ್ದ ಬೇರತ್ತು ಪಿಲಿನಲ್ಲಿ ಪುಣು ಬಂಡ ಅದು ಸುಲಭಜ್ಜಿ ಭಾರಿ ಪೊರ್ಲು ಆತಂಡು ಟೋಟಲಿ ದಾದ ಮಲ್ಪಂಡ ಈ ಪಿಲಿತ ತಂಡ ಸಾಂಪ್ರದಾಯಿಕವಾದ ಭಾರಿ ಪುರ್ಲುಡು ಮಲ್ದಾರ ಪಂಪಿನ ಪಂಡ್ರೆಯಾನು ಹೆಮ್ಮೆ ಪಡ್ಪೆ ಸೋಲ್ಮೇಲೆ ಮೂಜಿ ತೀರ್ಪುಗಾರರನ್ನೆಲ್ಲ ಬಾರಿ ಪೊರ್ಲ ಕಂಡಿದ ತೀರ್ಪು ತೆಗೆದಾತಂಡು ಈ ಕೂಟದೊಂಜಿ ಕಲಾವಿದನವಾಗಿ ನಾವು ಪಾತಿರೋಡು ನಮ್ಮ ಪ್ರವೀಣ್ ಪಾಂಡೇಶ್ವರ ಪಂದು ಮೆರ್ನ ಪುದರ್ ಇನಿ ಪಿಲಿಕ್ ರಂಗನ ಪಾಡ್ದಿನಾರಲ್ಲ ಐತೊಡಗಿ ಕಲಾವಿದನ ಚಾತುರ್ಪೇತನ್ನು ಬಂದು ಕೆಂಡ ತಾಸೆ ಕೊರಂಡ ತಾಸೆ ಬಟ್ಟುವೇರು ಡೋಲು ಕೊರಂಡ ಡೋಲು ಬಟ್ಟುವೇರು ಐತೊಡಿಗೆ ವಾದ್ಯ ಕೊರಂಡ ವಾದ್ಯ ಉರುಪುವೇರು ಐತೊಡಿಗೆ ಆರ್ಕೆಸ್ಟ್ರಾಡ್ ಸಂಗೀತ ರಸಮಂಜನ ಒಂಜಿ ಬಾರಿ ಅದ್ಭುತವಾದ ಚಿತ್ರನ ಗಾಯಕ್ಕೆ ಅವೇತೋ ಆಲ್ಬಮ್ ಸಾಂಗ್ ಮಲ್ದಿನ ಚಿತ್ರನ ಕೀರ್ತಿ ನಮ್ಮ ಪ್ರವೀಣ್ ಪಾಂಡೇಶ್ವರಗೆ ಅಂಚಾದೆ ಪೊರ್ಲ ಕಂಟಿದ ಕೂಟ ಬಣ್ಣ ಚಿತ್ರನ ಖುಷಿ ನಮಕ್ಕೆ ಈ ಪೊರ್ತುಡು ಈ ಕೂಟಗೆ ತಮ್ಮನ ಬಲ್ಮನ ಮಲ್ಪರೆ ಮಾನಾದಿಗೆ ಮಲ್ಪರೆ ಎದುಕೊನ್ನ ಚಿತ್ರನ ಪೊರ್ತು ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘದ
ವಿಭಾಗ ಕಾರ್ಯವಾಹ ಶ್ರೀಯುತ ಹರಿಕೃಷ್ಣ ಸರ್ ದಮತೀರ್ ವೇದಿಕೆ ಬರಡು. ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘದ ವಿಭಾಗದ ಕಾರ್ಯವಾಹ ಶ್ರೀಯುತ ವಿಕಾಸ್ ಅಣ್ಣೆರಿ ಇರ್ಲ ದಮತಿ ವೇದಿಕೆಗೆ ಬರಡು ಬಂದು ಕೇಳದಿಲ್ಲ. ಜ್ಯೋತಿಷ್ಯ ವಿದ್ವಾನ್ ಶ್ರೀಯುತ ದೈವಜ್ಞ ಕರಣ್ ಜ್ಯೋತಿಷ್ಯರು ದಮತಿರ್ಲ ವೇದಿಕೆಗೆ ಬರಡು ಬಂದು ಕೇಳದಿಲ್ಲ. ರಿತ್ವಿಕ್ ಕದ್ರಿ ಭಾರತೀಯ ಜನತಾ ಪಾರ್ಟಿದ ಮುಖಂಡರೇ ಶ್ರೀಯುತ ನಿತಿನ್ ಕುಮಾರ್, ಭಾರತೀಯ ಜನತಾ ಪಾರ್ಟಿದ ಯತೀಶ್ ಅನ್ಯರಿ ದಮತಿ ಇರ್ಲ ವೇದಿಕೆ ಬರಡು. ಭಾರತೀಯ ಜನತಾ ಪಾರ್ಟಿದ ಯುವ ಮೋರ್ಚಾದ ಜಿಲ್ಲಾ ಗುರ್ಕಾರೆ ಆತ್ಮೀಯ ಮಿತ್ರೆ ಸಹೋದರ ಸಮಾನ ಚಿತ್ರ ಶ್ರೀಯುತ ನಂದನ್ ಮಲ್ಯರಿ ಈ ಮಾತ ಅಭ್ಯಾಗತೆಲ್ಲ ಬರಿ ಮೋಕೆಡ್ ನಮ್ಮ ಕುಡ್ಲದ ಪಿಲಿ ಪರ್ಬರ್ ರಡ್ಡು ಸರ್ ಇರುವತ್ತನೇದ 4ನೇ ಆವೃತ್ತಿಯ ಈ ಕಾರ್ಯಕ್ರಮಕ್ಕೆ ಮೋಕೆಡಿ ಎದ್ಕೊಂಡು ಚಿತ್ರ ಪಡ್ತು. ಸಂಜೀವ ಕೋಟ್ಯಾನ್ರೆನ್ಲ ಮುತಾಲಿಕೆದ ಕೋಟ್ಯಾನ್ ಬ್ರದರ್ಸರ್ನ ಒಟ್ಟು ಸೇರಿಕೆಡೆ ಕರೆನ 58 ವರ್ಷದಿಂದ ತುಳುನಾಡೋರ್ಮೆ ಪಿಲಿತೇಸನ ಜಪಡಾಯನ ಚಿತ್ರ ಕೀರ್ತಿ ಪುಣ ಚಿತ್ರ ಈ ಕೂಟ ಅಂಚಾದೆ 4 ವರ್ಷಲ ಈ ಕುಟ್ಲದ ಪಿಲಿಪರ್ಬದ ವೇದಿಕೆಗೆ ಬತ್ತಿನ ಚಿತ್ರ ಕೂಟವನ್ನು ಚಿತ್ತಿನ ಪೆರ್ಮೆ ಈ ತಂಡದ ಅಂಚಾದ ಮಾತ ಮಾನಾದಿಗೆದ ಅಭ್ಯಾಗತರ ಒಟ್ಟು ಸೇರಿಕೆಡೆ ಅವರ ಪಿಲಿಕುಲು ಮಾತ್ರ ಲಕ್ಕದಂತಗ ಕುಟ್ಲದ ಪಿಲಿಪರ್ಬ ರಡ್ಡು ಸರ್ 25ನೇದ ಭವ್ಯವಾಣಿ ಚಿತ್ರಣ ವೇದಿಕೆಡೆ ಮಾತ ಪಿಲಿಕುಲೆಗಳ ಶಾಲದ ಮಾನಾದಿಗೆನೆ ಸಂದಾಯ ಮಂಡಲ ಚಿತ್ರ ಬರಿ ಪೊರ್ಲ ಕಂಠದ ಕ್ಷಣ ಒಂದು. ನಮ್ಮೊಟ್ಟಿಗೆ ಜತಿಯಾತಿನ ಚಿತ್ರ ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘದ ವಿಭಾಗದ ಕಾರ್ಯವಾಹ ಶ್ರೀಯುತ ಹರಿಕೃಷ್ಣ ಸರಿರಿಗೆ ಪ್ರೀತಿದ ಸ್ವಾಗತ ಇನ್ನಿತ ಈ ಪೊರ್ಲ ಕಂಠದಲ್ಲಿ ಸಿಗೆ ಕುಡಂಜಿ ಮಾನಾದಿಗೆದ ಅಭ್ಯಾಗತಿರು ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘದ ವಿಭಾಗ ಕಾರ್ಯವಾಹ ಶ್ರೀಯುತ ವಿಕಾಸ್ ಅನ್ಯರ ನಮ್ಮೊಟ್ಟಿಗೆ ಜತೆಯಾತಿರ ಅವರಿಗೆಲ್ಲ ಭಾರಿ ಪ್ರೀತಿದ ಸ್ವಾಗತ. ಮಾತ ಮಾನಾದಿಗೆದ ಅಭ್ಯಾಗತರ ಒಟ್ಟು ಸೇರಿಕೆಡೆ ಪಾಂಡೇಶ್ವರದ ಶಾರದ ಪಿಲಿವೇಶದ ಮಾತ ಪಿಲಿಕುಲೆಗಳ ಶಾಲದ ಮಾನಾದಿಗೆದ ಒಟ್ಟಿಗೆ ಬಾರಿ ಪೊರ್ಲ ಕಂಠದ ನೆಂಪುದ ಕಾಣಿಕೆಯನ್ನು ಕೊರ್ಪನೆತ್ತ ಹೊರಟು ಕುಡ್ಲದ ಪಿಲಿಪರ್ಬ ರಡ್ಡು ಸರ್ 25ನೇದ ಭವ್ಯ ವೇದಿಕೆಡೆ ಗೌರವವನ್ನು ಸಂದಾಯಿತ ಮಾಡುತ್ತಿನ ಬಾರಿ ಪೊರ್ಲ ಕಂಠದ ಗಳಿಗೆ ಕುಡರ ಬರಿ ಮೋಕ್ಯದ ತಾಟಿಕೆ ಎಂದು ಬರಡೆ ನಮ್ಮ ಕುಡ್ಲದ ಪೆರ್ಮೆದ ಕೂಟ ಶಾರದ ಹುಲಿ ಪಾಂಡೇಶ್ವರ. ಕೊಡಂಜಿ ವಿಶೇಷತೆ ಬಗ್ಗೆ ನಗ ಈ ಶಾಲದ ಒಟ್ಟಿಗೆ ಬರಿ ಪೊರ್ಲ ಗಂಡ ಸ್ಮರಣಿಕೆಯನ್ನು ಕೊರೊಂದಿಲ್ಲ ಆ ಸ್ಮರಣಿಕೆ ದಾದ ಬಗ್ಗೆ ನಗ ಇನಿ ಮುಲ್ಪದೆತ್ತಿನ ಚಿತ್ರನ ಫೋಟೋನು ಅಕಲ ಭಾವಚಿತ್ರನ ಅಕಲ ಕೂಟದ ಭಾವಚಿತ್ರನೇ ಫ್ರೇಮ್ ಪಾಡ್ದು ಮಾತ ಪಿಲಿಕುಲೆಗಳ ಕೊರಮನ ಚಿತ್ರ ಮಾರಿ ಪೊರ್ಲ ಕಂಠದ ಕ್ಷಣ ಒಂದು ಅಂಚಾದು ಪಿಲಿಕುಲು ಮಾತಾಡ ಕುಲ್ಲುಗ ಗುರ್ಕಾರೆ ಶ್ವೇತ ಸಂಜೀವ ಕೋಟ್ಯಾನ್ ರೇಗ ಅಂಚನೆ ಮಾತ ಕೋಟ್ಯಾನ್ ಬ್ರದರ್ಸ್ಗಿ ಪೊರ್ತುಡು ಕುಡ್ಲದ ಪಿಲಿಪರ್ಬ ರಡ್ಡು ಸರ್ 25ನೇದ ಭವ್ಯವಾಣಿ ಚಿತ್ರಣ ವೇದಿಕೆಡೆ ಬರಿ ಪೊರ್ಲ ಕಂಠದ ನೆಂಪುದ ಕಾಣಿಕೆ ಐತ ಒಟ್ಟಿಗೆ ಗೌರವ ಧನನ್ನು ಕೊರತು ಇಲ್ಲೇಸಿಡೆ ನಮ್ಮ ಮಾತೆರ್ಲ ಒಟ್ಟು ಸೇರಿದ ಅಭಿನಂದನೆ ಮಲ್ಪನ ಚಿತ್ರ ಪಡ್ತು. ಶಾಸಕರ ನಮ್ಮ ಸಂಜೀವೇರಿಗೆ ಒಂಜಿ ರಡ್ಡು ಪಾತ್ರರೊಂದಿಗೆ ವೇದಿಕೆ ಮಿತ್ತಡೆ ಒಂಜಿ ಅವಕಾಶ ಮತ್ತು ಕೊರ್ಕ ವೇದಿಕೆ ಇಡಿತ್ತಿನ ಗಣ್ಯ ವ್ಯಕ್ತಿ ನಕ್ಲಿಗಲ ಅಂಜನೆ ತೀರ್ಪು ಕೊರ್ಪಿನಕ್ಲ ಮಾತಿರೆಗಲ ಎಂಕ್ಲು ಸೊಲ್ಮೆ ಮಲ್ತೊಂದು ಎಂಕ್ಲೆನ 58 ವರ್ಷ ಪನ್ನಾಗ ಎಂಕ್ಲೆನ ಪಲೈ ರುದ್ರಪ್ಪೇರ್ ಪಂದು 6 ಪಿಲಿ ಸ್ಟಾರ್ಟ್ ಮಲ್ತಿದ್ದೀನಿ ಇಲ್ನಾಡು ಅಪ್ಪಗ ಯಾನು ಇಂದಕ್ಕೆ ಪೇಂಟರ್ ಪಿಲಿಕ್ ಪೇಂಟ್ ಹಾಕಿದ್ದೀನಿ ಫಸ್ಟ್ ಯಾನೆ ಮೂಲು ಎಂಕ್ಲನ ಪಿಲಿಕ್ ಸುರುಕು ಮಲ್ತೀನಿ 5 ಒಕ್ಕ ಮಾತ ಕೋಡಿಗಳ ಪೋತೆ ಬಂಟ್ವಾಲ್ ಬೀಸ್ ರೋಡು ಕಟ್ಟಿಲ್ಗೆ ಕಟ್ಟಿಲ್ಡು ಎಂಕ್ ಮಾಲೆ ಪಾರ್ದೇರು ಒಂಜಿ ಕಾಲಿ ಒಂಜಿ ಪಿಲಿತ ಪೇಂಟ್ಗೆ ಎಂಕ್ ಅಂಚಾದು ಪುನಗ
ಎಂಕ್ಲೆಗೆ ಮಸ್ತ್ ಸಹಕಾರ ಕೊಡ್ತಿನಾರು ದಿವಾಕರ್ ಪಾಂಡೇಶ್ವರ್ ಅರೆಗ್ಲನ್ ಜೋರ ಅಂಚನೆ ಎಂಕ್ ಎನ್ನ ಪಿರಾರ್ದು ಎನ್ನ ಸಮುದಾಯಕ್ಕೆ ಪೂರ ಎಂಕ್ಲೆಗೆ ಬೆರಿಯ ಸಹಾಯ ಕೊರಪಿನಾರು ಎಂಕ್ಲೆನ ಶಾಸಕರಾಯಿನ ವೇದವಾಸ ಕಾಮತ್ ಮಕ್ಕಳೇನೆ ಯಾನು ಓಲ್ಪೋಂಡಲ್ಲ ಏರೆಗ್ಲ ಬುರ್ದು ಕೊರ್ಪುಚ್ಚೆ. ಧನ್ಯವಾದ. ಸಂಜೀವಣ್ಣನ ಬಾರಿ ಮೋಕೆದ ಪಾತ್ರ ಮದು ಒಂದು ನಿಮಿಷ ಗಜವರಣ್ಣ ಸಂಜೀವಣ್ಣೆ ಆದಿದ್ರಾವಿಡ ಸಮುದಾಯದ ಒಂದು ಪ್ರಮುಖ ಅದು ಪಾಂಡೇಶ್ವರದ ಸತ್ಯಸಾರಮಣಿ ದೈವದ ಪಾತ್ರಿ ಆದ ಉಲ್ಲೇರಾರು ಸರ್ ಯಾನಡೆ ಪೋತೇನ್ ಅಕಲ್ ಒಟ್ಟಿಗಿತ್ತೆ ಕೇಳಿ ಪಡಣ್ಣ ಅಕ್ಲೆ ಗೊತ್ತುಂಡು ಯಾನ್ ಅಕಲ್ನ ಆ ಸತ್ಯಸಾರಮಣಿ ದೈವದ ಒಂಜಿ ಮಲ್ಲ ಲೇಸ ಅನ್ನಗ ಅಕಲ್ ಒಟ್ಟಿಗಿತ್ತೆ ಇತ್ತ ಗೊತ್ತಾ ನಿಗಲು ಮರ್ಗಿಲ್ ತಕಲ್ ಪನ್ ಎಗಡಾತ ಪಕ್ಕ ಗುರ್ತಾಯ್ಜಂಕಿ ಈರು ಪನ್ನಗ ಹೆಂಕ್ಲೆ ಪಕ್ಕ ಗೊತ್ತಾನ ಶುಭವಾಗಲಿ ಎಡ್ಡೆ ಆತು ಬಾರಿ ಪುರ್ಲಾತ ಅಂಚನೆ ಈ ಪೊರ್ಲ ಕಂಡಿದ ಕುಡ್ಲದ ಪಿಲಿಪರ್ಪಾಡಿ ಕರಿನ ಸತತವಾದ 4 ವರ್ಷದಲ್ಲಿ ವೇದಿಕೆ ಬರೋದು ಪುಣಚಿತ್ರ ಬಾರಿ ಪೊರ್ಲ ಕಂಡದ ತಂಡ ಶಾರದಾ ಹುಲಿ ಪಾಂಡೇಶ್ವರಿಗೆ ಕೊಡೋರ ಜೋರ ಕೈತಾಡಿದ ಮಾನಾದಿಗೆ ಕೇಂದ್ರ ಬರಡೆ ತಾಸೆದಾರ ತೋಲುದಾರ ಉರ್ಪುನಾರ ಉರ್ಪುಗ ಬೊಟ್ಟುಗ ಗುಡರ ಈ ಕೊಟ್ಟೋಡು ನಮ್ಮೊಟ್ಟಿಗೆ ಜೊತೆ ಆತನ ಚಿತ್ರ ಮಾತಾ ಅಂಚಾದು ಪಾಂಡೇಶ್ವರದ ಶಾರದಾ ಪಿಲಿಕುಲಿನ ಮಾತೆಲ್ಲ ತೂದಾಂಡೆ ನಡೆದು ಮುಗು ವೇದಿಕೆ ನಿಮಿತ್ತ ಚಿತ್ರ ನಮ್ಮ ಮಾತ ಮಾನಾದಿಗೆದ ಅಭ್ಯಾಗತರ ನಕಲು ಶಾಸಕರ ನಿಮಿತ್ತ ಮೋಕೆದಿ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ನಿಮಿತ್ತ ಮೋಕೆ ನಿಧಿ ಒಂದು ಬೈದಿನ ಚಿತ್ರ ಮಾತ ಅಭ್ಯಾಗತರೆಲ್ಲ ಬರೀ ಗೌರವ ಒಡಿಂಕುಲು ಎದುಕೊಂಡು ಚಿತ್ರ ಬರ್ತು ನಮ್ಮೊಟ್ಟಿಗೆ ಜತಿಯಾತಿನಾರೆ ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘದ ವಿಭಾಗದ ಕಾರ್ಯವಾಹ ಶ್ರೀಯುತ ಹರಿಕೃಷ್ಣ ಅನ್ನೆರು ಅರೆಗೆ ಅತ್ಯಂತ ಗೌರವದ ಸ್ವಾಗತ ಬರೆದು ಸಂದಾಯಿತ ಮತ್ತೊಂದಲ್ಲ ಅಂಚನೆ ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘದ ವಿಭಾಗದ ಕಾರ್ಯವಾಹ ಶ್ರೀಯುತ ವಿಕಾಸ್ ಅನ್ನೆರ ನಮ್ಮೊಟ್ಟಿಗೆ ಅರೆಗಳ ಪ್ರೀತಿದ ಸ್ವಾಗತ. ಈ ಪೊರ್ಲ ಕಂಟಿದ ಲೇಸಡಿ ಜತಿಯಾತಿನ ಚಿತ್ತಿನ ಜ್ಯೋತಿಷ್ಯರು ವಿದ್ವಾನ್ ಶ್ರೀ ದೈವಜ್ಞ ಕರಣ್ ಜ್ಯೋತಿಷ್ಯರಿಗಳ ಉಡಲು ದಿನ ಸ್ವಾಗತ ಪತ್ರಗಳು ಸಂದಾಯಿತ ಬಂದಿದೆ. ನಮ್ಮೊಟ್ಟಿಗೆ ಜತಿಯಾತಿನಾರೆ ಭಾರತೀಯ ಜನತಾ ಪಾರ್ಟಿದ ಇವ ಕಣ್ಮನಿ ಶ್ರೀಯುತ ನಿತಿನ್ ಕುಮಾರ್ ಭಾರತೀಯ ಜನತಾ ಪಾರ್ಟಿದ ಯತೀಶ್ ಅನ್ನಿರ್ಲ ನಮ್ಮೊಟ್ಟಿಗೆ ಜತೆಯಾತಿರಾರಿಗಳ ಅತ್ಯಂತ ಗೌರವದ ಸ್ವಾಗತ. ಆತ್ಮೀಯ ಮಿತ್ರರು ಸಹೋದರ ಸಮಾನ್ಯರ ಚಿತ್ತನ ಭಾರತೀಯ ಜನತಾ ಪಾರ್ಟಿ ಯುವ ಮೋರ್ಚಾದ ಜಿಲ್ಲೆದ ಗುರ್ಕಾರೆ ಶ್ರೀಯುತ ನಂದನ್ ಮಲ್ಯರಿಗಳ ಪ್ರೀತಿದ ಸ್ವಾಗತ ಪತ್ರಗಳು ಸಂದಾಯಿತ ಬಂದಿದೆ. ಇನ್ನಿತ ಈ ಲೇಸಿಗೆ ಮಲ್ಲ ಮಟ್ಟದ ಸಹಕಾರ ಕೊರತಿನ ಚಿತ್ರನ ಆತ್ಮೀಯರಾಯಣ ಚಿತ್ರ ಶ್ರೀಯುತ ರಿತ್ವಿಕ್ ಕದ್ರಿ ಮೇರೆಗಳ ಪ್ರೀತಿದ ಸ್ವಾಗತ ನಿಪರ್ತಗಳ ಮಾತ್ರ ಸಂದಾಯಿತ ಮತ್ತೊಂದಲ್ಲ ಬಹುಶಃ మరి ಪೊರ್ಲ ಕಂಠದ ಕ್ಷಣ ಒಂದು ಈ ವೇದಿಕೆ ಮಿತ್ತಡೆ ಮಾನಾದಿಗೆದ ಅಭ್ಯಾಗತೆರೇನ ಮಾತೆರೆಲ್ಲ ವಂದನೆ ಅಭಿವಂದನೆ ಮನ್ಪುಣ ಚಿತ್ರ మరి ಪೊರ್ಲ ಕಂಠದ ಗಳಿಗೆಗೆ ಸಾಕ್ಷಿಯ ಒಂದೊಂದು ವೇದಿಕೆ ಆಯ್ತು. ಒಟ್ಟಿಗೆ ಪಿಲಿ ಪರ್ಬದ ಮಲ್ಲ ಪಿಲಿವರ ವೇದಿಕೆ ಬರಡು ಪಿಲಿ ಪರ್ಬದ ಮಲ್ಲ ಪಿಲಿ ವರ ವೇದಿಕೆ ಬರಡು ಮಾನಾದಿಗೆದ ಅಭ್ಯಾಗತರಿಗೆ ನಮ್ಮ ದಕ್ಷಿಣ ವಿಧಾನಸಭಾ ಕ್ಷೇತ್ರದ ಮಾನ್ಯ ಶಾಸಕರನ್ನ ಪರವಾದ ಗೌರವವನ್ನು ಸಂದಾಯಿತ ಮಾಡುತ್ತಿದ್ದ ಬಾರಿ ಪೊರ್ಲ ಕಂಡಗಳಿಗೆ ನಮ್ಮೊಟ್ಟಿಗೆ ಜತಿಯಾತಿನವು ಶ್ರೀಯುತ ರಿತ್ವಿಕ್ ಕದ್ರಿ ಅರೆಗಳ ಪ್ರೀತಿದ ಧನ್ಯವಾದ ನಿಪತ್ರಗಳು ಸಂದಾಯಿತ ಮತ್ತು ಬಾರಿ ಮಲ್ಲ ಮಟ್ಟದ
ಸಹಕಾರನು ಮೋಕಿನ ತೋಜಾಯಿನ ಚಿತ್ರಶ್ರೀತ ರಿತ್ವಿಕ್ ಕದ್ರಿ ಮೇರೆಗೆ ಉಡಲು ದಿಂಜಿನ ವಂದನೆ ಅಭಿನಂದನೆಲು. ಅಂಚಾದೆ ಶಾಸಕರ ಒಟ್ಟಿಗೆ ಅಂತದ್ದು ಪಿಲಿತೊಟ್ಟಿಗೆ ಫೋಟೋ ದೆಪ್ಪುಗ. ಈ ವರ್ಷದ ಕುಡಂಜಿ ವಿಶೇಷತೆದ ಬಂಡ ಪಿಲಿ ಪರ್ಬದ ಈ ಭಾಗದ ಬರ್ಪುನಂಚಿನ ಪಾತ ಜೋಕ್ಲೆಗ್ ವಿಶೇಷವಾದ ಸೆಲ್ಫಿ ಫೋಟೋ ದೆಪ್ಪೋಡು ಒಂದಾಂಡ ಒಂಜಿ ಬಾರಿ ಒಂಜಿ ಅಪ್ಪೆ ಪಿಲಿ ರೆಡಿ ಉಂಡು. ಆ ಅಪ್ಪೆ ಪಿಲಿ ಕುಲ್ದಿನಂಚಿನ ಮಾತಾ ಬಂದುಲ್ನ ಮಧ್ಯೆ ಬರೊಂದುತ್ತದೆ. ಜೋಕ್ಲೆಗ್ ವಿಶೇಷವಾದ ಸೆಲ್ಫಿ ಫೋಟೋ ದೆಪ್ಪುನಂಚಿನ ಅವಕಾಶ ಲಭ್ಯತೆ ಉಂಡು. ನೆತ್ತ ಸದುಪಯೋಗನು ಮಲ್ತೋನೋಡು ಒಂದು ಪಂಪುನಂಚಿನ ಪಾತ್ರವನ್ನು ಪಣೊಂದು ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಪ್ರತಿ ವರ್ಷದ ರೀತಿಯೇ ಈ ವರ್ಷದ ಒಂದು ವಿನೂತನ ಪ್ರಯೋಗ. ಧನ್ಯವಾದ. ಅಂಚಾದೆ ಈ ಪಿಲಿ ನಿಕಲ ಕೈತಡೆ ಬರ್ಪುಂಡು ಸಾಧ್ಯ ಒಂಚೂರು ಸಪುರೆತ್ತನ ಬರ್ರೆ ಆಪುಜಿ ದೇವರನಾಚ ಸಾಧ್ಯ ಒಂಚೂರು ಅಗೆಲವಂತನ ಮಾತ್ರ ಬರ್ರೆ ಆಪುಂಡು. ಅಂಚಾದೆ ಪಿಲಿ ಬರ್ಬಾಡಿ ಕುಟ್ಲದ ಪಿಲಿ ಬರ್ಬೋಲ ಮುಲ್ಪಾರ್ದೆ ಕ್ಯಾಮರಾಮ್ಯಾನ್ ನಕ್ಲೆ ಮಾತ್ರಗಳರ ಓಕೆ ಥ್ಯಾಂಕ್ ಯು. ರಡ್ಡೆ ಕೂಟದ ಕುಲು ವೇದಿಕೆಗೆ ಬತ್ತದಾತಂಡೆ ಬರಿ ಪೊರ್ಲ ಕಂಡಿದ ಪ್ರದರ್ಶನನೆ ಕೊರ್ದಾತಂಡಿ ವೇದಿಕೆ ಮಿತ್ತಡೆ. ಅಂಚಾದೆ ನನ ಯಾನೆ ಕುಡಂಜಿ ವೇದಿಕೆ ನಿರೂಪಣೆ ಮಾಡಬಾರ ಪುನವು. ಅಂಚಾದೆ ಎನ್ನ ಜಾಗೇನೆ ತುಂಬರ ಕುಡಂಜಿ ನಮ್ಮ ತುಳುನಾಡು ಚಿತ್ರ ಪುಗಾರ್ತದ ನಿರೂಪಕ ಮಿತ್ರೆ ಸಹೋದರ ಸಮಾನ್ಯರ ಚಿತ್ರಶ್ಯೂತ ಎಕ್ಕಾರದ ಸ್ವರ ನಿತೀಶ್ ಶೆಟ್ಟಿ ಎಕ್ಕಾರನ್ ನಮ್ಮ ಎದುಕೊಣಗೆ ನಿಂತ ಭವ್ಯವನ್ ಚಿತ್ರನ ವೇದಿಕೆಗೆ ಕುಟ್ಲದ ಪಿಲಿ ಬರ್ಬರ್ 2025 4ನೇ ವರ್ಷದ ಈ ಪೊರ್ಲ ಗಂಟದ ಪಂಥದಲ್ಲಿ ಸಿಗ ನಮ್ಮೊಟ್ಟಿಗೆ ಜತೆಯ ಒಂದಲೇರಿ ನಿರೂಪಕೆ ಶ್ರೀಯುತ ನಿತೀಶ್ ಶೆಟ್ಟಿ ಎಕ್ಕಾರ್ ಅವರಿಗೆ ಪ್ರೀತಿದ ಸ್ವಾಗತ ಕುಡ್ಲದ ಪಿಲಿ ಬರ್ಬಗೆ. ಸ್ವಚ್ಛತೆಗಳ ಬಾರಿ ಮಲ್ಲ ಏನನ್ನು ಕೊರ್ಪಣ ಚಿತ್ತನ ಶಾಸಕರನ್ನ ಒಂಜಿ ಆಲೋಚನೆ ಸ್ವಚ್ಛ ಭಾರತದ ಸಂಕಲ್ಪದ ಒಟ್ಟಿಗೆ ನಮ್ಮ ಮಾತೆಲ್ಲ ಭಾಗಿಯಾಕ ಬಂದು ಚಿತ್ತನ ಪರಮ ಪವಿತ್ರ ವಾಕ್ಯದ ಒಟ್ಟಿಗೆ ನಮ್ಮನಿತ ಬರಿ ಪೊರ್ಲ ಕಂಠದ ಲೇಸನ ಸುಧಾರಿಕೆ ಮಾಡಿದ ಚಿತ್ತನ ಆತ್ಮೀಯ ಮಿತ್ರೆ ಎಕ್ಕಾರದ ವಾಯ್ಸ್ ಆಫ್ ಎಕ್ಕಾರ ಬಂದು ಚಿತ್ತನ ಪುಗಾರ್ತೇನೆ ಪಡೆಯನ್ನು ಚಿತ್ತನ ನಿತೀಶ್ ಶೆಟ್ಟಿ ಎಕ್ಕಾರಿಗೆ ಪ್ರೀತಿದ ಸ್ವಾಗತ. ಅಂಚಾದ ಶಾಸಕರ ನನ್ನ ಮೈಕನ್ ಆರೆಗೂ ಕೊರಕ ಹಲ್ ಸರ್ ಒಂದು ಪುನಶ್ಚೇತನ ಮಾತಾಡಿಗಳ ಸುರುಕಾದ ಆತ್ಮೀಯ ಬಾಯನ ಸ್ವಾಗತ. ಅಂಚನೆ ವಿಜಯ ಮಧುರಾಜ್ ಬಾರಿ ಪೊರ್ಲುಡೆನ್ನ ಪಲವು ಮಂತದ ವೇದಿಕೆಗೆ ಎದುಕೊಂಡೇರೆ ಅಂಚನೆ ಆರ್ನೊಂಜಿ ಋಣ ನಮ್ಮ ದಿವಂಡ್ರ ಬಲ್ಲಿ ಅರಗೊಂಜಿ ಈ ವೇದಿಕೆಡು ಈತು ಪೊರ್ಲದ ಕಾರ್ಯಕ್ರಮನ ಬಾರಿ ಪೊರ್ಲುಡು ಒಂಜಿ ಎಡ್ಡೆ ರೀತಿಡ್ ಚಾಲನೆ ಕೊಡ್ದು ಒಂಜಿ ಅದ್ಭುತ ಸ್ವರ ಮಾಧುರ್ಯ ನಿರೂಪಕೆ ವಿಜಯ್ ಮಧುರಾಜ್ ಮೇರೆಗೊಂದು ಜೋರಾದ ಕೈತಾಟಿದ ಗೌರವ ಮಾತೆರ್ಲ ಕೊರಡು ಸ್ವರ ಮನ್ಮತೆ ಪನ್ಪೊನಂಚಿತ್ತಿನ ಪುಗಾರ್ತದ ಬಿರ್ದುಲ ಅರೆಗುಂಡು ಅಂಚನೆ ಅರ್ನ ಕಲಾಸೇವೆ ನಿರಂತರವಾದ ಉಪ್ಪಡು ಪನ್ಪೊನಂಚಿತ್ತಿನ ಆಶಯದೊಟ್ಟಿಗೆ ಈ ವೇದಿಕೆಡ್ ಅರೆಗೆ ಗೌರವ ನಮ ಸಂದಾಯಿತ ಮಾಡ್ತೊಂದಲ್ಲ ಹಲೋ ಡಿಲೇ ಕಟ್ ಮಾಡ್ತೀವಿ ಡಿಲೇ ಉಂಟು ಫುಲ್ ದೆಪ್ಪು ಚೆಕ್ ಹಲೋ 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 ಸೋಲ್ಮೇಲು ವಿಜಯ್ ಮಧುರಾಜ್ ಮೇರೆಗೆ ಬಂಧುಲ ಸೇರೊಂದು ಪುನಶ್ಚೆತ್ತಿನ ಮಾತೇನಲ್ಲ ಉಪಸ್ಥಿತಿಯನ್ನು ಗೌರವಿಸ ಒಂದು ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಆಯೋಜನೆ ಎಸಲ್ 4 ಕುಡ್ಲದ ಪಿಲಿ ಪರ್ಬ 2025 ಅರ್ಥಪೂರ್ಣವಾದ ನಂಚೆತ್ತಿನ ವೇದಿಕೆ ನಮ್ಮ ಮಾತೇರ್ಲಲ್ಲ ಬಂಧುಲ ಬೊಟ್ಟು ತಾಸೆಗೆ ಲಟ್ಟ ಉಂತಿನ ಊದು ಪೂಜೆಗೆ ಧೂಪ ಮಾಡಿ ನಂಚಿತ್ತಿನ ಕುಡ್ಲದ ಊರ್ದ ಪಿಲಿ ಗೊಪ್ಪುದ ಪರ್ಬ ಒಂದು ಪಿಲಿ ಪರ್ಬ ಮಾಮಲ್ಲ ರಂಗುದೊಲೈಡು ಮೀಂದು ಲಕ್ಕುನ ಗೆಂಡ ಬೆಚ್ಚದ ಬೇನೆ ಏತ ಮಾಮಲ್ಲ ರಂಗುದೊಲೈಡು ಮೀಂದು ಲಕ್ಕು ನಂಚಿತ್ತಿನ ಗೆಂಡ ಬೆಚ್ಚದ ಬೇನೆ ಏತ ಊದು ಪೂಜೆಗೆ ಧೂಪ ಪಾಡು ನಂಚಿತ್ತಿನ ಪಿಲಿ ಪರ್ಬದ ಗೌಜಿ ನಮ್ಮ ಒಂದು ಕುಡ್ಲದ ಈ ಪಿಲಿ ಪರ್ಬ ಮಹಿಳೆ ಮಾತದು ಮಡಿಟ ಉಂತದು ಊದು ಪೂಜೆಗೆ ಧೂಪ ಪಾಡದು ರಂಗ ದೇಸನ ಗೆಂದಾದು ಕೊರ್ಲೆಯನ್ನು ನಟ್ಟು ನಂಚೆತ್ತಿತ್ತಿನ ಪರ್ಬ ಅವು ನಮ್ಮ ಕುಡ್ಲದ ಪಿಲಿ ಪರ್ಬ ಕಾಲಿ ಕಾರಡು ನೇಲ್ಯ ಜಾಲಡು ನಲಿಕೆ ಸೇವೆದ ನಡೆನೆ ಪತ್ತದು ತುಳುವ ತೆಲಿಕೆಗೆ ಪೆರ್ಮೆ ಕನತೆ ನಂಚೆತ್ತಿನ ಪರ್ಬ ಅವು ನಮ್ಮ ಕುಡ್ಲದ ಪಿಲಿ ಪರ್ಬ
ಕುಡ್ಲದ ಈ ಉಡಲ ಬಾಗೋಡು ಈ ಲೇಸನ್ನು ಉಂಡು ಮಲ್ತಿನ ಚೆತ್ತಿನ ವೇದಣ್ಣಗೆ ಬೊಕ್ಕ ನಳಿನ ನಡೀ ತಂಡಗೆ ಮಾತಿರ್ಲೊಂಜಿ ಜೋರಾದ ಕೈತಾಟಿ ಸುರುಕಾದ ಕೊರಡು ಬಂದ ನಿಕಳ ವಿನಂತಿಯನ್ನು ಮಲ್ತೊಂದು ನನದೊಂಬುಗು ನಮ್ಮ ಮೂಜಿನ ತಂಡ ಈ ವೇದಿಕೆ ಬರ್ರೆ ತಯಾರಾತಂಡು ಅವು ಊಲಾತ್ ಇದನಟ ನಮ್ಮ ಕುಡ್ಲದ ತಂಡ ನಮ್ಮ ಕೈತಲ್ದ ತಂಡ ವೇದಿಕೆ ಬತ್ತನ ತಂಡ ಮೂಜಿನ ತಂಡ ವೇದಿಕೆ ಬರೋಂದುಪ್ಪುನು ನಮ್ಮ ಗಡಿನಾಡು ಕಾಸರಗೋಡು ಜಿಲ್ಲೆ ಮಂಜೇಶ್ವರ ಊರ್ದ ಶಿವಶಕ್ತಿ ಟೈಗರ್ಸ್ ಕುಂಜತ್ತೂರು ನನದೊಂಬುಗೆ ಈ ವೇದಿಕೆ ಬರ್ರೆ ತಯಾರಾದುಲ್ಲೇರು ಎಂಜ ಮಾತಾಡಿವಲ್ಲಾರ ಇಜ್ಜಪ್ಪ ಏರ್ಲ ಮನಿತೊಂದುಜ್ಜಿ ಅಕುಲ ಆತು ದೂರ ಕಾಸರಗೋಡು ಬೈದಿನ ಟೀಮು ಅಕ್ಲೆ ನಂಜಿ ಬಾರಿ ಜೋರುಡು ಬಾರಿ ಖುಷಿ ಇಟ್ಟು ಎದುಕೊಂಡಮ್ಮ ಎಂಚ ಮಾತಾಡಿವಲ್ಲಾರ ಓಕೆ ನೀವು ಮಾತೆಲ್ಲ ತಯಾರಿರ್ತಾರೆ ಅಂದ ನನದೊಂಬುಗು ಪಿಲಿ ಬರ್ಬದ ಈ ವೇದಿಕೆಗೆ ಶಿವಶಕ್ತಿ ಟೈಗರ್ಸ್ ಕುಂಜತ್ತೂರು ಮಂಜೇಶ್ವರ ವೇದಿಕೆಗೆ ಆತ್ಮೀಯವಾದ ಸ್ವಾಗತ ಮಾಡ್ತಂದಲೆ
ಹಲೋ. ಶಿವಶಕ್ತಿ ಟೈಗರ್ಸ್ ಕುಂಜತ್ತೂರು ಬರೀ ಅದ್ಭುತమైన ಅಂಚಿನ ನಲಿಕೆದೊಟ್ಟಿಗೆ ವೇದಿಕೆ ಜೊತೆ ಆತೇರಿ ಇಡೀ ತಂಡಗೊಂಚೂರು ಅದು ಕೈತಾಡಿದ ಗೌರವ ಮಾತೆಲ್ಲ ಕೊರಡು ಬಂದು ವಿನಂತಿ ಮಾಡ್ತೊಂದಿಲ್ಲ. ನನ್ನದೊಂಬುಗು ಪರ್ಪದ ಪಿಲಿ ಜಪ್ಪವನ ಅಂಚಿತ್ತಿನ ಪುರ್ತು ಹಲೋ. ವೇದಿಕೆಡೆ ಶಿವಶಕ್ತಿ ಟೈಗರ್ಸ್ ಕುಂಜತ್ತೂರು ಅದ್ಭುತమైన ಅಂಚಿತ್ತಿನ ಪಿಲಿಗೊಬ್ಬದೊಟ್ಟಿಗೆ ವೇದಿಕೆ ಜೊತೆ ಆತೇರು ಮೂಜಿನೇ ತಂಡ ಅದು ವೇದಿಕೆ ನಮ್ಮೊಟ್ಟಿಗೆ ಜೊತೆ ಆತೇರು. ಈ ತಂಡದ ಪ್ರದರ್ಶನ ಅಂಚಿತ್ತಿನ ನಮ್ಮ ತೀರ್ಪುಗಾರರು ಸುರುಕಾದು ಕದ್ರಿ ಕಂಬಳಗುತ್ತು ನವನೀತ ಶೆಟ್ರ್ ದಾದ ಬಂತೇருந்து ನಮೈತೆ ಕೇನ್ಗ. ಶಿವಶಕ್ತಿ ಟೈಗರ್ಸ್ ಕುಂಜತ್ತೂರು ಮಂಜೇಶ್ವರ ಪಿಲಿಬರ್ಬಗೆ ಕಾಸರಗೋಡು ಜಿಲ್ಲೆ ಕೇರಳ ರಾಜ್ಯದ ಪಿಲಿಯೊಂದು ಮಂಜೇಶ್ವರದ ಶಿವಶಕ್ತಿ ಟೈಗರ್ಸ್ ನಿಕುಲು ಮೆರವಣಿಗೆ ಬಂದಾಗನೇ ಪಿಲಿ ಜಪ್ಪಾಯಿನ ಕುಲಿಯರೆಂದು ಗೊತ್ತಾಪುಂಡು ಮುಂಡಾಸ್ ಕಟ್ಟೊಂದು ಬಲೆ ಮಿತ್ ಬಲೆ ಅವೊಂಜಿ ಟೀಮುಗು ದೇಕಿ ಎದುರುಡು ಆ ಟೀಮು ಜಪ್ಪಾವನ ಕುಲಿಯರು ಯಜಮಾನರನ ಕುಲಿಯರೆಂದು ಅಕಲ್ನ ಮುಂಡಾಸ್ತೋನಾಗನೇ ಗೊತ್ತಾಪುಂಡು. ಗ್ಯಾಸ್ ಲೈಟ್ಲ ಇತ್ತುಂಡು ಕೊಂಬುದ ಕುಲಿತೇರು ಮಾತೆರ್ಲ ಜಂಡೆ ಬೀಜೊಂದು ಬತ್ತಾರೆ ಲಟ್ಟ ಇತ್ತುಂಡು ಪೂಮಾಲೆ ಪಾಡೊಂದು ಬತ್ತಾರೆ ವೇದಿಕೆಗೆ ಬತ್ತದ ವೃತ್ತಾಕಾರಡ್ ಇಡೀ ಸ್ಟೇಜಿನ ಯೂಸ್ ಮಾಡ್ತಾರೆ. ಧರಣಿ ಮಂಡಲ ಸುರುಟು ಧರಣಿ ಮಂಡಲ ಆನಾಗ ಒಂಜಿ ಕಾಂಬಿನೇಷನ್ ಇತ್ತುಂಡು ಮೂಲು ವ್ಯವಸ್ಥೆ ಎಂಚೊಂಡು ಬಂಡ ಸಾಧಾರಣ ಮುಕ್ಕಾಲು ವರ್ಷ ಪ್ರೇಕ್ಷಕರನ್ನ ಆಮೆ ಇಟ್ಟುಳ್ಳೇರು. ಈ ಪ್ರೇಕ್ಷಕರನ್ನ ಪ್ರತಿಕ್ರಿಯೆ ಬರೋಡುಂದಾಂಡ ಇತ್ತೆಂಗಳಿಗೆ ಸ್ಪರ್ಧೆ ಏನಿಡ್ದಾತ್ರ ತೀರ್ಪುಗಾರರಿಗೆ ಅಭಿಮುಖವಾದ ಕೆಲವು ಪರ್ಫಾರ್ಮೆನ್ಸ್ ನಿಕುಲು ಮಲ್ಪುವರು. ಆ ಸುರುಟು ಧರಣಿ ಮಂಡಲಡ್ ಒಂಜಿ ಪಿರಮಿಡ್ ರಚನೆ ಐತ ಎದುರುಡು ಬ್ಲ್ಯಾಕ್ ಟೈಗರ್ ಇತ್ತಿನ ಆಮೆ ಇತ್ತ ಆಡಿಯನ್ಸ್ ಅವು ತಿಕ್ಕಿದಿಂದ ಎಕಡೆ ಜೋರಾದ ತಾಟಿ ಬೂಡ್ದು ನಿಗಲೇಗವು ಅವರ ತೋಜವಲ್ಯವೇನ ಆಮೆಯ್ಕೆ ಫುಲ್ ಆಮೆಯ್ಕೆ ಮೋನೆ ಪಾಟ್ಲೆ ಬ್ಲ್ಯಾಕ್ ಟೈಗರ್ ಆಮೆಯ್ಕೆ ಬಾರ್ಡ್
ಸೆಂಟರ್ಗೆ ಬಲೆ ನಿಖಿಲ್ ಎಕಡೆ ಪರ್ಫಾರ್ಮೆನ್ಸ್ ಕೊರ್ನಾಗ ಧರಣಿ ಮಂಡಲ ಆನಾಗ ನಿಖಿಲ್ನ ಪಾಸಿಟಿವ್ ದಾದ ಬಂಡ ಸ್ಟೇಜಿನ ಸರಿಯಾದ ಬಳಕೆ ಮಲ್ತಿತ್ತಾರೆ. ಸ್ಟೇಜಿದ ನಡೂಟು ಬರೋಡು ನಲ್ಲಂತ ಇಂಚಿ ಬರೋಲಿ ಎಕಡೆ ಬತ್ತಿತ್ತಾರೆ. ದಯಪಂಡ ವೀಕ್ಷಕರ ನಕುಲು ಹೆಚ್ಚಾದ ಆಮೇಟೆ ಉಳ್ಳಾರು ಎಕಡೆ ಈ ದೃಶ್ಯ ನಿಕುಲು ತೂತಿಜಾರಿ ಎಂಕುಲು ಈಮೆ ಇದ್ದ ಪ್ರೇಕ್ಷಕರು ಪೂರ ತೂತಾವೇನು. ಈ ಮಂಡಲ ವಲ್ಪಿನ ಮಂಡಲ ಸ್ವರೂಪಡಿ ಇತ್ತಿಂದ ಎನ್ಮ ದಿಕ್ಕಡಿ ಇತ್ತಿನ ಕಿಲೆಗಳ ಆ ಪರ್ಫಾರ್ಮೆನ್ಸ್ ತೋಜುಂಡು ಇತ್ತಿನ ಮಂಡಲಾಕಾರಡು ಉಳ್ಳಾರು. ಆಕ್ಚುಲಿ ಪರ್ಬದ ಪಿಲಿ ನಲ್ಪುನಾಗ ಮಂಡಲಾಕಾರಡು ಇತ್ತಿದ್ದ ನಿಖಿಲ ಪರ್ಬದ ಪಿಲಿನ ನಲ್ಲಾತಿನ ಕೆಲೆಗೆ ರೈಸಾದೊಲಿ. ಬ್ಲಾಕ್ ಟೈಗರ್ ಏರನ್ನ ಬ್ಲಾಕ್ ಟೈಗರ್ ಪುದರಿಂಚ ವಿನೀತ್ ಪುನೀತ್ ವಿನೀತ್ ಇರುವ ನಿಮಿಷಲ್ನ ಇರು ಉಪಯೋಗ ಮಲ್ದಾರೆ. ಧರಣಿ ಮಂಡಲ ಒಂದು ಪುನಗ ಇರ್ನ ಸುತ್ತದ ಬರೊಂದಿತ್ತಿನಂಚಿನ ಆ ಶೈಲಿ ಬೇತೆ ಬೇತೆ ಸ್ವರೂಪಡ್ ಮಾತೆರ್ನ ಗಮನ ಧರಣಿ ಮಂಡಲಗೆ ಇತ್ತಿನಲ್ಲ ಬ್ಲಾಕ್ ಟೈಗರ್ನ ತೂಪಿನ ಕೆಲೆಗೆ ಆ ಬ್ಲಾಕ್ ಟೈಗರ್ನ ಪರ್ಫಾರ್ಮೆನ್ಸಿನ ಅಂಚಿನ ಅಂದು ಅವು ಗೊತ್ತಾ ಒಂದಿತ್ತಂಡು ಆ ಸುತ್ತು ಬರೊಂದಿತ್ತಿನ ಅವು ಎಡ್ಡೆ ಆತಂಡು ನಲಿಕೆ ನಿಖಿಲ್ನ ಆ ಟೀಮ್ ಸ್ಪಿರಿಟ್ ಅವು ತೋಜೊಂದಿತ್ತಂಡು ಆರಂಭರ್ದೆ ಮಾತೆರ್ಲ ಇರುವ ನಿಮಿಷಲ ನಲ್ಪರೆ ಉಪಯೋಗ ಮನ್ಪು ಲೆಕ್ಕ ಅಭ್ಯಾಸ ಮಲ್ದರೆಂದು ಗೊತ್ತಾಪುಂಡು. ಇರುವ ನಿಮಿಷ 3 ಸೆಕೆಂಡ್ ಆತಂಡು ಈ ಸ್ಪರ್ಧೆ ಆನಾಗ ಐಟಿ ಸಮಯ ತೋಜ ಒಂದು ಉಪ್ಪೇರು ಆ ಇರುವ ನಿಮಿಷಗೆ ಉಂತಾಂಡ ಐಕೊಂತೆ ದುನ್ನ ಜಾಸ್ತಿ. ಟೋಟಲ್ ಈ ತಂಡದ ಪರ್ಫಾರ್ಮೆನ್ಸ್ ಶಿವಶಕ್ತಿ ಟೈಗರ್ಸ್ ಕುಂಜತ್ತೂರು ಮಂಜೇಶ್ವರ್ ಪ್ರೇಕ್ಷಕರು ತಾಟಿ ಬಿಟ್ಟುದು ಎಡ್ಡೆ ಆತನಿಂದ ಬನೋಲಿ. ಹಲೋ ಸೊಲ್ಮೆಲು ಕದ್ರಿ ನವನೀತ ಶೆಟ್ರಿಗೆ ನನ್ನದು ಮುಗ ನಮ್ಮೊಟ್ಟಿಗೆ ತೀರ್ಪುಗಾರಿಕೆದ ಮಹೋನ್ನತ ಪೀಠಡೊಪ್ಪುನಂಚಿತ್ತಿನ ಕೆ ಪೇಜಾವರ್ ನಮ್ಮ ಶಿವಶಕ್ತಿ ಟೈಗರ್ಸ್ ಈ ಪ್ರದರ್ಶನಗೆ ಈರ್ನ ಅಭಿಪ್ರಾಯ ಮಾತ್ರೆಗಳ ಸೊಲ್ಮೇಲು ಬಾರಿ ಎಡ್ಡೆ ದೇಕಿಡು ಬೈದಾರೆ ಖುಷಿಯಾಂಡು ಬಾರಿ ಪುರ್ಲುತ್ತುಂಡು ಯಾನ್ ಯಾಪಲ್ ಪನ್ಪೇನು ನಮ್ಮ ಸಂಪ್ರದಾಯಡು ಬಾರಾಟ ಆ ಮಾಲೆ ಒಂದು ಯಾಪಲ್ ಉರ್ತೊಂದು ಬರೋಡು ಬಂದು ಆ ಬಾರಾಟನ ಬಾರಿ ಪೊರ್ಲುಡು ಪತ ಬೈತಾರೆ. ಬಾರಾಟದ ಉದ್ದೇಶ ಎಲ್ಲ ಗೊತ್ತು ನಂಗೆ ಮಾತಾಡಿಲ್ಲ. ಅವು ತಾಲಿ ಮುರಿದು ಬೈದೀನಿ. ತಾಲಿ ಮುದ ದಾದಾಪುರ ಸೊತ್ತುಲುಂಡ ಅವು ತಲುವಾರ ಆವಡು ಮಾಡ ಆವಡು ಅತ್ತಂದಂಡ ಬಂದಿಸಿ ಪಾಟ ಮಾಲವಾಡು ಬಿಸತ್ತಿ ಆವಡು ಐದು ಐದು ಗಲಸೋಜ ಪೂರ ಲಟ್ಟೆ ಐದು ಚಡಿ ಇಂದೇನು ಪೂರ ಆಯ್ತು ದಿವೊಂದು ಬರ್ಪಿನ ಒಂಜಿ ಕ್ರಮವು ಆಯ್ತು ನಡುಟು ಹನುಮಂತ ದೇವರು ಉಪ್ಪೇರಿಂದ ಲೆಕ್ಕ ಆಂಡ್ ಪಿಲಿಕ್ ಬಂದಾಗ ಆಯ್ತು ನಮ್ಮ ಗಲಸನಂತಿನ ಚಡ್ಡಿ ಟೊಪ್ಪಿ
ಮಂಡ್ಯ ಇಂದೇನು ಪೂರ ನೆಲ ಒಲಿ ಸಾಮಾನ್ಯವಾದ ಊದು ಪಾಟ್ನಾಗಲ್ಲ ಅವೇನು ಬಾರಾಟ ಮಾತ್ರ ನಮ್ಮ ದೀಪ ಬಾರಿ ಪೊರ್ಲು ಡೈಟ್ ಬೈತಾರೆ. 2ನೇ ಪದವಂಡ ಜೆಂಡ ಮೆರವಣಿಗೆ ಸೋಕುತ್ತಲು ಲಟ್ಟದ ಮೆರವಣಿಗೆ ಅಡ್ಡೆ ಆಗ್ತದೆ. ಪೆಟ್ರೋಮ್ಯಾಕ್ಸ್ 10 ಜಾರಿ ಓಂಡಮ್ಮ ಪೆಟ್ರೋಮ್ಯಾಕ್ಸ್ ಹಾಕಲು ಆ ಒಂಜಿ ಕನತರತ್ತ ನಿಜವಾದ ದುಂಬೊಂಜಿ ಇತ್ತಿನ ಬಂದು ತೋಜಾದ ಕೊರಿಯ ರೈಕು ಬಡಾದ ನಿಕ್ಲಿಕ್ಕೆ ಸೋಲ್ಮೆ ಸಂದಾವೆ ಪೆಟ್ರೋಮ್ಯಾಕ್ಸ್. ಆ ಸಂದರ್ಭ ನಮ್ಮ ದುಂಬುದ ಕಾಲುಡು ಕರೆಂಟ್ ಇಜ್ಜಂದಿನ ಪೊರ್ತುಡು ಆ ಪೆಟ್ರೋಮ್ಯಾಕ್ಸ್ ಗ್ಯಾಸ್ ಲೈಟ್ ನಿತೇಶ್ ದುಂಬು ಕರೆಂಟ್ ಇಜ್ಜಂದಿನ ಪೊರ್ತುಡು ನಮ್ಮ ಇಲ್ಲಿ ನಲಿಪೆರ ಪೋನಾಗ ಅಲ್ಪ ಕರೆಂಟ್ ಇತ್ತಿಜಿ ಅಪ್ಪ ದಾದ ಮಲ್ತೋಗ್ತೀರ ಪಂಡ ಈ ಪೆಟ್ರೋಮ್ಯಾಕ್ಸ್ ಗ್ಯಾಸ್ ಲೈಟ್ ಪತ್ತೊಂದು ಬೋದುತ್ತೀರಿ ಆಯ್ಕೊಂಜಿ ಅವು ಉಲಾಡ್ದು ಮೆಂಟಲ್ ಗಾಳಿ ಪಾಡ್ದು ಪತ್ತೊಂದು ಪಿನ್ ನಂಜಿ 2 ಗ್ಯಾಸ್ ಲೈಟನ್ನು ಪತ್ತೊಂದು ಬೈತೀರ ಹಾಕಲು ದೇಪಂಡ ಅವು ಸಾಂಪ್ರದಾಯಿಕ ಅವ್ರು ಒರ್ತೋನ್ಗ ಬಂದು ಐಕ್ ಓಡೋದು ನಿಕ್ಲಿನ ಸೊಲ್ಮೆ ಸಂದಾಯ್ತು ಮಲ್ಪ ಬೊಕ್ಕ ನನಂಚಿ ಬಾರಿ ಸಾಂಪ್ರದಾಯಿಕವಾದ ಚಿತ್ರನ ಪಂಡ ಮಾಲೆ ಕಂಟೆಲು ಪಾಡ್ನ ಮಾಲೆ ಉಂಡತೆ ಇತ್ತೆ ಸೇವಂತಿಗೆ ಆತನು ದುಂಬು ಹಳ್ಳಿಲೆಡು ಅತ್ತೊಂದು ನಾನು ಒಲ್ಪಲ ಒಂಜಿ ವೇಳೆ ಪಿಲಿ ಪಾಡುಂದಂಡ ಆ ಮಾಲೆ ಉಂಡತೆ ಗೊಂಡೆ ಪುತ್ತ ಮಾಲೆ ಅವಡು ಗೊಂಡೆ ಪುತ್ತನೇ ಮಾಲೆ ಅವಡು ಆಂಡ ಇತ್ತ ದಾದ ಮಲ್ತಿರಂದಕ್ಕೆಂಡ ನಂಗೆ ಗೊಂಡೆ ಪೂಲ ಸೇವಂತಿಗೆ ನಮ್ಮತ್ತು ಗೊಂಡೆ ಪೂ ತಿಕ್ಕುಜಿ ಆಯ್ಕೆ ಓಡೋದು ನಮ್ಮ ಸೇವಂತಿಗೆದ ಮಾಲೆ ಪಾಡುವ ಅವು ಒಂಜಿ ಸಂಪ್ರದಾಯ ಒಂಜಿ ಭಾಗವು ಮಗ ನಿಕಲ್ನ ಕೊರಿಯೋಗ್ರಾಫರ್ ಇರ್ ಮಗ ಗುರುಕುಲು ಗುರುಕುಲ ಚೂರು ಬಲೆ ಇಡಬಲೆ ನಿತೇಶ್ ಅಪ್ಪ ಪಾಡ್ನಿಕೆ ಗುರುನ ಪುದರ್ಲವೇ ನಿತೇಶ್ ಅಕಲ ಗುರುನ ಪುದರ್ಲ ನಿತೇಶ್ ಅಂದ್ ಏನ ಗುರುನ ಪುದರ್ಲನಾ ಆಡ್ನಾಡ ಗುರು ಪ್ಲಸ್ ಗುರು ನಿತೇಶ್ ಪ್ಲಸ್ ನಿತೇಶ್ ಗುರು ಬಲೆ ಮಗ ನಿತೇಶ್ ಬತ್ತೇರ್ ನಿತೇಶ್ ಬೊಕ್ಕ ಸಮಿತ್ ಮುಳಿಹಿತ್ಲು 2 ಜನ ಒಟ್ಟು ಪಾಡ್ತೀರ ಅವು ರಂಗಿ ಅಪ್ಪ ಪಾಡ್ನಿ ಕೇಳಲೆಗೆ ನಿತೇಶ್ ರಂಗಿ ಅಪ್ಪ ಪಾಡ್ನಿ ಕೋಡ ಪಾಡ್ನ ಇನಿ ಪಾಡ್ನ ಅಂದ್ ಎಂಕಲ ಮೂಜಿ ಗಂಟೆ ಕಾಂಡ ಮೂಜಿ ಗಂಟೆಗೆ ರಂಗ ರುತ್ತುತ್ತಿದೆ ಮೂಜಿ ಗಂಟೆಗೆ ಅಪ್ಪನ ಜೈತಿ ಜರ ನಿಕಲ್ ಕೋಡ ಈಜಿ ಕೋಡ ಅಲ್ತ ಗೇಮ್ ಆದ ಪಕ್ಕ ರಂಗ ಉಂತಿ ವೆರಿ ಗುಡ್ ಸೂಪರ್ ಅವಾರ್ಡ್ ಅವು ನಮ್ಮ ಶ್ರದ್ಧೆ ಬನ್ಪಿನಿ ಅವು ನಮ್ಮ ಭಕ್ತಿ ಬನ್ಪಿನಿ ಅವು ನಮ್ಮ ಶಿಸ್ತು ಬನ್ಪಿನಿ ಈ ಶ್ರದ್ಧಾ ಭಕ್ತಿ ಮಲ್ತನಂದ ಈಗ ಫಲಿತ ತಿಕ್ಕೊಂಡು ಬನ್ಪಿನಕ್ಕೆ ಫಲಿತ ತಿಕ್ಕೊಂಡು ಗ್ಯಾರಂಟಿ ಇಪ್ಪುಂಡು ಅದ್ರ ಬಕ್ಕ ಪೌಲ ಬಾರಿ ಸೋಕುತ್ತನು ಪೌಲ ಉಂಡತೆ ಅವು ಬಾರಿ ಸೋಕುತ್ತನು ಬಾರಿ ಸೋಕೊಂಡ ಆ ಪೌಲದ ನನಗೆ ಇಂಪಾರ್ಟೆಂಟ್ ಹೆಚ್ಚಾದ ಪಿಲ್ಲಿ ಕ್ಲೇಡ್ ಪೌಲನೆ ಬಕ್ಕ ಪರ್ಬದ ಬಿಲ್ಲಿ ಎಡ್ಡನೆ ಅಲ್ತೀನಿ ಬೈದಿನ ಎಂಟ್ರಿ ಚೂರು ತತ್ತದನ್ನು ಅವ್ರಿಗೂ ಆಲೋಚನೆ ಮಾಡ್ಬಿಡಿ ಕೂಡ ಪಂಡ್ರೆ ಪೂಪುಜಿ ಯಾಕಡರ ಪಂಡ್ಯಾನ್ ದಾಯಗ ಅಂಚಾಯರ ಬಲ್ಲಿ ಪಣದು ಆಲೋಚನೆ ಮಾಡ್ಬಿಡಿ ಎಂಟ್ರಿ ಯಾನ್ ಎಕಡವರ ಪಂಡ್ಯಾನ್ ಅಂಚ ಹಿಡ್ದವರ ಶಿವಶಕ್ತಿ ಫ್ರೆಂಡ್ಸ್ ನಿಗಲ್ನ ಸಾಂಪ್ರದಾಯಿಕವಾದ ಚಿತ್ರನ ಆ ಕ್ರಮೊಟ್ಟು ಒಂಜಿ ಎಡ್ಡೆಪ್ಪುಂಡು ರಂಗ್ ಒಂಚೂರು ರೆಡ್ಡಿಶ್ ನಿತೇಶ್ ಪಣ್ಯ ತೀರ್ನ ಬಂದಾರೆ ನಿತೇಶ್ ರಂಗ್ಲ ಹೀರೋ ಒಯ್ತಿದ್ದೀನ ರಂಗ್ ಒಯ್ದಿದ್ದೀರ ಪನ್ಲೆ ವಿನೋದೇರ ಕೋಡಲ್ ಆರೆ ಒಯ್ತಿದ್ದೀನ ಕೋಡಲ್ ಆರೇನಾ ಒಂತ ಬದಲಾತನ ಕೋಟೆಡ್ ದಿನಕ್ಕೆ ಒಂತ ಬದಲಾತನ ಅಂದೆ ಸರಿ ಅದು ಯಾನು ನಿಕ್ಲೇನು ತೂಕ ಮಲ್ಪನತ್ತೆ ಟೋಟಲಿ ಸಾಂಪ್ರದಾಯಿಕವಾದ ಬತ್ತಿನ ಟೀಮ್ ಲೀಡ್ ಬೆಸ್ಟ್ ಟೀಮ್ ವೆರಿ ಗುಡ್ ಸೂಪರ್ ಬೆಸ್ಟ್ ಟೀಮ್ ಅಂಚೆ ಹಿಡಿದವ್ರ ನಿಕ್ಲೆಗಿಂಜಿ ಮಲ್ಲ ಅಭಿನಂದನೆ ಎನ್ನ ಪರವಾದ ಕೊರೊಂದಿಲ್ಲ ನನಾತ್ ಎಡ್ಡೆಪ್ಪದ ಆ ಒಂಜಿ ನಿಕಲ ಚಾತುರ್ಪುಣ್ ಬ್ಲ್ಯಾಕ್ ಟೈಗರ್ ಅಂತ ಪಂಡ್ರಜ್ಜಿ ಬ್ಲ್ಯಾಕ್ ಟೈಗರ್ದ ಬೇಲೆ ಅಕ್ಕ ಎಂಕ ಬೈತ ಬೇಲೆ ಹಿಡ್ದಿಲ್ಲ ಲಕ್ಕದ ಮಗ ಅಂತೂ ಇಂಚೂರು ಎಂಕ್ ಬ್ಲ್ಯಾಕ್ ಟೈಗರ್ದ ಬೇಲೆ ಹಿಡ್ದಿಲ್ಲ ಬ್ಲ್ಯಾಕ್ ಟೈಗರ್ದ ಮಂಡ್ಯ ಬಾರಿ ಪೊರ್ಲದ ಮಂಡ್ಯ ಚೂರು ಅವಿಂದೈತೆ ಟೊಪ್ಪಿದೈತೆ ಮಂಡ್ಯದಿಲ್ಲ ಚೂರು ಟೊಪ್ಪಿದೈತೆ ಮಂಡ್ಯದಿಲ್ಲ ಏತು ಪೊರ್ಲದ ಮಂಡ್ಯ ಅಂತ ಬಂಡ ಅಮೂಲ್ ಉಂಟು ಅದೇ ಚೂರು ಟೊಪ್ಪಿದೈತೆ ಮಂಡ್ಯದಿಲ್ಲ ಚೂರು ಭಟ್ರೆ ಎಂಚ ತೋಜುಂಡು ಭಟ್ರೆ ಮಂಡ್ಯ ಅದೇ ರೋನ್ರೆ ಎಂಚುಂಡು ಮಂಡ್ಯ ಎಂಚುಂಡು ಅದೇ ಅಂಚಿನ ಗಲ್ಕದ ಮಂಡ್ಯ ಬರ್ಪಿನ ಬಾರಿ ಕಡಿಮೆ ಅಂಚ ಬಾರಿ ಶೋಕದ ಮಂಡ್ಯ ಬಾರಿ ಶೋಕದ ಅಂಚೆ ಹಿಡ್ದವ್ರ ಆ ಮಂಡ್ಯ ಮಲ್ದಿನಾರೇಗಿಲ್ಲ ಪಾಡ್ತೀನಿ ಇರೇಗಿಲ್ಲ
ಇರ ಬೇಲೆಲ್ಲ ಮಸ್ತ್ ಗುಚ್ಚಿ ಆತನ ಮಗ ಅವು ಪ್ರತಿ ಹಂತೋಡ್ಲ ಬ್ಲ್ಯಾಕ್ ಟೈಗರ್ಗೆ ಎಂಜಿನ ಒಂಜಿ ಮಾನಾದಿ ಏನು ಕೊರಡ ಅಲ್ಲಿ ಕೊರೊಂದು ಬೈತಾರೆ ಐಗೆ ಹೊಡೆದ ಇಡೀ ಟೀಮ್ ಕುಂಜತ್ತೂರ್ದ ಇಡೀ ಟೀಮಿಗೂ ಎನ್ನ ಪರವಾದ ಮಲ್ಲ ಸೊಲ್ಮೇಸ್ ಅಂತ ಆಯ್ತು ಮಲ್ಪ ಸೊಲ್ಮೆಲು ಕೆ ಪೇಜಾವರ್ ಮೇರೆಗೆ ಇಡೀ ತಂಡಗೆ ಅಭಿನಂದನದ ಅಭಿವಾದನದ ನುಡಿಸೇಸೇನು ನಮ್ಮ ಕೆ ಪೇಜಾವರ್ ಕೊಡ್ತೇವೆ ಸೊಲ್ಮೆಲು ನನದುಂಬುಗು ವೇದಿಕೆ ನಮ್ಮೊಟ್ಟಿಗೆ ತೀರ್ಪುಗಾರಿಕೆದ ಉನ್ನತ ಪೆಟ್ಟೆಡು ಪುನಾರ್ ವೆಂಕಟೇಶ್ ಭಟ್ ಪಾವಂಜೆ ரெண்டு ஜனல பண்பின் பூரா பண்ணதாண்டு ஆண்ட யான் தாதா பணந்துள்ள பண்ணாಗ ಶಿವಶಕ್ತಿ ಟೈಗರ್ ಕುಂಜತ್ತ ಬೈಲ್ ಮಂಜೇಶ್ವರ ದಾಖಲು ದುಂಬೊಂಜಿ ಸಾಂಪ್ರದಾಯಿಕ ಒಂಜಿ ಪಿಲಿ ಒಂಜಿ ಗುತ್ತು ಬರ್ಕೆಡಾವಡ ಒಂಜಿ ಊರುಡು ಮಲಮಲ ಅಪನಗ ಪಿಲಿದಾಲ ಇಂಚ ಪಿಲಿ ಜಪಡಾವಂದು ಬಾರಿ ಅಪರೂಪಡು ಬಾರಿ ಒಂಜೊಂಜಿ ಇಲ್ಲಾಡು ಪಣ್ಣಂದಾಂಡ ಒಂಜಿ ಊರುಡು ಒಂಜಿ ಪಿಲಿ ಜಪಡಾವನು ಆ ಪಿಲಿ ಜಪಡಾನಾಗ ಅವು ಎಂಚ ಪಣ್ಣಂದಾಂಡ ಓದುಬಾಡ್ನ ಬುಡ್ಕ ಇನಿ ಬನ್ನಾಗ ಆ ಮೆರವಣಿಗೆ ಪೋನಾಗ ಆ ಮೂಜಿ ಜನ ಗುರ್ಕಾರ್ನಾಕುಲು ಲೆಕ್ಕನ ಅದು ಗುರ್ಕಾರ್ನಾಕುಲು ಮುಲ್ತನತ್ತ ಆ ಗುರ್ಕಾರ್ನಾಕುಲು ಎದುರು ಪೋನಾಗ ಎದುರ್ದು ತಾಸೆ ಬಟ್ಟಂ ಪೋಪಿನಿ ಆ ಗುರ್ಕಾರ್ನಾಕುಲು ಪೋಪಿನಿ ಐತ ಪಿರಾವಡು ಗ್ಯಾಸ್ ಲೈಟ್ ಬತ್ತಂ ಪೋಪಿನಿ ಐಡ್ದ ಪಿರಾವಡು ಪಿಲಿಕುಲು ಬರ್ಪಿನಿ ಒಂದು ದುಮ್ಮು ಪಿರಾಕದ ಒಂಜಿ ಈತ ತೂಯಿ ಲೆಕ್ಕ ಎಂಗ್ಲೆ ಬಾರಿ ಬರಲು ಮಾತೆರೆಗಳು ತೋಜಾರು ಈ ಪಟ್ಟಣದಾಗಲಿ ಹಳ್ಳಿದ ಒಂಜಿ ಒಂದೇನು ತೋಜ ಇನ್ನು ಬಣ್ಣದಂಡ ಈ ತಂಡ ಅಂತ ಬಂದ್ರೆ ಏನು ಬಯಕುವೆ ಮೆರವಣಿಗೆ ಕೊಂಬು ಉರ್ತೊಂದು ಬರ್ಪಿನಿ ಅವಲ ಒಂಜಿ ಬಾರಿ ಒಂಜಿ ಮಂಗಲ ಒಂಜಿ ಒಂದು ವಾದ್ಯ ಆ ಕೊಂಬು ಉರ್ತೊಂದು ಬರ್ಪಿನಿ ಬಣ್ಣಾಗ ಕೊಂಬು ಉರ್ಪುಣಗನೇ ನಂಗೆ ಒಂಜಿ ರೋಮಾಂಚನ ಆಪುಂಡು ತಾಸುದಲ್ಲ ಕೊಂಬು ಉರ್ತೊಂದು ಬರ್ಪಿನಿ ಐತ ಪಿರಾವುಡು ಮುಗುಲು ಬರ್ಪಿನಿ ತೋಣಾಗ ಒಂಜಿ ಅಚ್ಚು ಕಟ್ಟಾದು ಆ ಸಿಸ್ಟಮ್ಯಾಟಿಕ್ ಆಯ್ತು ಶಿಸ್ತುಡು ಬರ್ಪಿನಿ ಬಣ್ಣದಂಡ ಪಿಲಿತ ಮೆರವಣಿಗೆ ದುಂಬು ಇಂಚ ಎಂಗಲ್ ನಾವಲ್ಲ ಎಂಗಲ್ ಪಾವಂಜೆಡು ಮಸರು ಗುಡಿಗೆ ದಾನಿ ಇಂಚ ಪೋಪ ಈತ ದುಂಬುದಾಕಲು ಇಜ್ಜೇರಾಕಲ್ ಮಗನಾಕಲು ಒಪ್ಪುಣು ಆಕಲು ದುಮ್ಮುದಾಕಲು ಒಂಜಿ ಪಿರಾಯ್ಡ್ ಒಂಜಿ ಅಜ್ಜೆ ಪಾಡೊಂದು ಪೋನಾಗ ಆ ಗುರ್ಕಾರ್ ಮೇದ ಒಂಜಿ ಗತ್ತು ಅವು ಇಂಚ ತೋಜಂದಿತ್ತಂಡು ಸಾಧಾರಣ ಬಾರಿ ಪುರ್ಲು ತೋಜಿತ್ತನ ಆ ಮೆರವಣಿಗೆಯನ್ನು ಅದ್ರ ಬಕ್ಕ ಮೆರವಣಿಗೆ ಭಾರತ ಮತ ಬೈದಾರು ಕೊಂಬು ಬೈದುಂಡು ಗ್ಯಾಸ್ ಲೈಟ್ ಬೈದುಂಡು ಗುರ್ಕಾರ್ ನಾಕಲು ಬೈದಿನ ಒಂದು ಬಾರಿ ಒಂಜಿ ಪುರ್ಲಾತಂಡು ಜಂಡೆ ಬೀಜ ಒಂದು ಮಾತಾ ಪಿಲಿಗುಲ್ಲ ಪತ್ತೊಂದು ಬರ್ಪಿನ ಬಾರಿ ಪುರ್ಲಾತಂಡು ನನೊಂಜಿ ನಂಡ ಸಾಂಪ್ರದಾಯಿಕ ಪ್ರತಿ ಒಂಜಿಲ ಉಂಡು ನೆಟ್ಟು ಲಿಂಬಿದ ಬಳ್ಳಿ ಉಂಡು ನವಿಲ್ಗರಿ ಉಂಡು ಕೆಕ್ಕಿಲಿಗೆ ಸೆಮತಿಗೆದ ಮಾಲೆ ಬಾರಿ ಕಡಿಮೆ ಪಾಡ್ನು ಮಾತಿರಲ್ಲ ಅಂದ್ರೆ ಸೆಮತಿಗೆದ ಮಾಲೆ ಒಂಜಿ ಮೆರವಣಿಗೆ ಪಿದಾಟ್ನಾಗ ಸೆಮತಿಗೆದ ಮಾಲೆ ಬೋಡು ಪಿಲಿಕ್ ಅವೇ ಒಂಜಿ ಗತ್ತು ಅವು ಒಂಜಿ ಪೊರ್ಲು ಅವೊಂಜಿ ಕ್ರಮ ಅವು ಸಂಪ್ರದಾಯ ಒಂಜಿ ಆಡ್ದ ಪಕ್ಕ ಬಣ್ಣಗಾರಿಕೆ ಅವು ಪಂಡ್ರಜ್ಜಿ ಮಾತು ಪಂಡೇರು ಬಾರಿ ಸೂಪರ್ ಆತಂಡು ಪಾತೆರ್ರಜ್ಜಿ ಕಪ್ಪು ಮಂಜಾಳು ಬೊಲ್ದು ಬಾರಿ ಎಡ್ಡೆ ಆತಂಡು ಬಣ್ಣಗಾರಿಕೆ ಹಿಡಿದಾಲ ಪಂಡ್ರಗೆಜ್ಜಿ ಧರಣಿ ಮಂಡಲದ ವಿಶೇಷ ಅಭಿನಯ ಧರಣಿ ಮಂಡಲ ಅವನ ಎಂಚಿನ ಮಾತ ನಾವು ಅಭಿನಯ ಮಲ್ತು ತೋಜಾವಳಿ ಪಂಡದ್ದು ತಾಸೆ ದಾಕುಲು ಟ್ರಂಪೆಟ್ ದಾಕುಲು ಪಿಲಿ ತಾಕುಲು ಬಾರಿ ಪುರ್ಲುಡು ಮಲ್ತು ಕೊಡ್ತೀರಿ ಅವಳು ಆ ಬ್ಲ್ಯಾಕ್ ಟೈಗರ್ ಮಂಡದಿ ಒಂದು ಆಯ್ತು ಆ ನಲಿಕೆ ಮಸ್ತ್ ಆಕ್ಟಿವ್ ಆದ ಬಾರಿ ಪುರ್ಲುಡು ತೋಜಾದರು ನವನೀತ್ ಶೆಟ್ರ್ ಬಂದ್ಲೆಕ್ಕ ಎಂಕಲೆ ಪುರ್ಲುಡು ತೋಜಿದ್ದನ್ನು ಬಕ್ಕ ಆಕ್ಲೆಗಳು ತೋಜಾಯರು ಅವು ಪುರ್ಲಾತನು ಬಾರಿ ಪುರ್ಲಾತು ತಾಸೆ ತಗಲು ಒಂಜಿ ತಾಸೆ ಏರಾಯ್ತು ಬಾರಿ ಪೊರೆಪುಣ್ ಬಂಡ ಉರುಳಿಕೆ ಬಾರಿ ಪುರ್ಲತನು ಬಂಡ ಬಾರಿ ಸೋಕಾತಂಡ ಡೋಲು ದಾಸೆ ಡೋಲು ಸೂಪರ್ ಟ್ರಂಪೆಟ್ ಸೂಪರ್ ದಾಲ ಪಾತೆರ್ರಗೆಜ್ಜಿ ಮಂಡ್ಯದ ಇದು ಮಲ್ಲಪಿಲಿ ನಲಿಪುಣಲ್ಲ ಬಾರಿ ಪುರ್ಲಾತಂಡು ಬಾರಿ ಎಲ್ಲಿ ಮರಿಪಿಲಿ ಮತ್ತೊಂದು ಬಾರಿ ಬಂದಾತಂಡು ಪೌಲ ಕುಣಿತ ನನೊಂಜಿದಾದ ಬಂದಂಡ ಪೌಲ ಕುಣಿತ ಪ್ರತಿಯೊಂದು ಸ್ಟೆಪ್ ಉಡ್ಲ ಕೆಲವೇರು ಪನ್ಪೇರು ಕೆಲವೇರು ಒಂಜಿ ಕಮೆಂಟ್ ಒಪ್ಪುಣು ದಾದ ಬಂಡಿತ ಪಿಲಿಗುಲು ಮಾತ ಡ್ಯಾನ್ಸ್ ಮಲ್ಪುಣು ಒಂದು ಒವು ಡ್ಯಾನ್ಸ್ ಮಲ್ತಂಡಲ್ಲ ನಮ್ಮ ಪೌಲಡ ಎಪ್ಪುವ ಅವು ಗೊತ್ತಿತ್ತನಾಗಲೇ ಗೊತ್ತುಪ್ಪುಂಡು ಪೌಲ ಆ ಟ್ರಂಪೆಟ್ ದಾಖಲು ಎಂಚಿನ ಬದ್ದೆ ಉಳ್ತಿಂಡ ವಾ ಬೀಟ್ಸ್ಗಳ ನಮ್ಮ ಪೌಲ ಉಪ್ಪುಂಡು ಅವು ಲಾಗಿತ್ತಂಡು ಎಡ್ಡೆತ್ತಂಡು ಪೌಲ ಕುಣಿತ ಲಾಗಿತ್ತು ಒಂಜಿ ರಡ್ಡು ಮೂಜಿ ನಾಲ ಇನ್ನು ಪೂರ ಬಾರಿ ಪುರ್ಲಾತು ಬಂತು ಬರ್ತಾರೆ ಸುತ್ತಲ ಒಂಜಿ ಒಂದು ಮಲ್ತದ್ದು ಆಯ್ತು ನಡುಟು ಬತ್ತು ಕುಲ್ಲುದು ಪುರ್ಲುಡು ಒಂಜಿ ಆ ವ್ಯೂಸ್ ಬಾರಿ ಪುರ್ಲಿತ್ತಂಡು ಪಿರಮಿಡ್ ಪಲ್ಟಿ ಬಾಡ್ನ ಒಂದು ಮಾತ ಬಾರಿ ಪುರ್ಲಾತಂಡು ಆಯ್ತು ಪರ್ಬದ ಬಿಲಿ ಕೋಆರ್ಡಿನೇಷನ್ ನಿಕಲ್ನ ಕೋಆರ್ಡಿನೇಷನ್ ಹೊಂದಾಣಿಕೆ ಒಂಜಿ 20 ನಿಮಿಷದ ಒಂಜಿ ಹೊಂದಾಣಿಕೆ ಬಾರಿ ಪೊರ್ಲು ಏರಡಲ್ಲ ಹತ್ತರಿಂದ ಎಂಜಿನ ವಾವಾಪುರದು ದಾದಾದ ಉಂಡು ಅವೇನು ಪೂರ ಪುರ್ಲುಡು ಮಲ್ತಾರೆ ಆಯ್ತು ಬಕ್ಕ ಪರ್ಬದ ಬಿಲಿ ಬಾರಿ ಪುರ್ಲುಡು ಮಲ್ತಂಡು ಬಾರಿ ಪೌಲದ ಕುಣಿತ ಬಾರಿ ಲಾಗಾತಂಡು ಒಟ್ಟಾರೆ ಪನವಿನಿಂದ ಶಿವಶಕ್ತಿ ಟೈಗರ್ ಕುಂಜತ್ತ ಬೈಲ್ ಮಂಜೇಶ್ವರ ದಾಖಲ್ನ ಟೀಮು ಬಾರಿ ಪುರ್ಲಾತಂದು ಪಂಡ್ರೆ ಏನು ಬಯಕುವೆ ಸೋಲ್ಮೇಲ್ ಪರ್ಬದ ಪಿಲಿಯರು ಪುದರಿಂಚ ಪರ್ಬದ ಪಿಲಿ ಪುದರ್ ಆದರ್ಶ್ ಮುಡಿ ಹಾಕಿದ್ದೀನಿ ಮುಡಿ ಹಾಕಿನಿ ಕಿರಣ್
ಸೊಲ್ಮೆಲು ಈ ತಂಡಗೆ ಗೌರವ ಮನ್ಪೆರೆಗೆ ಆತ್ಮೀಯವಾದ ಏನು ವೇದಿಕೆಗೆ ಸ್ವಾಗತ ಮಂತೊಂದುಲ್ಲ ಶ್ರೀಯುತ ಶರಣ್ ಪಂಪಲ್ ಬಜರಂಗ ದಳ ಪ್ರಾಂತ ಸಂಚಾಲಕರು ಶರಣನ್ನೇ ವೇದಿಕೆ ಬರಡು ಅಂಚನೆ ಯಮುನಾ ಬಿಲ್ಡರ್ಸ್ ಅಂಡ್ ಡೆವಲಪರ್ಸ್ ಮಾಲಕೆರಾದಪ್ಪನ ಅಂಚಿತ್ತಿನ ಪುರುಷೋತ್ತಮ್ ಶೆಟ್ರ್ ವೇದಿಕೆ ಬರಡು ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಸದಸ್ಯರಾದಪ್ಪನ ಯತೀಶ್ ಬೈಕಾಂಪಾಡಿ ವೇದಿಕೆ ಬರಡು ಬಜರಂಗ ದಳ ಸಂಯೋಜಕರ ಆದಪ್ಪನ ರಾಜೇಶ್ ಶಿವಮೊಗ್ಗ ನಿತೇಶ್ ಸೂಪ್ರಂ ಸೋತ ಸಂಜೀವನ್ನೇ ಯತೀಶ್ ಬೇಕಂಪಾಡಿ ಸೂಪ್ರಂ ಸೋತ ಸಂಜೀವನ್ನೇ ಒಲ್ಲೇರಿ ಬರೋದಿಲ್ಲೇರಿ ಇಂಚಪ್ಪ ಬಿಡುಗಡೆ ನಂಚಿತ್ತಿನ ಸೂಪರ್ ಹಿಟ್ ಚಿತ್ರ ಸೂಪ್ರಂ ಸೋ ಎಕಡೆ ದೀಪಕ್ ರೈ ಕುಲ್ಬತ್ತೇರು ಇತ್ತೆ ನಮ್ಮ ಯತೀಶ್ ಅಣ್ಣೆ 2 ಜನ ಕಲಾವಿದರು ಅಂಚನೆ ಕುದ್ರೋಳಿ ಕ್ಷೇತ್ರದ ಆಡಳಿತ ಸಮಿತಿದ ಮಾಜಿ ಅಧ್ಯಕ್ಷರಾದಪ್ಪನ ಚಿತ್ತನ ಸಾಯಿರಾಮ್ ಕುಡ್ಲ ದಯಮಲ್ತದ ಇರ್ಲ ವೇದಿಕೆ ಬರುಡಂದು ಏನೊಂದಲ್ಲ ಮೂಡದ ಮಾಜಿ ಅಧ್ಯಕ್ಷರು ರವಿಶಂಕರ್ ಮಿಜಾರ್ ವೇದಿಕೆ ಬರಡು ಅಂಚನೆ ಕುದ್ರೋಳಿದ ನನೋರಿ ಟ್ರಸ್ಟಿ ಶೇಖರ್ ಪೂಜಾರಿ ವೇದಿಕೆ ಬರಡು ಕೃಷ್ಣ ವಿಲಾಸ್ ಹೋಟೆಲ್ದ ಮಾಲಕರು ವೈಭವ್ ಅಂಚನೆ ಶ್ರೀಯುತ ಗಿರೀಶ್ ಉಪ್ಪಾರ್ ವೇದಿಕೆ ಬರಡು ಗಾಯಕರು ರಾಕೇಶ್ ದಿಲ್ಸೆ ವೇದಿಕೆ ಬರಡು ಬಂದುಲೆ ಬಾರಿ ಅದ್ಭುತವಾದ ಚಿತ್ತಿನ ಆಯೋಜನೆ ಪಿಲಿಕುಣಿತ ಪಂತ ನಮ್ಮ ಮಾತೇರ್ಲ ತೂ ಒಂದುಲ್ಲ ಸೇರೊಂದುಪ್ಪನ ಚಿತ್ತಿನ ಮಾತೇರಿಗ್ಲ ವಸ್ತ ವ್ಯವಸ್ಥೆ ಉಂಡು ನಮ್ಮ ಲೆಫ್ಟ್ ಸೈಡ್ ವೇದಿಕೆದ ಲೆಫ್ಟ್ ಸೈಡ್ ದತ್ತಮೈಟ್ ವನಸ್ತ ವ್ಯವಸ್ಥೆ ಇತ್ತೇನೆ ಶುರುವಾತಂಡು ವನಸ ಸ್ವೀಕಾರ ಮಲ್ಪನಕಲು ದಯಮಲ್ತದ ಪೋಡ್ ಪಂದ್ ನಿಗಳ ವಿನಂತಿನ ಬಕೋರ ಮಲ್ತೊಂದಲ್ಲ ಅಂಚೆನೆ ನನ್ನ ಒಂತೆ ಪಡ್ತೊಡು ನಮ್ಮ ವೇದಿಕೆಗೆ ಮಹರ್ಷಿ ಡಾಕ್ಟರ್ ಶ್ರೀ ಆನಂದ ಗುರೂಜಿ ನಮ್ಮೊಟ್ಟಿಗೆ ಜೊತೆಯರಲ್ಲರು ಮಹರ್ಷಿ ವಾಣಿ ಜಿ ಕನ್ನಡ ಬರ್ಪನ ಚಿತ್ತಿನ ಒಂಜಿ ಅದ್ಭುತವಾದ ಚಿತ್ತಿನ ಕಾರ್ಯಕ್ರಮದ ರೂವಾರಿಯಲು ನಮ್ಮ ಇನಿತ ಈ ಕಾರ್ಯಕ್ರಮದ ನಮ್ಮೊಟ್ಟಿಗೆ ಜೊತೆಯವರಲ್ಲರು ಶ್ರೀ ಡಾಕ್ಟರ್ ಆನಂದ ಗುರೂಜಿ ಆನಂದ ಪೀಠಂ ಶಿವಶಕ್ತಿ ಟೈಗರ್ಸ್ ಕುಂಜತ್ತೂರು ತಂಡಗ ವೇದಿಕೆ ನಮ್ಮ ಗೌರವನ ಸಂದಾಯಿತ ಮಲ್ತೊಂದಲ್ಲ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಆಯೋಜನದ ಪಿಲಿನಲಿಕೆ ಎಸಳು 4 ಈ ವೇದಿಕೆ ಮೂಜಿನೆ ತಂಡ ಅದು ಪ್ರದರ್ಶನ ಕೊರ್ನಂಚೆತ್ತಿದನ ಶಿವಶಕ್ತಿ ಟೈಗರ್ಸ್ ಕುಂಜತ್ತೂರು ತಂಡಗೆ ಗೌರವ ನಮ್ಮ ಸಂದಾಯಿತ ಮಲ್ತೊಂದಲ್ಲ ನಮ್ಮ ಇನ್ನಿತ ಕಾರ್ಯಕ್ರಮಕ್ಕೆ ದೂರದ ಶಿವಮೊಗ್ಗದ ನಮ್ಮ ಕಾರ್ಯಕ್ರಮಕ್ಕೆ ಬೋಡಾದೆ ಬೈದಿನಾರ್ ರಾಜೇಶ್ ಶಿವಮೊಗ್ಗ ಅರಗೆ ಫಿರವರ ಆತ್ಮೀಯವಾದ ಸ್ವಾಗತನ ಸಂದಾಯಿತ ಮಲ್ತೊಂದಲ್ಲ ಆತ್ಮೀಯರೇ K19MC 7025 ಗಾಡಿ ನಂಬರ್ 7025 ಈ ಗಾಡಿನ
ದೀತಿನಂಚಿತ್ತಿನ ಮಾಲಕಿರು ಆಯ್ನಾತ್ ಬೇಗ ಗಮನಿಸವಡು ದೀತಿ ದಿನ ಜಾಗಡ್ದ ಆಯ್ನಾತ್ ತುರ್ತಾದ್ ತೆರವು ಮಲ್ಪಡು ಮಸ್ತ್ ಅಡಚಣೆ ಆದುಂಡು ದಯಮಾಲ್ತ್ ಗಮನಿಸಾಲೆ. ಹಲೋ ಒಂತಲೇ ಶಿವಶಕ್ತಿ ನಿರ್ಗಮನಕ್ಕೆ ಮಾರ್ಕೊಂಡು ಜಜಸ್ ನಮ್ಮ ವೇದಿಕಡತಿನಂಚೆತ್ತಿನ ಮಾತ ಗಣ್ಯರ ಅಲ್ಪನೆ ಉಂತುಲೆ ನಮ್ಮ ಶಿವಶಕ್ತಿ ಟೈಗರ್ಸ್ ಕುಂಜತ್ತೂರು ವೇದಿಕೆ ಹಿಡ್ದು ನಿರ್ಗಮನ ಪೇರು ತಾಸೆ
ಹಲ್ ಹಲೋ ನಮ್ಮ ಕುಂಜತ್ತೂರ್ದ ತಾಸದ ಕಳ್ಳ ಒಂಜಿ ವಿನಂತಿ ಒಂಜಿ 5 ನಿಮಿಷ ನಿಕಲ್ ಬೋರ್ಡ್ ಎಂಕ್ಲೆಗೆ ಎಲ್ಲೆಲ್ಲೇ ಜೋಕ್ಲೆನವರ ನಲಿಪವ ಒಂಜಿ ಉಂತೋಲೇತ ಒಂಜಿ 10 ನಿಮಿಷ ಜೋಕ್ಲೆಗೆ ವೇದಿಕಡತೆ ನಂಚೆತ್ತಿನ ಮಾತಗಣ್ಯರಿಗ್ಲ ಗೌರವ ನಮ್ಮ ಸಂದಾಯಿತ ಮಲ್ತೊಂದುಲ್ಲ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಅಧ್ಯಕ್ಷರು ದಿವಾಕರ್ ಪಾಂಡೇಶ್ವರ್ ಅವರ ಸ್ಟೇಜಿಗೆ ಬರಡು ಅಂಚೆನೆ ಗೌರವ ಅಧ್ಯಕ್ಷರು ಗಿರಿಧರ್ ಶೆಟ್ರ್ ವೇದಿಕೆ ಬರಡು. ವೇದಿಕೆ ಪರಂಚೆತ್ತಿನ ಗಣ್ಯರ ಪರವಾದ ನಮ್ಮ ಮಂಗಳೂರು ನಗರ ಅಭಿವೃದ್ಧಿ ಪ್ರಾಧಿಕಾರದ ಮಾಜಿ ಅಧ್ಯಕ್ಷರು ರವಿಶಂಕರ್ ಮಿಜಾರ್ ನಮ್ಮ ಈ ವೇದಿಕೆಡೆ ಸೇರಿದಿನ ಮಾತೇರ್ನ ದುಂಬುಗೊಂಜಿ ರಡ್ಡು ಪಾತೇರ. ಪಿಲಿಪರ್ಪದ ಪೂರ ಆಯೋಜನೆ ಮಲ್ತಿನಕ್ಲೆಗೆ ಅಂಚನೆ ಮಂಗಳೂರು ದಕ್ಷಿಣದ ಶಾಸಕರೇನ ವೇದವ್ಯಾಸ ಕಾಮತರಿಗೆ ಬಕಾರ್ನ ಸಂಪೂರ್ಣ ತಂಡ ಈ ಒಂಜಿ ಪಿಲಿಪರ್ಬನ್ ಬಾರಿ ಪೊರ್ಲಾದ ಮಹಾತ ಕಲಾ ತಂಡಗಳ ಒಂಜಿ ನ್ಯಾಯೋಚಿತವಾಯಿನ ಒಂಜಿ ಸೊಲ್ಮೆನ ಸಂತಾಯಿತ ಬಲ್ತದ್ದು ಬಾರಿ ಪೊರ್ಲುದ ಗೊಬ್ಬುನು ಇನಿ ತುಳುನಾಡದ ಜನಕ್ಲೆಗೆ ತೂಪಿನಂಚಿನ ಒಂಜಿ ಸೌಭಾಗ್ಯನ ಈ ಒಂಜಿ ತಂಡ ಮಲ್ತು ಕೊರ್ನಿನ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಮಲ್ತು ಕೊರ್ತಿನ ಬಾರಿ ಒಂಜಿ ಎಡ್ಡೆ ವಿಷಯ ಬಂದು ಅಂಚೆನೆ ನನ್ನ ದುಂಬುದ ಜನಕ್ಲೆಗ್ಲ ಈ ಒಂಜಿ ಪಿಲಿ ಪರ್ಬದ ಮುಖಾಂತರ ನಾ ಪಿಲಿತ ಬೇತೆ ಬೇತೆ ತಂಡಲೇನು ತೂಪಿನ ಅಂಚಿನ ಸುಯೋಗ ನಂಗೆ ಒದಗದು ಬೈದಂಡು ಅಂಚಾದ ಈ ಒಂಜಿ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನಕ್ಕೆ ಯಾನ ಎನ್ನ ವೈಯಕ್ತಿಕವಾದ ಅಂಚನೆ ಕುದ್ರೋಳಿ ಶ್ರೀ ಗೋಕರ್ಣತ ಕ್ಷೇತ್ರದ ಪರವಾದ ಯಾನ ಅನಂತಾನಂತ ಅಭಿನಂದನೆ ಬಕ ಅಭಿಮಾನುಡು ಅಕ್ಲಿಗೆ ಸೊಲ್ಮೆನ ಸಂದಾಯಿತ ಮಲ್ತೊಂದುಲ್ಲೆ. ಮಂಗಳೂರು ದಸರಾ ಒಂದು ಪುಣಂಚಿನ ಸಂದರ್ಭಡು ಯಾನ ಸುರುಕು ಶಾಸಕಿಯಾದ ಬತ್ತಿನಂಚಿನ ಸಂದರ್ಭಡು ಸಾಯಿರಾಮೆ ರೂಪು ರವಿಶಂಕರ್ ಮಿಜಾರ್ ರೂಪು ಶೇಖರಣ್ಣೆ ಒಂಜಿ ಪಾತೆರನ್ ಪಂಡೇರು ಈರು ಶಾಸಕಿಯಾದ ಬೈದರು ದೇವಸ್ಥಾನದ ದಸರೋತ್ಸವದ ಕಾರ್ಯಕ್ರಮಕ್ಕೆ ಈರಿನ ಕೊಡುಗೆ ಎಂಚಿನ ಅಂದು ಅವಾಗ ದೇವರನ ವಿಶೇಷವಾಯಿನಂಚಿನ ಆಶೀರ್ವಾದಡು ಮಹಾನಗರ ಪಾಲಿಕೆಡು ಆಡಳಿತದ ಬತ್ತದ ದಿವಾಕರ್ ಪಾಂಡೇಶ್ವರ ಮೇಯರ್ ಆಯರು ನಮ್ಮ ಸುರುತ ಸಂದರ್ಭಡೆ ಎಂಕುಲು ಪ್ರಾರಂಭ ಮಲ್ತಾ ಗೋಕರ್ಣಾಥೇಶ್ವರ ದೇವಸ್ಥಾನದ ದಸರಾದ ಮೆರವಣಿಗೆಗೆ ಲೈಟಿಂಗ್ ದ ವ್ಯವಸ್ಥೆನ ಮಹಾನಗರ ಪಾಲಿಕೆ ನಾನು ತುಂಬು ಮಲ್ಪುಂಡು ದೇವಸ್ಥಾನದ ಹೊರೆ ಆಯರ ಬಲ್ಲಿ ಅಂದು ಬಂದ್ಬಿಟ್ಟು ನಿರ್ಧಾರಕ್ಕೆ ತಂದು ಅವೇನು ಪ್ರಾರಂಭ ಮಲ್ತಾ ಐತ ಬಕ್ಕ ಅವು ಮಂಗಳಾದೇವಿ ದೇವಸ್ಥಾನ ಉಪ್ಪು ಅಥವಾ ವೆಂಕಟರಮಣ ದೇವರನ ಶಾರದಾ ಮಹೋತ್ಸವದ ಶೋಭಾಯಾತ್ರದ ರಸ್ತೆ ಉಪ್ಪು ಅಥವಾ ಮಾರಿಗುಡಿ ದೇವಸ್ಥಾನ ಉರ್ವದ ಉಪ್ಪು ಅಥವಾ ಬೋಳಾರ ಮಾರಿಗುಡಿ ಉಪ್ಪು ಅಂಚನೆ ಭಗವತಿ ಕ್ಷೇತ್ರ ಕುದ್ರೋಳಿ ಉಪ್ಪು ಅಂಚ ಮಲಮಲ್ಲ ದೇವಸ್ಥಾನದ ಎಲ್ಲೆಲ್ಲ ದೇವಸ್ಥಾನ ಓಪುರ ಉಂಡು ಪೂರ ಕಡೆಟ್ಲ ಲೈಟಿಂಗ್ ದ ವ್ಯವಸ್ಥೆನ ಮಲ್ತೊಂದು ಪ್ರಾರಂಭದ 5 ಲಕ್ಷ ರೂಪಾಯಿ ಇತ್ತಿನಂಚಿನ ವೆಚ್ಚ ಇನಿ ಸರಿಸುಮಾರು 1,30 ಲಕ್ಷ ರೂಪಾಯಿ ಇಡೀ ಕುಡ್ಲಗ ಒಂಜಿ ಲೈಟಿಂಗ್ ದ ವ್ಯವಸ್ಥೆ ಆತನ ಐಕ್ ಸುರುತ್ತಾದ ನಮ್ಮ ಆಡಳಿತದ ಜನಪ್ರತಿನಿಧಿಗಳ ಮನಸ್ಸಿಡು ಅವನ್ ಜಿಂಜಾಯಿನಿಯರ್ ಅಂದು ಕೇಂಡ ಸಾಯಿರಾಮಣ್ಣೆ ಶೇಖರಣ್ಣೆ ರವಿಶಂಕರ್ ಮಿಜಾರ್
ಅರೆಗೊಂಜಿ ಬಾರಿ ಒಂಜಿ ತಾಟಿ ಬೊಟ್ಟೋಡು ಅರ್ನ ಅಕಲ್ನ ಒಂಜಿ ಆ ಮನಸ್ಸದ ಭಾವನೆ ಇಡೀ ಕುಡ್ಲಗ್ ಇನಿ ಲೈಟಿಂಗ್ ಆತನ ಅಂದು ಈ ಸಂದರ್ಭಡು ಆ ಪಂಡ್ರೈಚಿಸ ಒಂದಿಲ್ಲ ಅವೇ ನಮ್ಮ ವಿಶ್ವ ಹಿಂದೂ ಪರಿಷತ್ತದ ನಾಯಕರು ಶರಣ್ ಪಂಪೆಲ್ಲ ಆರ್ಲ ವಿಶೇಷವಾದಿ ಕಾರ್ಯಕ್ರಮ ಯಾನ್ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಬಕ ಎನ್ನ ವೈಯಕ್ತಿಕ ನೆಲೆಟ್ಟು ಅರೆಗಳ ವಿಶೇಷವಾದ ಧನ್ಯವಾದನ ಪನ್ಪೆ ವೇದಿಕೆ ಇಡುತ್ತಿನ ನನ್ನ ಒರಿದಿನ ಪೂರ ಭಿನ್ನೆರೆಗಳ ಧನ್ಯವಾದನ ಪನ್ನೊಂದು ಮೈಕನ್ ಏನಾರಿಗೆ ಹ್ಯಾಂಡ್ ಓವರ್ ಮಾಡ್ತಂದ ಸೊಲ್ಮೆಲು ಬೇದಣ್ಣಗೆ ಅಂಚನೆ ಪಿರವರ ದೇಮಲ್ತದ ಗಮನಿಸಾಲೆ K19MC7025 ನಂಬರ್ದ ಗಾಡಿ ದೀದಿನಲ್ಲಿ ತೆರೆದು ಐನಾತ್ ಬೇಗ ತೆರವು ಮಾಲ್ಪಡು ಮಸ್ತ್ ಅಡಚಣೆ ಆದುಂಡು ಗಮನಿಸಾಲೆ ದಯಮಾಲ್ತದ ಅಂಚನೆ ವೇದಿಕೆ ಎಡ್ತಿನ ಅಂಚತ್ತಿನ ಮಾತ ಗಣ್ಯರೆಲ್ಲ ನನ್ನ ದುಂಬುಗು ವೇದಿಕೆ ಹಿಡಿದು ವಿರಮಿಸಾರ ಅನೋಮಾಲ್ತು ಕೊರಂದಲ್ಲ ಮಾತೇರಿಗ ಧನ್ಯವಾದ ಸೊಲ್ಮೆಲು ದಯಮಲ್ತದ ನಮ್ಮ ಈ ಕಾರ್ಯಕ್ರಮದ ರೂವಾರಿಲು ವೇದಣ್ಣೆ ಒಂದು ಸೂಚನೆ ಕೊಡ್ತಾರೆ ಎಡ್ಮ ವರ್ಷದ್ದು ಎಲ್ಯ ಜೋಕುಲು ದಯಮಲ್ತದ ವೇದಿಕೆ ಬರುಡು ಕಿನ್ನಿ ಪಿಲಿಕುಲು ಖಾಲಿ 5 ನಿಮಿಷದ ಅವಕಾಶ ಒಪ್ಪನು ಬೊಕ್ಕಜ್ಜಿ ಐನತ್ತು ಬೇಗ ಬಲಿ ಎಲ್ಯ ಎಡ್ಮ ವರ್ಷದ್ದು ಎಲ್ಯ ಬೇಗ ಬರುಡು ಬೇಗ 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 ಅಣ್ಣ ಅವನಿಗೆ ಸ್ಟೇಜ್ ಬಿಡ್ಲಿ ಎಡ್ಮ ವರ್ಷದ ಎಲ್ಯ ಅಂಚೆ ನಮ್ಮೊಟ್ಟಿಗೆ ವಿಧಾನ ಪರಿಷತ್ ಸದಸ್ಯರು ಕಿಶೋರ್ ಕುಮಾರ್ ಪುತ್ತೂರ್ ನಮ್ಮೊಟ್ಟಿಗೊಳ್ಳೇರು ಸೇರಿದಿನ ಮಾತೇರ್ನ ಪರವಾದಾರನ ಉಪಸ್ಥಿತಿನ ಗೌರವಿಸುವಂದಿಲ್ಲ ಅಂಚನೆ ಇಂಟರ್ನ್ಯಾಷನಲ್ ಬಂಡ್ಸ್ ವೆಲ್ಫೇರ್ ಟ್ರಸ್ಟ್ ದ ಸಂಚಾಲಕರಾದ ಪಂಚಾಯತ್ ರಾಜಗೋಪಾಲ್ ರೈಕೊಲ್ಲ ನಮ್ಮೊಟ್ಟಿಗೊಳ್ಳೆ ಅಂಚನೆ ವೇದಿಕೆ ನಮ್ಮೊಟ್ಟಿಗೆ ವಾಸುದೇವ್ ಕಾಮತ್ ಕುಡ್ಲದ ಉದ್ಯಮಿಲು ಮಾತೇರ್ಲ ನಮ್ಮೊಟ್ಟಿಗೆ ಜೊತೆ ಆದುಲ್ಲರು ನನ್ನ ಒಂಜಿ ತಂಡ ವೇದಿಕೆ ಬರ್ರಂಡು ಅವ್ವಾಯಿನ ಹಿಡಿದು ಬೊಕ್ಕ ನಿಕ್ಲೇನು 3 ಜನಲ್ಲ ವೇದಿಕೆಗೆ ಸ್ವಾಗತ ಮಲ್ಪರು ನಮ್ಮ ವೇದಣ್ಣೆ ಸೂಚನೆ ಕೊಡ್ತಾರೆ ಕಿಶೋರಣ್ಣ ಅರ್ಧ ಗಂಟೆ ಕುಲ್ಲೋಡ್ಗೆ ವೇದಣ್ಣೆ ಪಂಡೇರು ಒಂಜಿ ಪ್ರದರ್ಶನ ತೋಡ್ಗೆ ಉಲ್ಲ ರಾಜಗಂಟೆ ಉಟ್ಟಲ್ಲಾರ ಅಣ್ಣ ಪಂಡ ಓಕೆ ನಮ್ಮ ಕಿನ್ನಿ ಪಿಲಿಕ್ಲೆಗೆ ಒಂದು ಜೋರಾದ ಕೈ ತಾಡಿ ಬರೋಣ ಮಾತಾಡಲ್ಲ ದಯಮಲ್ತು ಮಾತಾಡ ಒಂದು ಜೋರಾದ ಕ್ಲಾಪ್ ಕೊಡ್ಲೆ ಕಿನ್ನಿ ಪಿಲಿಕ್ಲೆಗೆ ಎಲ್ಲೆಲ್ಲ ಕಿನ್ನಿ ಪಿಲಿಕ್ಲೆ ಎಡ್ಮ ವರ್ಷದ್ದು ಎಲ್ಲ ಪ್ರಾಯದ ಜೋಕುಲು ದಯಮಲ್ತು ಸ್ಟೇಜಿ ಕಡಪರ್ಲೆ ಎಡ್ಮ ವರ್ಷದ್ದು ಇಲ್ಲ ಎಡ್ಮ ವರ್ಷದ್ದು ಇಲ್ಲ ಓಕೆ ವಾದರ ಜೋರದ ಕೈತಾಟಿ ಕೊಡು ಕ್ಲಾಪ್ ಚಪ್ಪಾಳೆ 1 2 1 2 ಇಮೇಟ್ ಇಂಚಿರ್ತೆ ದಯಮಲ್ತು ಮಾತ ಜೋಕ್ಲೆಗ್ಲ ಓಕೆ ಎಲ್ಲೇ ಜೋಕುಲು ಕಣಬಲ್ಲ ಎಲ್ಲೇ ಜೋಕುಲು ಕಿಲಿನಲ್ಲಿ ಪುನಃ ಎಲ್ಲೇ ಜೋಕುಲು ಬೇಗ ಬೇಗ ಬೇಗ
ಈ ಸಂದರ್ಭದ ಮಹಾನಗರ ಪಾಲಿಕೆದ ನಿಕಟಪೂರ್ವ ಸದಸ್ಯರಾಯನ ರೇವಶಿ ಚಾಮಸುಂದರುಳ್ಳರು ಅರೆಗೆ ರತ್ಪೂರ್ವಕವಾದ ಸ್ವಾಗತ. ಅದೇ ರೀತಿಯ ಮಹಾನಗರ ಪಾಲಿಕೆದ ನಿಕಟಪೂರ್ವ ಸದಸ್ಯರಾಯನ ಜಗದೀಶ್ ಶೆಟ್ಟುಳ್ಳರು ಅರೆಗಳ ರತ್ಪೂರ್ವಕವಾದ ಸ್ವಾಗತ. ಅವತ್ತಂದೇ ಕಾರ್ಕಳದ ಉದ್ಯಮಿಲು ಕಾರ್ಕಳದ ಉದ್ಯಮಿಲು ಪ್ರಸಾದ್ ಕಾಮತ್ಲ ಉಪಸ್ಥಿತರುಳ್ಳರೆ ಅರೆಗಳ ರತ್ಪೂರ್ವಕವಾದ ಸ್ವಾಗತನ ಈ ಸಂದರ್ಭ ಮಲ್ತೊಂದುಳ್ಳೆ.
ಹಲೋ ಟೀಮ್ ಲೆಜೆಂಡ್ ಕುಡ್ಲ ನನ್ನ ದೊಂಬಗು ಪರ್ಬದ ಪಿಲಿ ಜಪ್ಪವನ ಚೆತ್ತಿನ ಪಡ್ತು ಟೀಮ್ ಲೆಜೆಂಡ್ ಕುಡ್ಲ ಪರ್ಬದ ಪಿಲಿ ದುಂಬರುಡು ರೆಡಿಯಾ ಹಲೋ ಲೆಜೆಂಡ್ ಟೈಗರ್ಸ್ ಕುಡ್ಲ ತಂಡದ ಪ್ರದರ್ಶನಕ್ಕೆ ಒಂದು ಜೋರಾದ ಕೈತಾಟ ಕೊಡು ಮಾತೆಲ್ಲ ಅದ್ಭುತವಾದ ಚೆತ್ತಿನ ಪಿಲಿಗೊಬ್ಬದೊಟ್ಟಿಗೆ ವೇದಿಕೆ ಜೊತೆ ಆತೇರು ದಯಮಾಡಿ ಇಂಚು ಬೆಲೆ ಲೆಜೆಂಡ್ ಟೈಗರ್ಸ್ ಇಡಬೆಲೆ ಪೂರಿಲ್ಲ ಇಂಚು ಬೆಲೆ ಓ ಹಲೋ ಸೌಂಡ್ ಇಂಜಿನಿಯರ್ ಹಲೋ ಹಲೋ ಚೆಕ್ ಹಲೋ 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 ಲೆಜೆಂಡ್ ಟೈಗರ್ ಕುಡ್ಲ ವೇದಿಕೆ ಡುಪ್ಪನ ಚೆತ್ತಿನ ತಂಡ ಅದ್ಭುತವಾದ ಚೆತ್ತಿನ ಒಂಜಿ ಪಿಲಿಗೊಬ್ಬನು ಈ ವೇದಿಕೆ ಕಂದೇರು ಇಡೀ ತಂಡಗೆ ಮಾತೆರ್ಲ ರಡ್ಡು ಕೈ ಒಟ್ಟು ಮಲ್ತೊಂಜಿ ಜೋರಾದ ಕೈ ತಾಟಿದ ಗೌರವವನ್ನು ಕೊರಡು ಲೆಜೆಂಡ್ ಟೈಗರ್ಸ್ ಈ ಪ್ರದರ್ಶನ ತೂಯಿನ ಮೆಕಲ್ನ ನಲಿಕೆ ತೂಯಿನ ಚೆತ್ತಿನ ನಮ್ಮ ತೀರ್ಪುಗಾರರು ಕದ್ರಿ ನವನೀತ್ ಶೆಟ್ರ್ ಇರ್ನ ಅಭಿಪ್ರಾಯ ಕುಟ್ಲದ ಟೀಮು ಲೆಜೆಂಡ್ ಟೈಗರ್ಸ್ ತುಳುನಾಡದ ಧ್ವಜ ಪದೊಂದು ಬರ್ತಾರೆ ಧರಣಿ ಮಂಡಲ ಅನಗ ಕಿನ್ನಿ ಪಿಲಿತ ಆಕ್ಷನ್ ಬಾರಿ ಕೊಡ್ಲಿಕ್ಕಿದ್ದು ಉದರದ ಕಿನ್ನಿ ಪಿಲಿ ಉದರ ಪ್ರಾಪ್ತ್ ನವನೀತ ಪ್ರಾಪ್ತ್ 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 ಸೆಕೆಂಡ್ ಎರಡನೇ ಕ್ಲಾಸ್ ಸಾರಿ ನಾಲ್ಕನೇ ಕ್ಲಾಸ್ ಒಂದು ದಾಟಿ ಬಟ್ಟುಲೆ ಆಗಿ ನಾನು ಆಕ್ಷನ್ ಬಾರಿ ಶೋಕಿತ್ತು ಐದು ಬೊಕ್ಕದ ರೌಂಡ್ ನೋಡು ಆ ಕಲಾವಿದರನ್ನ ಕಾರದ ಮಿತ್ತು ಹಾಗೆ ಪೂರ್ಣ ಪ್ರಮಾಣದ ಆಯ್ನ ಪರ್ಫಾರ್ಮೆನ್ಸ್ ತೋರಿಸಿದರೆ ಅವಕಾಶ ಮಾತ ಕಲಾವಿದರು ಮತ್ತು ಕೊರಿಯರ್ ನೀವು ಕಿನ್ನಿ ಪಿಲಿತ ರೇಪಂಡ ಇತ್ತೆ ಕಿನ್ನಿ ಪಿಲಿತ ಟ್ರೆಂಡ್ ಗೋಡೆ ಕುದ್ರೋಲಿಡು ಮಾಸ್ಟರ್ ತೀರ್ಪುಗಾರರಾದ ಓದಿದ್ದೀರಿ 300 ಹೆಚ್ಚಿನ ಕಿನ್ನಿ ಪಿಲಿಕುಲು ಇತ್ತ ಇತ್ತೆ ಮುಲ್ಲ ಎಕಡೆ ಕಿನ್ನಿ ಪಿಲಿಕುಲು ಬರೋ ನಲ್ತ ಬೈದಿನ ಪ್ರೇಕ್ಷಕರನ್ನ ಕುಲ್ಲ ಕಿನ್ನಿ ಪಿಲಿತ ಆಕರ್ಷಣೆ ಮಾತೆರೆಗಳ ಉಪ್ಪುನವೇ ಬಾರಿ ಬೊರ್ಲುದ ಅಭಿನಯ ಚಕ್ರ ಸುತ್ತು ಪಲ್ಟಿ ಹಾಕಿದಿನ ಪೂರ ಎಡ್ಡೆ ಆತನ ಕಿನ್ನಿ ಪಿಲಿ ಐದು ಪಕ್ಕ
ರಡ್ನೆ ಕಿನ್ನಿ ಪಿಲ್ಲಿ ಆಯ್ ಪಕ್ಕ ರಡ್ನೆ ತರಬತ್ತಿರಿಯರು ಸೆಕೆಂಡ್ ಪುದರೆಂಚ ಪ್ರವೀಣ್ ಪ್ರವೀಣ್ ಅವರ ಲಕ್ಲೆಗೆ ಪ್ರವೀತ್ ಪ್ರವೀತ್ ಭವಿತ್ ಭವಿತ್ ಅಭವಿತ್ ಗೊತ್ತಲ್ಲ ಈರು ಸ್ಟೆಪ್ ಬಾರ್ದು ಪಲ್ಟಿ ಹಾಕದು ಒಂಜಿ ಲ್ಯಾಂಡ್ ಅದು ತರ ಬಂದ ಬಹುಶಃ ಆಮೆ ಇದ್ದ ಪ್ರೇಕ್ಷಕರಿಗೆ ಅವು ತೋಜಿದಿಚ್ಚಿ ಅಣ್ಣ ಒಂದೇ ಇಂಚುವಲೆ ಬಾರಿ ಬುರ್ಲುದ ಸ್ಟೆಪ್ ಬಾರ್ದು ಪಲ್ಟಿ ಹಾಕದು ಲ್ಯಾಂಡ್ ಆದ ಒಂಜಿ ಬಿಳಿ ಶೈಲಿದ ಮಂಡೆ ಬಂದಾಯಿನ ಆ ದೇಕಿನ ಆಮೇಲೆ ವೀಕ್ಷಕರೆಲ್ಲರೂ ತೂಡು ರಾಜರಕ್ಕ ಮುಡಿಯಾಕಿನ ಮುಡಿವೀರ ನಿತೇಶ್ ಮುಡಿಯಾಕಿನ ಅಕ್ಷಯ್ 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 ಈ ಸ್ಪರ್ಧೆಡ್ ರಂಗ್ ನಲಿಕೆ ಧರಣಿ ಮಂಡಲ ಹಿಮ್ಮೇಳ ಮರಿ ಹುಲಿ ಪರ್ಪದ ಹುಲಿ ಕಪ್ಪು ಹುಲಿ ನೆಕ್ ಪೂರ ಅಂಕ ಉಂಟು ಅಂಚೆನೆ ಮುಡಿ ಹಾಕುನೆಕ್ಲ 10 ಅಂಕ ಮುಡಿ ಹಾಕುನೆಕ್ಲ ಉಂಟು ಬಾರಿ ಅನಾಯಾಸವಾದ ಒಂದು ಡೌಟ್ ಬರ್ಪಿಲ್ಲ ಅವು ಅರಿತ ಮುಡಿಯ ಉಮಿತ ಮುಡಿಯ ಬಣ್ಣ ಆತೆ ಅನಾಯಾಸವಾದ ಮುಡಿ ಹಾಕ್ಯಾರ ಅಭಿನಂದನೆಗಳು ಪರ್ಪದ ಪಿಲಿಯರನ್ನ ಬುಧರ್ ಹಿತೇಶ್ ಜಿತೇಶ್ ಹಿತೇಶ್ ಎಚ್ ಎಚ್ ಹಿತೇಶ್ ಮೊದಲಾದದ್ದು ಈ ನಲ್ಪುನಾಗ ಆಮೇಲೆ ವೀಕ್ಷಕರಿಗೆ ಅನುಗುಣ ಆದ ನಿಕೆಲ್ಲ ಟೀಮ್ ದಕ್ಕಲು ಈ ಮೀಟ್ ಬತ್ತು ಕುಲ್ದಿನ ಪರ್ಪದ ಬಿಲಿ ಎಂಚ ಉಂಟು ಒಂದು ಅಗಲಿಗೆ ತೋಜಾಯರೆ ಎಡ್ಡೆ ಆತಂಡೆ ಇಡೀ ಟೀಮ್ದ ಲೆಜೆಂಡ್ ಟೈಗರ್ಸ್ ಕುಡ್ಲ ಎಡ್ಡೆ ಪ್ರಯತ್ನ ದಾಟಿಕೊಟ್ಟಲಿ ಪ್ರೇಕ್ಷಕರು ನಮ್ಮ ಕುಡ್ಲದ ಟೀಮು ಕುಡ್ಲದ ಬಿಲಿ ಬರ್ಪಾಡೆ ಕುಡ್ಲದ ಟೀಮ್ ಲೆಜೆಂಡ್ ಟೈಗರ್ಸ್ ಎಡ್ಡೆ ಸೋಲ್ಮೇಲು ಕದ್ರಿ ನವನೇತನ್ನಾಗ ನನ್ನದು ಮಗು ನಮ್ಮ ತೀರ್ಪುಗಾರರೇ ಕೆ ಪೇಜಾವರ್ ಲೆಜೆಂಡ್ ಟೈಗರ್ಸ್ ಕುಡ್ಲದ ಈ ನಲಿಕೆಗೆ ಇರ್ದಾದ ಬನ್ಪರ್ ನಿತೇಶ್ ಆ ಲೆಜೆಂಡ್ ಎಂದು ಜನರಲ್ಲಿ ಇರ್ಲಿ ಪ್ರಾಯದ ಇರ್ಲಿ ದೂರ ತಿರ್ತುಲ್ಲೇರ ಹಾಗಲ್ಲ ಮೋಸ್ಟ್ಲಿ ಆಗ ಗುರುಕುಲ್ ಯಾವ್ದು ಪೇರ್ಲೆ ಇಡೀ ತಂಡಡ್ ಜಾಸ್ತಿ ಪ್ರಾಯ ಪಂಡ 24 ವರ್ಷಗೆ ಅವು ಲೆಜೆಂಡ್ 24 ವರ್ಷ ಆಗಲ್ಲ ಲೆಜೆಂಡ್ ಸೂಪರ್ ಹಿಟ್ ಆ ಪುದರ್ ಮಸ್ತ್ ಖುಷಿ ಆಡಿಯಕ್ಕೆ ಸ್ಪೆಷಲಿ ಅದು ಅಪ್ಪೆ ಪಿಲಿ ಬಕ್ಕ ಕಿನ್ನಿ ಪಿಲಿದು ಗುಪ್ಪು ಇರುವೆರ್ನಲ್ಲ ಇದು ಪೊರ್ಲುದು ಬಂಡ ಅವರ ಮೈ ದಿಂಜೋಡು ನಂಗೆ ಆ ನಮ್ದು ಗುಪ್ಪ ಇರುವೆರ್ನ ಮೈ ಇರ್ಮನೆ ಓದುತ್ತೀನಿ ಆಯ್ತಾ ಒಟ್ಟಿಗೆ ಆ ಕಿನ್ನಿ ಪಿಲಿ ತೇಲು ಬಕ್ಕದೆ ನಿತೇಶ್ ತೇಲು ಬಕ್ಕದೆ ಅವೇ ಮಂಡ್ಯಲ್ಲಿ ನೆಲಟ್ಟು ಒಂದು ಇಡೀ ಸುತ್ತ ತಿರುಗಿದಿನ ಸಾಧಾರಣ ನೀರಿಗೆ ಲಾಂಪುಜವು ಅಕ್ಕಿನಿ ಬಿಲಿ ಏನ್ ಮಗ ಬರ್ತೀನಿ ತೇಲು ಬಕ್ಕ ತಿರುಗಿನಾರಿಯಲ್ಲಿ ಪ್ರಾಪ್ತ ಪ್ರಾಪ್ತ ಅಂದ ಪ್ರಾಪ್ತ ನಾನು ಪ್ರಾಪ್ತ 4ನೇ ಕ್ಲಾಸ್ ಅದೇ ಸೂಪರ್ ಮಗ ಅವೇ ಈಗ ನಾನು ಮಲ್ಲ ಪಿಲಿಯಪ್ಪಾರಿ ಮಲ್ಲ ಪಿಲಿಯಪ್ಪಾರಿ ಅದು ಒಟ್ಟಿಗೆ ಬಾರಿ ದುನ್ನದ ಪೌಲ ಉಂಡತೆ ಪ್ರಧಾನವಾದ ಸಾಂಪ್ರದಾಯಿಕ ಪಿಲಿನಲಿಕೆ ಪಿಲಿ ಪರ್ಪೋಡು ಎಗುಲು ತೂಪಿದ ಬಣ್ಣ ಪೌಲ ಇಂಚ ತುನ್ನದು ಪೌಲಡು ಒಂಜಿ ದುನ್ನ ಇತ್ತಿ ಸದೇನೆ ಎಗುಲು ಒಂಜಿ ರೀತಿಯ ಖುಷಿ ಆಗಲಿ ಒಂದು ಸಂಪ್ರದಾಯ ಹೊಡ್ಕೊಂಡು ಬೈದಿರಿ ಆತ ಪೊರ್ಲುದ ಮಾತೆಲ್ಲ ಆ ಸಿಂಗಲ್ ಗೊಬ್ಬಿದಿನಕಲು ಡಬ್ಬಲ್ ಗೊಬ್ಬಿದಿನಕಲು ಪೌಲಡು ಮುಜಿನಾಲ್ ಜನ ಗೊಬ್ಬಿದಿನಕಲು ಮಾತೆ
ಮಾತೆಲ್ಲ ಬಾರಿ ಪೊಂಗುಳದ ಪೌಲ ಪಡದ್ ಮಾತಾನೆ ಐಕಿನಿಕಲ್ ಮಾತಾಡಿ ಬೊಕ್ಕ ತಾಸದೋಲು ಸೂಪರ್ ಮಗ ಬಾರಿ ಸೂಪರ್ ಮಾಡ ಬಾರಿ ಸೂಪರ್ ಆ ದೋಲು ಅವಿನಾಶ ಪುದರ್ ಇಂಜಿನಿಯರ್ನ ದೋಲ್ ದಾರ ಪುದರ್ ಗೆಲ್ಲೆ ಅತ್ತ ಅವಿನಾಶ ಅಂತ ಪ್ರತ್ವಿನ್ ಎಸ್ ಓಕೆ ನಾನು ಒಂಜಿ ನಿತೇಶ್ ಅಲ್ಪನೆ ಉಂತುಲೆ ಒಂಜಿ ಬಾರಿ ಒಂಜಿ ಅದ್ಭುತ ಕಲಾವಿದ ಆ ಗ್ರೂಪ್ ಹುಡುಗರಿಲ್ಲಿ ಏರು ಒಂಜಿ ಟ್ರಂಪಿಡ್ ಪತ್ತೊಂದು ಉಂತ ಸುಧೀರ್ ಪಣ ಅದು ಕೈದರ್ಪ್ಲೆ ಸುಧೀರ್ ಚೂರು ಕೈದರ್ಪ್ಲೆ ಇಜ್ಜಕ್ಕೂ 25 ಸಿನಿಮಾಡು ನಟನೆ ಮಾಡ್ತೀನ ತಾರಾ ಮೇಡಮ್ ಬಾರಿ ಬುಗ್ಗರ್ ನಂಚಿದ್ರ ಒಂಜಿ ಕಲಾವಿದೆ ಸುಧೀರ್ ಅಂತ ಒಂಜಿ ಪುರದ ಕೊಡದ ಫಂಕ್ಷನ್ ಅದ್ರಲ್ಲಿ ಬಾರಿ ಬುಗ್ಗರಿ ಯಾವ ಬುಗ್ಗರಿ ಇರೋದಕ್ಕೆ ನನಗೆ ಗೊತ್ತ ಯಾಕೆ ತುಳುನಾಡದ ಬದುಕಡೆ ತಾಸೆ ತೋಲು ಶ್ರುತಿ ಟ್ರಂಪಿಟ್ ವಾದ್ಯ ಸೈಡ್ ಡ್ರಮ್ ಡುಬ್ಕಿ ಮಾತರ ಏಕ ಭಾಷಣ ಏಕೈಕ್ಯ ವ್ಯಕ್ತಿ ಬಂಡ ಸುಧೀರ್ ಹಳೆಂಗಡಿ ಅದೇ ಮಲ್ಲ ಮೇಲೂ ಈ ಟ್ರಂಪಿಡ್ ಬಾರಿಸುವ ಕೂರ್ತದ ಮಗ ಟ್ರಂಪಿಡ್ ಬಗ್ಗೆ ಪಾತ್ರ ಇರ್ನ ಅಂತ ಹೇಳಿದವರ ಇರೆಗೆ ಪಕ್ಕ ತಾಸದೋದಾಗ್ಲಿ ಒಂಜಿ ಮಲ್ಲ ಸೊಲ್ಮೆ ಅಂತ ಸಂದೇಶ ಮಕ್ಕ ಈಗ ನಿತೇಶ್ ಪಲ್ಲೆ ರಂಗ ಬಾರ್ದಿನ ಬುಧರೆಂಚ ರಂಗ ಬಾರ್ದಿನ ರಂಗ ವಿನೋದ್ ಉರ್ವ ಹಳೆಂಗಡಿ ವಿನೋದ್ ಸುಧೀರ್ ಗೊತ್ತು ಪಡದ ಸುಧೀರ್ ಹಳೆಂಗಡಿ ವಿನೋದ್ ಗೊತ್ತುಂಡದೆ ಸರಿ ಎಡ್ಡ ರಂಗ್ ಬಾರಿ ಸೋಕುದ ರಂಗ್ ದೇಪಂಡ ಪಿಲಿಟ್ ಏಕಲು ಸಂಪ್ರದಾಯದ ತುನ್ನಾಗ ರಂಗ್ ಲೊಜಿ ತಗೊಂಡ್ ಬಾರ ಒಂಜಿ ಮಾರ್ಕೆ ಬಾರಿ ಸೋಕುದ ರಂಗ್ ಬಕ್ಕ ಮುಡಿ ಅಣ್ಣ ಬಾರ ಚೂರು ಹಾಕುತ್ತಿಲ್ಲ ಮಗ ಈಗ ದಿನದ ಮುಡಿ ಹಾಕೋರ ತ್ಯಾಪಲರ ಹಾಕೋಣ ದಿನೋಲ ದಿನೋಲ ಡೈಲಿ ಪ್ರಾಕ್ಟೀಸ್ ಮನ್ ಪೇರ್ಗೆ ಡೈಲಿ ಪ್ರಾಕ್ಟೀಸ್ ಗುಡ್ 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 ಮೇರೆ ನವನಿಕೇರ್ ಪಂಟೇರೆ ಆ ಮುಡಿ ನಿರಾಯಾಸವಾದ ಹಾಕಿದ್ದೀರಿ ಯಾನು ನಿರಾಯಾಸ ಅಂತ ಬಂದ್ಬಿಟ್ಟು ಹುಟ್ಟಂತ ಮುಡಿ ಹಾಕಿದ್ರೆ ಈ ದಿನದ ಏಕೈಕ ವ್ಯಕ್ತಿ ಮುಡಿ ತೊಟ್ಟಿಗೆ ಹುಟ್ಟ ಅಂದ್ರೆ ಮುಡಿ ತೊಟ್ಟಿಗೆ ಹೊರಡ ಅಂದ್ರೆ ನೇರವಾದ ಮುಡಿ ಹಾಕಿದ್ರ ಏಕೈಕ ವ್ಯಕ್ತಿ ಇರೋದಕ್ಕೆ ಇರಿ ಮಲ್ಲ ಸೊಲ್ಮೆ ಸಂದೇಶ ಮಾಡ್ಕೊಂಡು ಬಕ್ಕ ಪಾತ ವಿಚಾರ ಪರ್ಪದ ಬಿಲ್ ಹಾಕಿ ಬಕ್ಕ ಯಾಕಡೆ ಪಂಡೆ ಉರಿಗಳು ಹತ್ತಿನ 20 ಹತ್ತಿನ 30 ಹತ್ತಿನ 4 ಹತ್ತಿನ ಮೂಜಿ ಪೌರಡ್ ಗುಪ್ಪಿನ 4 ಪೌರಡ್ ಗುಪ್ಪಿನ ಪೂರ ಗುಪ್ಪುಲ ಇದ್ದು ಬಾರಿ ಸೊಪ್ಪಂಡ ಬಾರಿ ಸೊಕ್ಕಾದ್ರೆ ಐಕ್ಪಡ ಇಡೀ ಟೀಮು ಗುರಿಗಳಿಗೆ ಮಲ್ಲ ಸೊಲ್ಮೆ ಸಂದೇಶ ಮಾಡ್ಕೊಂಡು ದೋಲು ಟ್ರಂಪಿಟ್ ಬಕ್ಕ ಇಡೀ ಪಿಳಿತಕ್ಲೆ ಆ ಕಾಲ ಗುರ್ಕರ್ನ ಬಿಳಿಯಲ್ಲ ಬೈದಿವೆ ಅಂದೆ ಬಲೆ ಅక్కడ ಲೆಕ್ಕೊಡು ನಿಂಗೆ ಚಪ್ಪಲ ಅక్కడ ಮಿತ್ತಿ ಲೆಕ್ಕೊಡು ಏನೆಲ್ಲ ಊರಿಗೆ ಅಲ್ಲ ಯಾವ ಬಲೆ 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 ಟೀಮ್ ಎಕ್ಲಿಗೆ ಅವು ಗುರ್ಕರ್ಲಿ ಏರದು ಗೊತ್ತವಡು ಎಕ್ಲಿ ಗುರ್ಕರ್ಲ ಊರುಂಡೆ ಲೆಪಂಡ ಟೀಮ್ ಕಟ್ಟುನ ಮಲ್ಲಕ್ಕೆ ಪಮ್ಮೆಣ್ಣ ಟೀಮ್ ಕಟ್ಟುನ ಮಲ್ಲಕ್ಕೆ ಟೀಮ್ನು ಅವೇ ರೀತಿ ಕನ್ನತ್ತರನ್ನ ಕೊಂಚಿ ಎಡ್ಡೆ ಪೋದುಂಟು ಪಮ್ಮಿ ಕುಡಿಯಲ್ ಬೈ ಬಾರಿ ಮಲ್ಲ ಸಾಧನೆ ಮಾಡ್ತಿದ್ದಾರೆ ಜಾನಪದ ಪರಿಷತ್ತದ ರಾಜ್ಯದ ಮಟ್ಟದ ಮಲ್ಲ ಒಂದು ಜವಾಬ್ದಾರಿ ಬಿಟ್ಟಿದ್ದಾರೆ ಐದು ಬುಟ್ಟಿಗೆ ತುಳುನಾಡದ ಬದುಕು ಒರಿಯೋಡು ಬಂದು ಎಡೇನ ಕುಣಿಪಿನಾರು ಅಂತ ಹೇಳಿದ್ರ ಪಮ್ಮಿ ಕುಡಿಯಲ್ ಪಕ್ಕ ಟೀಮ್ ಗಳಿಗೆ ಮಲ್ಲ ಸ್ವಲ್ಪ ಈ ತಿಂಡ ಬಾಕಿ ಹಚ್ಚಿದ ಟೀಮ್ ಈರ್ನ ಪಮ್ಮಿಯನ್ನ ಈರ್ನ ಹುಡಿತ ಹುಡುಗಿ ಒಳ್ಳೆಕ್ಕೆ ಪಾತ್ರೆ ಗುಡ್ಡಂತೆ ಹೊರಡಂತೆ ಆ ಗುಡಿ ಹಾಕಿದಿನ ಈ ಟೀಮ್ ಬೆಸ್ಟ್ ಟೀಮ್ ಒಂದು ಮನೆಯ ಇಷ್ಟ ಮಾಡ್ತಾರೆ ಐದು ಕೊಡೋದು ಇರಿಗೆ ಗುಡ್ಡದಾಗ್ಲಿಕ್ಕೆ ಪಕ್ಕ ಬಿಳಿಗ್ಲಿ ಪಕ್ಕ ಹೋಗ್ಲಿ ಸೊಲ್ಮೆ ಲೋಕೆ ಕೆ ಪೇಜವರೆಗೆ ನನ್ನದು ಮಗು ವೆಂಕಟೇಶ್ ಭಟ್ ಪಾವಂಜೆ ಲೆಜೆಂಡ್ ಟೈಗರ್ ಬಿಡ್ಲ ಸಾಧಾರಣ ಪೂರ ಇರುವೇರು ತೀರ್ಪುಗಾರಲ ಪೂರ ಪಂಡೇರೆ ಎಂಗದಾಲ ತೀರ್ಪು ಬೇಜಾರು ಪೂರ ಪಂಡ ಆಂಡ್ ಆಂಡಲೆ ಆನೊಂಜಿ ಪಂಡಿರಿ
ಸಾಂಪ್ರದಾಯಿಕವಾದ ಮೆರವಣಿಗೆ ಬಾರಿ ಪೊರ್ಲಾತದೆ. ಧರಣಿ ಮಂಡಲ ಅಪ್ಪ ಪಿಲಿಲ್ಲ ಮರಿ ಪಿಲಿಲ್ಲ ಆಯ್ತು. ಅದ್ಭುತ ಅಭಿನಯ ಬಾರಿ ಪೊರ್ಲುದ ಅಭಿನಯ. ಮರಿ ಪಿಲಿತ ಆರು ಪಂಡ್ಲೆಕ್ಕನೆ ನನ್ನದ ಜನರೇಷನ್ಗೆ ಆ ಪಿಲಿ ಬಾರಿ ಮಲ್ಲ ಒಂಜಿ ಪಿಲಿ ಅವರ ಚಾನ್ಸ್ ಉಂಟು. ತಾಸೆ ಡೋಲು ಟ್ರಂಪೆಟ್ ದಾಲ ಪಂಡ್ರಗೆ ಇಜ್ಜಿ ಕೊರತೆನ ಪಂಡ್ರಗೆ ಏತು ಪದ ಓದ್ತಿದ್ದಾರೆ ಪಂಡ್ರಿಗೆ ಗೊತ್ತುಂಟೆ ಗೊತ್ತಿಜ್ಜಿ ಆತು ಪದ ಓದ್ತಿದ್ದಾರೆ ಆತು ಪದಕುಲ ಆತು ಆಗಿನ ಡೋಲು ತಾಸೆ ಐಕ್ಯದಕ್ಕತ್ರ ಮುಗಲ ಸ್ಟೆಪ್ಪು ಬಾರಿ ಪೊರ್ಲು ಆಗ್ತದೆ. ಧರಣಿ ಮಂಡಲದ ವಿಶೇಷ ಅಭಿನಯ ಬಾರಿ ಪೊರ್ಲುಡು ಅಭಿನಯ ಮಾಡ್ತಾರೆ. ಆ ಮರಿಪಿಲಿ ಚೇಳು ಬಗ್ಗದ್ದು ಪೇಜಾವರ ಪಂಡ್ಲೆಕ್ಕನೆ ಉಜ್ಜಿಕಾಯ್ತು ಪಲ್ಟಿ ಪಾಡು ನಾ ಚೇಳು ಬಗ್ಗದ್ದು ತಿರುಗುಣ ಆಯ್ತು ಬೊಕ್ಕ ಪೌಲ ಕುಣಿತ ಆಯ್ತಾ. ಆ ದುನ್ನದ ಪೌಲ ಕುಣಿತ ಹೆಜ್ಜೆಗಾರಿಕೆ ಪಿಲಿತ ಪೆಜ್ಜೆ ಬಾರಿ ಪೊರ್ಲಾತಂದು ಮರಿ ಕುಣಿತ ಮರಿ ಪಿಲಿತ ಪಲ್ಟಿ ಬಾರಿ ಲಾಯ್ಕಾತಂದು ಪೌಲ ಕುಣಿತ ಒಂಜಿ 2 3 4 5 ಜನದ ಪಿಲಿತ ಪೌಲ ಪೊರ ಬಾರಿ ಪೊರ್ಲಾತಂದು. ಬ್ಲಾಕ್ ಟೈಗರ್ ಲೈಟ್ ಆತಂದು 2 ಚಿಟ್ಟ ಪಿಲಿತಾಗಲು ಬಾರಿ ಪೊರ್ಲುಡು ಎಡ್ಡೆ ಜೋಡಿ ಪಿಲಿನಿಗಳನ್ನ ಬಾರಿ ಪೊರ್ಲಾತಂದು. ಪಲ್ಟಿ ಪಡೆಯಾವು ಅಥವಾ ಪೌಲ ಪಡೆಯಾವು ಬಾರಿ ಪೌರಟ್ ನಲ್ದರೆ ಬಾರಿ ಪೊರ್ಲಾತಂದು. ಮರಿ ಪಿಲಿತ ಹಾಕುನ ಮರಿ ಮುಡಿ ಹಾಕುಣ ಆಗ್ಲು ಇವೆಲ್ಲ ಬಂಡೇರಿ ಮುಡಿ ಹಾಕುನ ಗೊತ್ತೇ ಆಗ್ತದೆ ಅಂಗ್ಲೆಗೆ. ಮುಡಿನ ಬತ್ತಾರು ಮುಟ್ಟಿಯಾರು ಬಾಯಿಗೆ ಹಾಕಿಯಾರು ಕೈ ಬಿರೆ ಕಟ್ಟಿಯಾರು ಹೋಯ್ತು ಹಾಕಿಯಾರು ಬಾರಿ ಪೊರ್ಲಾತಂದು. ಕಾಲ ಬತ್ತಾರಜ್ಜಿ ಪರ್ಪದ ಪಿಲಿತ ಗೊಬ್ಬು ಬಾಗಿಲಾಗಿತ್ತಂದು ಪಿಲಿತ ಪೆಜ್ಜೆ ಪೌಲ ಕುಣಿತ ಬಾರಿ ಪೊರ್ಲಾತಂದು. ಬಾರಿ ಎಡ್ಡೆ ಟೀಮ್ ಪಂಡ್ರೆ ಬೇಕು. ಲೆಜೆಂಡ್ ಟೈಗರ್ ಕುಡ್ಲ ಬಾರಿ ಪೊರ್ಲುದ ಒಂಜಿ ಅಭಿನಯ ಕೊಟ್ಟಿನ ಸೋಲ್ಮೇಲೆ ಲೆಜೆಂಡ್ ಟೈಗರ್ಸ್ ಕುಡ್ಲ ನಮ್ಮ 3 ಜನ ತೀರ್ಪುಗಾರರ್ಲ ಬಾರಿ ಮುಕ್ತ ಕಂಟಡ್ ಬುಡಲಡ್ದು ನಿಕಲ ನಲಿಕೆನ್ ಪುಗರಿಯರು ಐಟ್ಲ ನಮ್ಮ ಕಿನ್ನಿ ಪಿಲಿ ಪ್ರಾಪ್ತ್ ಫುಲ್ TRP ಮಿತ್ತುಲ್ಲೇರಿ ಸರ್ತಿ ನಮ್ಮ ಪ್ರಾಪ್ತಗೊಂದು ಜೋರಾದ ಕೈ ತಾಟಿಕೊರಡು ಎಲ್ಲಿ ಹುಡುಗಾಗ ಅಂಚ ನಡಿ ತಂಡಗೆ ಬೊಕ್ಕೋರ ಸೊಲ್ಮೇನ ಸಂದಾಯತ ಮಲ್ತೊಂದು ಅಪ್ಪೆ ಬೆಲಿ ಪುದರೆ ಹಿತೇಶ್ ಹಿತೇಶ್ ಸೊಲ್ಮೇಲು ಈ ತಂಡಗೆ ಗೌರವ ಮನ್ಪೆರೆಗೆ ಆತ್ಮೀಯವಾದ ಯಾನ್ ಸ್ವಾಗತ ಮಾಡ್ತದಲ್ಲ. ನಮ್ಮ ವಿಧಾನ ಪರಿಷತ್ ಸದಸ್ಯರು ಕಿಶೋರ್ ಕುಮಾರ್ ಪುತ್ತೂರು ವೇದಿಕೆ ಬರಡು ಕಿಶೋರಣ್ಣೆ ದಯಮಾಲ್ತದ ವೇದಿಕೆ ಬರಡು ಅಂಚನೆ ಸೂರ್ಯನಾರಾಯಣ ದೇವಸ್ಥಾನದ ಟ್ರಸ್ಟಿ ಆದಿಪ್ಪುನ ಗುಡ್ಡೆಗುತ್ತು ಗಣೇಶ್ ಶೆಟ್ರ್ ವೇದಿಕೆ ಬರಡು ಅಂಚನೆ ಡಿ ವಾಸುದೇವ ಕಾಮತ್ ಉದ್ಯಮಿಲು ವಾಸುದೇವ ಕಾಮತ್ ವೇದಿಕೆ ಬರಡು ಅಂಚನೆ ನಮ್ಮ ಪ್ರಸಾದ್ ಕುಮಾರ್ ಶೆಟ್ಟಿ ಗೋಲ್ಡ್ ಫಿಂಚಿದ ಬಾಲಣ್ಣೆ ವೇದಿಕೆ ಬರಡು ವಿನಂತಿ ಮಾಡ್ತಂದಲ್ಲ. ಅಂಚನೆ ಶ್ವೇತ ಈಶ್ವರ್ ಪ್ರಸಾದ್ ಶೆಟ್ಟಿ ವೇದಿಕೆ ಬರಡು ಅಂಚನೆ ರಾಜಗೋಪಾಲ್ ರೈಕುಲು ವೇದಿಕೆ ಬರಡು ಇವನಾಯ್ಕೆ ಸಂದೀಪ್ ಶೆಟ್ಟಿ ಎಕ್ಕೂರು ವೇದಿಕೆ ಬರಡು ಸಿದ್ಧಾರ್ಥ್ ಪ್ರಭು ಅಂಚನೆ ಉದ್ಯಮಿಲು ಉದಯ್ ಶೆಟ್ರ್ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಅಟ್ಟನಡೆ ನಡತೊಂದು ಚಿತ್ತಿನ ಪಿಲಿಪರ್ಬ ಎಸಳ್ 4 ಈ ವೇದಿಕೆಡೆ 4ನೇ ತಂಡ ಅದು ಲೆಜೆಂಡ್ ಟೈಗರ್ಸ್ ಕುಡ್ಲ ಅದ್ಭುತವಾದ ಚಿತ್ತಿನ ನಲಿಕೆನ ಪ್ರದರ್ಶನ ಮಂತಿದ್ದಾರೆ. ಈ ತಂಡಗ ಗೌರವನ ಸಂದಾಯಿತ ಮನ್ಪರಿಗೆ ನಮ್ಮ ಗಣ್ಯರಿನ ಆತ್ಮೀಯವಾದಿ ಎದುಕೊಂದಲ್ಲ ಆಯ್ನತ್ ಬೇಗ ವೇದಿಕೆ ಬತ್ತದ ಮಾತೆಲ್ಲ ನಮ್ಮೊಟ್ಟಿಗೆ ಸಹಕಾರ ಕೊರಡು. ಕಾರ್ಯಕ್ರಮದ ರೂವಾರಿಲು ಕುಡ್ಲ ತೆನ್ಕಾಯ್ ವಿಧಾನಸಭಾ ಕ್ಷೇತ್ರದ ಶಾಸಕರಾದ ಉಪನಂಚಿದನ ಶ್ರೀ ಡಿ ವೇದವ್ಯಾಸ್ ಕಾಮತ್ ನಮ್ಮೊಟ್ಟಿಗೆ ಜೊತೆ ಅವಡು ಅಂಚನೆ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಗುಗುರ್ಕಾರ್ಲ ದಯಮಲ್ತದ ನಮ್ಮೊಟ್ಟಿಗೆ ಜೊತೆ ಅವಡು ದಿವಾಕರ್ ಪಾಂಡೇಶ್ವರ್ ಬೊಕ್ಕ ಗಿರಿಧರ್ ಶೆಟ್ರ್ ವೇದಿಕೆಡ್ತಿನ ಚಿತ್ತಿನ ಮಾತಾ ಗಣ್ಯರ್ಲ ಜೊತೆ ಅದು ನಮ್ಮ ಲೆಜೆಂಡ್ ಟೈಗರ್ಸ್ ಕುಡ್ಲ ತಂಡಗ
ಶಾಲದ ಮಾನಾದಿಗೇನು ಸಂದಾಯಿತ ಮನ್ಪೊಡ ಪಂದನಿಕಳ ವಿನಂತಿಯನ್ನು ಮಲ್ತೊಂದಲ್ಲ. ಶೇಕ್ ಹಲೋ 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 Test. ಪ್ರತೀಕ್ ಶೆಟ್ಟಿ ಕಿನಿಗೋಳಿ ವೇದಿಕೆ ಬರಡು. ಪ್ರತೀಕ್ ಶೆಟ್ಟಿ ವೇದಿಕೆ ನಮ್ಮ ಪಿಲಿಪರ್ಬ ಎಸಳು ನಾಲ್ನೇ ತಂಡ ಲೆಜೆಂಡ್ ಟೈಗರ್ ಕುಡ್ಲ ಇಡೀ ತಂಡ ಗೊಂಜಿ ಜೋರಾದ ಕೈತಾಟಿದ ಮಾನಾದಿಗೆ ಮಾತೇರ್ಲ ಕೊರಡು ಬಂಧನಿಗಳ ವಿನಂತಿಯನ್ನು ಮಂತೊಂದು ವೇದಿಕೆ ಚಿತ್ತಿನ ಮಾತಾಗಣ್ಯರ್ಲ ತಂಡದ ಮುಖ್ಯಸ್ಥರಿಗೆ ಒಂಜಿ ಮಾನಾದಿಗೆ ಸಂದಾಯಿತ ಮಂತೊಂದು ಒಳ್ಳೆರು. Test, check, testing. Mic check. ಸೊಲ್ಮೆಲು ವೇದಿಕೆ ಚಿತ್ತಿನ ಗಣ್ಯರ ಪರವಾದ ನಮ್ಮ ವಿಧಾನ ಪರಿಷತ್ ಸದಸ್ಯರು ಕಿಶೋರ್ ಕುಮಾರ್ ಪುತ್ತೂರು ಒಂಜಿ 2 ಪಾತೆರ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಪಿಲಿಪರ್ಬದ ಈ ವೇದಿಕೆ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಪಿಲಿಪರ್ಬ ಸೀಸನ್ 4 ನಾವು ಮಾತೆರ್ಲ ಈ ಪೊರ್ಲುದ ಪಿಲಿಪರ್ಬದ ವೇದಿಕೆಡು ಈ ಪಿಲಿನಲಿಕೆನ್ ತೂಂದುಲ್ಲ ವೇದನೆ ಪಲ್ಲೆಕನೆ ಅಭಿವೃದ್ಧಿ ಹರಿಕಾರೆ ವೇದನೆ ಪಲ್ಲೆಕನೆ ಇಂಗ್ಲಿಷ್ ಡೌನ್ ಟು ಅರ್ತ್ ಪನ್ಪೇರು ಪ್ರತಿಯೊಂದು ನಾಗರಿಕಡ್ಲ ರಾಜ್ಯ ಒಂಜಿ ಮಸ್ತ್ ಪುಗರ್ತಿನ ಪಡೆದು ಅಭಿವೃದ್ಧಿ ಮಾತ್ರ ಅರ್ನ ಕನಸು ಐತೊಟ್ಟಿಗೆ ಪ್ರತಿಯೊರಿ ಎಡಲ್ಲ ಜೋಕ್ಲೇರ್ದು ಪತ್ರ ಮಲ್ಲಕ್ಲೇಟ್ ಬೆರೆಯವನಂಚಿನ ವ್ಯಕ್ತಿತ್ವ ಇನ್ನು ಪಿಲಿಪರ್ಬದ ಮುಖಾಂತರ ಮಂಗಳೂರು ನಗರ ದಕ್ಷಿಣಡು ಮಹಾತೆರೆಗಳ ಈ ಕಾಂಪಿಟೇಷನ್ ಮುಖಾಂತರ ನವರಾತ್ರಿ ಶುಭ ಸಂದರ್ಭ ಆ ನವದುರ್ಗೆ ನಮ್ಮ ಇಂಚ ಆರಾಧನೆ ಮಂತೊಂದು ಬೈದ ನಿಕ್ಲೆ ಮಾತೆರೆಗಳ ವೇದನ ಪರವಾದ ದೇವಿ ದೇವತೆಲ್ ನಿಕ್ಲೆಗೆ ನಿಕ್ಲ ಪೂರ ಅಭಿಷ್ಟ ಈಡೇರಿಸವಡು ಇನಿ ಭಾರತ ಪರಮ ಸ್ಥಿತಿ ಪೋಂದುಂಡು ವಾರೀತಿರ್ ಬಂಡ ನರೇಂದ್ರ ಮೋದಿ ನಾಯಕತ್ವ ಆ ನಾಯಕತ್ವಗೆ ನಿಖಲು ಮಾತೆರ್ಲ ಸಾಥ್ ಕೊಡ್ತಾರೆ ಶಕ್ತಿ ಕೊಡ್ತಾರೆ ಪಿಲಿನಲಿಕೆ ಪಲ್ಲೆಕನೆ ಆ ತಾಸದ ಪೆಟ್ಟು ಬೂರ್ನಾಂಡ ಪಿಲಿನಲಿ ತುನ್ನಾಂಡ ಅಲ್ಪದ ಪೂರ ಕಷ್ಟ ಪರಿಹಾರ ಆಪನಿಗೆ ವೇದನ ಇರಗು ಬೊಕ್ಕ ಇರ ತಂಡಗ್ ಈರು ಪ್ರತಿ ಹೆಜ್ಜೆಗಳ ಆ ತಾಸದ ಪೆಟ್ಟೆಂಚ ಬೂರ್ನ ಅವೇ ರೀತಿ ಪೂರ ಕಷ್ಟ ಪರಿಹಾರ ಆವಡು ರಾಜ್ಯಕ್ಕೆ ನನಾತ್ ಎತ್ತರಾಗಿ ಇರ್ಪೋಡು ಈ ನೋಡಿ ಎಂಗ್ಲು ಮಾತೆರ್ಲಲ್ಲ ಐತೊಟ್ಟಿಗೂ ದೇಶಗಳು ಎಡ್ಡ ಆವಡು ಆ ರೀತಿ ಬಂದಾಂಡ ಇನ್ನು ದೇಶ ಆಪರೇಷನ್ ಸಿಂಧೂರ್ ಒಪ್ಪು ಆಪರೇಷನ್ ಮಹಾದೇವ ಒಪ್ಪು ಇಡೀ ಪ್ರಪಂಚಕ್ಕೆ ಹೆಂಚಿನ ನಮ್ಮ ದೇಶ ಗೊತ್ತಾತನು ಸೈನಿಕರಿಗೆಲ್ಲ ಆ ತಾಸದ ಪೆಟ್ಟಿಡು ಶಕ್ತಿ ದಿಕ್ಕೊಡು ನಮ್ಮ ನಾಯಕತ್ವಗಳ ಶಕ್ತಿ ದಿಕ್ಕೊಡು ಇಡೀ ದೇಶ ಆ ರೀತಿ ಬಂಡ ಅಮೆರಿಕಲ ತೆರೆದಗೋಲೆಕ ನಮ್ಮ ನಾಯಕತ್ವ ಆ ರೀತಿ ಗಟ್ಟಿಯಾದ ಬುಲಿಯದನ್ನು ಆ ಕಾರಣಕ್ಕೆ ಈ ಪಿಲಿ ಪರ್ಬದ ಕಾಂಪಿಟೇಷನ್ ಒಟ್ಟಿಗೆ ನಿಖಲೆ ಮಾತೆರೆಗಳ ಆ ತಾಯಿ ಶಾರದಾ ಮಾತೆ ದುರ್ಗೆ ಭದ್ರಕಾಳಿ ಮಹಾಕಾಳಿ ಮಾತೆಲ್ಲ ಎಡ್ಡೆ ಮನ್ಪಡು ಆ ರೀತಿ ಅವೇ ರೀತಿ ತೀರ್ಪುಗಾರ್ಯರು ಆತ ಪೊರ್ಲುಡು ಪೂರ ಹಿರಿಯಾಕ್ಲು ಕುಲ್ದೇರಿ ನಿಕ್ಲೆಲ್ಲ ಶಕ್ತಿ ದಿಕ್ಕಡು ಅವೇ ರೀತಿ ಕಾರ್ಯಕ್ರಮ ನಿರೂಪಣೆ ಮನಪನಾಕ್ಲಿ ನಿಕ್ಲೆಲ್ಲ ಆ ಶಕ್ತಿ ದಿಕ್ಕಡು ಬತ್ತಿನ ಜನ ಮಾತಾಪನಾಕ್ಲಿಗೆ ಶಾರದಿನ ದುರ್ಗೇನ ಪೂರೆಲ್ಲ ಆಶೀರ್ವಾದ ಕಡ್ಪಣೊಂದು ಮಾತೆರ ಶುಭವಾಡು ಭಾರತ್ ಮಾತಾ ಕಿ ಜೈ. ಸೊಲ್ಮೆಲು ಕಿಶೋರಣ್ಣಗೆ ಆರ್ನ ಪಾತೆರಗೆ ಮಾತೆಲ್ಲ ಒಂದು ಜೋರಾದ ಕೈ ತಾಟಿ ಕೊರಡು ದಯಮಲ್ತದ
ಅಂಚನೆ ವೇದಣ್ಣನ ಮಿತ್ತ ಮೋಕೆದಿದ್ದು ಬಯ್ಯ ಮುಟ್ಟಲ ಪೂರ ಕಾರ್ಯಕ್ರಮ ಕ್ಯಾನ್ಸಲ್ ಮಂತದ ನಮ್ಮೊಟ್ಟಿಗೆಲ್ಲೇ ಬಂತೇರಿ ಕಿಶೋರಣ್ಣ ಸೊಲ್ಮೆಲು ಅಂಚನೆ ವೇದಿಕೆ ಅಂಚೆತ್ತಿನ ಮಾತ ಗಣ್ಯರೆಗ್ಲ ಬೊಕ್ಕರ ಸೊಲ್ಮೇನ ಸಂದಾಯ್ತ ಮಂತದು ಮಾತೇರ್ಲ ಒಂಚೂರು ಒಂಜಿ ಸ್ಟೆಪ್ ಪಿರುವಂತುಲೆ ಪೋಡ್ಚಿ ಪಿಲಿಕ್ಲೆಗೊಂಜಿ ವೇದಿಕೆ ನಿರ್ಗಮನ ಕೊರ್ರಂಡು ಎಕ್ಸಿಟ್ ಕೊರ್ರಂಡು ಚುರುಪಿರಬಲ್ಲೆ ಮಾತೇರ್ಲ ನಮ್ಮೊಟ್ಟಿಗೆ ಪ್ರದರ್ಶನ ಕೊರ್ನಂಚೆತ್ತಿನ ತೀರ್ಪುಗಾರನ ಗಮನಗ ನಿರ್ಗಮನ ಒಂದುಲ್ಲೇರೆ ಲೆಜೆಂಡ್ ಟೈಗರ್ಸ್ ಕುಡ್ಲ ವೇದಿಕೆ ನಿರ್ಗಮನ ಆಪನಂಚೆತ್ತಿನ ಪೊರ್ತು ಹಲೋ ವೇದಿಕೆಡೆ ಶ್ವೇತ ಪ್ರಸಾದ್ ಕುಮಾರ್ ಶೆಟ್ಟಿ ಬಕ ಈಶ್ವರ್ ಪ್ರಸಾದ್ ಶೆಟ್ಟಿ ಮೇಕ್ಲಿಗೆ ಗೌರವನ ಸಂದಾಯಿತ ಮಂತೊಂದೊಲೆ ಮಾತೆಲ್ಲ ಜೋರಾದ ಕೈ ತಾಟಿಕೊಂಡು ಹಲ್ಲ ಸೊಲ್ಮೆಲು ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಅಟ್ಟನೆ ನಮ್ಮ ಪೆರ್ಮೆದ ಮಾಜಿ ಸಂಸದರು ನಳಿನ್ ಕುಮಾರ್ ಕಟೀಲ್ ಮೇರ್ನ ಮಾರ್ಗದರ್ಶನ ಅಂಚೆನೆ ನಮ್ಮ ಕುಡ್ಲ ತೆನ್ಕಾಯಿ ವಿಧಾನಸಭಾ ಕ್ಷೇತ್ರದ ಜನಪ್ರಿಯ ಶಾಸಕರ ಆದುಪನ ಚೆತ್ತಿನ ಶ್ರೀ ಡಿ ವೇದವ್ಯಾಸ್ ಕಾಮತ್ ಮೇರ್ನ ನೇತೃತ್ವ ನಮ್ಮ ಪಿಲಿಪರ್ಬ ಎಸಳು ನಾಲ್ ಎಡ್ಡೆ ರೀತಿಡು ಸಂಪನ್ನ ಒಂದುಂಡು ಅಂಚಾದ ನನ್ನ ದುಂಬುಗು ಐದನೇ ತಂಡ ವೇದಿಕೆ ಬರ್ಪನ ಚಿತ್ತಿನ ಪೊರ್ತು ಅಟ್ಟನೆಡ್ ನಮ್ಮ ಮಾತೇರ್ಲ ಉಲ್ಲ ನಮ್ಮ ಈ ಲೇಸಿಡ್ ಜೊತೆ ಏನಂಚಿತ್ತಿನ ಗಣ್ಯರಿಗೆ ಶಾಲದ ಮಾನಾದಿಗೆ ನೆಂಪದ ಕಾರಣಿಕೇನು ಈ ಕಾರ್ಯಕ್ರಮದ ಸಾರಥಿಲು ಸಂದಾಯಿತ ಮಲ್ತೊಂದುಲೇರೆ ಅಂಚೆನ ನಮ್ಮೊಟ್ಟಿಗೆ ನನ್ನ ದುಂಬುಗು ಒರಿ ವಿಶೇಷವೈನಂಚಿತ್ತಿನ ಗಣ್ಯೆ ಬೊಕ್ಕ ಬಿನ್ನೇರ್ ಜೊತೆ ಆತೇರು ಅರೆಣ ನನ್ನ ಕೆಲವೇ ನಿಮಿಷಡ್ ಈ ವೇದಿಕೆಡೆ ಎದುಕೊಂಡ್ರಲ್ಲ
ಅಂಚನೆ ಆತ್ಮೇರೆ ಶ್ರೀ ಮಹರ್ಷಿ ಡಾಕ್ಟರ್ ಆನಂದ್ ಗುರೂಜಿ ನನ್ನ ಒಂತೆ ಪೊರ್ತುಡು ನಮ್ಮ ಈ ವೇದಿಕೆಡೆ ಜೊತೆ ಆಪೇರು ಮಹರ್ಷಿ ವಾಣಿ ಕಾರ್ಯಕ್ರಮದ ಮೂಲಕ ಲೋಕ ಪ್ರಸಿದ್ಧಿ ಪಡೆತೇನ ಚಿತ್ತಿನ ಒರಿ ಚಿಂತಕೆ ಅಂಚೆನೆ ಧಾರ್ಮಿಕ ಮುಂದಾಳು ಅರ್ನ ದಿವ್ಯ ಉಪಸ್ಥಿತಿ ಇನಿತ ಈ ಕಾರ್ಯಕ್ರಮದ ವಿಶೇಷವಾದ ಚಿತ್ತಿನ ಸ್ಪರ್ಶ ಬಂದ್ರೆ ನಮ್ಮ ಪಿಲಿಪರ್ಬ ಈ ಎಸಳು ನಾಲ್ ಮಸ್ತ್ ಜನ ದಾನಿಲು ಈ ಕಾರ್ಯಕ್ರಮಕ್ಕೆ ಸಾಕಾರ ಕೋರ್ತೇರು ವೇದಿಕೆಡೆ ನಮ್ಮ ಬಾಲಣ್ಣೆ ಬೊಕ್ಕ ಈಶ್ವರ್ ಪ್ರಸಾದ್ ರೆಡ್ಡಿ ಜನ ಒಲ್ಲೇರು ನಮ್ಮ ಡಾಕ್ಟರ್ ಶ್ರೀ ಕೆ ಪ್ರಕಾಶ್ ಶೆಟ್ರ್ ಬಾರಿ ಮಲ್ಲ ಮಟ್ಟದ ಸಹಕಾರನ ಈ ಎಸಲ್ ನಾಲ್ಕು ಕೊಡ್ತೇರು ಅರೆಗೆ ವಿಶೇಷವಾದ ಕೃತಜ್ಞತೆ ಸಲ್ಲಿಕೆ ಮಲ್ತೊಂದು ದಯ ಮಲ್ತದ ಬಾಲಣ್ಣಗೆ ಬೊಕ್ಕ ಈಶ್ವರ್ ಪ್ರಸಾದ್ ಒಂದು ಜೋರಾದ ಕೈ ತಾಟಿಕೊಡು ಮಾತೇ ಇರ್ಲ ನಮ್ಮ ನಾಡಗೊಬ್ಬದ ಉರಿಪುಗು ಬೋಡಾದು ವೇದನ್ನೊಟ್ಟಿಗೆ ಸಹಕಾರ ಕೊಡ್ತೇನೆ ಅನ್ಸುತ್ತೇನ ಮಾತೇರಿಗ್ಲ ಸೊಲ್ಮೇಲು ಬಂದ್ರೆ ಮಸ್ತ್ ಜನ ಸಿನಿಮಾ ಕಲಾವಿದರು ನಮ್ಮ ಕುಡ್ಲದ ಕಲಾವಿದರಿಗೆ ಈ ವೇದಿಕೆ ಒಂದು ಅದ್ಭುತವಾದ ಚಿತ್ತಿನ ಅವಕಾಶವನ್ನು ಕೊರೊಂದು ಪಂಡ ಅವ್ ಮಲ್ಲ ಪಾತೇರತ್ ಈ ಬರ್ತಗೂ ನಮ್ಮೊಟ್ಟಿಗೆ ಎಕಡೆ ದೀಪಕ್ ರೈ ಬೈದೇರು ಅಂಚನೆ ಯತೀಶ್ ಬೈಕಂಪಾಡಿ ಅಂಡ್ ಪೇಜಾವರ್ರೆ ಇತ್ತ ಸೂಫ್ರಮ್ ಸೋತ ಕುಡಂಜ ಮೈನ್ ಪಿಲ್ಲರ್ ಬರ್ರೆ ರೆಡಿ ಆತೇರು ಏರೊಂದು ಅಂದಜಾಂಡ ಇರಗ ಅಂಚಾದು ಬಂದಲೆ ನಮ್ಮ ತುಳುನಾಡದ ಪುಟಿನಂಚಿತ್ತಿನವರಿ ಕಲಾವಿದೆ ನಾಟಕ ಕಲಾವಿದೆ ಆದಿತ್ತೊಂದು ಬಲೆತಲಿ ಪಾಲೆದ ಮುಖಾಂತರ ಲೋಕಪಗಾರ್ತೆಯನ್ನು ಪಡೆದು ಇಡೀ ಕರ್ನಾಟಕ ಮಾತ್ರ ದೇಶ ನಮ್ಮ ಕಡಲ ನಗರಿ ಕುಡ್ಲಗ್ ತಿರ್ಗದ ತೂಪಿಲಕ ಮಲ್ದಿನಂಚಿತ್ತಿನ ಅದ್ಭುತ ഒരു ಬರಹಗಾರೆ ನಿರ್ದೇಶಕೆ ಅವು ಬೇತೆ ಇರ್ಲತ್ ನಮ್ಮ ಮುಖ್ಯದ ಜೆ.ಪಿ. ತುಮಿನಾಡ್ ಮಾತೆರ್ಲನ್ ಜೋರಾದ ಕೈತಾಡಿದೊಟ್ಟಿಗೆ ವೇದಿಕೆಗೆ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲೆ ಜೆ.ಪಿ. ತುಮಿನಾಡ್ ಹಲೋ ಅಂಚನೆ ಒಟ್ಟಿಗೆ ಕಲಾವಿದರಾದ ಪುನಂಚಿತ್ತಿನ ಶಾಮಿಲ್ ಬಂಗೇರ ನಮ್ಮೊಟ್ಟಿಗೆಲ್ಲೇರು ವೇದಿಕೆ ಬಿಡ ಬಂದು ವಿನಂತಿ ಮಲ್ತೊಂದಲ್ಲ ಅಂಚನೆ ವಿನಾಯಕ್ ಆಚಾರ್ಯ ಇರ್ಲ ವೇದಿಕೆ ಜೊತೆ ಅವಡು ಬಂದ್ರೆ ನಮ್ಮ ಸಿನಿಮಾ ರಂಗ ಅಂದ್ ಪನ್ನಗ ಅವೇತೋ ಜನ ಮಲಮಲ್ಲ ಕಲಾವಿದರು ನಮ್ಮ ಸಿನಿಮಾ ರಂಗಡುಲೇರು ಅವು ಸ್ಯಾಂಡಲ್ವುಡ್ ಆದುಪ್ಪು ಬಾಲಿವುಡ್ ಆದುಪ್ಪು ಬೇತೆ ಬೇತೆ ಕ್ಷೇತ್ರ ನಮ್ಮ ಮಾತೇರ್ಲ ತೂವೊಂದುಲ್ಲ ಇನಿತ ದಿನ ಕುಡ್ಲದ ಪ್ರತಿಭೆಲ್ ಎಂಚಿನ ಅಂದು ಪನ್ಪನ ನಮ್ಮ ಮಾತ ಕಡೆಟ್ಲ ತೂವೊಂದುಲ್ಲ ಆ ಸಾಲಗೆ ಸೇರೊಂದು ಪುನಂಚಿತ್ತಿನ ಕುಡೊಂಜಿ ಪುದರ್ ಅವು ಜೆ.ಪಿ. ತುಮಿನಾಡು ಎಂದು ನಮಕ್ ಮಾತೆರೆಗ್ಲೊಂಜಿ ಖುಷಿ ಉಂಡು ದಾಗಂದು ಕೇಂಡ ಸೂಪ್ ಫ್ರಮ್ ಸೂಪ್ ಪನ್ಪನಂಚಿತ್ತಿನ ಸಿನಿಮಾ ಇಡೀ ಒಂಜಿ ಇಂಡಸ್ಟ್ರಿನ್ ಗದ್ದದು ನಮಕ್ ಮಾತೆರೆಗ್ಲ ತೆರೆದುಂಡು ಒಂಜಿ ಬಾರಿ ಮಲ್ಲ ಮಟ್ಟದ ಕಲೆಕ್ಷನ್ ಲಾದ್ ಮಾತ ಕಡೆಟ್ಲ ಒಂಜಿ ರೆಕಾರ್ಡ್ ದಾಖಲೆ ಮಲ್ತದನು ಆ ಸಿನಿಮಾದ ರುವಾರಿ ಜೆ.ಪಿ. ನಮ್ಮೊಟ್ಟಿಗೊಲ್ಲೇರು ಅರೆಗೆ ಈ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಈ ವೇದಿಕೆಗೆ ಆತ್ಮೀಯವಾಯನಂಚಿತ್ತಿನ ಸ್ವಾಗತ ಸುಸ್ವಾಗತ ಅನ್ಕೊರೊಂದುಲ್ಲ ಆಯ್ತೊಟ್ಟಿಗೆ ನಮ್ಮೊಟ್ಟಿಗೆ ವೇದಿಕೆ ಶಾಮಿಲ್ ಬಂಗೇರ ಕಲಾವಿದರು ನಮ್ಮೊಟ್ಟಿಗೊಲ್ಲೇರು ವಿನಾಯಕ್ ಆಚಾರ್ಯುಲ್ಲೇರು ಇರುವರೆಗ್ಲ ನಮ್ಮ ಈ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ವತಿರ್ದು ಆತ್ಮೀಯವಾಯನಂಚಿತ್ತಿನ ಸ್ವಾಗತ ಅನ್ಬೇಕೋರ ಸಲ್ಲಿಕೆ ಮಲ್ತಂದು ನನ್ನದೊಮ್ಮಗ ವೇದಣ್ಣೆ ಶಾಲದ ಗೌರವನರಿಗೆ ಸಲ್ಲಿಕೆ ಮನ್ಕೊಡು ಅಂದರೆ ಎಕಡೆ ಗೌರವ ಮಲ್ತ ಯತೀಶ್ ಬೈಕಂಪಡಿ ಎರಡನೇ ಕಡೆ ಗೌರವ ಮಲ್ತ ಆರ ಕುಡ್ಲ ಪ್ರತಿಷ್ಠಾನದ ಸದಸ್ಯರು ಅದುಲ್ಲೇರು ಬಯ್ಯ ಮುಟ್ಟಲೆ ಬರೊಂದಿಲ್ಲೇರು ನಮ್ಮೊಟ್ಟಿಗೆ ವೇದಿಕೆಡೆ ನಮ್ಮ ಕಾರ್ಯಕ್ರಮದ
ರುವಾರಿಯನ್ ಅಂಚೆತ್ತಿನ ವೇದಣ್ಣೆ ಅಂಚನೆ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಗುರ್ಕಾರ್ಲು ದಿವಾಕರ್ ಪಾಂಡೇಶ್ವರ್ ಮಾತೆರ್ಲ ಜೊತೆಯಾದ ಗೌರವನ ಸಂತಾಯಿತ ಮಲ್ತೊಂದುಲ್ಲೇರು. ಅಂಚನೆ ಬಂದುಲೆ ನಮ್ಮ ಜೆ.ಪಿ. ತುಮಿನಾಡ್ ಇತ್ತೆ ಒಂಜಿ ರಡ್ಡು ಪಾತೇರುವೇರು ಎಡ್ದು ಕೊಂಚ ಡೈಲಾಗ್ ಪನ್ಪೇರು ನಮ್ಮ ಶಾಸಕರು ಪನ್ನೊಂದುಲ್ಲೇರು. ಅರಗಿತ ಟೆನ್ಷನ್ ಉಂಡು ಇಂಚಿ ಮೋನೆ ಬಾಡ್ನ ಅಂಚಿ ಮೋನೆ ಬಾಡ್ನ ಅಂದ್ ಒಂಚಿ ಅವು ಅಲೆ ಜೆ.ಪಿ. ತುಮಿನಾಡು ಈ 4ನೇ ಆವೃತ್ತಿದ ಪಿಲಿ ಪರ್ಬದ ಈ ವೇದಿಕೆಡು ದಾದ ಪನ್ಪೇರಿಂದ ನಮಕೇನ್ಗ ತಿರ್ಗೊಂದೇ ಬಾತಿರಡಾಪಣ ನಿಂಚ ತಿರ್ಗೋನ್ ನಮಸ್ಕಾರ ಮಾತೆರೆಗಳ ಥ್ಯಾಂಕ್ ಯು. ಇನ್ನಿತ್ತ ದಸರಾದ ಪರ್ಬದ ಖುಷಿ ಇಟ್ಟು ನಮಕ್ಕ ರಡ್ನೆ ಪರ್ಬ ಮೇಲ್ ಪರ್ಬ ಪಿಲಿ ಪರ್ಬ ಈತ ಮಲ್ಲ ವೇದಿಕೆಗೆ ಎಂಗ್ಲೇನು ಇನ್ವೈಟ್ ಮಂದಿನೇಕ್ ಸುರಕಾದು ಈ ಪಿಲಿ ಪರ್ಬದ ಮಾತೆರೆಗಳ ಹೆಂಗ್ ತರ ತಗ್ಗಾದ ಸೊಲ್ಮೆ ಸಂದ ಒಂದುಲ್ಲ ವೇದಿಕೆಗೆ ಬಂದಾಗ ಒಂಜೆಪ್ಪುನು ಒಂಜಾತ ಜನಕಲ್ ತಿಕ್ಕುವೆರು ಎನ್ನೊಂಜಿ ನಂಬಿಕೆ ಮಾತೆರ್ಲ ಬತ್ತಿನೆಟ್ ಒಂಜಿ 11% ಜನ ಸಿನಿಮಾ ತೂದುಪ್ಪುವೇರು ಬಂದು ಸೂ ಫ್ರಮ್ ಸೋ ಸಿನಿಮಾ ತೂತಾರ ಬಂದು ನಂಬ ತೂತಾರದೆ ಥ್ಯಾಂಕ್ ಯು. ಸಿನಿಮಾ ತೂತಿನ ಕೆಲವರ ಕೈದೇರ್ ಪೋಡಿಗೆ ಥ್ಯಾಂಕ್ ಯು ಸೋ ಮಚ್. ದಾಯ ಕೈದೇರ್ ಪೇರ ಯಾನೆ ಎಪ್ಪಲ ಪನ್ಪುಜಿ ದಯ ಬಂಡ ಪೋಡಿಗೆ ಹಾಪುಂಡು ಏನಾಡ ಕೈ ತಿರ್ತಿತ್ತನ ಪೋಡಿಗೆ ಹಾಪುಂಡು ಮೊಕ್ಕಲು ನಲ್ಲ ತೂತಿಜಾರ ಒಂದು ಅಂಚ ತೂಂದಿನಕ್ಲಿತ್ತ ತೂಲೆ ಜಿಯೋ ಹಾಟ್ಸ್ಟಾರ್ ಉಂಡು. ಥ್ಯಾಂಕ್ ಯು ಸೋ ಮಚ್. ಈತ ಮಲ್ಲ ಕಾರ್ಯಕ್ರಮಕ್ಕೆ ಎಂಗ್ಲೇನು ಲೆತ್ತಿನೇಕ್ ಅಂಚನೆ ಬತ್ತಿನ ಮಾತೆಡ ಇಂಕೊಂಚ ಪಾತೆರ ಅವಕಾಶ ಕೊರ್ನೇಕ್ ಎಂಗ್ಲ ಎಲ್ಯ ತಂಡನು ಎಲ್ಯ ಸಿನಿಮಾನು ಈತ್ ಮಲ್ಲ ಸಿನಿಮಾ ಮಲ್ತೀನಿ ನಮ್ಮ ಜನಕುಲು ನಮ್ಮೂರ್ದ ಜನಕುಲು ನಿಕ್ಲೆಗೆ ಸುರುಕಾದ ತರ ತಗ್ಗಾದ ಸೊಲ್ಮೆ ಸಂದವಲ್ಲ ಎಂಗ್ಲ ತಂಡದ ಬರುವಾದ ಈ ಕಾರ್ಯಕ್ರಮ ಮಾತ ಇಂಚೆನೆ ಸೀಸನ್ ಇದ 4 ಉಂಡು ಎಂಕಲ್ನ ಜೋಕುಲ ಅಪನಡೆ ಮುಟ್ಟ ಪಿಲಿ ಪರ್ಬ ಇಂಚೆನೆ ತರದಿರ್ತದೆ ನಡತೊಂದು ಪಡ್ಬಂದು ಈ ಮೂಲಕ ಹಾರೈಸೊಂದುಲ್ಲೆ. ಥ್ಯಾಂಕ್ ಯು ಸೋ ಮಚ್ ಎಂಗ್ಲೇನು ಇನ್ವೈಟ್ ಮಾಡ್ತೀನಿ. ಥ್ಯಾಂಕ್ ಯು. ಜೆ.ಪಿ. ತುಮಿನಾಡು ಬಾರಿ ಪೊರ್ಲುದ ಪಾತೆರ ಅಂಚೆನೆ ಅರ್ನ ಮೋನೆಡುಪ್ಪನ ಅಂಚೆತ್ತಿನ ಒಂಜಿ ಆಕರ್ಷಣೆ ಅಂಚೆನೆ ಆ ತೆಲಿಕೆ ನಿಜವಾದ ನಮಕ್ ಮಾತೆರೆಗಳೊಂಜಿ ಮನಸ್ಸು ಜಿಂಜುಂಡು ನನಾತ್ ಯಶಸ್ವಿ ಚಿತ್ರ ಕೊರ್ಪನ ಅಂಚೆತ್ತಿನ ಯೋಗ ಭಾಗ್ಯನ ದೇವರಿರೇ ಕೊರಡು ನಮ್ಮ ತುಳುವೇರ್ನ ಪುದರ್ನ ನನಾತ್ ಮಿತ್ತರ ಕೊನ್ಪನ ಅಂಚೆತ್ತಿನ ಅವಕಾಶನ ದೇವರು ಒದಗಾಡಪಣದು ಮಾತೆರ್ಲೊಂಜಿ ಆಶೀರ್ವಾದದ ಕೈತಾಟಿನರೇ ಕೊರಡು ಪಂದನಿಕಳ ವಿನಂತಿ ಮಲ್ತೊಂದಲ್ಲ. ಜೆ.ಪಿ. ಅಣ್ಣ ಒಂಜಿ ಚೇಂಜ್ ಆಂಡ್ ಯಾನ್ ಡೈಲಾಗ್ ಬಂಡ್ರೆ ಪಂಡೆ ಜವಣೀರು ಚೇಂಜ್ ಮಂತೀರ್ ಮೂಲು ದಾದ ಪಂಡ ಅವು ಡಂಗ್ಸ್ ಅಂತ ಒಂಜಿ ಸ್ಟೆಪ್ ಅಣ್ಣ ನಲಿಪ ಹೊಡ್ಗಿರೇನ್ ಅಂದ ವ್ಯಾರ್ಲೊಲ್ಲಿ ರೈಕ್ ಬನ್ನಿ ರಡ್ಜನ್ ಒಟ್ಟಿಗೆ ಅದು ಎದುರು ಅಂದ ಯಾರು ಎತ್ತಿನಕ್ಕೆ ಬನ್ನಿ ಅಂದ ಸಾಂಗ್ ರೆಡಿ ಆದ ಆತ ನೋಲು ಎಡೆಕರ್ಲೆ ಪತ್ತನೆ ಬಂದಲ್ಲ ನಮ್ಮ ಡಾನ್ಸ್ ಅಂತೇಮ್ ಸಾಂಗ್ ತೂತ ಇಡೀ ಮಾತ ಕಡೆಟ್ಲ ಬಾರಿ ಫೇಮಸ್ ಆತನು ಅವೇನು ಕೊರಿಯೋಗ್ರಾಫರ್ ಮಲ್ದಿನ ಅನ್ಸಿತ್ ಕೊರಿಯೋಗ್ರಾಫ್ ಮಲ್ದಿನ ಜವಣೆ ಮೇರ್ ವಿನಾಯಕ್ ಆಚಾರ್ಯ ಜೋರಾದ ಕೈ ತಾಟಿ ಕೊರಡಾರ ಈಗ ವಿನಾಯಕ್ ರಡ್ಜನ್ ಎದುರು ಬಲ್ಲಿ ಶಾಮಿಲ್ ಓಕೆ ಮಾತಾ ರೆಡಿಯಾ ಓಕೆ ಮಾತ ಒಂಜಿ ಆತ ಜೋಶ್ ಬೊಕ್ಕ ಆತ ಒಂಜಿ ಸ್ಪಿರಿಟ್ ಕೊರ್ಪನ ಸಾಂಗ್ ಡ್ಯಾನ್ಸ್ ಆವೊಂದುಂಡು ಅವರ ಮಾತೇರ್ಲ ರೆಡಿ ಇಂದು ಬನ್ನೋಡು ರೆಡಿ 1 2 3 ಓಕೆ ಹಲೋ ಹಲೋ ಸೊಲ್ಮೇಲು ನವನೀತ ನೇಪಾಳ ಬಂದ್ಪೇರೆ ಆಮೇಲೆ ಮೊನ್ನೆ ಪಾಡ್ ನಲ್ಪೇರೆ ಜೆ.ಪಿ. ಅಣ್ಣ ಅಲ್ಲ ನವನೀತ ಮೂಲ ಆಮೇಲೆ ಮೊನ್ನೆ ಪಾಡ್ ನಲ್ಪೇರೆ ಬನ್ನೊಂದುಲ್ಲೇರಿ
ಹಿತೇಶ್ ಆ ಇತ್ತೆ ಭಾವಬಂದರು ಪದಕ್ ಆ ಮುರಣೆ ಪುತ್ತೂರ್ದ ಬಿಲಿಗೊಬ್ಬುಡ್ಲ ಅವೇ ಪದಕ್ಕೆ ಬೇದ ಬೇದ ತಂಡದಕ್ಕೂ ನಲ್ದೆ ಅಂದೆ ಇತ್ತೆ ಆ ಪದದ ಸಿನಿಮಾದಕ್ಕೂ ಬೈತೇವೆ ಅಂದೆ ಆ ಪದಕ್ಕೆ ಅವೇ ಪದಕ್ಕೆ ಆ ಪಿಲಿ ಸ್ಟೆಪ್ ಕೂಡ ಲೆಂಚ ನಲ್ಪೇರಂದು ತೂಪಿನೊಂದಿ ನಿರೀಕ್ಷೆ ಆ ವಾವ್ ಒಂದು ಖಂಡಿತವಾದ ಅಕೆಲ್ಲ ಬದ್ಯಾಗೆ ಪಿಲಿ ತಕುಲ್ ನಲ್ದೇರಿಗೆ ಅಕೆಲ್ಲ ಬದ್ಯಾಗ ಅಕ್ಕುಲೇ ಪಿಲಿ ಎಂಚ ನಲ್ಪೇರುತ್ತಾರ ತೂವಡು ಖಂಡಿತವಾದ ದಾದೊಂದು ಕೇಂಡ ನವನೀತ ಅನ್ನೆ ಪಂಡ ಒಂಜಿ ದಾದಂಡಲ ವಿಶೇಷವಾಯಿನ ಅಂಚೆತ್ತಿನ ಒಂಜಿ ಟಾಸ್ಕ್ ಅನ್ನು ಕೊರ್ಪೇರೆ ಇತ್ತ ನಿಕ್ಲೆ ಕೊರ್ನೆ ದಾದ ಕೆಂಡ ಆ ಪದ್ಯಗೆ ಭಾವ ಬಂದರ್ಗೆ ಪಿಲಿತ ಇಷ್ಟಪಡಿ ಆರು ಪಣ್ಣ ಇಂಗ್ಲೆಗಳ ಅರ್ಥ ಆಪುಂಡು ಅರ್ಥ ಹೀರೋ ಇಂಗ್ಲೆಗ ಸರ್ ದಾದ ಬಂಡ ಮೇರೆ ಡ್ಯಾನ್ಸ್ ಲಮನ್ ಪೇರು ಎಡ್ಡೆ ಪಿಲಿನ ನರಿಪೇರು ಈತ ಮಲ್ಲ ವೇದಿಕೆಗೆ ಬರ್ತದೆ ಎನ್ನ ಪಿಲಿನ್ ತೋಡೊಂದಿಜ್ಜಿ ಮುಲ್ಪೆತ್ತಿನ ಹಾಕಲು ದಯಮಲ್ತು ದಾರು ಒರಿಯ ನಲಿಪಾಡು ಮಾತೆರ್ಲ ಒಂಜಿ ಜೋರ ತಾಟಿಗೋರ್ಲಿ ಮೇರೆಗೆ ಒಂಜಿ ಥ್ಯಾಂಕ್ ಯು ಸೊಲ್ಮೆಲು ವಿಶೇಷವಾದ ಬಾರಿ ಪೊರ್ಲು ನಮಕ್ ಮಾತಾಡಿಗಳ ಮನರಂಜನೆ ಕೊರಿಯರು ನಮ್ಮ ಜೆಪಿ ಎಣ್ಣೆ ಬಕ್ಕ ವಿನಾಯಕ್ ಆಚಾರ್ ರಡ್ ಜನಕ್ಲ ಬಕ್ಕವರನ್ನು ಜೋರಾದ ಕೈತಾಟಿ ಕೊರೋಡು ಮಾತೇರ್ಲ ಸೊಲ್ಮೆಲು ನಮ್ಮ ಬೇದಣ್ಣ ನಿಮಿತ್ತ ಮೋಕೆದಿದ್ದು ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದಲ್ಲಿ ಎಪ್ಪುಗು ಹೋಗ್ಕೊರ್ದು ಬೈದಿನ ಅಂಚೆತ್ತಿನ ನಿಕ್ಲೆ ಮಾತೆರೆಗ್ಲ ಸೊಲ್ಮೆನ ಸಂದಾಯ್ತ ಮಂತೊಂದಲ್ಲ ಸೊಲ್ಮೆಲು ಜೆಪಿ ತುಮಿನಾಡು ಅಂಚನೆ ವಿನಾಯಕ್ ಆಚಾರ್ಯ ಅಂಚನೆ ನಮ್ಮೊಟ್ಟಿಗೆ ಜೊತೆ ಅಂಚೆತ್ತಿನ ಶಾಮಿಲ್ ಬಂಗೇರ ಮೂವರೆಗ್ಲ ಸೊಲ್ಮೆನ ಸಂದಾಯ್ತ ಮಂತೊಂದಲ್ಲ ಅಂಚೆ ನಮ್ಮೊಟ್ಟಿಗೆ ರಾಜೇಂದ್ರ ಕುಮಾರ್ ಜನರಲ್ ಮ್ಯಾನೇಜರ್ ಯೂನಿಯನ್ ಬ್ಯಾಂಕ್ ಆಫ್ ಇಂಡಿಯಾ ಕುಡ್ಲ ನಮ್ಮೊಟ್ಟಿಗೆ ಜೊತೆ ಆದುಲ್ಲೇರು ಉಪಸ್ಥಿತಿಯನ್ನು ಗೌರವಿಸುವ ಒಂದು ನಮ್ಮ ಪಿಲಿಪರ್ ಬಗ್ಗೆ ಆತ್ಮೀಯವಾದ ರಾಜೇಂದ್ರ ಕುಮಾರ್ ಸರ್ ತಮ್ಮನ್ನು ಆತ್ಮೀಯವಾಗಿ ವೇದಿಕೆಗೆ ಸ್ವಾಗತಿಸ್ತಾ ಇದ್ದೇನೆ. ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಈ ವೇದಿಕೆ ನಮ್ಮೊಟ್ಟಿಗೆ ಯೂನಿಯನ್ ಬ್ಯಾಂಕ್ದ GM ಜನರಲ್ ಮ್ಯಾನೇಜರ್ ಶ್ರೀಯುತ ರಾಜೇಂದ್ರ ಕುಮಾರ್ ಜೊತೆ ಒಂದು ಮಾತೇರ್ಲ ಅರಣ ಆತ್ಮೀಯವಾದ ಈ ವೇದಿಕೆಗೆ ಸ್ವಾಗತ ಮನ್ಪಡು ಬಂದ ವಿನಂತಿ ಮಲ್ತೊಂದಲ್ಲ. ಬಂದುಲೆ ಕಾಂಡಿರ್ದಿಂಚ ಅವೇತೋ ಜನ ನಮ್ಮ ಕುಡ್ಲದ ಜಿಲ್ಲೆದ ರಾಜ್ಯದ ಖ್ಯಾತನಾಮ ವ್ಯಕ್ತಿಲಿ ಈ ವೇದಿಕೆ ಬೈದೇರು ಅವು ಸಿನಿಮಾ ನಟೇರಾದುಪ್ಪು ನಿರ್ದೇಶಕರ ಆದುಪ್ಪು ಅತ್ತಂಡ ರಾಜಕೀಯ ಮುಖಂಡರಾದುಪ್ಪು ಈ ಪೊರ್ತುಗು ನಮ್ಮೊಟ್ಟಿಗೆ ಬರೋನುಪ್ಪುನಾರು ಬ್ಯಾಂಕಿಂಗ್ ಕ್ಷೇತ್ರದ ಮಲ್ಲ ಸಾಧಕರು ಶ್ರೀಯುತ ರಾಜೇಂದ್ರ ಕುಮಾರ್ ಅವರಿಗೆ ಆತ್ಮೀಯವಾದ ಶಾಲದ ಮಾನಾದಿಗೆ ಎದುಕೊಂದಲ್ಲ. ಧನ್ಯವಾದಗಳು ಶ್ರೀಯುತ ರಾಜೇಂದ್ರ ಕುಮಾರ್ ಸರ್ ಅವರಿಗೆ. ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಈ ವೇದಿಕೆ ತಮ್ಮ ಉಪಸ್ಥಿತಿಗೆ ಸೇರಿರುವ ಸರ್ವರ ಪರವಾಗಿ ಪ್ರೀತಿಯ ಧನ್ಯವಾದವನ್ನ ಸಲ್ಲಿಸ್ತಾ ಇದ್ದೇವೆ. ಸೊಲ್ಮೆಲು ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಪಿಲಿಪಾರ್ಬ ಬಂದುಲೆ ಇದೇನೆಟ ವೇದಿಕೆ ನಾಲ್ ತಂಡ ವೇದಿಕೆ ಬತ್ತಂಡು ನನ್ನದೊಂಬುಗು ಆಜಿ ತಂಡ
ವೇದಿಕೆ ಬತ್ತದು ನಲಿಕೆದ ಪ್ರದರ್ಶನ ಕೊರ್ರಂಡು ಅಂಚಾದ ನನ್ನ ದುಂಬುದ ಈ ಲೇಸ ಸುಧಾರಿಕೆ ನಿರೂಪಣೆಗೆ ರಡ್ಡು ಜನ ಕುಡ್ಲದ ಪೆರ್ಮೆದ ನಿರೂಪಕರು ಅದ್ಭುತ ಸ್ವರಮಾಧುರ್ಯ ನಿರೂಪಕರಾದ ಉಪನಂಚಿತ್ತಿನ ಸನ್ಮಿತ್ರೆ ಸಾಹಿಲ್ ರೈ ಬೊಕ್ಕ ಶರ್ಮಿಳಾ ಅಮೀನ್ ನಿತ್ಯ ನಿರಂತರವಾದ ಮಲಮಲ್ಲ ವೇದಿಕೆ ಬೊಕ್ಕ ಕಾರ್ಯಕ್ರಮನ ಮಲ್ತೊಂದು ಉಪನಂಚಿತ್ತಿನ ಒಂಜಿ ಪುಗಾರ್ತ ಪಡೆಯನಂಚಿತ್ತಿನ ನಿರೂಪಕ ಮಿತ್ರರು ಸಾಹಿಲ್ ರೈ ಬೊಕ್ಕ ಶರ್ಮಿಳಾ ಅಮೀನ್ ಇರುವರೆಗೊಂದು ಜೋರಾದ ಕೈತಾಟಿದೊಟ್ಟಿಗೆ ಎದುಕೊಂಡು ಬಂದನಿಗಳ ವಿನಂತಿ ಮಲ್ತೊಂದುಲ್ಲ ನಮ್ಮ ಗೌರವಾಧ್ಯಕ್ಷರು ಬೊಕ್ಕ ಕಾರ್ಯಕ್ರಮದ ರುವಾರಿಲು ವೇದಣ್ಣೆ ರಡ್ಜನ್ಲ ಜೊತೆ ಆದ ಶಾಲು ಪಾರ್ದು ಎದುಕೊಂಡು ಶ್ರೀಯುತ ಸಾಹಿಲ್ ರೈ ಆತ್ಮೀಯವಾದ ವೇದಿಕೆಗೆ ಸ್ವಾಗತ ಅಂಚೆನೆ ಶರ್ಮಿಳಾ ಅಮೀನ್ ಇರಿಗ್ಲ ಸ್ವಾಗತನ ಸಂದಾಯಿತ ಮಲ್ತೊಂದು ನನ್ನ ದುಮ್ಮಗು ಸಾಹಿಲ್ ಬೊಕ್ಕ ಶರ್ಮಿಳಾ ಅಮೀನ್ ರಡ್ಜನ ಅದ್ಭುತವಾದ ಈ ಕಾರ್ಯಕ್ರಮನ ದುಮ್ಮುಕೊಂಡು ಪೇರು ಅಂಚಾದ ವೇದಿಕೆನ ಅಕ್ಲೆಗ್ಯಾನ ಹಸ್ತಾಂತರ ಮಲ್ತೊಂದಲ್ಲ ನಮ್ಮೊಟ್ಟಿಗೆ ಸಾಕಾರ ಕೊರೊಂದುಪ್ಪು ನಂಚೆತ್ತಿನ ಮಾತೇರೆಗ್ಲ ಬೊಕ್ಕರ ಸೊಲ್ಮೇನ ಸಂದಾಯಿತ ಮಲ್ತೊಂದು ಎನ್ನ ಪಾತೆರನ ಎಡೆಗೆ ಮುಗಿತೊಂದಲ್ಲ ಮಾತೇರೆಗ್ಲ ಸೊಲ್ಮೆಲು ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಅರ್ಪಣೆ ಮಲ್ಪುನೊಚ್ಚಿನ ಪಿಲಿ ಪರ್ಬ 2025 ಬಾರಿ ಪುರ್ಲುಡು ನಿರೂಪಣೆ ಮಲ್ತೆರೆ ನಿತೇಶ್ ಎಕ್ಕಾರ್ ಮೇರೆ ನಿಕಲ ಮಾತಿರ್ನಲ್ಲ ಜೋರಾಯಿನ ಚಪ್ಪಾಳದ ಒಂಜಿ ಗೌರವ ಬರುಡು Check, check, test, test, check, volume, check, test. Check. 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 ಸೊಲ್ಮೆಲು ನಿತೇಶ್ ಹೆಕ್ಕಾಡ್ ಮೇರೆಗ ತುಳುನಾಡು ಸತ್ಯ ಧರ್ಮದ ಬೂಡು ಇಂಚಿತ್ತಿನ ತುಳುದ ಮಣ್ಣದ ಒಂಜಿ ಪೊರ್ಲುದ ಕಲೆ ಎಂದು ಪಂಡ ನಮ್ಮ ಪಿಲಿವೇಶಗೂ ಈ ಪೊರ್ಲುದ ಭವ್ಯ ವೇದಿಕೆಯನ್ನು ಕೊರ್ತಿನಕಲು ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದಕಲು ಸೇರ್ಚಿನ ಪಿಲಿ ಪರ್ಬ ರಡ್ಡು ಸಾರತ್ತ ರಡ್ಡು ಸಾರತ್ತ 25 ಪೊರುದ ಅಟ್ಟನದ ಕಾರ್ಯಕ್ರಮ ಮಾತೆರ್ಲ ಕಾತೊಂದು ಪುಣು ಪಿಲಿಕುಲು ಏಪ ಬತ್ತು ವೇದಿಕೆಡು ಪಜ್ಜೆ ಪಾಡುವ ಅಂದು ಪಡದು ಅಣ್ಣ ಒಂಜಿ ಪಾತೆರ ಶರ್ಮಿಳಾ ವೇದಿಕೆಡು ಏತ್ ಪಿಲಿಕುಲು ಬರ್ಪಾದಂದು ಗೊತ್ತಿಜಾಣ ನಿಜವಾಯಿನಂಚಿನ ಪಿಲಿಕುಲು ಅಂತ ಓಡುಂದಾಂಡ ಅವರ ವೇದಿಕೆಯನ್ನು ತೋಡು ತುಲೆ ನಾವು ಮಾತ ತುಳುನಾಡದ ತುಳುವೇರು ಸೇರ್ದಿನಂಚಿನ ವೇದಿಕೆ ನಿಜವಾಯಿನಂಚಿನ ಪಿಲಿಕುಲು ಉಂಡಾಯಿನಂಚಿನ ವೇದಿಕೆ ಸಂಚನೆ ಇತ್ತೆ ಕುಡೊಂಚಿ ತಂಡನೆ ನಮ್ಮ ಲೆಪುನಂಚಿನ ಪೊರ್ತು ಈ ತಂಡದ ಬಗ್ಗೆ ಪನಡುಂದಾಂಡ ಈ ತಂಡ ಶುರುವಾದ 2 ವರ್ಷ ಆಯ್ನಿ ಅಂಡ್ ಈ ಒಂಜಿ 2 ವರ್ಷಡ್ ಜಾನಪದ ಕಲೆ ಸಂಸ್ಕೃತಿ ತುಳುನಾಡದ ಆಚಾರ ವಿಚಾರ ನೆತ್ತ ಬಗ್ಗೆ 200 ಹೆಚ್ಚ ಕಾರ್ಯಕ್ರಮ ಮಲ್ತಿನಂಚಿನ ಪೊರ್ಲುದ ತಂಡ ಅಂಚನೆ ಸಾಮಾಜಿಕ ಕ್ಷೇತ್ರ ಉದ್ಯಮ ಕ್ಷೇತ್ರಡು ಮಾಮಲ್ಲ ಬುದರ್ ಬೋಳ ಪ್ರಶಾಂತ್ ಕಾಮತ್ ಮೆರ್ನ ಒಂಜಿ ನೇತೃತ್ವಡ್ ನನಲಾತ್ ಸಾಧನೆಯನ್ನು ಮಲ್ಪುಡು ಪಂಪನ ಒಂಜಿ ನಿಟ್ಟಿಡು ತಯಾರಾತಿನಂಚಿನ ತಂಡ ಚೋರದ ಚಪ್ಪಾಳದ ಮುಖ್ಯ ಖಂಡಿತವಾಗ್ಲ ನಾವು ಮಾತ ನಿರೀಕ್ಷೆ ಕಾತೊಂದು ಉಪ್ಪುನ ಮಾತಾ ತಂಡಲು ಬತ್ತದ ಅಕಲ ಪಿಲಿಪ ಈ ವೇದಿಕೆ ತೋಜಾವಡ ಒಂದು ಪಣದು ಪಿಲಿ ಪರ್ಬದ ಈ ವೇದಿಕೆಗೆ ಆ ತಂಡನು ಪೆರ್ಮೆಡಲೆ ಪುನಂಚಿನ ಸಮಯ ಬರ್ಡು ಜೋರಾಯನಂಚಿನ ತಾಟಿ ಮೋಕೆಡು ಎದುಕೊಂಡ ಕಾರ್ಕಳದ ಕಾರ್ಮಿಕದ ಮನ್ನಡು ಉಂಡಾಯನಂಚಿನ ಪಿಲಿ ಕಾರ್ಕಳ ಟೈಗರ್ಸ್ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಅರ್ಪಣೆ ಮಲ್ಪುನಂಚಿನ ಪಿಲಿ ಪರ್ಬ 2025 ನನ್ನ ಬರ್ಪುನಂಚಿನ ತಂಡ ಕಾರ್ಕಳ ಟೈಗರ್ಸ್
अच्छा
ಪರ್ಬದ ಪಿಲಿ ತಯಾರುಂಡೆ ಪರ್ಬದ ಪಿಲಿತ ಸಮಯ ಇತ್ತೆ ಶುರು ಆಪುಂಡು. ಸಂಪ್ರದಾಯಬದ್ಧವಾದ ಬಾರಿ ಪೊಳ್ಳುಡು ಪಜ್ಜದ ಮಿತ್ತು ಪಜ್ಜೆ ಬಾರ್ದ ನಮ್ಮನ್ನು ಮಾತ ಪಿರಿತ ಲೋಕಗಳು ತಂದು పోయినంచిన ಕಾರ್ಕಳ ಟೈಗರ್ಸ್ ಗೆ ಬೇಡೋರ ಜೋರಾಯಿనంచిన ತಾಟಿ ಆಚನೆ ಟೀಮ್ ದ ಗುರುಕಾಲ್ ರಿತ್ತಂಡ ದಮಲ್ತಿದು ವೇದಿಕೆದ ಮಿತ್ತು ಬರಡು ಪನ್ನೊಂದಕ್ಕೆ ಏನೊಂದಿಲ್ಲ ಕಾರ್ಕಳ ಟೈಗರ್ಸ್ ಬೋಳ ಪ್ರಶಾಂತ್ ಕಾಮತ್ ಅಭಿಮಾನಿ ಬಳಗ ಬಾರಿ ಒಂಜಿ ಪೊರ್ಲುದ ಪ್ರದರ್ಶನನ ವೇದಿಕೆದ ಮಿತ್ತು ಕೊರಿಯರ್ ಟೀಮದ ಗುರುಕಾಲ್ ರಿತ್ತಂಡ ದಮಲ್ತಿದು ವೇದಿಕೆದ ಮಿತ್ತು ಬರಡು ಪನ್ನೊಂದು ಮೋಕೆಡುಕೆ ಏನೊಂದಿಲ್ಲ ಅಣ್ಣ ಪಿಲಿಕುಲ್ ಒಂಚೂರು ಎದುರು ಬರೋಡು ಎಸ್ ಬಾರಿ ಪೊರ್ಲುದ ಪ್ರದರ್ಶನ ಕೊಡ್ತೇವೆ ಈ ಒಂಜಿ ಪ್ರದರ್ಶನದ ಬಗ್ಗೆ ಕೆ ಪೇಜಾವಟ್ ಸರ್ ದಾದ ಬನ್ಪರ್ ಗುರ್ಕಾಲ್ರು ಪ್ರಶಾಂತ್ ಕಾಮತ್ ಸಂಶಯ ಬರುವುದುಂಟು ಈತು ವರ್ಷ ಹೋಲುತ್ತಾರೆ ನಿಖಲು ಈತು ಶೋಭದ ಬಿಲ್ಲಿನ ಪಕ್ಕೊಂದು ಹೋಲುತ್ತಾರನ್ನ ಎಲ್ಲ ಸುರುತ್ತ ಪ್ರಶ್ನೆ ಪ್ರಶಾಂತರ ಪ್ರಶಾಂತ್ ಅಭಿಮಾನಿ ಬಳಗ ಈ ಪೊರ್ಲ ಕಂಡದ ಒಂದೇ ನಮೂನದ ಒಂದೇ ಲಕ್ಕಂತಿನ ಬಾರಿ ಪೊರ್ಲುದ ಒಂದು ಕೂಟಲ್ ಪತ್ತ ಬೈದಾರೆ ಈಗ ಹಿರೇಗೆ ಬಕೀರ ಕೂಟ ತಕ್ಕಲಿ ಸುರುತ್ತ ಸೊಲ್ಲ ಸಂದೇಶ ಮಲ್ಪ ಆದ್ರೆ ಕಂಬುಲದಾರ ಬರ್ತೇವೆ ಬಡುಪತ್ತೊಂದು ಸರ್ ಎಂಜಿ ರಟ್ಟು ವಿಷಯ ಪಂಡ್ರೆಂಡು ನಿಕಲ ಗುರುಕುಲಿಯ ಕೋಚ್ ಉಲ್ಲರಾರೆ ಮಹೇಶ್ ಅಣ್ಣ ದಾವಲ್ತದ ವೇದಿಕೆದ ಮೆತ್ತು ಬರೋಡು ಶಮಿ ಅರೆ ಜೂರ್ ಬೈಕ್ ಕೊರ್ಲೆ ಮಗ ಮಹೇಶ್ ಅಣ್ಣ ಎರಡು ಬಾರಿ ಕ್ವೆಶ್ಚನ್ ಏನೇರುಂಡಿತ್ತೆ ದಾದ ಮಗ ಇರಬುದಾರೆ ಮಹೇಶ್ ಮಹೇಶ್ ಮಹೇಶರ ಏತ್ ದಿನ ಪ್ರಾಕ್ಟೀಸ್ ಮಾಡ್ತಾರೆ 1.5 month ಒಂಜರ ತಿಂಗಳು ಒಂಜಿ ತಿಂಗೋಲ ಒಂಜರ ತಿಂಗೋಲ ಒಂಜರ ತಿಂಗೋಲ ಸೂಪರ್ ಒಂಜಿ ರಡ್ನೆದ್ದಾದ ಒಂದು ಪುರ ಬೇಲೆ ಪೋಪಿನಕಲ ಕಾಲೇಜ್ ಪೋಪಿನಕಲ ಕೆಲವೇರು ಬೇಲರು ಬೋಪೇರು ಕೆಲವೇರು ಕಾಲೇಜ್
ಕೆಲವರು ಕಾಲೇಜ್ ತಗೊಳ್ಳೋದು ಕೆಲವರು ಬೇರೆ ತಗೊಳ್ಳೋದು ಒಂದೇ ಲೆವೆಲ್ ಅಲ್ಲಿ ಬಂದ ಮೈದಾನ ಅವು ವಿಷಯ ಥ್ಯಾಂಕ್ ಯು ಸರ್. ಒಂದೇ ಲೆವೆಲ್ ನನ್ನಂಚಿ ಗ್ರ್ಯಾಂಡ್ ರಿಹರ್ಸಲ್ ಅಪ್ಪ ಮಾಡ್ತೀವಿ. ಗ್ರ್ಯಾಂಡ್ ರಿಹರ್ಸಲ್ ವಿತ್ ತಾಸೆ ದೋಲು ದಕ್ಕಲ್ಲ ಒಟ್ಟಿಗೆ ಗ್ರ್ಯಾಂಡ್ ರಿಹರ್ಸಲ್ ಕೊಡ ಬಂದಾರ ಕೋಡೆ ಒಂಜಿ 4 ದಿನ ಮಲ್ದ 4 ದಿನ ಮಲ್ದ 4 ಡೇಸ್. ಸೂಪರ್, ವೆರಿ ಗುಡ್. ಕಂಬುದಾರ ಇರ ಬಿದ್ದಣ್ಣ ಕೊಂಚ ಸೊರ ಲಕ್ಕದರತೆ ಅವನು ಚೂರ್ ಲಕ್ಕ ಅಲ್ಲಮ್ಮ ಸ್ವಲ್ಪ ಬಿದ್ದಣ್ಣ ಕೇಕ ವಾವ್ ವಾವ್ ಸೂಪರ್ ಸೂಪರ್ ಸೂಪರ್. ಅಲ್ಪರ್ದ ಆ ಸ್ವರ ಲಕ್ಕನೆ ಕಲ ಮೇಯ್ಪುರಿ ಇರ್ಮೇಲೆ ಒಂದು ಶಾಹಿದೆ ಆದ್ ಪೊಗ್ಲುದೊಂಜಿ ಸ್ವರನ ಬೊಕ್ಕ 4 ಜನದ ಪೌಲ ಅವ್ರು 4 ಜನ ಏನೊಂದು ಗೊತ್ತಾಪುಜಕ್ಕೆ ಬಾರಿ 4 ಜನದ ಪೌಲು ಬಾರಿ ದುನ್ನದ ಪೌಲು ಸೋಕುತ್ತಲು ರಂಗ್ ಏರು ಇದ್ದೀನಿ ಮಗ ಕಾರ್ಲದ ಅಕ್ಕಲೆಲ್ಲ ಉಡುಪಿಡ್ದು ಬೈತಾರ ಎಲ್ಲ ಪಿಲಿತ ರಂಗ್ ರಂಗ್ ಒಯ್ದಿನಾರ ಬಲೆ ಮಗ ಉಲ್ಲೆರ ವಿದ್ಯಾರದೆ ಕಾರ್ಲದಾರ ಉಡುಪಿದಾರ ಉಡುಪಿ ಉಡುಪಿ ಅದೇ ಉಡುಪಿ ದೇಪಂಡ ಕೆಲವು ಸಾರಿ ರಂಗಿನ ಬರ ತೂನಾಗ ಕಾರ್ಲದ ಹತ್ರ ಕುಡ್ಲದ ಉಡುಪಿದ ಕುಡ್ಲದ ರಂಗದಾಗ ಇದು ನಾಡಪತ್ತರ ಸಾಧ್ಯ ಹಾಕೊಂಡು ಬಾರಿ ಪುರ್ಲುದ ರಂಗ್ ಅಲ್ಲಿ ಪಕ್ಕ ಪೌಲ ಪಾರ್ದು ಪೌಲಡ್ ಪಲ್ಟಿ ಆಗಿದ್ರೆ ಮೂಜಿ ಪಿಲಿಕುಲು ಪೌಲಡ್ ಪಲ್ಟಿ ಆಗಿದ್ರೆ ಏರ್ ಮಗ ಲಕ್ಕದಂತಿದೆ ಪೌಲ ಪಾರ್ದು ಪಲ್ಟಿ ಆಗಿದ್ರೆ ಹಾಕಲು ಸೂಪರ್ ಸೂಪರ್ ಪಾತ್ರ ಅವೇ ವೆರಿ ಗುಡ್. ಬ್ಲಾಕ್ ಟೈಗರ್ ಬ್ಯಾನಲ್ ಎಟ್ಟಾಕ್ರಿ ಮಗ ಬ್ಲಾಕ್ ಟೈಗರ್ ಬಾರಿ ಸೋಪ್ ಮಾಡ್ತಿದ್ದಾರೆ. ಮುಡಿ ಬಾರಿ ಸೋಪು ಪಾಸ್ ಮಾಡ್ತಾರೆ ಮುಡಿತಾರೆ. ನನ್ನ ಮರಕಾರದ ಬಾರಿ ಪುರ್ಲುಡು ನಮ್ಮ ಕುಡ್ಲದ ಹಾಕ್ಲಿಕ್ಕೆ ತೋಜಾದಾರೆ ದೇಪಂಡ ಕುಡ್ಲದ ಪಿಲಿ ಆನಾಗ ಮರಕಾರ ಬಾರಿ ಕಡಿಮೆ ಅವು ಉಡುಪಿಡನ್ನ ಮಾತ್ರ ಅವು ಆಗ 7 ಫೀಟದ ಮುಟ್ಟ ಕಾಡು ಪೀಠದ ಹಾಕಲು 7 ಫೀಟದ ಮುಟ್ಟ ಇಷ್ಟ ಮಾಲಿಂಗೇಶ್ವರದ ಹಾಕಲು 5 ಜಾಸ್ತಿ ಅಂಚ ಅದು ಗಲಸೇರಕು ದೇಪಂಡ ಇಗಳು ಕುಡ್ಲ ಉಡುಪಿಗಳ ಜಡ್ಮೆಂಟ್ ಹೋದಾಗ ಈಗಲೂ ಸಿಯತ್ತೆ ಆಜಿ 7 ಫೀಟದ ಮರಕಾರನ ಗಲಸೇರಕಲು ತಾಸೆ ದೋಲ್ ಸೂಪರ್ ಮಗ ವೆರಿ ಗುಡ್ ಪಾತ್ರ ತಾಸೆ ದೋಲು ಬೊಕ್ಕ ಟ್ರಂಪಿಟ್ ಶಾಯಿಲೆ ಯಾನ್ ಮನಸ್ಸು ಹೋನಾಗ ಬೊಕ್ಕಲು 5 ಜನలు ఉండಕ್ಕೆ ಅಪ್ಪ ಪಿದಾಡು ಮುಂಡಾಸ್ ಕಾಟುತ್ತೆ ಬಲಸಾರ ವೈದ್ಯನ ಆತ್ತು ಪೊರ್ಲುಡು ತಯಾರಾದ ಬೈದಾರೆ ಅದೇ ಪಂಡ ದಾದ ಗೊತ್ತುಂಡೆ ಆ ಶಿಸ್ತು ಬಕ್ಕ ನನಂತಾದ ಬಟ್ಟ ಅವ್ನು ಅಡಿಗೆದ ಕೋರಿದ್ಲೆ ಅಂಡ ಕಣ್ಣಿಗೆ ಒಂಜಿ ಐಸರದ ಬಂಜರದ ವನಸ ಬಲಸದೆ ರಾಕಲೆ ವನಸ್ ಮಾಡ್ತದೆ ಅಕಲು ಒರಿಯಾಡ್ದ ಮುಂಡಾಸ್ ಕಾಟೊಂದಿಲ್ಲ ಆ ಮಗಲು ಬಲಸುನ ಟೀಮ್ ಓಡು ಅಂಚ ಅನ್ಯನ್ಯಾನ ಬಾರಿ ಶೋಕದ ಮಗ ಈಗಲ್ಲ ದಾಸೆ ದೋಲುದಾರ ಅಂತ ಪಾತ್ರ ರಚಿ ಈಗ ಆ ಮುಲ್ಪ ಬಂದಾಗ ಆ ದೋಲು ಕೈಪು ಹೊರದೋಗ್ತಾರೆ ಕೈಪು ಬಂದುಂಡು ಆ ಕೈಪು ನೋಡಿದ ಅದ್ಭುತವಾದ ಕೊಡ್ತಾರೆ ಇರಗೊಂಜಿ ಮಲ್ಲ ಥ್ಯಾಂಕ್ಸ್ ಮಾಡೋದಿಲ್ಲ ದೋಲ್ತಾರೆ ಅವೇ ಆಯ್ತು. ಒಟ್ಟಿಗೆ ದಂಡ ಕಲಸಿದ ನೆಟ್ಟೆ ಆಗ್ತದೆ ಪರ್ಪದ ಬಿಲಿ ಬೊಕ್ಕಲ್ ನೆಟ್ಟೆ ಆಗ್ತದೆ ಒಟ್ಟು ಪನ್ಪುನಂಡ ಕೋಆರ್ಡಿನೇಷನ್ ಇಡೀ ಟೀಮ್ ಕೋಆರ್ಡಿನೇಷನ್ ನೋಡತ್ತೆ ಸೂಪರ್ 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 ಅವೇ ಬಾರಿ ಶೋಕ ಆಗ್ತದೆ. ನಿಕ್ಲಿಗೆ ದೇವರ ಎಡ್ಡೆ ಮಾಡ್ಕೊಂಡು ಎಲ್ಲ ಪ್ರಶಾಂತ್ ಕಾಮತ್ತೆ ಪ್ರಶಾಂತ್ ಕಾಮತ್ ಬಳಗ ನಿಕ್ಲಿಗೆ ಎಡ್ಡೆ ಒಂಜಿ ಭವಿಷ್ಯ ಉಂಟು ಆ ಭವಿಷ್ಯದ ಹೊರತಲ್ಲಿ ಪ್ರತಿ ವರ್ಷ ಲೆಂಕಲ ಪರ್ಪೋಗಿ ಈ ಪಿಲಿ ಪತಂಬಲಿ ಎಡ್ಡೆ ಒಂಜಿ ಚಾತುರ್ಪದ ಪಿಲಿ ಇದು ಮಾಡ್ತಾರೆ ಹಾಗೆ ಪತಂಬಲಿ ಬಂದು ರಿಕ್ವೆಸ್ಟ್ ಮಾಡ್ತಾರೆ. ಸೊಲ್ಮೇಲೆ ಕೆ ಪೇಜವರ ಬಾರಿ ಪೊರ್ಲು ಒಂಜಿ ತೀರ್ಪುಗಾರ ಅದು ಕರೆಕ್ಟ್ ಸೂಕ್ಷ್ಮ ಅಡುತ್ತುವುದು ಪ್ರತಿ ಒಂಜೆಲ್ಲ ಪೊರ್ಲುದ ತಿರ್ಲದ ಪಾತ್ರ ದೊಟ್ಟುಗು ತೆರೆಪಾದ್ಗೋರ್ನಂಚಿನ ನಮ್ಮ ತೀರ್ಪುಗಾರರು ಕೆ ಪೇಜಾವರು ಮಾಮಲ್ಲ ಜಾನಪದ ವಿದ್ವಾಂಸರಿಗರ ಜೋರ ನಂಚಿನ ತಾಟಿ ಬರಡ ಅಂಚೆನೆ ನನ್ನ ದುಂಬು ಸರಿಯಾಗಿ ನಂಚಿನ ಕಣ್ಣದ ದಿಟ್ಟಿಡು ತೂದು ಒಂತೆ ಅಂಚಿ ಇಂಚಿ ಆದಿತ್ತಿರಲ್ಲ ಅವೇನು ಸರಿಯಾದ ಪನ್ಪನಂಚಿನ ವ್ಯಕ್ತಿ ಎನ್ನ ಗುರುಕುಲು ಗೌರವಾನ್ವಿತ ಕದ್ರಿ ನವನೀತ ಶೆಟ್ರು ದಾದ ಪನ್ಪನ್ ವೇದವ್ಯಾಸ ಕಾಮತ್ಯನ ನೇತೃತ್ವದ ಒಂದು ಕಂಬಳ ಜಪ್ಪಿನ ಮೊಗರ ಕಂಬಳ ಆ ಕಂಬಳದ ಬಗ ಅವರು ಪುನಃ ಕೊಂಬುದ ಸ್ವರ ಆರಂಭಣೆ ತೋಜಿದು ಬರ್ತದೆ. ಆ ಕೊಂಬುದ ಸ್ವರನೇ ಮಾತ ಸಭೆ ಹೊರ ಆ ಪಿಲಿತ ಬಾಯಿ ಹಿಡ್ದು ಉಲಾಯಿ ಬರ್ಪಿನಂಚಿನ ಆ ತಂಡವು ಪಂಪಿನ ನಿರೀಕ್ಷೆ ಇರ್ತದೆ ಅವು ಆರಂಭ ಅವು ಅಲ್ತಿರ್ದೆ ನಿಕ್ಕೆಲ್ಲ ಟೀಮ್ದ ಅವು ಲಕ್ಕೊಂದು ಬೈದಿದ್ದವು ಒಂಜಿ ತಾಟಿ ಬಟ್ಲೆ ಅಲ್ತಿರ್ದೆ ಆರಂಭ ಉಲಾಯಿ ಬರ್ತಾರೆ
ಕೊಂಬುದ ಸ್ವರ ತುಳುನಾಡಿದ ಧ್ವಜ 5 ಬೊಕ್ಕ ನಿಕಲ್ನ ಲಾಂಛನ ಧ್ವಜ ಹಿಮ್ಮೇಳದ ಕುಲ್ಪುರ ಮುಂಡಾಸ್ ಕಟ್ಟೊಂದು ಪಲ್ಲೆಂಕಿಡ್ ಪಿಲಿತ ಮಂಡದಿ ಒಂದು ಬರ್ತಾರೆ. ನಮ್ಮ ಸ್ಪರ್ಧಾ ನಿಯಮಡ್ ಸಾಂಪ್ರದಾಯಿಕ ವಿಚಾರೆಲ್ಲ ಉಂಟು. ಸಾಂಪ್ರದಾಯಿಕ ಹುಲಿವೇಷ ತಂಡಕ್ಕೆ ಪ್ರಥಮ ಆದ್ಯತೆ ಎಂದು ಐತ ಒಟ್ಟಿಗೆ ಕ್ರಿಯಾಶೀಲತೆ ಮುಂದೆಲ್ಲ ಪರಿಗಣನೆ ಮಲ್ತೊಂದುಲ್ಲ. ಕ್ರಿಯೇಟಿವಿಟಿ, ಹೊಸತನ ನೆಕ್ಕೆ ಸ್ವಾಗತ ಖಂಡಿತವಾಗ್ಲ ಉಂಟು. ಬಹುಶಃ ಒಂದೊಂದು ಹೊಸ ಪ್ರಯತ್ನ ಪಿಲಿತ ಮಂಡ್ಯದಂಚ ಓಪನ್ ದೀವಲಿಯ ಪಂಪಿನ ಪ್ರಶ್ನೆಗೆ ಉತ್ತರ ಕೊರ್ಪಿಲೆಕ್ಕ ಐತ ಪಿರವುಡು ಪಿಲಿ ವೇಷಗೆ ಉಪಯೋಗ ಮಲ್ಪುನ 2 ಮಂಡೇನೆ ಅವೇನು ಮುಚ್ಚೊಂದು ಬೈದಾರೆ. ಐತ ಮಿತ್ತು ಕುಂಟು ಬಾಡದೆ ಅವೇನು ಪತ್ತೊಂದು ಬೈದಾರೆ. ಅಂಚಾದ ಎದುರುಡು ಸಾಂಪ್ರದಾಯಿಕವಾಯಿನ ಆ ಪಿಲಿ ಮಂಡೇನೆ ಪಲ್ಲೆಂಕಿಡಿದಿ ಒಂದು ದುಂಬು ಬತ್ತಾರೆ. ಲಟ್ಟೆ, ಆ ಲಟ್ಟೆದ ಅಲಂಕಾರ, ಆ ಲಟ್ಟೆ ಏಪ ಇತ್ತಿನಿಂದ ಕೇಂದ್ರ ದುಂಬು ಗಾಡಿಲ ಇತ್ತಿಜಿ, ಟ್ಯಾಬ್ಲೋಲ ಇತ್ತಿಜಿ, ಅಪ್ಪಗ ಸಪೇಟ್ ತೋಜೋಡು ಬಣ್ಣದ ಲಟ್ಟೆ ಹಿಡ್ಕೊಂಡು ಒಂದಿತ್ತೀನಿ. 5 ಪಕ್ಕ ವಾಹನ ಬರ್ತದೆ, 5 ಪಕ್ಕ ಟ್ರಕ್, ಆ ಟ್ರಕ್ಗೆ ಪ್ರಭಾವಳಿ ಅವೇನು ಪೂರ ಒಂಜೆಗೆ ತೋಜದು ಕೊರಿಯಲ್ಲಿ ಲಟ್ಟೆ ಪ್ರಭಾವಳಿ ಅವೇನು ತುಂಬೊಂದು ಬರ್ಪಿನಂಚಿನ ಶೈಲಿ ಅವು ಮೆರವಣಿಗೆಗಳು ಅಂಕೊಂಡು ವೇದವ್ಯಾಸ ಕಾಮತಿರ್ 25,000 ರೂಪಾಯಿದ ಬಹುಮಾನ ಪ್ರತ್ಯೇಕವಾದ ಮೆರವಣಿಗೆ ಪಂಪಿನಂಚಿನ ವಿಚಾರ ಎಲ್ಲ ದೀತೇರು. ಮೆರವಣಿಗೆಗಳ ನಿಕಲು ಗಮನ ಕೊಡ್ತಾರೆ. ಎಡ್ಡೆ ಆತಂದೆ ಅಂಚ ಮಾತೆರ್ಲ ಕೈಟ್ಲ ಜಂಡೆ ಸಾಲಾದ ಎದುರು ಅವಳು ಜಂಡೆನೆ ದೀದೆ ಸುರುಕು ನಿಕಲು ನಮಸ್ಕಾರ ಮಂದಿನ ಅವಳು ಎಡ್ಡೆ ಆತಂದೆ. ನಿರ್ದೇಶನ ಲಕ್ಕದ ತೋಜೊಂದಿತ್ತು ಧರಣಿ ಮಂಡಲ ವರ್ಮ ನಿಮಿಷ ಅಂತಾರೆ. ಐಟೆ ವೃತ್ತಾಕಾರದ ರಚನೆಲು ಬೇತೆ ಬೇತೆ ನಮ್ನೆದ ಫೋಸ್ ಸ್ಟೆಪ್ಸ್ ಫಾರ್ಮೇಶನ್ ಎಲ್ಲ ಲೆಕ್ಕ ಬಾಡದು ಪೋಯ ಮಸ್ತ್ ಜನ ವಿಡಿಯೋಗ್ರಾಫರ್ ನಕಲು ಫೋಟೋಗ್ರಾಫರ್ ನಕಲು ಉಳ್ಳೇರಿ, ಯೂಟ್ಯೂಬರ್ಸ್ ನಕಲು ಉಳ್ಳೇರಿ, ಮಾತೆಲ್ಲ ಬೆಸ್ಟ್ ಫೋಸ್ ಒಂದು ಕಾತೊಂದುಳ್ಳೇರಿ. ನಿಖಿಲ್ನ ವರ್ಮ ನಿಮಿಷದ ತಂಡಡೆ ಕಡಿಮೆ ಕಡಿಮೆ 40 ನಮ್ನೆದ ವೈವಿಧ್ಯಮಯ ಫೋಸ್ ಪಟ್ಟದೆ ಬರೇ ಹಾಕೊಂಡು ಇನ್ನು ಲೆಕ್ಕ ಜಾಸ್ತಿ ಕೊಡುತ್ತೆ ಏತುಂಡು. ಅರಾತ್ ಅಂದಾಜಿ ಮಲ್ದಿಜರು ಬಟ್ ಸುಮಾರು ಉಂಡು ಅಂದಾರು ಪನೊಂದಿಲ್ಲೇರು. ಒಂದು ಬೇತೆ ಬೇತೆ ವಾಹಿನಿ ಲೈವ್ ಆಗುಂಡು ಯೂಟ್ಯೂಬ್ ಪಕ್ಕ ತೂಲೆ 5 ಪಕ್ಕ ಒಂಜೊಂಜೆ ಲೆಕ್ಕ ಪಾಡುದು ಪೋಲೆ ಏತ್ ನಮ್ನೆದ ಫೋಸ್ ಲೇನು ಐಟ್ ಗುರುತ್ ಮಲ್ಪರ ಆಪುಂಡು ಬಂಡದು ಬಾರಿ ಬೊರ್ಲಾತ ನಾವು ಕಿನ್ನಿ ಪಿಲಿ ಮರಕಾರ ಕಟ್ಟೊಂದು ನಲ್ದಿನ ಬೊರ್ಲಾತಂಡು ಬ್ಲ್ಯಾಕ್ ಟೈಗರ್ ಪಲ್ಟಿ ಹಾಕದೆ ಪಲ್ಟಿ ಎಡ್ಡೆತ್ತಂಡು ಮುಡಿ ಹಾಕಿನ ಮುಡಿ ಹಾಕುನ ಪುರ್ಲು ಅವೇನು ನಿಕಲು ತೋಜಾಯಿನ 5 ಲೆಟ್ಟೆ ಆಗ್ತದೆ. ದಯಪಟ್ಟ ಈ ಪ್ರಾಧಾನ್ಯತೆ ಉಂಟು. 10 ಮಾರ್ಕ್ ಮುಡಿ ಹಾಕುನಿಕ್ಕೆ ಉಂಟು ಅಂಡ್ ಆ ಮುಡಿ ಹಾಕುನಿಕ್ಕೆ 10 ಮಾರ್ಕ್ ಉಂಡು ಪಡ್ಡದು ಇಡೀ ತಂಡ ಆ ಸಂದರ್ಭದ ಸುತ್ತು ಮಲ್ದಿನ ಆ ಒಂಜಿ ನೃತ್ಯದ ವ್ಯವಸ್ಥೆ, ಆ ಮುಡಿ ನೂಕೊಂದು ಬರ್ಪಿನ ಒಂಜಿ ಪ್ರದರ್ಶನ ಎಂಚ ಉಪ್ಪೋಡು ಆ ನಮ್ನೆಡೆ ಮುಡಿ ಹಾಕುನ ದೃಶ್ಯ, ಆ ದೃಶ್ಯನ ನಿರ್ಮಾಣ ಮಲ್ತಿನ ಅವು ಬಾರಿ ಪೊರ್ಲಾಂಡು ಮುಡಿ ಹಾಕದೆ ಒಕ್ಕೊಂಜಿ ಪಲ್ಟಿ ಹಾಕದ ನಲ್ತಿನ ಅರ್ನ ಉಮೇದಲ್ಲ ಮೆಚ್ಚೋಡು ಅರ್ನ ಪುದರೆಂಚನ್ನ ಮುಡಿ ಹಾಕಿನ ಅರ್ನ ರಾಹುಲ್ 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 ಕಿನ್ನಿ ಪಿಲಿ ಅನೀಶ್ ಅವಂತು ಲಕ್ಕದುಂಟು ಬ್ಲ್ಯಾಕ್ ಟೈಗರ್ ರೋಷನ್ ರೋಷ್ ರೋಷನ್ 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 ವಾವೂರು ಕುಂದಾಪುರ ಕುಂದಾಪುರ. ಸಾಮಾನ್ಯವಾದ ಬ್ಲ್ಯಾಕ್ ಟೈಗರ್ ಬಂದಾಗ ಕೆಲವರು ಎನ್ನುವ ನಮ್ಮ ಒಲ್ತಾಡಲ್ಲ ಉತ್ತರ ಭಾರತದ ಬೈದಿನ ಕುಲ ಅಂದ್ರೆ ಉತ್ತರನೇ ನಮ್ಮ ಕರಾವಳಿಯಿಂದ ಉತ್ತರ ಭಾಗ ಹಿಡಿದು ಕುಂದಾಪುರ ಹಿಡಿದು ಬೈದಿನ ಬ್ಲ್ಯಾಕ್ ಟೈಗರ್. ಪರ್ಪದ ಪಿಲಿ ವಿಷ್ಣು ವಿಷ್ಣು ವಿಶು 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 ಮಕ್ಕಳ ಪುದರ್ದಾಯ ಬಂಪೆ ಬಂಡ ನಿಖಲೆ ಪುರ ವೈಯಕ್ತಿಕ ಬಹುಮಾನಲು ಉಂಟು.
ವಿಭಾಗಕ್ಕೆ ಪಂಡ ನಿಖಿಲೆಗೆ ಬಂಡ ವಿಭಾಗ ಈ ವಿಭಾಗಗೂ ಉಂಟು, ಈ ವಿಭಾಗಕ್ಕೆ ಬಹುಮಾನಲು ಉಂಟು. ಅಪಗ ಆ ಕಿಂದಿ ಬಿಲಿ ಏರು ಬ್ಲಾಕ್ ಟೈಗರ್ ಏರು ಬಂಪಿನ ಪುದರ್ ಗೊತ್ತು ಪೂಜಿ ಅಂಚಾದ ಆ ಪುದರ್ ಗೊತ್ತ ಅವಳು ಬಂಪಿನ ಕಾರಣ ನಿಕ್ಕೆಲ್ಲ ಪರಿಚಯ ಮತ್ತೆ ಭಾರಿ ಪೂರ್ವದ ಪರ್ಫಾರ್ಮೆನ್ಸ್ ಕಾರ್ಲಡ್ದು ಬೈದಾರೆ. ಒಂದು ಉಡುಪಿ ಜಿಲ್ಲೆದ ಪಿಲಿ, ಮೂಜಿ ಜಿಲ್ಲೆದ ಪಿಲಿಕೂರು ಪಾಲ್ಪಡೆ ಒಂದುಂಟು ಈ ಪರ್ಪಾಡು. ಉಡುಪಿ, ದಕ್ಷಿಣ ಕನ್ನಡ, ಬೊಕ್ಕ ಕಾಸರಗೋಡು. ಕಾರ್ಲದ ಬೋಳದ ಪ್ರಶಾಂತ್ ಕಾಮತೆರೆ ಇರೆಗ್ಲಿಂದ ಅಭಿನಂದನೆ ಕೊರ್ಪಾದ ಇನ್ನ ಉಮೇದು ಸ್ವಲ್ಪ ಎಲ್ಲೆಲ್ಲ ಅಂಶಲೇನು ತೂಕುದು ತುಲಿತದು ಬಾರಿ ಪೊರ್ಲುದ ವಿಷಯನು ಪಂಡೇರು ನಮ್ಮ ನವನೀತ್ ಶೆಟ್ರು ಹೊರ ಜೋರಾಯಿನ ಚಪ್ಪಾಳೆ ಅಂಚನೆ ನಮ್ಮ ವೆಂಕಟೇಶ್ ಭಟ್ರು ಈ ಒಂಜಿ ಪರ್ಫಾರ್ಮೆನ್ಸ್ ಬಗ್ಗೆ ದಾದ ಪನ್ಪರ್. ಕಾರ್ಕಳ ಟೈಗರ್ಸ್ ಬೋಳ ಪ್ರಶಾಂತ್ ಕಾಮತ್ ಅಭಿಮಾನಿ ಬಳಗ ಮೊದಲು 20 ನಿಮಿಷ ಆದ ಗೇಮ್ ಉಂಟಾನಗೇನೆ ಪ್ರೇಕ್ಷಕರು ಪಂಪಿದೆ ಎಂಗುಲು ದಾಲ ಪನೊಡೊಂದುಜ್ಜಿ ಬೊಕ್ಕಲ ಪಂಪಿನ ಮೊಗಲು 20 ಪಂಡೇರೆ ಯಾನ್ ಬೊಕ್ಕಲ ಪಂಪಿನ ದಾಲ ಪಂಡ ಮೆರವಣಿಗೆ ಭಕ್ತಿ ಗೀತೆ ಸುರುಟು ಅನ್ನ ಕೊಂಬು ಬಣ್ಣಗನೆ ಹೊರ ಮೈ ರೋಮಾಂಚನ ಅಂಡೆ ಐದು ಬೆಕ್ಕ ಭಕ್ತಿ ಗೀತೆ. ಆ ಭಕ್ತಿ ಗೀತೆ ಬತ್ತಿನ ಪೊರ್ಲು ಭಾರಿ ಭಾರತ ತಾಸೆ ಡೋಲು ಕೊಂಬು ಟ್ರಂಪೆಟ್ ದಾಖಲು ಬರ್ಪಿನೇ ಒಂಜಿ ಪೊರ್ಲು ಪಿಲಿದುಲ ಹೆಚ್ಚಿಗೆ ನಿಗುಲು ಸುರುಟು ಬಂದಾಗ ನಿಗಲೆಂತು ಉಪ್ಪಿನೇ ಬಾರಿ ಒಂಜಿ ಪೊರ್ಲು ಬಾರಿ ಮಂಡಾಸ್ಕಂತ ಬಾರಿ ಕ್ರಮೋಟ್ ಬೈದಾರೆ ಬಾರಿ ಪೊರ್ಲುಡು ಉರ್ತೊಂದು ಬೈದಾರೆ ಐದಪ್ಪಿನ ಅವಡು ಭಾರತ ಹೋಗ್ಬಿಟ್ರೆ ಒಂಜಿ ನಿಮಿಷ ಅದು ಏದು ಶಿಸ್ತುಬದ್ಧ ಬಂಡು ವರ ರಪಕ್ಕ ಕಣ್ಣು ಹಂಚಿ ಪಾಡ್ಲೆ ಆ ತಾಸದೊಳಗ ಉತ್ತುದಿಲ್ಲ ಸ್ಟೈಲ್ ತಪ್ಪದು ಒಂದೇ ಲೆಕ್ಕ ಆ ತುತ್ತ ಇದ್ದ ಬಕ್ಕಾಗಲ್ಲ ಕೈ ಕಡಿದು ಶಿಸ್ತು ಸಭೆತ ಕೈ ಬಿಡಂದೆ ಕೈ ಕಡಿದು ಸಭೆತ ಶಿಸ್ತು ಅವು ಶಿಸ್ತು ಬರ್ತೀನಲ್ಲ ಖಂಡಿತ ಈಗ ಮಿಚ್ಚೊಡಿತ ಅವು ಬನ್ನಗಲಂಚನೆ ಆ ಭಾರತ ಬತ್ತೊಂದು ಪಿಲಿತ ಮಂಡಿನ ಪಲ್ಲೆಂಗಿಡ್ದಿ ಒಂದು ನವೀನ್ ಶೆಟ್ರು ಬಂದ್ಲೆಕ್ಕ ಸುರು ತೂಪಿನ ಆಂಡಲ ಐಕ ಮಹತ್ವ ಉಂಡು ಆ ಪಲ್ಲೆಂಗಿದ ಆತ ಐಕ ಮರ್ಯಾದೆ ಉಂಡು ಆ ಮಂಡೆಗೆ. ನಮ್ಮ ಮಾತ ಏನು ಊರು ಪೂಜೆ ಇದ್ದು ಊರು ಪೂಜೆ ನಾಲ್ಕದ ಲೋಬಾನ ಪಾರ್ತಿ ಇನಿ ನಾಲ್ಕದ ಕೊಡೋದು ಅಂಚೆನ ಕೊಡೋದು ದೀಪನ ಡೆಂಪೈಕ್ ಮಹತ್ವ ಉಂಡೈ. ಅದೇ ಥರ ಪಲ್ಲೆಂಗಿಡ ಕನಪಿನ ನಮ್ಮ ತೂಪಿನ ಶುರುವಾಂಡಲ್ಲ ಅವು ಕರೆಕ್ಟ್ ಬಾರಿ ಪೊರ್ಲಾತದ್ದು ಬಾರಿ ಸೋಕಾತ ಜಂಡೆ ಮಾತಿರ್ನ ಜಂಡೆ ಬೀಜ ಒಂದು ಬರ್ಪಿನ ದಂಡಿಗೆ ದಪಿಲಿ ನಾವು ಚಕ್ರ ಬಂದ್ಲೆಕ್ಕನೆ ಬಾರಿ ಒಂಜಿ ವೈವಿಧ್ಯಮಯ ಬಾರಿ ಪೊರ್ಲುಡು ಆ ಮಾತ ಪಿಲಿಕುಲ್ಲ ತುಂಬೊಂದು ಬಂದದ ಆ ದಂಡಿಗೆ ದಪಿಲಿ ಆ ಒಂದುಂಟು ಬಾರಿ ಪೊರ್ಲುಡು ಕನ್ನ ಇದ್ದಾರೆ. ಆ ಜಂಡೆ ಮಾತಾಡಿದಲ್ಲ ಇತ್ತಂಡೆ ಧರಣಿ ಮಂಡಲ ಅಪ್ಪೆ ಬಿಲಿದ ಬಾರಿ ಒಂಜಿ ಪೊರ್ಲುದ ಅಭಿನಯ ಬಾರಿ ಪೊರ್ಲುದ ಅಭಿನಯ. ಆ ಮಂಡಲ ಆ ಜನಕ್ಕೆ ಸೂಟ್ ಹಾಕೊಂಡು ಪಿಲಿಗೆ ಆ ಪಿಲಿಗೆ ಅಭಿನಯ ಎಲ್ಲ ಬಾರಿ ಪೊರ್ಲಾತನು ಮರಿ ಪಿಲಿಲ್ಲ ಈಗ ಎಡ್ಡ ಸಾತ್ ಕೊಡ್ತೋಡು ಅವು ಧರಣಿ ಮಂಡಲೋಡು ಬಾರಿ ಪೊರ್ಲುಡು ಮಾತಿರಲ್ಲ ಬಾಕಿದ ಗುಲ್ಲ ಈಗ ಒಂದು ಸಾತ್ ಕೊಟ್ಟು ಬಾರಿ ಪೊರ್ಲುಡು ಇರ್ಕೊಂಡು ಹೋಗ್ತಾರೆ. ವೈವಿಧ್ಯಮಯವಾದ ಬೇತ ನಮ್ಮನೆ ಆ ತಾಸ ಡೋಲು ಟ್ರಂಪೆಟ್ ದಾಗುಲ್ಲ ಅಂಚನೆ ಮಸ್ತ್ ಪದವಿದ್ದೀರ ಆ ಧರಣಿ ಮಂಡಲೋಡು ಈಗ ಬೇತ ನಮ್ಮನೆ ನಿಗುಲವೇನು ಅಭಿನಯ ಮಲ್ತದ್ದು ಪ್ರಸ್ತುತಿ ಮಲ್ದರ ಬಾರಿ ಪೊರ್ಲಾತಂಡು ಧರಣಿ ಮಂಡಲ 9 ನಿಮಿಷದ ಅಂದೆತ್ತೊಂದು ಧರಣಿ ಮಂಡಲದ್ದು. ಸರ್ಕಲ್ ಒಂದು ಪಲ್ಟಿ ಪಾಡೊಂದು ಕೋಪಿನ ಭಾರಿ ಪೊರ್ಲಿತ್ತು ನಾ ಧರಣಿ ಮಂಡಲೋಡು ಸರ್ಕಲ್ ಆದೊಂದು ಆ ಗ್ಯಾಪ್ಡು ಒರಿಯೇ ಪಲ್ಟಿ ಮಾಡೊಂದು ಪಾಸ ಒಂದು ಆ ಸರ್ಕಲ್ ಕೋಪಿ ನಾವು ಭಾರಿ ಪೊರ್ಲಾತನ ಒಂದು ನೆಟ್ಟ ಸುರು ಇನಿ ಭಾರಿ ಪೊರ್ಲಾತ ಅಪ್ಪೆ ಬೆಲಿತ ಪೌಲ ಆ ಧರಣಿ ಮಂಡಲ ಆಯ್ ಕೂಡ್ಲೆ ಪೌಲ ಕುಣಿತೋಡುದು ಅಪ್ಪೆ ಬೆಲಿ ಸುರುಡು ಮತ್ತದ್ದು ಪಾಟ್ನ ಒಂಜಿ ಪೌಲ ಬಾರಿ ಎಕ್ಕೆಗಾರಿಕೆ ಅವು ಬಾರಿ ತುನ್ನದ ಎಟ್ಟೆ ಎನರ್ಜೆಟಿಕ್ ಬಂದ ಬಾರಿ ಪೊರ್ಲಾತ ಮರಿಪಿಲಿತ ಪೌಲ ಅಂಚನೆ ಅಪ್ಪೆ ಬಿಲಿ ಎಂಚಂಡು ಅಂಚನೆ ಮರಿಪಿಲಿತಲ್ಲ ಪೌಲ ಬಾರಿ ಪೊರ್ಲುಡು ಬಾರ್ದು ಪೌಲ ಕುಣಿತೋಡು ಮೂಜಿ ಪಿಲಿ 4 ಪಿಲಿ ಪೂರಾ ಪಿಲಿಕುಲ್ಲ ಲಿಂಬೆ ಪುಳಿ ಕೊಟ್ಟ ಬೈದಿನ ಬಣ್ಣಗಾರಿಕೆ ಬಾರಿ ಪೊರ್ಲುಂಡು ಬಣ್ಣಗಾರಿಕೆ ಬಾರಿ ಪೊರ್ಲುಂಡು. ಬ್ಲಾಕ್ ಟೈಗರ್ದ ಕಸರತ್ತು ಬಾರಿ ಪೊರ್ಲಾತದು ನನೊಂದಿದಾದ ಬರ್ಪಿನ ಬಣ್ಣ 11 ಪಿಲಿಲ್ಲ 16 ಪಿಲಿಲ್ಲ ಅವರ ನಿಗುಲು ಅವು ಬಾರಿ ಪೊರ್ಲಾಗಿದ್ದನು ಐಕೆ ಬದಲಾಗಿತ್ತು ದ್ವಾಸ ಡೋಲ್ದಾಗ ಪೂರ ಇನ್ವಾಲ್ವ್ಮೆಂಟ್ ಬಾರಿ ಸೂಗುತ್ತದೆ ಅರ್ಥ ಮುಡಿ ಬಾರಿ ಪೊರ್ಲುಡು ಹಾಕ್ಯಾರೆ ಬಾರಿ ಕ್ರಮೌಟ್ ಈಸಿ ಪೋತುಂಡು ಅರ್ಥ ಮುಡಿ ಮರಕಾಲದ ಬಿಲ್ಲಿ 2 ಬಿಲ್ಲಿ ಆ ಎಲ್ಲೆ ಬಿಲ್ಲ ಮಲ್ಲ ಮರಕಾಲದ 2 ಬಿಲ್ಲ ಬಾರಿ ಪೊರ್ಲುಡು ಹಾಕ್ತಾರೆ. ಕಡೆಗೆ ಮುಕ್ತಾಯ ತಂಡದ ಮಾತ ಟೀಮ್ ವರ್ಕ್ ನೆಕ್ ಮೇರೆ ಬಿಗಾರು ಗೆಲ್ಲೆ ಒಂಜಿ ಏತ್ ಸಮಯ ನೀವು ಪ್ರಾಕ್ಟೀಸ್ ಮಾಡ್ತಾರೆ ಇದೊಂದು ಒಡೆ ಬೋತರ ಬಣ್ಣಕ್ಕೆ ಮುಕ್ತಾಯ ಇಲ್ಲ ಆರಂಭ ಅಲ್ಲ ಬಾರಿ ಬರುವುದ ಒಂಜಿ ಟೀಮ್ ವರ್ಕ್ ಕೊಡ್ತಾರೆ ಈಗ ನಿರ್ದೇಶನ
ಬಾರಿ ಕರೆಕ್ಟ್ ಆಗಿದ್ದನ್ನ ಮಾತ್ರ ಸಾಧ್ಯ. ನಿರ್ದೇಶನ ಬಾರಿ ಪೊರ್ಲಿತ್ತಂದ್ರೆ ಲಾಸ್ಟ್ಗೆ ಭಕ್ತಿಗೀತೆಲ್ಲ ಬಾರಿ ಪೊರ್ಲಾತನ. ಆ ಭಕ್ತಿಗೀತೆ ಕೇಂದಾಗ ಹೊರ ಅದೇ ಗಂಟ ಪೂರ ಒಂದು ಆವದಿತ್ತು ಬಾರಿ ಖುಷಿ ಇತ್ತು. ಭಕ್ತಿಗೀತೆ ಬಾರಿ ಪೊರ್ಲಾತಂದ್ರೆ ಟೋಟಲಿ ಬಂದ್ಬಿಟ್ಟು ನನ್ನ ಪರ್ಬದ ಬಿಲಿ ಬಾರಿ ಪುರ್ಲೋಟ್ ನಲ್ತೇನೆ ಬಾರಿ ಪುರ್ಲಾತಂದ್ರೆ ಈ ಕಾರ್ಕಳ ಟೈಗರ್ಸ್ ಬೋಳ ಪ್ರಶಾಂತ್ ಕುಮಾರ್ ಕಾಮತ್ ಅಭಿಮಾನಿ ಬಳಗದ ಒಂಜಿ ತಂಡಗು ಎನ್ನ ವೈಯಕ್ತಿಕ ಒಂಜಿ ಸೊಲ್ಮೇಲೊಂದು ಪಣೊಂದು ಕ್ಷಮಿ ಒಂಜಿ ನಿಮಿಷ ಮಗ ಒಂಜಿ ಬಾರಿ ಅಗತ್ಯದ ವಿಷಯ ನಾನು ಗುರ್ತು ಬಿಡಿಯಾನೆ ಅವಳು ಮೆರವಣಿಗೆ ಬಂದಾಗ ತುಳುನಾಡದ ಕೊಡಿ ಬದೊಂಬೈಕೆ ತುಳುನಾಡದ ಕೊಡಿ ಬಣ್ಣ ಬಾವುಟ ವೆರಿ ಇಂಪಾರ್ಟೆಂಟ್ ಪಂಡ ತುಳುವಪ್ಪನ ಮಟ್ಟದ ಬೆಚ್ಚೆ ಬೇಕಾದ ಪಚ್ಚೆ ಸಿಕ್ಕೆ ನಮ್ಮ ಉಡದ ಉಲೈ ಉಂಡು ಬರ್ಪಿನಕ್ಕೆ ಅವು ಸಾಕ್ಷಿ ಆಗ್ತದೆ ಹೊರಮಿತ್ತಿಗಲ್ಲೇ ತುಳುನಾಡದ ಕೊಡಿ ಹೊರಮಿತ್ತಿಗಲ್ಲೇ ಪ್ಲೀಸ್ ತುಳುನಾಡದ ಕೊಡಿಂದ ಮಲ್ತದು ವೇದಿಕದ ಮಿತ್ತು ಕನ್ನ ಉಡುಪನೊಂದು ಕೇನೋದಿಲ್ಲ ಇಜಿಜು ಉಂಡು ಮೂಲೆ ನಮ್ಮ ಸರ್ಕಾರಕ್ಕೆ ನಾವು ಮಲ್ಲ ಮನವಿ ಮಾಡ್ತದ ದಾದಾಂತ ಪಂಡ ತುಳುನು ಎನ್ಮಣಿ ಪರಿಚಯದಾಗ ಸೇರವಡು ಅಧಿಕೃತ ಭಾಷೆ ಆವಡು ಪೆಟ್ಟು ಅಂಗಾಲ ಪಡಮ್ಮ ಐಕು ಈ ಪೂರಕವಾದ ಮೊಗಲ ತುಳುನಾಡ ಕುಡಿ ಬದಬೇಕಾಯ್ತೇನೆ ಐಕು ಬಡ ಮಲ್ಲ ಸ್ವಲ್ಪ ಸಂಗೀತ ಜನಕ್ಕೆ ಈ ವಿಚಾರ ಗೊತ್ತಾವಡು మరి పొర్లుద తుಳುనాడు పుట్టినంచిన ನಮ್ಮ ಮಾತೆರ್ಲ ಪುಣ್ಯವಂತರು ಹೊರ ಜೋರಾಯಿನ ಚಪ್ಪಾಳಿ ಒಂಜಿ ಪೊರ್ಲ ಗಂಟದ ತಂಡೋಗು ರೋಹನ್ ಕೋಚ್ ದಾಲ ಪನ್ಪರೆ ಪರ್ಫಾರ್ಮೆನ್ಸ್ ದ ಬಗ್ಗೆ ನಾವು ಮುಂದುವರಿಸೋಂದು ಏತ್ ಪೊರ್ಲ ಕಾರ್ಯಕ್ರಮವನ್ನು ಕೊಡ್ತೇರೊಂದು ಮಣ್ಣಾಗ ಪ್ರತಿಯೊಂದು ತೀರ್ಪುಗಾರವೇನು ಬಾರಿ ಪೊರ್ಲುಡು ವಿಶ್ಲೇಷಣೆ ಮಲ್ದೇರ ಇನಿತ ಈ ಕಾರ್ಯಕ್ರಮದ ಭಿನ್ನಾದಿಗದ ಭಿನ್ನೇರಣ ಮಿತ್ತ ಚಾವಡಿಗೆ ಎದ್ಕೊಂಡಂಚಿನ ಸಂದರ್ಭ ನಮ್ಮಲ್ಲ ವಿಶ್ವ ಹಿಂದೂ ಪರಿಷತ್ ಅಧ್ಯಕ್ಷರು ಎಚ್ ಕೆ ಪುರುಷೋತ್ತಮರ ದಯಮಾಲ್ತದ ಮಿತ್ತ ಚಾವಡಿಗೆ ಬರಡು ಅಂಚನೆ ಗೌರವಾನ್ವಿತ ವಿಕ್ರಮ್ ಟಿವಿದ ಮಹೇಶ್ ವಿಕ್ರಮ್ ಹೆಗಡೆ ಬೆರೆಲ್ಲ ಮಿತ್ತ ಚಾವಡಿಗೆ ಮೋಕೆಡ್ ಎದುಕೊಂಡುಲ್ಲ ಗೌರವಾನ್ವಿತ ಭುಜಂಗ ಕುಲಾಲ್ರ ದಯಮಾಲ್ತಿ ವೇದಿಕೆ ಬರಡು ಅಂಚನೆ ಗೋಪಾಲ ಕುತ್ತಾರ್ ದಯಮಾಲ್ತಿ ವೇದಿಕೆ ಬರಡು ಶಿವಾನಂದ ಮೆಂಡನ್ರ್ ದಯಮಾಲ್ತಿ ವೇದಿಕೆ ಬರಡು ಜೆಡಿಎಸ್ ದ ನಾವು ಮಾತಾಡಿದ ಮೋಕೆದ ಅಕ್ಷಿತ್ ಸುವರ್ಣರ್ ದಯಮಾಲ್ತದ ವೇದಿಕೆಗೆ ಬರಡು ಯೋಗೀಶ್ ಪೈ ದಯಮಾಲ್ತದ ವೇದಿಕೆ ಬರಡು ನಮ್ಮ ಮೆಚ್ಚಿನ ಶಾಸಕರು ನಾವು ಮಾತಾಡಿದ ಮೋಕೆದ ಪ್ರೀತಿಡ್ ವೇದನ್ನೇ ಮಾತ ಗಣ್ಯಾತಿ ಗಣ್ಯರನ್ನು ಎದುಕೊಂಡರು ಅಂಚನೆ ಭರತ್ ಶೆಟ್ರ್ ಶಾಸಕರು ಭರತ್ ಶೆಟ್ರ್ ನಮ್ಮ ಒಟ್ಟಿಗೆ ಆತಾರೆ ಅರೆಲ್ಲ ವೇದಿಕೆ ಗೌರವಪೂರ್ವಕವಾದ ಎದುಕೊಳ್ಳಲ್ಲ ಹೋಟೆಲ್ ಬೊಂಬಾಯಿ ರಾಮನಾಯಕರ್ ದಯಮಾಲ್ತಿ ವೇದಿಕೆ ಬರಡು ಅಂಚನೆ ಸತೀಶ್ ರಾಮನಾಯಕ್ ದಯಮಾಲ್ತದ ವೇದಿಕೆ ಬರಡು ಅಂಚನೆ ಗೌತಮ ಕೋಡಿಕಲ್ ದಯಮಾಲ್ತದ ನಿಖಿಲ ವೇದಿಕೆ ಬರಡು ಅಂಚನೆ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಗೌರವಾಧ್ಯಕ್ಷರಾಯಂಚಿನ ಶ್ರೀಯುತ ಗಿರಿಧರ್ ಶೆಟ್ರ್ ಅಧ್ಯಕ್ಷರು ಶ್ರೀಯುತ ದಿವಾಕರ್ ಪಾಂಡೇಶ್ವರ್ ಕಾರ್ಯದರ್ಶಿ ಆಯನಂಚಿನ ಚೇತನ್ ಕಾಮತ್ ದಯಮಾಲ್ತದ ವೇದಿಕೆ ಮಿತ್ತು ಬರಡು ಪನೊಂದು ಕೇನೊಂದುಲ್ಲ ಕಾರ್ಕಳದ ಮಣ್ಣ ಕಾರ್ಮಿಕ ಪೊರ್ಲು ಸಾಂಪ್ರದಾಯಿಕತೆನ ವೇದಿಕೆ ತೋಜಾಯನಂಚಿನ ಕಾರ್ಕಳ ಟೈಗರ್ಸ್ ದಕ್ಲೆಗೆ ಜೋರಾಯನಂಚಿನ ತಾಟಿ ವರ್ಡ್ ಮಾನಾದಿಗೆನ ಸಂದೈತ ಮಲ್ಪರ ಮಾತಾ ಗಣ್ಯಾದಿ ಗಣ್ಯರು ವೇದಿಕೆಗೆ ಬರೋಂದುಲ್ಲೇರು ಜೋರಾಯನಂಚಿನ ತಾಟಿ ಬರಡು ಬೋಳ ಪ್ರಶಾಂತ್ ಕಾಮತ್ ಮಿರ್ನ ಸಾರಥ್ಯದ ತಂಡ ಕಾರ್ಕಳ ಟೈಗರ್ಸ್ ಅಂಚನೆ ತಂಡ ಅದು 2 ವರ್ಷ ಆಂಡಲ ಈ 2 ವರ್ಷ ಅಕುಲ್ ಮಲ್ತಿನ ಪುದರ್ ಮಾತ್ರ ಮಸ್ತ್ ಮಲ್ಲ ಅಂದು ಪನ್ನೋಡು ದಾಯಪಂಡ ಕಾರ್ಕಳ ಕ್ಷೇತ್ರಡ್ ಕಾರ್ಕಳ ಟೈಗರ್ಸ್ ಅಂದು ಪಂಡ ಮಾಮಲ್ಲ ಪುದರ್ ಅಕುಲು ವೇದಿಕೆಡು ಉಪಸ್ಥಿತೋಪುನಂಚಿನ ಮಾತಾ ಗಣ್ಯಾತಿ ಗಣ್ಯರು ನಮ್ಮ ತಂಡದ ಕ್ಲೇನು ಶಾಲುನು ಪಾದ್ ನೆಂಪುದ ಕಾಣಿಕೆನು ಕೊಡ್ದು ಗೌರವಿಸೋಡು ಪನೊಂದು ಕೇನೊಂದುಲ್ಲ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಅರ್ಪಣೆ ಮಲ್ಪುನೊಚ್ಚಿನ ಕುಡ್ಲದ ಪಿಲಿಪರ್ಬ 2025 ಕಾರ್ಕಳ ಟೈಗರ್ಸ್ ದ ಪರ್ಫಾರ್ಮೆನ್ಸ್ ನಮ್ಮ ತೂವೊಂದು ಬತ್ತ ಬಾರಿ ಎಡ್ಡೆ ಒಂಜಿ ಪರ್ಫಾರ್ಮೆನ್ಸ್ ಎಂದು ಬಾರಿ ಎಡ್ಡೆ ಪುಗಾರ್ತೇನು ಪಡೆತಿನಂಚಿನ ತಂಡ ಕಾರ್ಕಳ ಟೈಗರ್ಸ್ ತುಳುನಾಡದ ಸಾಂಪ್ರದಾಯಿಕ ಕಲೆ ಎಂದು ಪನ್ನಗ ಪಿಲಿವೇಷ ಆ ಪಿಲಿವೇಷನ ಬಾರಿ ಗೌಜಿ ಗರ್ದಿಡ್
ಬಾರಿ ಮೋಕೆಡೆ ನಡಪಾದು ಕೊರ್ಪುನಂಚಿನ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಅಡಿಟ್ ಕುಡ್ಲದ ಪಿಲಿ ಪರ್ಬ ರಡ್ಡ ಸಾರತ 25 ಈ ಮಾಮಲ್ಲ ಕಾರ್ಯಕ್ರಮ ಬೈದಿನಂಚಿನ ಮಾತ ಬಿನ್ನೇರಿಗೆ ಗಣ್ಯರಿಗೆ ಕುಡೋರ ರಡ್ಡಕೈ ಜೋಡಾದ ಪ್ರೀತಿದ ಸೋಲ್ ಮೇಲಿನ ಸಂದೇಹಿತ ಮಲ್ತೊಂದುಲ್ಲ ನಾವು ಮಾತಿರಲ್ಲ ಮೋಕೆದ ಗೌರವಾನ್ವಿತ ದಕ್ಷಿಣ ಕನ್ನಡ ಜಿಲ್ಲೆದ ಮಾಜಿ ಸಂಸದರ ಶ್ರೀ ನಳಿನ್ ಕುಮಾರ್ ಕಟೀಲ್ ಮೇರ್ನ ಮಾರ್ಗದರ್ಶನ ನಾವು ಮಾತಿರಲ್ಲ ಮೆಚ್ಚಿನಂಚಿನ ನಮ್ಮ ಪ್ರೀತಿಗಳ ಶಾಸಕರ ಶ್ರೀಡಿ ವೇದವ್ಯಾಸ ಕಾಮತ್ ಮೇರ್ನ ನೇತೃತ್ವ ನಡಪುನಂಚಿನ ಮಾಮಲ್ಲ ಕುಡ್ಲದ ಪಿಲಿ ಪರ್ಬ ರಡ್ಡ ಸಾರತ 25 ಬಹುಶಃ ಪ್ರತಿ ವರ್ಷಲ ಮಾರ್ನೆಮಿ ಬನ್ನಗ ಈ ಒಂಜಿ ಪಿಲಿ ಪರ್ಬ ಏಪಾದು ಮಾತೆರ್ಲ ಕಾತೊಂದು ಪರಿ ಇನಿ ಆದಿನ ಬೈದಿಂದ ದಮಲ್ತದ ನಮ್ಮ ಶಾಸಕರ ವೇದಿಕೆ ಮಿತ್ತು ಬರಡು ಪನೊಂದು ಕೇನೊಂದುಲ್ಲ. ತುಳುನಾಡದ ಒಂಜಿ ಕಲೆ ಪಿಲಿ ಏಸಗ ಈತು ಪೊರ್ಲುದ ವೇದಿಕೆನ ನಿರ್ಮಾಣ ಮಲ್ದಿನಕುಲು ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದಕುಲು ಬಾರಿ ಒಂಜಿ ಪೊರ್ಲುದ ಭವ್ಯ ವೇದಿಕೆ ಅವೇ ಏತು ಜನ ಬತ್ತಂಡಲ ಬಾರಿ ಪೊರ್ಲುಡು ಕುಲೋಂದು ತೂಪುನಂಚಿನ ಆಸನದ ವ್ಯವಸ್ಥೆ ಇಲ್ಲ ಮಲ್ದಿರು ಬಾವಂಜಿ ವ್ಯವಸ್ಥಿತ ರೂಪುಡು ಕಾರ್ಯಕ್ರಮ ಆಯೋಜನೆ ಮಲ್ದಿರು ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದಕುಲು ಅಂಚನೆ ನಮ್ಮ ಗೌರವಾಧ್ಯಕ್ಷರಾಯನಚಿನ ಗಿರಿಧರ ಶೆಟ್ರ್ ಒಂಜಿ ತಂಡನ ನೆನಪಿನ ಕಾಣಿಕೆಯನ್ನು ಕೊಡ್ದು ಗೌರವಿಸುವಂದುಲ್ಲರು ಬಾರಿ ಒಂಜಿ ಪೊರ್ಲುದ ಕ್ಷಣ ಬಾರಿ ಪೊರ್ಲುದ ಪ್ರದರ್ಶನ ಕೊಡ್ದು ಇತ್ತ ಒಂಜಿ ಗೌರವನ ದೆತ್ತೊನಚಿನ ಪೊರ್ತು ಪ್ರತಿ ಒಂಜಿ ಪಿಲಿಕಲ ಶಾಲನ್ನು ಪಾರ್ದು ಒಂಜಿ ಗೌರವನು ಕೊರ್ಪುನಂಚಿನ ಪೊರ್ಲುದ ಕ್ಷಣ ಎಂದು ದಾಯಂದು ಪಂಡ ಒಂಜಿ ಪ್ರದರ್ಶನ ಅಂದು ಪಂಡ ಆಯ್ತು ಒರಿ ಅನ್ನಲ್ಲ ಒಂಜಿ ಪರ್ಫಾರ್ಮೆನ್ಸ್ ಮಸ್ತ್ ಮುಖ್ಯ ಅಂಚಿನ ಪೊರ್ಲುದ ಒಂಜಿ ಪ್ರದರ್ಶನ ನಮ್ಮ ಕಾರ್ಕಳ ಟೈಗರ್ಸ್ ಇತ್ತಾತೆ ಕೊಡ್ತೇರು. ಎಸ್ ಸೊ ನಮ್ಮ ಭರತ್ ಶೆಟ್ರು ಬಂದು ರಿಯಲ್ ಪಿಲಿ ಕೊಂಜಿ ಶಾಲ್ ಪಾಡೋಡು ಸೊ ನಮ್ಮ ಶಾಸಕರು ಈತೊಂಜಿ ಪೊರ್ಲುದ ಕಾರ್ಯಕ್ರಮನ ಆಯೋಜನೆ ಮಲ್ದಿರ ಅರ್ನ ಒಂಜಿ ನೇತೃತ್ವಡ್ ಪ್ರತಿ ವರ್ಷ ಇಂದು 4ನೇ ವರ್ಷ ಪಿಲಿ ಪರ್ಬದ ಒಂಜಿ ಪೊರ್ಲುದ ಸ್ಪರ್ಧಾಕೂಟ ಆ ಒಂದುಂಡು. ಮೂಲೊಂಜಿ ರಿಯಲ್ ಪಿಲಿ ತೊಟ್ಟುಗು ಒಂಜಿ ಕಿನ್ನಿ ಪಿಲಿ ಉಂಡು ಆರ್ಯ ಅಂದು ಬಣದು ತಂಡದ ರತ್ ಶೆಟ್ರ ಮೇರೆ ಆಡಿಯನ್ಸ್ ಇತ್ತಿನ ವೇದಿಕೆಗೆ ಎತ್ತೀನಿ ಆರ್ಯ ಪನ್ಪಿನಂಚಿನ ಪುದರ್ದ ಪಿಲಿ ಇರ್ನ ಪುದರ್ ಆದಿ ಅಂತ ಗೊತ್ತಾಂಡಿ 8ನೇ ಕ್ಲಾಸ್ UKG ಪಿಲಿ ಜೋರಾಯನಂಚಿನ ತಾಟಿ ಬರಡು ಆರ್ಯ ಮೇರೆಗೆ ಆರ್ಯ ಪಿಲಿ ಪಂಡ ಬಾರಿ ಇಷ್ಟ ನೇರೆಗೆ ಅಂದ ಮಲ್ಲ ಪಿಲಿ ಕಿನ್ನಿ ಪಿಲಿ ಗೊಂಜಿ ತಾಟಿ ಅಂಚನೆ ಶಾಲ್ ಪಾಡ ಹಾಕೊಂಡು ವೇದನ್ನ ಭರತನ್ನ ನಮಕ್ ಈ ಕಿನ್ನಿ ಪುಲಿಕಲೆ ಅಂತೂನ ಖುಷಿಯಾಪನ ವಿಚಾರ ದಾದ ಅಂದು ಪಂಡ ನಮ್ಮ ಒಂಜಿ ನನ್ನ ದುಂಬುಗು ಬರ್ಪನಂಚಿನ ಪೀಳಿಗೆಗ ನಮ್ಮ ಸಂಸ್ಕೃತಿ ಆಚಾರ ವಿಚಾರಲು ಈತು ಪೊರ್ಲುಡು ತೆರೆದಂಡು ಅಕುಲವೆನ್ನು ಮುಂದುವರಿಸೋ ಒಂದು ಪೋಪೆರು ಪನ್ಪುರ ನಮ್ಮ ಮಾತೆಗ್ಲ ಒಂಜಿ ಖುಷಿತ ವಿಚಾರ ಮಾತ ಅಪ್ಪಮ್ಮ ಗೊರ ಜೋರಾಯನ ಚೊಪ್ಪಾಳನ್ ಕೊಡು ಅಂಚನೆ ಇಂಚಿತ್ತಿನ ವೇದಿಕೆని ಕೊರ್ನಂಚಿನ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದಕ್ಲೆಗ್ಲ ದಾಯಂದು ಪಂಡ ಇಂಚಿತ್ತಿನ ವೇದಿಕೆ ಜೋಕ್ಲೆಗ್ ನಲ್ಲಾತು ಉಮೇದನ ಕೊರ್ಪುಂಡು ಪನೊಂದು ನಮ್ಮ ಒಟ್ಟಿಗೆ ಉತ್ತರ ವಿಧಾನಸಭಾ ಕ್ಷೇತ್ರದ ಶಾಸಕರಾಯನಂಚಿನ ಭರತ್ ಶೆಟ್ರುಲೇರ್ ಕಾರ್ಯಕ್ರಮ ಉದ್ದೇಶಿಸದು ಒಂಜಿ ರಡ್ಡ್ ಪಾತೆರಡು ಪನೊಂದು ಕೇನೊಂದಿಲ್ಲ. ಪಿಲಿ ಪರ್ಬ 2025 ಸೀಸನ್ 4ನೇ ಟೊಲ್ಲ ಬಹುಶಃ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಅಂಚನೆ ನಳಿನ್ ಕುಮಾರ್ ಕಟೀಲನ ಮಾರ್ಗದರ್ಶನ ನಮ್ಮ ಶಾಸಕರಾಯನ ವೇದವ್ಯಾಸ ಕಾಮತರ ನೇತೃತ್ವ ವಾ ಪಿಲಿಡ್ಲ ಕಮ್ಮಿದ ಪಿಲಿ ಹತ್ತೊಂದು ಒಂದು ಎಡ್ಡೆ ಪಿಲಿ ಕೊಡ್ಲದ ಆರೊಂಜಿ ಎಡ್ಡೆ ಒಂಜಿ ವೇದಿಕೆ ಮಲ್ತು ಕೊಡ್ತೇವೆ ಈ ಪಿಲಿಗೊಬ್ಬು ನಮ್ಮ ಮಣ್ಣದ ಸಾಂಸ್ಕೃತಿಕ ಕಲೆ ಐಕೊಂಜಿ
ರಾಜ್ಯ ಮಾತ್ರ ಇತ್ತ ಅಂತಾರಾಷ್ಟ್ರೀಯ ಮಟ್ಟದ ಈ ಒಂಜಿ ಪಿಲಿಪರ್ಬ ಪನ್ಪುನಂಚಿನ ವ್ಯವಸ್ಥೆದಾದ ಮಲ್ತದೇರು ಒಂಜಿ ಪುದರ್ ಮಲ್ತದಂಡು ಅಂಚ ಇಡೀ ನಮ್ಮ ತುಳುನಾಡದ ಮಾತನ್ನ ಪರವಾದ್ಲ ಈ ಒಂಜಿ ಕಲೆಗೊಂಜಿ ಈ ಒಂಜಿ ವೇದಿಕೆ ಮಲ್ತು ಕೊರ್ನಿಕ್ಕು ವೇದವ್ಯಾಸ ಕಾಮತ್ ಮತ್ತು ಅರ್ನಾಥ್ ಇಡೀ ತಂಡಗ ಧನ್ಯವಾದ ಪನ್ನೊಂದು ಮಾತಾಡ್ಲಿಕ್ಕೆ ಎಡ್ಡೆ ಅವಡು ಪನ್ನೊಂದೇನ ಪಾತ್ರ ಮುಗಿಪ ಭಾರತ್ ಮಾತಕ್ಕೆ ಜೈ. ವಿಶ್ವ ಹಿಂದೂ ಪರಿಷತ್ದ ಜಿಲ್ಲಾಧ್ಯಕ್ಷರು ಒಂಜಿ ರೆಡ್ಡು ಪಾತ್ರೆಡು ಅಂದು ಕೇನೊಂದುಲ್ಲ. ಪಿಲಿಪರ್ಬ ನೆತ ಪಿರವುಡು ರಾತ್ರಿ ಪಗಲಿ ಕೆಲಸ ಮಂತಿನ ಚುರುಕಾದ ಜವಾನಿಯರಿಗೆ ಅಭಿನಂದನೆಯನ್ನು ಸಲ್ಲಿಸವೊಂದು ನಳಿನ್ ಕುಮಾರ್ ಕಟೀಲ್ ಮೇರ್ನ ಮಾರ್ಗದರ್ಶನ ಚಾಣಕ್ಯ ಏರಿಂದ ಕೇಂಡ ವೇದವ್ಯಾಸರು ಉವೇ ಒಂಜಿ ವಿಷಯ ಕೈಪಾಡಿಯರಂಡ ಅವು ಅರ್ಧೋಡು ಉಂತವನ್ನು ಜನ ಹತ್ತಾರು ಪರಿಪೂರ್ಣವಾದ ನಿರಂತರ 4 ವರ್ಷಡು ಇಂಚಿ ಈ ಪಿಲಿಪರ್ಬಣ ಆಯೋಜನೆ ಮಂತೊಂದು ಒಂಜಿ ತಂಡನ ಕಟ್ಟೊಂದು ಆ ಮುಖೇನ ಆ ಕಾರ್ಯಕ್ರಮವನ್ನು ಬಾರಿ ಯಶಸ್ವಿಯಾದ ಮಾಡ್ತಿದ್ದೇವೆ. ಅಕ್ಲೆಗ್ ಮಾತೆರೆಗಳ ಅಭಿನಂದನೆ ಸಲ್ಲಿಸವೊಂದು ಇನಿ ನಮ್ಮ ಸ್ಟೇಜಿದ ಮಿತ್ತಿನ ಕಾರ್ಕಲ ಪಂಡ ಸಾಂಸ್ಕೃತಿಕ ಒಂಜಿ ಪುದರ್ ಪೋಯಿನ ಜಾಗ ಅಕ್ಲು ಇಡೇಗೆ ಬರ್ತದೆ. ಈ ಚಾವಡಿದ ಮಿತ್ತಿ ಆ ಪ್ರದರ್ಶನ ಮಂದಿನ ನಿಖಲೆಗಳ ಅಭಿನಂದನೆಯನ್ನು ಸಲ್ಲಿಸವೊಂದು ವೇದಿಕೆದ ಮಿತ್ತಿನ ಮಾತೆರೆಗಳ ಅಭಿನಂದನೆ ಸಲ್ಲಿಸವೊಂದು ಎನ್ನ ಪಾತ್ರ ಮುಗಿಪುವೆ. ಭಾರತ್ ಮಾತಾ ಕಿ ಜೈ. ಬಾರಿ ಪುರುಡು ಪುರುಷೋತ್ತಮ ಮೊನ್ನೆ ಬಲ್ಲ ಕಣೆ ಚಾಣಕ್ಯ ವೇದಿಕೆ ಉಳ್ಳೇರು ವೇದವ್ಯಾಸ ಅಣ್ಣನ ಪುದರ್ಕೇನ್ನಗನೆ ಇಟ್ಟು ವೇದ ಎಲ್ಲ ಉಂಡು ವ್ಯಾಸ ಎಲ್ಲ ಉಳ್ಳೇರು ಅಂಚಿನ ಪುಣ್ಯದ ಕಾರ್ಯಕ್ರಮ ಒಂದು ಬಡ ತಪ್ಪಾಬುಜಿ ಅನ್ನ ಮಾತೆರ್ಲ ಒಟ್ಟಾದ ಒಂಜಿ ಭಾವಚಿತ್ರ ಜೊತೆಯಾಗ ಬಾರಿ ಪುರುಡು ಎದುರು ವೇಷದ ಪಿಲಿಕುಲು ಪಿರೌಡು ನಿಜ ಪಿಲಿಕುಲು ಒಂದು ದೆಪ್ಪುನಂಚಿನ ಈ ಚಿತ್ರ ಜೀವನದ ಪೊರ್ಲಕ್ಷಣ ನಮ್ಮ ಏಪಲ ಕ್ಯಾಮರಾ ಕಂಡು ಕ್ಯಾಪ್ಚರ್ ಮಲ್ಪೊಡ್ಗೆ ಅಂದು ಪಂಡ ನನ್ನ ಒಂತೆ ವರ್ಷ ಪೋನಾಗ ಈ ಫೋಟೋ ದಿದ್ನಾಗ ಈ ದಿನ ನಮಕು ನೆನಪುಗು ಬರ್ಪಡು ಬಾರಿ ಒಂಜಿ ಪೊರ್ಲುದ ಕ್ಷಣಕ್ಕೆ ನಮ್ಮ ಸಾಕ್ಷಿ ಆವೊಂದುಲ್ಲ. ಈತನೆಟ ಎದುರುತು ಒಂದಿತ್ತಿನ ಮಾತಾ ಪಿಲಿಕುಲು ತಿರ್ತುತು ಒಂದುಲ್ಲ ದಾಯ ಗೊತ್ತುಂಡೆ ಈ ಸಂದರ್ಭನ ಪಟ್ಟ ಪಂದ ಕ್ಯಾಪ್ಚರ್ ಮಲ್ತದು ಫ್ರೇಮ್ ಮಲ್ತದು ಆಲ್ರೆಡಿ ಫೋಟೋ ಅಕ್ಲ ಕೈಟುಂಡು ಅಂಚಾದ ಅಕ್ಲ ಮಾತ ಅಕ್ಲಕ್ಲಿ ನಾಡು ನೆಟ್ಟು ಬಿಸಿ ಉಳ್ಳೇರು ನನ್ನ ಬಾರಿ ಬರುದ ಕಾರ್ಯಕ್ರಮ ಕೊರನಂಚಿನ ನಿಕ್ಲೆ ಕೊಡೋರ ಮೋಕೆದ ಸೋಲ್ ಮೇಲೆ ಮಾತ ಅತಿಥಿಲು ದುಂಬರಡು ಫೋಟೋಕು ಜೊತೆ ಆಗ ಅಂಚನೆ ಶ್ರೀಯುತ ಗಿರಿಧರ್ ಶೆಟ್ರು ಅಂಚನೆ ದಿವಾಕರ್ ಸರ್ ದಯಮಲ್ತಿದ್ ನಮ್ಮ ವೇದಿಕೆಗೆ ಉಪಸ್ಥಿತ ಉಪನಚಿನ ಅತಿಥಿ ನಕ್ಲೆಗ್ ನೆಂಪುದ ಕಾಣಿಕೆಯನ್ನು ಕೊಡ್ದು ಗೌರವಿಸೋಡು ಪನ್ನೊಂದಕ್ಕೆ ಏನೊಂದಿಲ್ಲ. ಆ ಒಂಜಿ ನೆಂಪುದ ಕಾಣಿಕೆದ ಒಟ್ಟಿಗೆ ನಿಕಲ ಮಾತ್ರಲ್ಲ ಜೋರಾಯಿನ ಚಪ್ಪಾಳದ ಒಂಜಿ ಗೌರವಲ ಬರೋಡು ವೇದಿಕೆದ ಮಿತ್ ಉಪನಂಚಿನ ಮಾತ ಅತಿಥಿ ನಕ್ಲೆಗ್ ಕಲೆಗ್ ಬೆಲೆನು ಕೊಡ್ದು ಇದು ಪೊರ್ಲುದ ಕಾರ್ಯಕ್ರಮಕ್ಕೆ ಅತಿಥಿ ನಕಲು ಬೈದರು. ಶ್ರೀಯುತ ಭರತ್ ಶೆಟ್ರಗೊರ ಜೋರಾಯಿನ ಚಿನ್ನ ಚಪ್ಪಾಳೆ. ಭರತ್ ಶೆಟ್ರ್ ಪುರುಷೋತ್ತಮ್ ಮನ್ನೆ ವಿಕ್ರಮ್ ಸರ್ ಅಕ್ಷತ್ ಅಂಚನೆ ಮಾತ ವೇದಿಕೆ ಅಂಚನ ಬೆಣ್ಣೆರಗ ಗಣ್ಯರಗ ಕೊಡರ ಸೊಲ್ ಮೇಲೆ ಕುಡೂರ ವೇದಿಕೆ ಮಿತ್ತು ಉಪನಚಿನ ಮಾತಾ ಅತಿಥಿ ನಕ್ಲೆಗೆ ಎಂಕ್ಲು ಮೋಕೆಡು ಸೊಲ್ಮೆ ಸಂದ ಒಂದುಲ್ಲ. ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಅರ್ಪಣೆ ಮಲ್ಪುನಚಿನ ಕುಡ್ಲದ ಪಿಲಿಪರ್ಬ 2025 ಬಾರಿ ಒಂಜಿ ಗರ್ತಿಡು ಆ ಒಂದುಂಡು ನನಲಾತ್ ತಂಡುಲು ವೇದಿಕೆ ಮಿತ್ತು ಬತ್ತದ ಸ್ಪರ್ಧಾ ಕೂಟಡು ಭಾಗವಹಿಸರೆ ಉಂಡು. ನಮ್ಮ ಶಾಸಕರ್ನ ಒಂಜಿ ಕುಶಿತ ವಿಚಾರದಾದ ಅಂದು ಪಂಡ ಪ್ರತಿ ಒರಿಯಾಗ್ಲ ಒಂಜಿ ಇಂಪಾರ್ಟೆನ್ಸ್ ಕೊರ್ಪುನಂಚಿನ ಅರ್ನ ಒಂಜಿ ಬಾರಿ ಪೊರ್ಲುದ ಗುಣ ದಮಲ್ತದ ಶಾಲ್ ಅತಿಥಿ ನಕ್ಲೆಗ್ ವೇದಿಕೆ ಮೇಲೆ ಕನ್ನಡ ಪನ್ನೊಂದಕ್ಕೆ ಏನೊಂದು ಇಲ್ಲ. ಕಡೋರ ವೇದಿಕೆ ಮಿತ್ತು ಉಪನಚಿನ ಮಾತಾ ಅತಿಥಿ ನಕ್ಲೆಗ್ ಎಂಕ್ಲು ಸೊಲ್ಮೆ ಸಂದ ಒಂದುಲ್ಲ. ಪಿಲಿಪರ್ಬದ 4ನೇ ಎಸಲ್ಡ್ ನಮ್ಮ ಮಾತೆರ್ಲ ಉಲ್ಲ
ಒಂಜಿ ಕ್ಷಣನ್ ನಮ್ಮ ಕ್ಯಾಮರಾ ಕನ್ನಡ ಕ್ಯಾಪ್ಚರ್ ಮಲ್ಪೊಡು. ಅಂಚನೆ ಗೌರವ ಕೊರ್ರಂಚಿನ ಶ್ರೀಯುತ ಗಿರ್ಧರ್ ಶೆಟ್ರ್ ಅಂಚನೆ ದಿವಾಕರಣ್ಣಗ ಎಂಕುಲು ಸೊಲ್ಮೆ ಸಂದಾವುದಿಲ್ಲ. ಕಾರ್ಕಳ ಟೈಗರ್ಸ್ ದಯಮಲ್ತದು ಉಂತೋಡು ಒಂಜ 5 ನಿಮಿಷ ಮಾತ ಮಾನಾದಿಗೆನ ಸ್ವೀಕಾರ ಮಲ್ತಿನಂಚಿನ ಗಣ್ಯರಿಗೆ ಸೊಲ್ಮೈಲೆ ಅಂಚನೆ ಇತ್ತ ವೇದಿಕೆಡ ಮಿತ್ತು ನಮ್ಮ ಲೆಪ್ಪುನಂಚಿನ ಇತ್ತ ವೇದಿಕೆಡ ಮಿತ್ತು ನಮ್ಮ ಶ್ರೀಯುತ ಡಾಕ್ಟರ್ ಮಹರ್ಷಿ ಆನಂದ್ ಗುರುಜಿ ಮರೇನು ಮೋಕೆಡು ಎದುಕೊಂಡ್ರೆ ಇಲ್ಲ. ಇಡೀ ಕರ್ನಾಟಕದಲ್ಲಿ ಬೆಳಿಗ್ಗೆ ಪ್ರತಿಯೊಂದು ಮನೆಯಲ್ಲೂ ಅವರ ಮಹರ್ಷಿ ವಾಣಿಯನ್ನ ಕೇಳಿ ದಿನ ಶುರುವಾಗುತ್ತೆ. ನಿಮ್ಮೆಲ್ಲರ ಜೋರಾದಂತ ಚಪ್ಪಾಳೆಯ ಮುಖೇನ ನಾವು ಪ್ರೀತಿಪೂರ್ವಕವಾಗಿ ವೇದಿಕೆಗೆ ಬರಮಾಡಿಕೊಳ್ತಾ ಇದ್ದೇವೆ ಡಾಕ್ಟರ್ ಶ್ರೀ ಮಹರ್ಷಿ ಆನಂದ ಗುರುಜಿಯವರನ್ನ ಸೇರಿದಂತ ಎಲ್ಲರೂ ಜೋರಾದಂತ ಗುರು ಬ್ರಹ್ಮ ಗುರು ವಿಷ್ಣು ಗುರುದೇವೋ ಮಹೇಶ್ವರ ಗುರು ಸಾಕ್ಷಾತ್ ಪರಬ್ರಹ್ಮ ತಸ್ಮೈ ಶ್ರೀ ಗುರುವೇ ನಮಃ ಅನ್ನುವಂತ ಮಾತಿಗೆ ಅರ್ಥರೂಪವಾಗಿ ಜ್ಞಾನದ ಕಡಲಲ್ಲಿ ನಮ್ಮನ್ನ ತೇಲಿಸಿ ಸುಜ್ಞಾನದ ಮಾತೆಂಬಂತ ಮುತ್ತನ್ನ ಸಮರ್ಪಿಸುವಂತಹ ನಮ್ಮ ನಿಮ್ಮೆಲ್ಲರ ಗುರುಜಿ ಮಹಾಶ್ರೀ ಆನಂದ ಗುರುಜಿ ಅವರನ್ನ ಚಪ್ಪಾಳೆಯೊಂದಿಗೆ ವೇದಿಕೆಗೆ ಆಮಂತ್ರಿಸೋಣ. ಇಡೀ ಕರ್ನಾಟಕದಲ್ಲಿ ಅತ್ಯಂತ ಉನ್ನತ ಕ್ಷೇತ್ರದಲ್ಲಿ ಇರುವಂತಹ ಒಂದು ದೊಡ್ಡ ಹೆಸರು ಆನಂದ ಗುರೂಜಿಗಳದು. ಇವತ್ತು ನಮ್ಮ ತುಳುನಾಡಿಗೆ ಇವರು ಆಗಮಿಸಿದ್ದಾರೆ. ಈ ಒಂದು ಕಾರ್ಯಕ್ರಮ ಕುಡ್ಲದ ಪಿಲಿ ಪರ್ವ 2025 ಭವ್ಯ ವೇದಿಕೆಯನ್ನು ಅವರು ಅಲಂಕರಿಸಲಿಕ್ಕಿದ್ದಾರೆ. ಬಹಳ ಒಂದು ಅದ್ಭುತವಾದಂತಹ ಕ್ಷಣ. ಈ ಒಂದು ಅದ್ಭುತವಾದಂತಹ ಕ್ಷಣಕ್ಕೆ ನಾವೆಲ್ಲರೂ ಸಾಕ್ಷಿ ಆಗ್ತಾ ಇದ್ದೇವೆ. ಅವರನ್ನ ವೇದಿಕೆಗೆ ಪ್ರೀತಿಯಿಂದ ನಮ್ಮೆಲ್ಲರ ನೆಚ್ಚಿನ ಶಾಸಕರು ಶ್ರೀ ಡಿ ವೇದವ್ಯಾಸ ಕಾಮತ್ರು ಕರ್ತರ್ತಾ ಇದ್ದಾರೆ ನೋಡಿ. ಹಾಗೆ ಈ ಒಂದು ಕ್ಷಣ ನೀವು ನೋಡಬಹುದು ಗುರೂಜಿ ಅವರ ಕೈಯಲ್ಲಿ ನಮ್ಮ ತುಳುನಾಡಿನ ಕಿನ್ನಿಪಿಲಿಯನ್ನ ನೀವು ನೋಡಬಹುದು. ಇದು ನಮ್ಮ ಭವಿಷ್ಯ ಎಷ್ಟು ಒಂದು ಅದ್ಭುತವಾಗಿ ನಮ್ಮ ಕಲೆಯನ್ನು ಉಳಿಸಿಕೊಂಡು ಹೋಗುತ್ತೆ ಅನ್ನೋದನ್ನ ಸೂಚಿಸುತ್ತದೆ. ನಾವೆಲ್ಲ ನೋಡಿ ಮೆಚ್ಚಿ ಅವರ ಗುರುವಾಣಿಯನ್ನ ಆಲಿಸಿದಂತಹ ಭಕ್ತರೇ ಸೇರಿ ಇವತ್ತಿನ ಕಾರ್ಯಕ್ರಮಕ್ಕೆ ಪ್ರೀತಿಯ ಕರೆಗೆ ಹೋಗೊಟ್ಟು ಬಂದಿರುವಂತಹ ಆನಂದ ಗುರುಜಿಗಳನ್ನ ಅತ್ಯಂತ ಪ್ರೀತಿಯಿಂದ ಆನಂದ ಪೂರ್ವಕವಾಗಿ ವೇದಿಕೆಗೆ ಕರೆತರುವಂತಹ ಸಮಯ. ನಮ್ಮ ಪ್ರೀತಿಯ ಶಾಸಕರು ವೇದವ್ಯಾಸ ಕಾಮತ್ರು ಅವರನ್ನ ವೇದಿಕೆಗೆ ಕರೆತಾ ಇರ್ತಾರೆ. ತುಳುನಾಡಿನ ಚಪ್ಪಾಳೆ ಏನು ಅಂತ ಹೇಳಿ ತೋರಿಸುವಂತಹ ಸಮಯ. ನಮ್ಮೆಲ್ಲರ ಚಪ್ಪಾಳೆಯೊಂದಿಗೆ ಗುರುಗಳನ್ನ ವೇದಿಕೆಗೆ ಆಮಂತ್ರಿಸೋಣ. ನಮ್ಮ ತುಳುನಾಡದಕ್ಕೂ ಒಂಜಿ ಅತಿಥಿ ನಕ್ಲಿಗೆ ಕೊರ್ಪುನ ಒಂಜಿ ಪ್ರಾಮುಖ್ಯತೆ ಬೇತನೆ ಐತ ಆ ದೂರದ ಬೆಂಗಳೂರು ನಮ್ಮ ಒಂಜಿ ಕಾರ್ಯಕ್ರಮಕ್ಕೂ ಬೈದರು ಸೇರ್ದಿನ ಮಾತೆಲ್ಲ ದಯಮಲ್ತದು ಜೋರಾಯಿನ ಚಪ್ಪಾಳೆನು ಕೊಡ್ದು ಗೌರವಿಸೋಡು ಅನ್ನೋದಕ್ಕೆ ಏನೋದಿಲ್ಲ. ಅಂಚನೆ ನಮ್ಮ ಉತ್ತರ ವಿಧಾನಸಭಾ ಕ್ಷೇತ್ರದ ಶಾಸಕರಾಯನಂಚಿನ ಶ್ರೀಯುತ ಭರತ್ ಶೆಟ್ರ್ ದಮಲ್ತದ ಕುಡರ ವೇದಿಕೆಗೆ ಬರೋಡು ಅನ್ನೊಂದು ಕೇನೊಂದಿಲ್ಲ. ಕರ್ನಾಟಕದಲ್ಲಿ ಬೆಳಿಗ್ಗೆ ಎಲ್ಲರೂ ಮಹರ್ಷಿ ವಾಣಿಗೋಸ್ಕರ ಕಾಯ್ತಾ ಇರ್ತಾರೆ. ಬಹಳ ಅದ್ಭುತವಾದಂತಹ ಒಂದು ಕಾರ್ಯಕ್ರಮ. ಇಡೀ ಕರ್ನಾಟಕದಲ್ಲಿ ಚಿರಪರಿಚಿತರು ಆನಂದ್ ಗುರೂಜಿ ಅವರು ಇವತ್ತು ಈ ಒಂದು ಕಾರ್ಯಕ್ರಮಕ್ಕೆ ಬಂದು ಈ ಒಂದು ವೇದಿಕೆಯನ್ನು ಅಲಂಕರಿಸಿದ್ದು ನಿಜವಾಗಿಯೂ ನಮ್ಮೆಲ್ಲರಿಗೂ ಒಂದು ಖುಷಿಯ ವಿಚಾರ. ಇತ್ತ ಸೇರ್ದಿನ ಮಾತು ಬೆನ್ನೆಲ್ಲ ಜೋರಾಯಿನ ಚಪ್ಪಾಳೆನ ಡಾಕ್ಟರ್ ಶ್ರೀ ಮಹರ್ಷಿ ಆನಂದ ಗುರೂಜಿ ಅವರಿಗೆ ಕೊಡಬೇಕು ಅಂತ ಕೇಳ್ಕೊಳ್ತಾ ಇದ್ದೇವೆ. ಗುರೂಜಿ ಅವರೇ, ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದಂತಹ ಸ್ವಾಗತ ನಿಮ್ಗೆ. ಅತ್ಯಂತ ಪ್ರೀತಿಯಿಂದ ನಮ್ಮ ಕಾರ್ಯಕ್ರಮಕ್ಕೆ ಬಂದಿರಿ ತಾವು. ವಿನಮ್ರ ಪೂರ್ವಕವಾಗಿ ಎಲ್ಲರ ತುಳುನಾಡಿನ ಆಸ್ತಿಗಳಾಗಿರುವಂತ ಇವರೆಲ್ಲರ ಪರವಾಗಿ ತಮ್ಮನ್ನ ಪ್ರೀತಿಯಿಂದ ಸ್ವಾಗತಿಸ್ತಾ ಇದ್ದಾವೆ. ನವರಾತ್ರಿಯ ಪರ್ವ ಕಾಲದಲ್ಲಿ ನಾವಿದ್ದೀವಿ. ಗುರುಗಳ ಆಗಮನದಿಂದ ನಮ್ಮೆಲ್ಲರ ಮನಸ್ಸು
ಇವೆಲ್ಲವೂ ಸುಂದರವಾದಂತಹ ಕ್ಷಣಗಳಿನಲ್ಲಿ ತೇಲಾಡ್ತಾ ಇದೆ ಗುರುಗಳೇ. ತಮ್ಮ ಅಮೃತದ ಮುತ್ತಿನ ಮಾತಿಗಾಗಿ ವೇದಿಕೆ ಮತ್ತೊಮ್ಮೆ ಜೋರಾಗಿರುವಂತಹ ಚಪ್ಪಾಳೆ ಬರಲಿ. ನೀವು ಮೆಚ್ಚಿರುವಂತಹ ಆನಂದ ಗುರೂಜಿ. ಶ್ರೀ ಗುರುಭ್ಯೋ ನಮಃ. ಹರಿ ಓಂ. ಶುಕ್ಲಾಂ ವರದರಂ ವಿಷ್ಣುಂ ಶಶಿವರ್ಣಂ ಚತುರ್ಭುಜಂ ಪ್ರಸನ್ನವದನಂ ಧ್ಯಾಯೇ ಸರ್ವವಿಘ್ನೋಪಶಾಂತಯೇ. ಗುರುಬ್ರಹ್ಮ ಗುರುವಿಷ್ಣು ಗುರುದೇವೋ ಮಹೇಶ್ವರ ಗುರು ಸಾಕ್ಷಾತ್ ಪರಬ್ರಹ್ಮ ತಸ್ಮೈ ಶ್ರೀ ಗುರುವೇ ನಮಃ. ಗುರುವೇ ಸರ್ವಲೋಕಾನಾಂ ವಿಷಜೇ ಭವರೋಗಿಣಾಂ ನಿಧಯೇ ಸರ್ವವಿದ್ಯಾನಾಂ ಶ್ರೀಂ ದಕ್ಷಿಣಾಮೂರ್ತಯೇ ನಮೋ ನಮಃ. ಭಗವಂತನ ಪ್ರಾರ್ಥನೆ ಮಾಡ್ತಾ ಮಂಗಳಾದೇವಿಯನ್ನ ಆರಾಧಿಸ್ತಾ ಈ ಒಂದು ವಿಶೇಷವಾಗಿರ್ತಕ್ಕಂಥ ಕುಡ್ಲು ಸಂಸ್ಕೃತಿಯ ಪ್ರತಿಷ್ಠಾಪನಾ ಪಿಲಿ ಬರ್ಪು ಬಹಳ ವಿಶೇಷವಾಗಿರ್ತಕ್ಕಂತಹದ್ದು. ಈ ಒಂದು ಕುಡ್ಲು ಸಂಪ್ರದಾಯದ ವಿಶೇಷವಾಗಿರ್ತಕ್ಕಂಥ ಈ ಶುಭ ದಿನ ನವರಾತ್ರಿಯ ಉತ್ಸವ, ನವರಾತ್ರಿ ವೈಭೋಗವನ್ನ ಇವತ್ತಿನ ದಿವಸ ಮಂಗಳೂರಲ್ಲಿ, ಅದರಲ್ಲೂ ಈ ವಿಶೇಷವಾಗಿರ್ತಕ್ಕಂಥ ನವರಾತ್ರಿಯ ಕಾಲದಲ್ಲಿ ಇಷ್ಟು ಹುಲಿ ಮರಿಗಳನ್ನು ನೋಡುವಂತಹದ್ದು ನನಗಂತೂ ಬಹಳ ಸಂತೋಷವೇ ಸರಿ. ಇವತ್ತು ಬೆಳಗಿನ ನೇರ ಪ್ರಸಾರದಲ್ಲಿ ನಾನು ಮಾತಾಡಿದ್ದೆ. ಮಂಗಳೂರು ತುಳುನಾಡಿನ ಸಂಸ್ಕೃತಿ ಸಂಪ್ರದಾಯವನ್ನ ನಾನು ಬಹಳ ಮೆಚ್ಚುತ್ತಾ ಇರ್ತೀನಿ, ನನ್ನ ಹೃದಯಕ್ಕೆ ಬಹಳ ಹತ್ತಿರ ಇಟ್ಕೊಂಡಿದ್ದೇನೆ. ಯಾಕೆಂದ್ರೆ ಮಂಗಳೂರಿನ ಭಾಗ ಪರಶುರಾಮ ಕ್ಷೇತ್ರ, ನಾಗಕ್ಷೇತ್ರ, ನಾಗಬ್ರಹ್ಮ ಕ್ಷೇತ್ರ. ಇದು ನಾಗಬ್ರಹ್ಮ ಕ್ಷೇತ್ರವಾಗಿರ್ತಕ್ಕಂಥ ಈ ಪರಮ ಪವಿತ್ರವಾಗಿರುವಂತಹ ಪುಣ್ಯಕ್ಷೇತ್ರದಲ್ಲಿ ಇಷ್ಟು ಸಂಪ್ರದಾಯಬದ್ಧವಾದಂತಹ ಅನುಷ್ಠಾನಗಳನ್ನು ಮಾಡತಕ್ಕಂತಹ, ಅದರಲ್ಲೂ ನಮ್ಮ ಆತ್ಮೀಯರಾದಂತಹ ನಳಿನ್ ಕುಮಾರ್ ಕಟೀಲ್ ರವರ ಅಧ್ಯಕ್ಷತೆ ಹಾಗೂ ವೇದವ್ಯಾಸ್ ಕಾಮತ್ರವರ ಮಾರ್ಗದರ್ಶನ ಜೊತೆಗೆ ಇಲ್ಲಿ ನೆಲೆದಿರ್ತಕ್ಕಂತಹ ಸಾಕಷ್ಟು ಜನ ಇದ್ದೀರಿ. ಗಿರಿಧರ ಶೆಟ್ಟರವರು, ದಿವಾಕರ್ ಪಾಂಡೇಶ್ರವರು ಮತ್ತು ಚೇತನ್ ಕಾಮತ್ರವರು, ಇಷ್ಟೆಲ್ಲರ ಜೊತೆಗೆ ನನ್ನನ್ನು ಇಲ್ಲಿಗೆ ಬರಮಾಡಿಕೊಂಡಿದ್ದು ನಮ್ಮ ನರೇಶ್ ಶನೈ, ಅಶ್ವತ್ಥರವರು ಹಾಗೂ ಸಾಕಷ್ಟು ಜನ ಗಣ್ಯಾತಿ ಗಣ್ಯರು ಎಲ್ಲರೂ ಸೇರಿ ಇಂತಹ ಅದ್ಭುತವಾದಂಥ ಒಂದು ವೇದಿಕೆಗೆ ಈ ನಿಮ್ಮ ಆನಂದ್ ಗುರುಜಿಯವರನ್ನು ಸಹಿತ ಬರಮಾಡಿಕೊಂಡಿದ್ದು ನನಗೆ ಬಹಳ ಸಂತೋಷವಾಗಿದೆ. ಯಾಕೆಂದರೆ ತುಳುನಾಡಿನ ಹಬ್ಬ, ಅದರಲ್ಲಿ ಈ ಕುಡ್ಲ ಸಂಸ್ಕೃತಿಯ ವಿಶೇಷವಾಗಿರ್ತಕ್ಕಂತಹ ಈ ಹಬ್ಬ ಹುಲಿವೇಷ, ಇದು ಎಲ್ಲಾದರೂ ನೋಡಬಹುದಾದರೆ ಅದು ಮಂಗಳೂರು ಬಿಟ್ಟರೆ ಮತ್ತೊಂದು ಕಡೆ ಕಾಣೋದಿಲ್ಲ. ಆದರೆ ಈ ನವರಾತ್ರಿ ಉತ್ಸವದಲ್ಲಿ 9 ದಿನಗಳು ದೇವಿ ಮಹಾಕಾಳಿ, ಮಹಾಲಕ್ಷ್ಮಿ, ಮಹಾಸರಸ್ವತಿ ಆತ್ಮಿಕ 3 ಶಕ್ತಿ ದೇವತೆಗಳ ವಿಶೇಷತೆ. ಆ ಜಯಬೇರಿಯನ್ನ ಈ ಹುಲಿಮರಿಗಳು ಸಡಗರ ಸಂಭ್ರಮದಿಂದ ಆಚರಣೆ ಮಾಡ್ತಾ ಇದೆ ಅಂದರೆ ಅದು ತಪ್ಪಾಗುವುದಿಲ್ಲ. ಹಾಗಾಗಿ ಇಂತಹ ವಿಶೇಷವಾಗಿರ್ತಕ್ಕಂಥ ಈ ಪರ್ವಕಾಲದಲ್ಲಿ, ನವರಾತ್ರಿಯ ಉತ್ಸವ ಕಾಲದಲ್ಲಿ ನಮ್ಮ ವೇದವ್ಯಾಸ್ ಕಾಮತ್ರವರು ಇಂತಹ ಒಂದು ವಿಶೇಷವಾಗಿರ್ತಕ್ಕಂಥ ಜನಮಾನಸದಲ್ಲಿ ಜನಗಳಿಗೆ ಪ್ರತಿಯೊಬ್ಬರಲ್ಲೂ ಸಹಿತ ಹೃದಯ ಮುಟ್ಟುವಂತಹ ಇಂತಹ ಅದ್ಭುತವಾದಂತಹ ಕಾರ್ಯಕ್ರಮ, ಇಂತಹ ಸುಂದರವಾದಂತಹ ವೇದಿಕೆ, ಹಾಗೆ ಮಂಗಳೂರಿನ ಎಲ್ಲರನ್ನೂ ಸಹಿತ ಒಂದೆಡೆ ಸೇರಿಸಿ ಅದ್ಭುತವಾದಂತಹ ಕಾರ್ಯಕ್ರಮ ಮಾಡ್ತಾ ಇರೋದು ಬಹಳ ಸಂತೋಷ ಪಡ್ತಕ್ಕಂಥ ವಿಚಾರ. ಮಹಾಕಾಳಿ, ಮಹಾಲಕ್ಷ್ಮಿ, ಮಹಾಸರಸ್ವತಿ ಆತ್ಮಿಕ 3 ಶಕ್ತಿ ದೇವತೆಗಳ ವಿಶೇಷವಾಗಿರ್ತಕ್ಕಂಥ ಒಂದು ರೀತಿ. ಅದರಲ್ಲೂ ನಮ್ಮ ಕಾರ್ಕಳದಲ್ಲಿ ನಮ್ಮ ಪ್ರಶಾಂತ್ ಅಂದರೆ, ನಮ್ಮ ಕಾರ್ಕಳದ ಪ್ರಶಾಂತ್ ಕಾಮತ್ರವರು, ಅವರು ಈ ಹಿಂದೆ ಸಹಿತ ಕಾರ್ಕಳದಲ್ಲಿ ನಾನೊಂದು ಅದ್ಭುತವಾದಂಥ ಕಾರ್ಯಕ್ರಮ ಅವರು ನನ್ನ ಬರಮಾಡ್ಕೊಂಡಿದ್ರು. ಆಗೂ ಸಹಿತ ಹೊರಟಿದ್ದೆ. ಅದಾದ ನಂತರ ನಾನು ಈ ವೇದಿಕೆಯಲ್ಲಿ 2ನೇ ಸತಿ ನೋಡ್ತಾ ಇದ್ದೀನಿ. ಮೂರ್ತಿ ಚಿಕ್ಕದಾದರೂ ಕೀರ್ತಿ ದೊಡ್ಡದು ಎಂಬಂಥ ರೀತಿ ಇಲ್ಲಿರ್ತಕ್ಕಂಥ ಹುಲಿಮರಿಗಳನ್ನು, ಆ ವಾದ್ಯಗೋಷ್ಠಿಯನ್ನು, ವಿಶೇಷವಾಗಿರ್ತಕ್ಕಂಥ ರೀತಿ ಸಂಪ್ರದಾಯಬದ್ಧವಾದಂತಹ ಈ ಒಂದು ಕಲೆಯನ್ನು ಮಂಗಳೂರಿನಲ್ಲಿ ಉಳಿಸ್ಕೊಂಡು ಬೆಳೆಸ್ಕೊಂಡು ನಡೆಸ್ಕೊಂಡು ಹೋಗ್ತಾ ಇರ್ತಕ್ಕಂಥದ್ದು ಬಹಳ ಸಂತೋಷವೇ ಸರಿ. ಈ ಕಲೆ ನಮ್ಮ ಬೆಂಗಳೂರಿಗೂ ಬರಬೇಕು, ಬೆಂಗಳೂರಿನಲ್ಲೂ ಇದರ ಆರ್ಭಟ ಗರ್ಜನೆ ನಡೆಯಬೇಕು ಅಂತ ನಾನು ದೇವರನ್ನ ಪ್ರಾರ್ಥನೆ ಮಾಡ್ತಾ, ನನ್ನ ಆಶ್ರಮದಲ್ಲಿ ಲಕ್ಷ್ಮೀ ಭೂವರಹಸ್ವಾಮಿಯ ಸಾಲಿಗ್ರಾಮ ಕ್ಷೇತ್ರದಲ್ಲಿ ಒಮ್ಮೆ ಈ ಕಾರ್ಯಕ್ರಮವನ್ನು ಆಯೋಜನೆ ಮಾಡಬೇಕು ಅಂತ ಹೇಳಿ ನಮ್ಮ ವೇದವ್ಯಾಸ ಕಾಮತ್ರವ್ರನ್ನ, ನಮ್ಮ ಪ್ರಶಾಂತನ್ನ ಹಾಗೂ ನಮ್ಮ ಜೀವನನ್ನ ನಾನು ಕೇಳ್ತಾ ಇದ್ದೇನೆ. ಯಾಕೆಂದ್ರೆ ಮಂಗಳೂರಿನ ಸಂಸ್ಕೃತಿ ಬರೀ ಮಂಗಳೂರಿಗೆ ಮಾತ್ರ ಅಲ್ಲ, ಇದು ಬೆಂಗಳೂರಿಗೂ ಮುಟ್ಟಬೇಕು, ಜೊತೆಗೆ ಇಡೀ ಕರ್ನಾಟಕ ಮುಟ್ಟಬೇಕು.
ಹಾಗೆ ಮುಂದೊಂದು ದಿವಸ ನಮ್ಮ ದೆಹಲಿಯಲ್ಲೂ ಸಹಿತ ಅದ್ಭುತವಾದಂಥ ಒಂದು ಕಾರ್ಯಕ್ರಮ ಆಗುವಂಥದ್ದು ಆಗಬೇಕು. ಹಾಗೆ ದೇವಿಯ ಉತ್ಸವದೊಂದಿಗೆ ಈ ಒಂದು ಅದ್ಭುತವಾದಂಥ ಕಲೆ ಇದಿನ್ನೂ ಚಿರವಾಗಿ ನಿಲ್ಲಬೇಕು ಅಂತ ನಾನು ದೇವರನ್ನ ಪ್ರಾರ್ಥನೆ ಮಾಡ್ತಾ, ಒಳ್ಳೆಯದಾಗಲಿ, ಶುಭವಾಗಲಿ. ಹಾಗೆ ಮಂಗಳೂರಿನ ಜನತೆ ಸಾಕಷ್ಟು ಜನ ಬಂದಿದ್ದೀರಿ. ಎಲ್ಲರ ಹತ್ರ ಮೊಬೈಲ್ ಇದೆ ಅಂತ ತಿಳ್ಕೊಂಡಿದ್ದೇನೆ. ಮೊಬೈಲ್ ಇರೋರು ಮಾತ್ರ ಕೈ ಎತ್ತಿ, ಮೊಬೈಲ್ ಇರೋರು ಮಾತ್ರ. ಎಂಚವಲ್ಲರು ಮುಂದಿನ ಪದ ನಾನು ಮುಂದಿನ ಸತಿ ಬಂದಾಗ ಹೇಳ್ತೇನೆ. ಎಂಚವಲ್ಲರು ಅಂತ ಮಾತ್ರ ಈಗ ಹೇಳ್ತಾ ಇದ್ದೇನೆ. ಮೊಬೈಲ್ ಇರ್ತಕ್ಕಂಥವ್ರು ಮೊಬೈಲ್ ಟಾರ್ಚ್ ಆನ್ ಮಾಡಿ. ನಿಮ್ಮ ಮೊಬೈಲಲ್ಲಿ ಇರ್ತಕ್ಕಂಥ ಟಾರ್ಚ್ ಆನ್ ಮಾಡಿದ್ರೆ ಇಲ್ಲಿ ಇವರು ನಾಟ್ಯ ಇಷ್ಟೊತ್ತು ಆಡಿದ್ರಲ್ಲ, ಇಷ್ಟೊತ್ತು ಇವರ ವಿಶೇಷವಾಗಿರ್ತಕ್ಕಂಥ ನೃತ್ಯ ಎಲ್ಲರ ಮನಸ್ಸು ಗೆದ್ದಿದೆ ಅಂತ. ಎಲ್ಲರೂ ಒಮ್ಮೆ ಟಾರ್ಚ್ ಆನ್ ಮಾಡಿ. ಯಾರ ಹತ್ರ ಮೊಬೈಲ್ ಇಲ್ಲ, ಮೊಬೈಲ್ ಇಲ್ದಿರತಕ್ಕಂಥವ್ರು ನಿಮ್ಮ ಮೊಬೈಲ್ ನಂಬರ್ನ ನಮ್ಮ ವೇದವ್ಯಾಸ ಕಾಮತ್ರವರು ಕೊಟ್ರೆ ಎಲ್ಲರಿಗೂ ಒಂದೊಂದು ಆಪಲ್ ಮೊಬೈಲ್ ಕೊಡಿಸೋಣ. ಟಾರ್ಚ್ ಲೈಟ್ ಆನ್ ಮಾಡೋದಕ್ಕೆ ಮಾತ್ರ. ಅಂಥದ್ದೇ ಮೊಬೈಲ್ ಅದು, ಕಾಲು ಹೋಗೋದಲ್ಲ. ಎಲ್ಲರೂ ಟಾರ್ಚ್ ಲೈಟ್ ಆನ್ ಮಾಡಿದ್ರ ಭಲೋ ಭಾರತ್ ಮಾತಾ ಕಿ ಒಂದೇ ಟಾರ್ಚ್ ಆನ್ ಮಾಡಿ. ಅಕಸ್ಮಾತ್ ಬ್ಯಾಟ್ರಿ ಖರ್ಚಾದ್ರೆ ನನ್ನ ಆಶ್ರಮದಿಂದ ಬ್ಯಾಟ್ರಿ ಚಾರ್ಜ್ ಮಾಡಿಸ್ತೇನೆ. ಕೈ ಮೇಲೆತ್ತಿ, ಕೈ ಮೇಲೆತ್ತಿ, ಟಾರ್ಚ್ ಲೈಟ್ ಆನ್ ಮಾಡಿ. ಎಲ್ಲ ಕೈ ಮೇಲೆತ್ತಿ. ಇಷ್ಟು ಚೆನ್ನಾಗಿ ಅವರು ಡಾನ್ಸ್ ಮಾಡಿರ್ತಕ್ಕಂಥದ್ದು. ಆ ಸಣ್ಣ ಮಗು, ನಾನು ಬರಬೇಕಾದ್ರೆ ಆ ಪುಟ್ಟ ಮಗು ನೋಡಿದೆ, ಬಹಳ ಸಂತೋಷ ಆಯಿತು ನನಗೆ. ಅಂತಹ ಮಗುವಿನ ಸಾರಥ್ಯ, ಇಷ್ಟು ಜನ ದೊಡ್ಡವರೆಲ್ಲರೂ ಸೇರಿದ್ದೀರಿ. ನಿಮ್ಮೆಲ್ಲರ ಮನಸ್ಸನ್ನ ಗೆದ್ದ ಮೇಲೆ ನಿಮ್ಮ ಕೈಲಿರ್ತಕ್ಕಂಥ ಮೊಬೈಲ್ ಟಾರ್ಚ್ ಲೈಟ್ ಆನ್ ಮಾಡಿದಾಗ ಅವರ ಮನಸ್ಸು ಸಂತೋಷ ಆಗತ್ತೆ. ಒಮ್ಮೆ ಎಲ್ಲರೂ ಕೈ ಮೇಲೆತ್ತಿ, ಎಲ್ಲರೂ ಟಾರ್ಚ್ ಲೈಟ್ ಮೇಲೆ ನೋಡಿ. ನೋಡಿ, ನೀವಿಷ್ಟು ಜನ ಸಂತೋಷ ಪಟ್ಟಿದ್ದೀರಿ ಅಂತ. ಯಾಕೆಂದ್ರೆ ಇಷ್ಟು ಜನದ ಮನಸ್ಸನ್ನು ಗೆದ್ದಿರ್ತಕ್ಕಂಥ ಈ ಒಂದು ಹುಲಿಮರಿಗಳ ಡ್ಯಾನ್ಸು ಅದ್ಭುತವಾಗಿರ್ತಕ್ಕಂಥದ್ದು. ಮಂಗಳೂರಲ್ಲಿ ಮುಂಬರ್ತಕ್ಕಂಥ ದಿನದಲ್ಲಿ ಈ ವೇದಿಕೆಗೆ 4ರಷ್ಟು ವೇದಿಕೆ ಆಗಿ ಇನ್ನಷ್ಟು ಕಲಾ ತಂಡಗಳು ಇಲ್ಲಿ ಬಂದು ಸೇರುವಂಥದ್ದು ಆಗಲಿ. ಒಳ್ಳೆಯದಾಗಲಿ, ಶುಭವಾಗಲಿ. ಮತ್ತೊಮ್ಮೆ ಬಲೋ ಭಾರತ್ ಮಾತಾ ಕಿ. ಒಳ್ಳೆಯದಾಗಲಿ, ಶುಭವಾಗಲಿ. ನವರಾತ್ರಿಯ ಸಂದರ್ಭದಲ್ಲಿ ಒಂದು ಭವ್ಯ ವೇದಿಕೆ, ಪಿಲಿ ಪರ್ವದ ವೇದಿಕೆಗೆ ನೀವು ಆಗಮಿಸಿ ನಮ್ಮ ಸಂಸ್ಕೃತಿ, ನಮ್ಮ ಕಲೆಯನ್ನ ಇಷ್ಟೊಂದು ಇಷ್ಟಪಟ್ಟಿದ್ದೀರಿ ಅನ್ನೋದೇ ನಮ್ಗೆ ಖುಷಿಯ ವಿಚಾರ. ಸೇರಿದಂತಹ ಎಲ್ಲರೂ ಮಗದೊಮ್ಮೆ ಜೋರಾದ ಚಪ್ಪಾಳೆಯನ್ನು ಕೊಡಬೇಕು. ಹಾಗೆ ನಮ್ಮ ಗುರೂಜಿಯ ಧರ್ಮಪತ್ನಿ ಶ್ರೀಮತಿ ಅವರು ಕೂಡ ದಯವಿಟ್ಟು ವೇದಿಕೆಗೆ ಆಗಮಿಸಬೇಕು ಅಂತ ಪ್ರೀತಿಪೂರ್ವಕವಾಗಿ ನಾವು ಕೇಳಿಕೊಳ್ತಾ ಇದ್ದೇವೆ. ನಿಮ್ಮೆಲ್ಲರ ಜೋರಾದಂತಹ ಚಪ್ಪಾಳೆಯ ಗೌರವ. ಪಿಲಿ ಪರ್ವದ ಈ ವೇದಿಕೆ ಅಂತ ಹೇಳಿದ್ರೆ ಅದು ಭೂಲೋಕದಲ್ಲಿ ಅರಳಿರುವಂತಹ ಸ್ವರ್ಗ. ಆ ಸ್ವರ್ಗದ ಮುಕುಟ ಕಲಶವಾಗಿ ತಾವು ಇವತ್ತಿನ ಕಾರ್ಯಕ್ರಮ ಬಂದಿರಿ ಅನ್ನೋದೇ ನಮ್ಮೆಲ್ಲರಿಗೂ ಅತ್ಯಂತ ಸಂಭ್ರಮ ತರುವಂತಹ ವಿಚಾರ. ಮತ್ತೊಮ್ಮೆ ತಮ್ಮ ಹಾಗೂ ತಮ್ಮ ಸಹಧರ್ಮಿಣಿಯ ಆಗಮನದಿಂದ ಶಿವಪಾರ್ವತಿಯರ ಆಗಮನದಷ್ಟೇ ಖುಷಿಯಾಗಿದೆ ಅನ್ನುವಂತಹ ಮಾತನ್ನ ಮುಂದಿಡ್ತಾ ಜೋರಾಗಿರುವಂತಹ ಚಪ್ಪಾಳೆಯನ್ನ ಆನಂದ ಗುರುಜಿಯವರಿಗೆ ಮತ್ತೊಮ್ಮೆ ಸಮರ್ಪಿಸ್ತಾ ಇದ್ದೇವೆ. ಕುಡ್ಲದ ಪಿಲಿ ಪರ್ವ ಸೀಸನ್ 4 ತುಳುನಾಡದ ಸಾಂಪ್ರದಾಯಿಕ ಕಲೆ ಪಿಲಿವೇಷ ಸ್ಪರ್ಧಾಕೂಟದ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ನಡಪಾದು ಕೊರ್ಪುನಂಚಿನ ಕುಡ್ಲದ ಪಿಲಿ ಪರ್ವ 2025 ಪ್ರೀತಿ ಗೌರವಪೂರ್ವಕವಾದ ಆನಂದ ಗುರು ಜಿಲ್ಲೆಗೆ ಸಂದೈತ ಮಲ್ಪುನಂಚಿನ ಮಾನಾದಿಗೆ ಗೌರವ. ಬಹಳ ಒಂದು ಸುಂದರವಾದಂತಹ ಕ್ಷಣಕ್ಕೆ ನಾವು ಸಾಕ್ಷಿ ಆಗ್ತಾ ಇದ್ದೇವೆ. ಕರ್ನಾಟಕದ ಬಹಳ ಶ್ರೇಷ್ಠ ಆನಂದ ಗುರೂಜಿ ಅವರು ಪಿಲಿ ಪರ್ವದ ವೇದಿಕೆಗೆ ಇವತ್ತು ಆಗಮಿಸಿ ಅವರ ಆಶೀರ್ವಚನವನ್ನು ಕೂಡ ಕೊಟ್ಟಿದ್ದಾರೆ. ನಮ್ಮೆಲ್ಲರ ಜೋರಾದಂತಹ ಚಪ್ಪಾಳೆಯ ಗೌರವ ಬರಬೇಕು. ನಮ್ಮ ತುಳುನಾಡಿನ ಮಾತ ತುಳುವೆರ್ಲ ಓರ ಜೋರಾಯಿನ ಚಪ್ಪಾಳೆಯನ್ನು ಕೊರಕ ಡಾಕ್ಟರ್ ಶ್ರೀ ಮಹರ್ಷಿ ಆನಂದ ಗುರೂಜಿ ಅವರಿಗೆ. ಧನ್ಯವಾದಗಳು ಗುರುಜಿಗಳೇ, ತಾವು ಬಂದಿದ್ದೀರಿ. ತಮ್ಮ ಆಗಮನದಿಂದ ನಮ್ಮೆಲ್ಲರಿಗೂ ಖುಷಿಯಾಗಿದೆ. ನಾವೆಲ್ಲ ಪ್ರೀತಿಯಿಂದ ನಡೆಸುವಂತಹ ಕುಡ್ಲದ ಪಿಲಿ ಪರ್ವ 2025 ಈ ಕಾರ್ಯಕ್ರಮಕ್ಕೆ ಮತ್ತೊಮ್ಮೆ ತಮಗೆ ಸ್ವಾಗತಿಸ್ತಾ, ಬರುವ ವರ್ಷ 5ನೇ ವರ್ಷದ ಕಾರ್ಯಕ್ರಮ ಪಂಚಮಂ ಕಾರ್ಯಸಿದ್ಧಿ ಎನ್ನುವಂತಹ ಮಾತಿಗೆ ಮತ್ತೊಮ್ಮೆ ತಮ್ಮ ಆಗಮನದ ನಿರೀಕ್ಷೆಯಲ್ಲಿ ನಾವಿರ್ತೀವಿ ಅನ್ನುವಂತಹ ಮಾತನ್ನ ಮುಂದಿಡ್ತಾ ತಮಗೆ ಮತ್ತೊಮ್ಮೆ ಅನಂತ ಅನಂತ ಧನ್ಯವಾದಗಳು ಗುರುಜಿಗಳೇ. ಎಲ್ಲ ಕಾರ್ಯಕ್ರಮದ ಹುರಿಗಳು ನಿಮ್ಮ ಆಶೀರ್ವಾದಕ್ಕಾಗಿ ಕಾಯ್ತಾ ಇದ್ದಾವೆ. ತಾವೆಲ್ಲ ಎದ್ದು ನಿಂತು ಗುರುಗಳ ಜೊತೆಗೆ ಒಂದು ಫೋಟೋಗೆ ಜೊತೆ ಆಗ್ಬೇಕು. ಅಂಚನ ಎಲ್ಲಿಯ ಬಾಲ ವೇದಿಕೆ ಮಿತ್ತು ಬರಿಯರ ಬಾರಿ
ಕಾತೊಂದುಲ್ಲೆರಾರು ಪಿಲಿ ಪರ್ಬದ ಈ ವೇದಿಕೆಡು ಬಾರಿ ಒಂಜಿ ಎಲ್ಲ ಕಿನ್ನಿ ಪಿಲಿಲ್ಲ ನಮ್ಮ ತೂವೊಂದುಲ್ಲ ಗುರುಜಿನ ಆಶೀರ್ವಾದನ ದತ್ತೊನರ ಆರ್ಲ ವೇದಿಕೆದ ಮೆತ್ತು ಬರೊಂದುಲ್ಲೇರು ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಅರ್ಪಣೆ ಮಲ್ಪುನಂಚಿನ ಕುಡ್ಲದ ಪಿಲಿ ಪರ್ಬ ರೆಡ್ ಸರತ 25 ಬಾರಿ ಒಂಜಿ ಪೊರ್ಲುದ ದೃಶ್ಯಗ ನಮ್ಮ ಸಾಕ್ಷಿ ಆವೊಂದುಲ್ಲ ಬಾರಿ ಪೊರ್ಲುದ ಸ್ಪರ್ಧಾಕೂಟ ಇಂದು 10 ತಂಡೊಲು ಬಾರಿ ಪೊರ್ಲುಡು ಭಾಗವಹಿಸೊಂದುಂಡು ಕುಡೊಂಜಿ ಕಿನ್ನಿ ಪಿಲಿ ನಮ್ಮ ವೇದಿಕೆಗ ಬರೊಂದುಂಡು ಬಹುಶಃ ಈ ಕಿನ್ನಿ ಪಿಲಿತ ಜೀವನದ ಸುರುತ್ತ ಬಹುಮಾನ ಅಂದು ಪಂಡ ಇಂದು ಉಂಡು ಪಂಡ ತಪ್ಪಾವಂದು ಈ ಕ್ಷಣ ಬಾರಿ ಒಂಜಿ ಪೊರ್ಲುದ ಕ್ಷಣ ಆನಂದ್ ಗುರೂಜಿ ಮೆರ್ನ ದಿವ್ಯಾ ಹಸ್ತೋಡು ಬಾರಿ ಒಂಜಿ ಪೊರ್ಲುದ ಕಿನ್ನಿ ಪಿಲಿನ ನಮ್ಮ ತೂವೊಂದುಲ್ಲ ಕಡೋರ ವೇದಿಕೆದ ಮಿತ್ತು ಉಪುನಂಚಿನ ಅತಿಥಿನ ಕ್ಲೇನಗ್ ಎಂಕಲು ಸೊಲ್ಮೆ ಸಂದಾವುದಿಲ್ಲ ಹಾಗೆ ಗುರೂಜಿ ಹಾಗೂ ಅವರ ಶ್ರೀಮತಿಯವರಿಗೂ ಧನ್ಯವಾದಗಳನ್ನ ತಿಳಿಸ್ತಾ ಇದ್ದೇವೆ ಹಾಗೆ ನಮ್ಮ ಜೊತೆ ಮಣಿಪಾಲ್ನ ಮಾಹೆಯ ಡೈರೆಕ್ಟರ್ ಆದಂತಹ ಶ್ರೀಯುತ ದಿಲೀಪ್ ನಾಯಕ್ ಅವರಿದ್ದಾರೆ ನಿಮ್ಮೆಲ್ಲರ ಜೋರಾದಂತಹ ಚಪ್ಪಾಳೆಯ ಗೌರವ ಬರಬೇಕು ಕಾರ್ಯಕ್ರಮಕ್ಕೆ ಆಗಮಿಸಿದ್ದಕ್ಕೆ ನಿಮಗೆ ಪ್ರೀತಿಪೂರ್ವಕವಾದಂತಹ ಧನ್ಯವಾದಗಳನ್ನ ನಾವು ತಿಳಿಸ್ತಾ ಇದ್ದೇವೆ ಮತ್ತೊಮ್ಮೆ ಪಿಲಿ ಪರ್ಬ ಇಷ್ಟೊಂದು ಯಶಸ್ವಿ ಆಗಬೇಕು ಅಂತೇಳಿ ಆದ್ರೆ ಮಣಿಪಾಲ್ ಗ್ರೂಪ್ ಮಾಹೆ ಬಹಳ ದೊಡ್ಡ ರೀತಿಯಲ್ಲಿ ನಮಗೆ ಸಹಕಾರವನ್ನು ಕೊಟ್ಟಿದೆ ಆ ಸಹಕಾರ ಗೌರವಾನ್ವಿತ ರಂಜನ್ ಪೈ ಮತ್ತು ಬಳ್ಳಾಲ್ ಅವರು ಬಹಳ ದೊಡ್ಡ ರೀತಿಯಲ್ಲಿ ಸಹಕಾರವನ್ನು ಕೊಟ್ಟು ಇವತ್ತು ವೈಸ್ ಚಾನ್ಸಲರ್ ಆಗಿರುವಂತಹ ಡಾಕ್ಟರ್ ದಿಲೀಪ್ ನಾಯಕ್ ಅವರು KMC ವತಿಯಿಂದ ನಮ್ಮ ಈ ಕಾರ್ಯಕ್ರಮದಲ್ಲಿ ಭಾಗವಹಿಸಿದ್ದಾರೆ ಅವರಿಗೆ ಹೃತ್ಪೂರ್ವಕವಾದಂತಹ ಸ್ವಾಗತ ಧನ್ಯವಾದಗಳು KMC ಆಸ್ಪತ್ರೆಯ ಸಹಕಾರದಿಂದ ಬಹಳ ಯಶಸ್ವಿಯಾದಂತಹ ಕಾರ್ಯಕ್ರಮ ಜರುಗಿದೆ ಅಂತ ಹೇಳುವಂಥದ್ದು ಈ ಸಂದರ್ಭದಲ್ಲಿ ನಾನು ಹೇಳಲಿಕ್ಕೆ ಬಯಸ್ತಾ ಇದ್ದೇನೆ ಧನ್ಯವಾದಗಳು ಸರ್ ಕುಡ್ಲದ ಪಿಲಿಪರ್ಬ 2025 ವೇದಿಕೆದ ಮಿತ್ತು ಕಾರ್ಕಳ ಟೈಗರ್ಸ್ ಉಲ್ಲೇರು ಬಾರಿ ಒಂಜಿ ಪುರ್ಲುದ ಆಗಮನ ಆದಿತ್ತಳು ಆ ಆಗಮನಗ ನಮ್ಮ ತೀರ್ಪುಗಾರರೆಲ್ಲ ಬಾರಿ ಪುರ್ಲುದ ಕಮೆಂಜಿನ ಕೊರಿಯರ್ ನಮ್ಮ ಬೈದಿನ ನಿಖುಲ್ಲ ಬಾರಿ ಪೊರ್ಲುಡ ಒಂಜಿ ಅಕ್ಲಿನ ಸ್ವೀಕಾರ ಮಂತಾರೆ ಇತ್ತ ಆಗಮನ ಎತ್ತು ಪೊರ್ಲು ಆತೆ ಪೊರ್ಲದ ನಿರ್ಗಮನದ ಉಪ್ಪೊಡು ಪನ್ಪೆರ ಇತ್ತ ಕಾರ್ಕಳ ಟೈಗರ್ಸ್ ಮಗುಲ್ನ ನಿರ್ಗಮನದ ಸಮಯ ಕಾರ್ಕಳ ಟೈಗರ್ಸ್ ಬೋಳ ಪ್ರಶಾಂತ್ ಕಾಮತ್ ಅಭಿಮಾನಿ ಬಳಗ ಬಾರಿ ಒಂಜಿ ಪೊರ್ಲುದ ಪ್ರದರ್ಶನ ಕೊರ್ದು ಇತ್ತ ನಿರ್ಗಮನ ಆಪನಚಿನ ಪೊರ್ತು
ಕಾರ್ಕಳ ಟೈಗರ್ಸ್ ಕೊರ ಜೋರಾಯಿನ ಚಪ್ಪಾಳೆ ಅಂಚನೆ ವೇದಿಕೆ ಮಿತ್ತು ಉಪ್ಪು ನಂಚಿನ ನಮ್ಮ ಕಿನ್ನಿ ಪಿಲಿ ಇರ್ನ ಪುದರು ಆರ್ಯ ಆಂಡ ಪೊಣ್ಣು ಪಿಲಿ ಅವು ಜೋರಾಯನಂಚಿನ ತಾಟಿ ಬರಡೆ ಕಿನ್ನಿ ಪೊಣ್ಣು ಪಿಲಿ ಆರ್ಯ ಗೋರ ಜೋರಾಯನಂಚಿನ ತಾಟಿ ನಮ್ಮ ಆಡಿಯನ್ಸ್ ಇತ್ತಿನಂಚಿನ ಬಾಳೆ ವೇದಿಕೆ ಮತ್ತು ಬಾರಿ ಪುರದ ಕಾರ್ಯಕ್ರಮ ಕೊಡ್ತಾರೆ ಮತ್ತೊಮ್ಮೆ ಜೋರಾಗಿರುವಂತ ಚಪ್ಪಾಳೆ ಕೊಡಿ ಪ್ಲೀಸ್ ಪ್ಲೀಸ್ ಪುಟ್ ಯು ಹ್ಯಾಂಡ್ಸ್ ಟುಗೆದರ್ ಥ್ಯಾಂಕ್ ಯು ಅಂಚನೆ ಈ ಒಂಜಿ ಕಾರ್ಯಕ್ರಮ ಈ ಒಂಜಿ ಸ್ಪರ್ಧಾಕೂಟ ಈತು ಪೊರ್ಲುಡು ನಡಪೋಡುವುದು ಪಂಡ ಅವೇತೋ ಜನ ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಸಹಕಾರ ಮಲ್ಪೆರ್ ವೇದಿಕೆ ಮಿತ್ ಈ ಒಂಜಿ ಪರ್ಫಾರ್ಮೆನ್ಸ್ ಆಯ್ ಬೊಕ್ಕ ವೇದಿಕೆನ ಒಂಜಿ ಕ್ಲೀನ್ ಮನ್ಪುನ ಆದುಪು ಅತ್ ವಾಲಂಟಿಯರ್ಸ್ ಆದುಪು ಬಾರಿ ಒಂಜಿ ಪರ್ಮೇಡ್ ಅಕುಲು ಮಲ್ತೊಂದುಲ್ಲೇರ್ ಅಕಲ ಸಹಕಾರ ಬಹು ಮುಖ್ಯ ನಿಕಲ ಮಾತ್ರಲ್ಲ ಜೋರಾಯಿನ ಚಪ್ಪಾಳೆ ಬರಡು ಸ್ವಸ್ತಿಕ ಸ್ಕೂಲ್ ಮುಲ್ತ ವಿದ್ಯಾರ್ಥಿಲು ಬಾರಿ ಒಂಜಿ ಪೊರ್ಲುದ ಸಹಕಾರ ಎಂಕ್ಲೆಗ್ ಕೊರೊಂದುಲ್ಲೇರು ಯಾನ್ ಒಂಜಿ ಪಾತೆರ ಪನೋಡೆ ಅಪ್ಪನು ಶರ್ಮಿಲ ನಮ್ಮ ಮಾತ ಅತಿಥಿ ನಕ್ಲಿಗೆ ಜೋರಾಯನಂಚಿನ ತಾಟಿ ಕೊರ್ಪ ಪಿಲಿ ಪರ್ಬದ ಮಾತಾ ಕಲಾವಿದರಿಗೆ ತಾಟಿ ಕೊರ್ಪ ದಾನಿಲಿಗೆ ತಾಟಿ ಕೊರ್ಪ ಅಣ್ಣ ನಮ್ಮ ಭಾರತದ ಹೆಮ್ಮೆದ ಪ್ರಧಾನಿ ಬಂಡಿನಂಚಿನ ಸ್ವಚ್ಛ ಭಾರತದ ಅನುಗುಣ ಈ ವೇದಿಕೆ ಮೂಲ ತೋಜ ಒಂದು ಮುಕ್ಳಿಗೊರ ಜೋರಾಯನಂಚಿನ ತಾಟಿ ಕೊರಡು ಓವೇ ರೀತಿಯ ತೊಂದರೆ ಅಂದ್ರೆ ಕಾರ್ಯಕ್ರಮ ಇಲ್ಲ ಕರೆಂಟ್ ಟೈಮ್ ಬರ್ತದೆ ಆಡಿತದ ಕ್ಲೀನ್ ಮಂತ್ ಬೋಪೇರಾಗಲ ಆಗ್ಲಿಗೆ ಓವೇ ಫಲಾಪೇಕ್ಷೆ ಇದ್ದಿದ್ದು ನನ್ನ ವೇದಿಕೆ ಪರ್ಲ ಅವಡು ಬಂದ್ಬಿನಕ್ಲ ಮಂಗ ಮನಟುಂಡತೆ ಅಂಚದ ಥ್ಯಾಂಕ್ ಯು ನಿಮ್ಮೆಲ್ರಿಗೂ ಧನ್ಯವಾದ ಅಮ್ಮ ಅದೇ ಅವೇ ಒಂಜಿ ವಿಷಯದ ಬಂಡ ಒಂಜಿ ಕಾರ್ಯಕ್ರಮ ಮಲ್ಪುನಾಗ ಏತು ಪೊರ್ಲುಡು ಮಲ್ಪುಡು ಪನ್ಪುನೇನ ನಮಗ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ತೊಜಪಾದು ಕೊಡ್ತುಂಡ ಇತ್ತ ಕುಡೊಂಜಿ ಟೀಮನ ವೇದಿಕೆಗ ಲೆಪ್ಪು ನಚ್ಚಿನ ಗೌಜಿ ಗರ್ಧದ ಪಿರಿಕುಲು ಮಾತ ತಯಾರಾದುಲ್ಲ ಸಾಂಸ್ಕೃತಿಕ ವೈನಂಚಿನ ವೇದಿಕೆ ನವದುರ್ಗೇರ್ನ ನವರಾತ್ರಿದ ವೈಭವ ನಮ್ಮ ಉಲ್ಲ ಶೈಲಪುತ್ರಿ ಬ್ರಹ್ಮಚಾರಿಣಿ ಚಂದ್ರಗಂಟ ಕೂಷ್ಮಾಂಡಿನಿ ಸ್ಕಂದ ಮಾತ ಕಾತ್ಯಾಯಿನಿ ಮಹಾಗಾಳಿ ಮಹಾಗೌರಿ ಸಿದ್ಧಿದಾತ್ರಿ ಇಂಚ ವರ್ಮ ರೂಪ ತಾಳೊಂದು ಅಪ್ಪೆ ದುರ್ಗನ ವಾಹನ ಆಯ್ನಂಚಿನ ಪಿಲಿತ ಈ ಕಲಕ್ ಬರ್ಪುನಂಚಿನ ದುಂಬುದ ತಂಡ ತಯಾರಾದುಂಡು ಎಸ್ ದುಂಬು ವೇದಿಕೆ ಮಿತ್ತು ಬರ್ಪುನಂಚಿನ ತಂಡ ಟೀಮ್ ಅಗಸ್ತ್ಯ ಇಂದು ವೇದಿಕೆಡು ಅಕಲ ಸುರೂತ ಪರ್ಫಾರ್ಮೆನ್ಸ್ ಈ ವರ್ಷ ಪ್ರಭು ಎಮ್ಮಕೆರೆ ಮೆರ್ರೋಜಿ ಮಾಲಕತ್ವದ ತಂಡ ಒಂದು ನಿಕಲ ಮಾತನ್ನಲ್ಲ ಜೋರಾಯಿನ ಚಪ್ಪಾಳೆ ಬಂದ ನಿಜವಾಗ್ಲ ಜೋರಾದ ಪಡು ಮಾತನ್ನಲ್ಲ ಜೋರಾಯಿನ ಚಪ್ಪಾಳದೊಟ್ಟಿಗೆ ವೇದಿಕೆ ಮಿತ್ತು ಸುರೂತ ಪಜ್ಜಾಯಿನದವರ ತಾಟಿ ಜೋರಾದ ಬರೋಡ ಪುಂದಾಯಪ್ಪನಾಗ ಈ ಪಜ್ಜೆಗೆ ಏತು ಜೋಡು ತಾಟಿ ಕೊರದು ಉಮೇದ್ರ ನಿಕಲ್ ಎತ್ತುವರ ಆತು ಉಮೇದ್ರ ನನ್ನ ಬರ್ಪನಂಚಿನ ಮಾತಾ ಕಾರ್ಯಕ್ರಮ ತಯಾರಾದ ಬರ್ಪೆರೆ ಅಗಸ್ತ್ಯ ಮಂಗಳೂರು ತಂಡನ ಎದುಕೊಂಡ ಸಂದರ್ಭ ತಾಟಿದೊಟ್ಟಿಗೆ ಎದ್ಕೊಳ್ಳೆ ಕ್ರಮ ಸಂಖ್ಯೆ ಆಜಿ ಅಗಸ್ತ್ಯ ಮಂಗಳೂರು ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಅರ್ಪಣೆ ಮಲ್ಪುನಚ್ಚಿನ ಕುಡ್ಲದ ಪಿಲಿಪರ್ಬ ರಡ್ಡು ಸಾರತ ಇರುವತ್ತ ಐನೆತ್ತ ನನ ದುಂಬು ಬರ್ಪುನ ತಂಡ ಟೀಮ್ ಅಗಸ್ತ್ಯ
ಅಗಸ್ತ್ಯ ಮಂಗಳೂರು ಇತ್ತ ಪರ್ಬದ ಪಿಲಿಕ ತಯಾರುಲ್ಲರೆ ಪರ್ಬದ ಪಿಲಿತ ಸಮಯ ಇತ್ತ ಶುರು ಆಪುಂಡು. ಅಗಸ್ತ್ಯ ಮಂಗಳೂರು ತಂಡದ ಬಾರಿ ಒಂಜಿ ಪೊರ್ಲುದ ಪ್ರದರ್ಶನ ನಮ್ಮ ತೂವೊಂದು ಬತ್ತ ಅಗಸ್ತ್ಯ ಮ್ಯಾಂಗ್ಳೂರ್ ತಂಡದ ಗುರ್ಕಾರ್ನಕುಲಿ ತಂಡದ ಮಲ್ತದ ವೇದಿಕೆಗೆ ಬರಡು ಪನ್ನದಕ್ಕೆ ಅಂದು ಅಂಚನೆ ಸೇರಿದಿನ ಮಾತು ಬಿನ್ನರ್ಲ ಒರ ಜೋಯಿರಾಯ್ನ ಚಪ್ಪಾಳೆ ಟೀಮ್ ಅಗಸ್ತ್ಯ ಮಂಗಳೂರು ಸುರುತ್ತ ವರ್ಷದ ಪ್ರದರ್ಶನ ಅಂದು ಸುರೂತ ಪಜ್ಜನದೀದು ವೇದಿಕೆಗೆ ಬೈದಿನಂಚಿನ ಅಗಸ್ತ್ಯ ಮಂಗಳೂರು ಮುಗ್ಲೆಗೆ ಮಾತ ವೇದಿಗಳು ಉಪನಂಚಿನ ಪಿಲಿತ ವೇಷ ಪಾಡೊಂದಿನಂಚಿನ ಮಾತ ಕಲಾವಿದರಿಗಳ ಹೊರ ಜೋರಾಯನಂಚಿನ ತಾಟಿದ ಮಾನಾದಿಗೆ ನಾವು ಮಾತ ಕೊರ್ಕ ಸುರುತ್ತ ಪಜ್ಜೆ ನೂದು ಪಜ್ಜೆ ಅವಡು ಪನ್ಪಿನವು ದೇವರಡ ಆಶೀರ್ವಾದ ನಟೋಣ್ಗ ಅಂಚನೆ ದಮಲ್ತದ ಮಾತೆರ್ಲ ಒಂಚೂರು ಎದುರು ಬರೋಡು ಪ್ರಭು ಎಮ್ಮೆಕೆರೆ ಮೆರ್ರೊಂಚಿ ಸಾರಥ್ಯದ ತಂಡ ಅಗಸ್ತ್ಯ ಮಂಗಳೂರು ಈ ಒಂಜಿ ಗುರ್ಕಾರ್ಲು ಬತ್ತೇರು ಎತ್ತ ಈ ಒಂಜಿ ಪ್ರದರ್ಶನದ ಬಗ್ಗೆ ಕದ್ರಿ ನವನೀತ್ ಶೆಟ್ರ್ ದಾದು ಪನ್ಪರ್ ಪಿಲಿಪರ್ಬಾ 2025 ಸೀಸನ್ 4 ಆಜಿನೇ ಟೀಮ್ ಅಗತ್ಯ ಈ 10 ಟೀಮುಡು 2 ಟೀಮದ ಪುದರ್ಡ್ ಮಹರ್ಷಿನಕೆಲ ಪುದರ್ಲು ಉಂಟು ಋಷಿಕ್ಲೆನ ಒಂಜಿ ಪರಶುರಾಮ ಬೊಕ್ಕೊಂಜಿ ಅಗತ್ಯ ಈ ದಸರಾ ಸಂದರ್ಭಡ್ ಉತ್ತರ ಭಾರತಡ್ ರಾವಣ ವಧೆ ಮಲ್ಪೇರಿ ರಾಮದೇವಿನ ಬಾಣ ಬಿಟ್ಟು ಆ ರಾವಣನ ಪ್ರತಿಕೃತಿನ ಗೊತ್ತಾವನಂಚಿನ ರಾಮದೇವರಿಗೆ ರಾವಣನ ಕೆರಿಯರ ಸಾಧ್ಯ ಆಯಿನಿ ಅಗತ್ಯ ಮುನಿಕುಲು ಉಪದೇಶ ಬಂದಿನ ಆದಿತ್ಯ ಹೃದಯ ಪಂಪಿನ ಮಂತ್ರ ಅಂಚಾದ ಅಗತ್ಯ ಮಹಾಮುನಿಕುಲು ರಾಮಾಯಣ ಕಾಲದ ಒಂದು ಮಲ್ಲ ಋಷಿ ಆ ಋಷಿಕ್ಲಿನ ಕುದರ್ದ ತಂಡ ಎಡ್ಡೆ ಪೂರ್ವ ಸಿದ್ಧತೆ ಮಲ್ತೊಂದು ಬೈದಿನ ತಂಡ ದುರ್ಗಾ ಪರಮೇಶ್ವರಿ ಹುಲಿ ಪಟ್ಟದೆ ಅಪ್ಪೆ ದುರ್ಗೆನ ಕುದರ್ಲ ಈ ತಂಡಗಿರಿಗಳು ದೀತಾರೆ ಮೆರವಣಿಗೆ ಬಂದಾಗ ಲಟ್ಟದ ಮಿತ್ತು ಪಿಲಿ ಬರ್ತಿನ ಸ್ವಾಭಾವಿಕ ಲಟ್ಟದ ಒಟ್ಟಿಗೆ ಒಂಜಿ ಪಿಲಿತ ಉಗೆನಡೆ ಒಕ್ಕೊಂಜಿ ಪಿಲಿ ಇದ್ದದು ಬರ್ಪಿನ ಅವಲ ಪೊರ್ಲಾತಂಡು ಮಾತೆರ್ಲ ಜಂಡೆ ಬತ್ತೊಂದು ಹೂಮಾಲೆ ಪಾಡೊಂದು ಆ ಲಟ್ಟೆಟ್ಲ ಒಂಜಿ ಹೊಸತನ ಇದ್ದಡು ನಿಖಲ್ನ ತಂಡದ ಎಂಟ್ರಿ ಆನಗ
ಕಿನ್ನಿ ಪಿಲಿ ಸುರುಕ್ ಎಂಟ್ರಿ ಆಯ್ನತ ಲಕ್ಕಮ್ಮ ಎದೂರು ಇದ್ದೀನಿ ಪ್ರೇಕ್ಷಕರ ಒಬ್ಸರ್ವ್ ಮಾಡ್ತಾರೆ ಇಂಚ ಗೊತ್ತುಂಜಿ ನಿನ್ನ ಪುದರೆಂಚ ಮಂಜುನಾಥ್ ಮಂಜುನಾಥ್ 8ನೇ ಕ್ಲಾಸ್ 4ನೇ ಕ್ಲಾಸ್ 4ನೇ ಕ್ಲಾಸ್ ವಾ ಕಾಲದೀದ್ ಸ್ಟೇಜ್ ಬರ್ತೀನಿ ಇರು ಸುರುಕು ವಾ ಪಜ್ಜನ ದೀದ್ ಸ್ಟೇಜ್ಗೆ ಬರ್ತೀನಿ ಬಲಕ್ಕಾರ್ ಬಲತಕಾರನು ದೀವುದು ಕೈ ಮುಗಿದು ವೇದಿಕೆಗೆ ಬರ್ತಿನ ಮಂಜುನಾಥ್ ಮಸ್ತ್ ಪ್ರವೇಶ ಪುಲಿಗಿಲಿನ ಅಂಡ ಬಲತಕಾರದೀದು ಕೈ ಮುಗಿದು ಪ್ರವೇಶ ಮಂದಿನ ಆ ದೇಕಿನೆಗಳು ಅಬ್ಸರ್ವ್ ಮಾಡ್ತ ಈ ತಂಡಡೆ ಬ್ಲಾಕ್ ಟೈಗರ್ ಕಿನ್ನಿ ಪಿಲಿತ ಚಟ್ಟಿಡಿ ಚುಚ್ಚುದು ತಕ್ಕುನ ಒಂಜಿ ಸನ್ನಿವೇಶ ತುಯ್ಯ ಮುಡಿಯಾಕನಾಗ ಒಂದು ಹೆಚ್ಚು ಕಮ್ಮಿ ಆಂಡ್ ಬ್ಲಾಕ್ ಟೈಗರ್ ಅಂತ ಬೇಜಾರು ಡುಪ್ಪು ಆಂಡ ಆ ಮುಡಿಯಾಕುನ ಹಿಡಿದು ದುಂಬು ಚಡ್ಡಿ ಚುಚ್ಚುದು ಆ ಬಾಲಿನ ದೆರ್ತು ತಕ್ಕು ನಂಚಿನ ಒಂಜಿ ಅಪೂರ್ವ ದೃಶ್ಯ ಈಮೆ ಇದಕ್ಕೆ ಮಾತ ತೋಚಿದ್ವಿ ಆಮೆ ಇದಕ್ಕೆ ತೋಚಿದ್ದಿ ತೋಜವಲ್ಯ ಆ ದೃಶ್ಯನು ಕುಡೂರ ವೇದಿಕೆದ ಮಿತ್ತು ತೋಜಾರ ರೆಡಿ ಆತರ ಟೀಮ್ ಅಗಸ್ತ್ಯ ಮಂಗಳೂರು ಈ ಪಿಲಿಯಾಕುನ ಕ್ರಮ ಉಂತಿ ಬೊಕ್ಕ ಅದಕ್ಕೆ ಪರ್ಯಾಯವಾದ ಹುಲಿವೇಷಧಾರಿಲು ಬೇತೆ ಬೇತೆ ಕಸರತ್ತಲೇನೆ ಪ್ರದರ್ಶನ ಮಲ್ತೊಂದಿತ್ತೇವೆ ಐಟ್ ಒಂಜಿ ಕಸರತ್ತು ಮುಂದುವೆ ಕಿನ್ನಿ ಪಿಲಿನ ಚುಚ್ಚುದು ತಲೆ ಕಡಪ ದಕ್ಕುನ ಅವಳ ಒಂಜಿ ಚಾತುರ್ಪುವೆ ಅವೇನೆ ಬಡ ತಾಟಿ ಬರಡ ನವನೀತ್ ಶೆಟ್ರೆ ಈ ರವೆನೊಂಜಿ ಕುಡ ಮಲ್ಪರ ಬನ್ನ ಬಾರಿ ಖುಷಿ ಅಂದ ಬಣ್ಣ ಮಸ್ತ್ ಜನದ ತೂದಿತ್ತು ಜರ್ ಅಕ್ಲೆಗ್ ಹೊರ ಜೋರೈನ ತಾಟಿ ಬರಡ ಒಂಜಿ ದೃಶ್ಯಗ ಬಾರಿ ಪೊರ್ಲು ನಕುಲು ತಜುಮಾದು ಕೊರಿಯರ್ ವೇದಿಕೆದ ಮಿತ್ತು ಅಪ್ಪೆ ಪಿಲಿ ರಡ್ಡು ಕಿನ್ನಿ ಪಿಲಿ ಕ್ಲೇನ ತಟ್ಟೊಂದು ಬಾರಿ ಪೊರ್ಲುಡು ನಲ್ಪುಡು ಸ್ಟೇಜಿನ ಯೂಸ್ ಮಲ್ಪರೆ ಗೊತ್ತುಪ್ಪುಡು ಈತ ಮಲ್ಲ ಸ್ಟೇಜಿನ ಮುಟ್ಟ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಕುಲ್ ಮಲ್ದೇರು ಐಕೆ ತಕ್ಕ ಎತ್ತರ ಐತ ಗಾತ್ರ ಇದು ಪೂರ ಉಂಟು ಐತ ಸೆಂಟರ್ಡ್ ಒವ್ವೊಂದು ದುಮ್ಮು ನಿಗಂಟು ಮಲ್ತದೆ ಐತ ಸುತ್ತ ನಲ್ತಂಡ ಐತ ಪೊರ್ಲೆ ಬೇತೆ ಅವೇನೆ ಮಂಡಲದ ಮಧ್ಯಡ್ ಮಸ್ತ್ ಸಲ ನಿಕುಲು ಅವೇನೆ ಮಲ್ದದು ಅಂಚಾದ ಪೊರ್ಲಾತನೆ ಕಿನ್ನಿ ಪಿಲಿ ಮಂಜುನಾಥದ ಹೆಜ್ಜೆಗಾರಿಕೆ ಅಭಿನಯ ಪೂರ ಎಡ್ಡೆ ಆತಂಡು ಪರ್ಪದ ಪಿಲಿ ಜಂಡೆ ಬೀಜೊಂದು ಎಂಟ್ರಿ ಆಯ್ನ ಅವಳ ಎಡ್ಡೆ ಅಂಡ್ ಹೊರ ಒಂಜಿ ಪುದರ್ ಬಲ್ಲೆ ಅಣ್ಣ ಕಿನ್ನಿ ಪಿಲಿ ಅದು ಪರ್ಪದ ಪಿಲಿ ಭವಿಷ್ ಒಕ್ಕ ಕಿನ್ನಿ ಪಿಲಿ ಮಂಜುನಾಥ್ ಬ್ಲಾಕ್ ಟೈಗರ್ ರಾಕೇಶ್ ಲಕೀಶ್ ಕೆ ಲಕೀಶ್ ಅದೇ ಎಡ್ಡೆ ಹಿಮ್ಮೇಳ ಎಡ್ಡೆ ಪ್ರಯತ್ನ ಮಲ್ದಾರೆ ಪ್ರೇಕ್ಷಕರು ನಾಟಿ ಬಿಟ್ಟೋಲಿ ಅಗತ್ಯ ಟೀಮ್ದ ಗುರು ಸ್ವಲ್ಪ ನಮ್ಮ ನವನೀತ್ ಶೆಟ್ರನ ಜ್ಞಾನದ ಭಂಡಾರದ ಬಗ್ಗೆ ಪಾಡ ಬಹುಶಃ ಒಂಜಿ ಅರ್ಧ ಗಂಟೆ ಪಾತ್ರಂಡ ನಮಕ್ ಅವೇತೋ ವಿಷಯಲು ತೆರೆಯುಂಡು ಸೊಲ್ಮೆಲು ನವನೀತ್ ಶೆಟ್ರ ಅಂಚನೈತೆ ನಮ್ಮ ಕೆ ಪೇಜವಟ್ ಸರ್ ಈ ಒಂಜಿ ಟೀಮ್ ಅಗಸ್ತ್ಯ ಮಂಗಳೂರದ ಬಗ್ಗೆ ದಾದ ಪನ್ಪರ್ ಸೊಲ್ಮೆಲು ಮಾತಾರಿಲ್ಲ ಶಮಿ ಆರು ಆ ಗುರ್ಕರ್ಲು ಇರತ್ತೆ ನಮ್ಮ ಮಿತ್ರ ಇದ್ದಾರೆ
ಅದು ಒಂಚೂರು ಅಂದರೆ ಅರ್ಗೈತ್ರಿ ಪೂರ ಪ್ಲೀಸ್ ಚೂರು ಮೈಕ್ ಕೊಡ್ಲೇರಿ ಅರ್ ಬುಧರ್ಕೆ ಅಲ್ಲೇ ಫಸ್ಟ್ಗೆ ಓಕೆ ಅರ್ನ ವಾಯ್ಸ್ ಪೋತುಡು ಒಂಚೂರು ಪ್ರಭು ಎಮ್ಮೆ ಕೆರೆ ಅರ್ನ ಬುಧರನ್ ಪ್ರಭು ಅರ್ನ ಒಂಜಿ ಸಾರಥ್ಯದ ತಂಡ ಒಂದು ಎಸ್ ಓಕೆ ಒಂದು ಮರ್ಕಿಲ್ದ ಅದಕ್ಕೆ ಅಲ್ಲಿ ಒಲ್ಪದಂದು ಟೀಮ್ ಒಲ್ಪದಂದು ಬಪ್ಪಲ್ ಬಪ್ಪಲ್ಲ ಜಪ್ಪು ಬಪ್ಪಲ್ ಜಪ್ಪು ಬಪ್ಪಲ್ ಗೊತ್ತಾಗ ಬರೀ ಎಡ್ಡೆ ಟೀಮ್ ಮಗ ಎಡ್ಡೆ ಭವಿಷ್ಯದ ಟೀಮ್ ಒಂದು ದಾಯ ಭವಿಷ್ಯದ ಟೀಮ್ ಪಂಡ ಒಂದೇ ಲೆಕ್ಕದ ಒಂದು ಕೆಲವು ಜೋಕುಲು ಒಂದು 2 ಜನ ಪುಂಡ ಊರಲ್ಲಿ ಉಂದೊಂದಿರತ್ತೆ ಅಕ್ಲಿಯನ್ 2 ಜನ ಪುಟ್ಟುಂಡ ఒక ಪೂರ ಒಂದೇ ಲೆಕ್ಕನ ಅಂಚೆ ನಿರ್ದವರು ಬಾರಿ ಭವಿಷ್ಯದ ಒಂದು ಟೀಮ್ ಅಂತ ಪಂಪಿದ್ದಾರೆ ಅದಕ್ಕೆಲ್ಲ ಆ ಗೊಬ್ಬದ ಒಟ್ಟಿಗೆ ರೆಡ್ ಹಾಕಿನ ಬೊಕ್ಕ ಕ್ಲೋಸಿಂಗ್ ಉಂಟೆ ಇದು ಕೋಚಿಯರ್ ಬಲ್ಲೆ ಗುರುಕುಲ ತಿಲಕ್ ರಾಜ್ ಓಲ್ಲೇರಿ ಅರ್ ವೈದ್ಯರ್ ವೈದ್ಯರ ಸರಿ ಆ ರೆಡ್ ಹಾಕಿನ ಬೊಕ್ಕ ಕ್ಲೋಸಿಂಗ್ ಉಂಟೆ ಅವು ಬಾರಿ ಕ್ಲಾಸಿಕಲ್ ಅದು ತೋಜೋದು ದೇಪಂಡ ನಂಗೆ ಇತ್ತೆ ತೋಜಿಡ್ಲ ಟಿವಿ ಪುರ ಪೋನಾಗ ಅದ್ಭುತವಾದ ತೋಜಿಡು ಅವು ಬಾರಿ ಎಡ್ಡೆ ಹತ್ತನು ಪಿರಮಿಡ್ದು ಎಡ್ಡೆ ಹತ್ತನು ಕಿನ್ನಿ ಪಿಲಿತ್ತ ಆ ಕಾರ್ ಮತ್ತೊಂದು ದೀರ್ಘ ಒಂದು ನಲಿಪುನ ಬಾರಿ ಪೊರ್ಲುದ ದೇಕಿ ಬಾರಿ ಪೊರ್ಲು ಬಾರಿ ಪೊರ್ಲು ಪಕ್ಕ 5 ಪಿಲಿತ್ತ ಪೌಲ 5 ಪಿಲಿತ್ತ ಎಲ್ಲೆಲ್ಲೇ ಜೋಕಲು ಇದ್ದದ್ದು ಮೌಲಲ್ಲ ಎನ್ಮನೆ ವರಮನೆ ಕ್ಲಾಸ್ ಜೋಕಲು ವರ ಲಕ್ಕಂತಲೇ 5 ಜನ ಗೊಬ್ಬಿನಕಲು 5 ಜನ ಪೌಲ ಪಾಡಿನಕಲು ಒಂಜ ಸೈಜ್ ತುಲೆ ಒಂಜಿ ರಡ್ಡು ಈರ್ಕುಲ್ಲೆ ಮಗ ಈರ್ಕುಲ್ಲೆ ನಿಗುಲ್ಕುಲ್ಲೆ ಅದು ಮಾತ್ರ ಅದ 5 ಜನ ಉಂತುಲೆ ಒಟ್ಟಿಗೆ ಉಂತುಲೆ ಬಗ್ಗೆ ನಿಗಳು ಒಟ್ಟಿಗೆ ಉಂತುಲೆ ಏಸು ಜೋಕದ ಒಂಜಿ ಜೋಕುಲು ಗೊತ್ತುಂಡ ಬಂಗಾರ ಜೋಕುಲು ಐದು ವಿಶೇಷವಾದ ಬಂಡ 5 ಜನದ ಪೌಲ ಬಂಡ ಪೌಲ ಸೂಪರ್ ಮಾತಾಡಿದ್ದು ಆತ ಸೋಕದ ಪೌಲನ್ನು ಅವ್ರು ಮಾಡೋದು ಗೊತ್ತಿದೆ ಎರಡು ಬೊಕ್ಕ ಬಾರಿ ಪೊಲ್ಲುದ ಬೊಕ್ಕ ಕುಲ್ಲೆ ಗಾಡಿಗೆ ಕುಲ್ಲೆ ನಂಗೆ ಒಂಜಿ ವ್ಯಾಪಾರ ಪಾತ್ರ ಉಂಟು ನಮ್ಮ ಯಾವ ಹೂವೇ ಕಚ್ಚಾ ಮಲ್ಪನಾಗ ಅಮ್ಮಸರ ಮಲ್ಪರೆ ಬಲ್ಲಿ ಬಂದು ಆ ಅಮ್ಮಸರ ಮಲ್ತುಂದಂಡ ಪರಿಣಾಮ ಕೆಲವು ಸರ್ತಿ ಶಾಹಿಲ್ ಕೆಲವು ಸರ್ತಿ ಪರಿಣಾಮಕಾರಿ ಆದ ಬರ್ಪಣೆ ಕೆಲವು ಸರ್ತಿ ನಂಗೆ ಆಯ್ತಾ ನೆಗೆಟಿವ್ ರಿಸಲ್ಟ್ ನಂಗೆ ಬರ್ಪಣೆ ಆಂಡ ಇಲ್ಲಿ ಒಂಜಿ ಅರೆ ಬಾರಿ ಬೇಜಾರಾದಪ್ಪು ಯಾರು ಮುಡಿ ಹಾಕಿ ಜತ್ನ ಪಣ ಅದಕ್ಕೆ ಪೂರಕವಾದ ದಾಯಕ ಏರು ರೀಸನ್ ಪಂಡ ನಮ್ಮನೆ ಪಂಡ ಎಡ್ಡ ಗೊಬ್ಬುಡು ಅಮ್ಮಸರ ಅವು ಯಾಪ ಬರಬೇಕು ಯಾಪ 7 ಪಕ್ಕ ಕುರಿ ಬೋತುನ ಕುರಿ ಪಕ್ಕ 7 ಬೋತುನ 5 ಪಕ್ಕ ಮುಡಿಯೇ ಬೈದಿ ನಂಗೆ ಮಾತಾಡೋದು ಗೊತ್ತುಂಟು ಆನಿಡ್ದು ಪಕ್ಕ ಅವನು ಮುಡಿ ಹಾಕಿನಾಗ ಈಗ ವೈರಸ್ ಕಡದೆ ಹಾಕೋದಿರ್ತೀನಿ ಆನಿಡ್ದಿಲ್ಲ ಅಡೆ ಆಂಡ ನಾವು ಉಂಜಿ ವೇಳ ಕಡೆ ವೈರಸ್ ಇದ್ದಿದ್ದು ಎಕ್ಕಡ ಕೇಂದ್ರಲ್ಲ ಕಾರ್ಯಕರ್ತರ ಕೇಂದ್ರದಲ್ಲಿ ವೈರಸ್ ಕದ್ದು ಕೊಡ್ತೀವಿ ನಮ್ಮ ಓಡ್ತು ಸಾರ ಇತ್ತು ಉಲಾಯ್ಡು ಅವನು ಕಟ್ಟೋಡು ಅವಕ್ಕೆ ಬರ್ಬಿ ನಮ್ಮ ಅಮ್ಮಸರ ಮಲ್ಪೇರ ಬಲ್ಲಿ ಬಂದು ಅಮ್ಮಸರ ಮಲ್ತದೆ ಅವನು ಚೂರು ಕೆಟ್ಟಿರು ಆಂಡ ಒಂದು ಸಮಾಧಾನದಾದ ಕೇಂದ್ರ ನವನೀತಿಯರು ಎಂಟು ಬೇಲೆ ಕೊರಿಯರೆ ನೀರಿಗೆ ನಮ್ಮ ಕಪ್ಪು ಬಿಳಿ ಮುಡಿ ಹಾಕಿನಾರು ಬೈದು ನಾನು ಕಾನ್ಫಿಡೆಂಟ್ ಆದ ಬೈದೇನೆ ಕಾನ್ಫಿಡೆಂಟ್ ಆದಿತ್ತೆ ಆಂಡ ಆರು ದಾದಾಯರು ಮತ್ತು ಅಮ್ಮಸರು ಡಾಲ್ ಪೋಯಿರು ನಂಗೆ ವ್ಯಾಪಾರ ಓವರ್ ಕಾನ್ಫಿಡೆನ್ಸ್ ಸೂಪರ್ ಬಲ್ಲಿ ಬಂದ್ಬಿಡಕ್ಕೆ ಇನ್ನೊಂದು ನಿದರ್ಶನ ಆಂಡ ನವನೀತಿಯರು ಹಾಕಲಿ ಒಂದು ಬೇಲೆ ಕೊರಿಯರು ಆ ಇಲ್ಲೇ ಬಾಲಿನ ಹಾಕಿನ ಬೇಲೆ ಮಕ್ಕಳು ಒಂಚೂರು ಸಮಾಧಾನ ಆದುಪ್ಪರಿ ಕಪ್ಪು ಬಿಳಿ ಬಾಲ ಚೂರು ಲಕ್ಕದಿಲ್ಲ ಮಗ ಅವು ಬೈತಬಲ್ ಗೊತ್ತಾನೆ ಮುಟ್ಟಿಟ್ಟು ಪುಲ್ ಬೈತಬಲ್ ಎಕ್ಕಲು ಆ ಬೈ ಕೇಯಿಟ್ಟು ಪುರ 2 ದಿನಕ್ಕಲು ಎಕ್ಕಲು 2 ದಿನಕ್ಕಲು ಬೈ ಏತಿ ಗಟ್ಟಿ ಉಂಡು ಗೊತ್ತುಲು ಒಯ್ ಮುಟ್ಟಿ ಕಟ್ಟೋಡದಾನ ಆಯ್ತಾ ಬೈತ ಬಲ್ಲು ಮಾತದೆ ಈಗ ಸುಂದರ ನಮ್ಮ ಕಲ್ಲ ಏರ ಹೊಡೆದಾನ ಈಗ ಬೈತ ಬಲ್ಲು ಬೋಡು ಆ ಕಲ್ಲ ಜಪಡ ಹೊಡೆದಾನ ಈಗ ಸುತ್ತೋಡ ಬಲ್ಲು ಬೋಡು ಈತ ಬಲ್ಲು ಬಂದು ಇನ್ನೇನು ಪೂರ ಕಲ್ಲ ಬಣ್ಣ ಮುಡಿ ಕಟ್ಟನ ಆ ಎಲ್ಲಿ ಬಲ್ಲು ಕಲ್ಲೆ ಬಂದ್ವಿ ಇಂಚಿತ್ತಿನ ಇಟ್ಟು ನಮ್ಮ ಕಾನ್ಫಿಡೆನ್ಸ್ ಸೂಪರ್ ಬಲ್ಲಿ ಆಯ್ತು ಮಾಡೋದು ಮುಂದೆ ಮೀನಿ ವೈರಸ್ ಮೀನಿ ಕಟ್ಟುವಾಗ 100% ಪಾಸ್ ಆದ 100% ಪಾಸ್ ಆಗ್ತೀರ ಸಾತಪ್ಪದ ಹುಡುಗಿ ಪಡೆಯಲು ಇಷ್ಟ ಪಡಬೇಕು ಪ್ರಭು ಅಣ್ಣ ಗೊಂಜಿ ಪನೇರ ಉಂಡುಗೆ ಇಂಚನೆ ಮುರನಿ ಪುತ್ತೂರು ದೇಟ್ಲ ಇಂಕ್ಲ ಇಂಚಿನ ಹಾಕದೀನಿ ನವನಿ ಸೆಟ್ ಎತ್ತೇರು ಬಲ್ಲಿಡ ಹಾಕದೀನಿ ಬಲ್ಲಿಡ ಹಾಕದೀನಿ ಹಾಗೆ ನಮ್ಮ ಪಡಿಲಕ ಪೂರ ಬಲ್ಲು ನಮ್ಮ ಉಪ್ಪುಜಿಸ್ತಾರೆ ಅಂದ ಅವು ಸರಿ ಅವು ನಿಕ್ಲು ಮುಡಿನಕ ಕರೆಕ್ಟ್ ಮಂತ್ ತರ್ನದಾಲ ಪಾತಾರ ಇಂದೆ ಅವು ಪಾಸ್ ಆಡನಕ ನಾನು ರೀಚ್ ಆಪು ಆ ಬಲ್ಲು ನಾನು ಹಾಕೇತ ಐತಾದ ವಲ್ಲ ತಾತಪ್ಪು ಬೊಕ್ಕಂಜಿ ಬಲ್ಲು ಇಂಜದ ನಮ್ಮ ಹಾಕದೆ ಇಂಜಾಯ ಅಂತ ನಕ ಬೇನೆ ವಿಚಾರ ಮನಸ್ಸು ತಾತಪ್ಪು ಮುಡಿ ಹಾಕಿ ಜತ ಬಂದು ಬೇನೆ ಬಾಕಿದ ಜವನರಿ ಮುಡಿ ಹಾಕಿ ಜತ ಬಂದು ಬೇನೆ
ಅವಾಗ ಉಪ್ಪೇರ ಬಲ್ಲಿ ಐದು ಬಡದು ಅಪ್ಪಸರ ಆಪಲ್ ಮಕ್ಕಳು ಕೊಟ್ಟು ಊಟ ಟೋಟಲ್ ದಾಸ ಮಕ್ಕಳು ಸೂಪರ್ ಎಡ್ಡೆ ಒಂದು ದಾಸೆ ಒಕ್ಕ ದೂರ ತಗೊಳ್ಳಿದ್ದು ಬೇಕಿಲ್ಲ ಅದಕ್ಕೆ ಮಲ್ಲ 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 ಸೊನ್ಮೇಲೆ ಸಾಧ್ಯ ರಂಪಿಡ್ ತಗೊಳ್ಳಂಜನೆ ದಾಸ ದೂರ ತಗೊಳ್ಳಂಜನೆ మరి ಪುರುಡು ಹಾಕಲಿ ಗೊಪ್ಪ ಅಂದರೆ ನಾನು ತುಂಬದ ವರ್ಷ ನಿಕ್ಕಲು ಬಂದಾಗ ಒಂದು ಸರಿಯಾದ ರೀತಿ ಜಾಸ್ತಿ ಕೊಡೋದು ಇದೇ ಟೀಮನ್ನು ಗಟ್ಟಿ ಬರ್ತದೆ ಪೋಯಲ್ಲ ಸರ್ ಈಗ ಅದ್ಭುತವಾದ ರಿಸಲ್ಟ್ ಬಂದ ಬೇರ ಸಾಧ್ಯ ఉన్నది ಈ ಪೊರ್ತುಡಿ ಯಾರು ಪಂಚಾಯತ್ ಸಾಧ್ಯ ಆಗ್ತದೆ ಬಾರಿ ಪೊರ್ಲುಡು ಕೆಕೆ ಬೇಜಾವಟ್ ಸೇರ್ಪಂಡೇರು ದಾದ ತಪ್ಪಾತಡ ಅವಿನ ಎಂಚ ನಮ್ಮ ತಿದ್ದು ಮನ್ಪೊಲಿ ಇಂದು ಬಾರಿ ಪುಗಾರ್ನ ಬಾರಿ ಮಲ್ಲ ಬೇಲೆ ಪಂಡವು ಎತುಲೆ ಆಕಲ್ ಖಾಲಿ ಪುಗಾರ್ನು ಮಾತ್ರ ತಂದೆ ಓವು ಮಾತ್ರ ಇಂಪ್ರೂವ್ಮೆಂಟ್ ಸಾಧ್ಯ ಉಂಡು ಅವೆಲ್ಲ ತೆರಿಪಾದು ಕೊರ್ಪುನಂಚಿನ ತೀರ್ಪುಗಾರರು ಅಕಲ್ ಪಂಡಿನಂಚಿನ ಪಾತ್ರೆರಡು ಕಾರ ರುಪ್ಪೆರವು ಚೀಪೆಲ ಪೆಲವು ನಮ್ಮ ದೊತ್ತೊಂಡೆ ಟುಪ್ಪುನತೆ ಈ ಮುಡಿ ಒಟ್ಟು 10 ತಂಡ ಇದ್ದಿಲ್ಲ 10 ಮುಡಿ ಐದು ಹೆಚ್ಚು 13 ಮುಡಿ ಕಂಡು ನೀತಿನೈತೆ ತಂಡಲಿಗೆ ಆ ಮುಡಿನ ಆಯ್ಕೆ ಮನ್ಪುನ ಅವಕಾಶ ಆ ತಂಡದ ಕೆಳಗೆ ಉಂಟು 10 ತಂಡ ಇತ್ತಿನ 13 ಮುಡಿ 3 ಮುಡಿ ಎಕ್ಸ್ಟ್ರಾ ಉಂಟು ಆ ಮುಡಿಕ್ಲಿನ ಆಯ್ಕೆ ಮನ್ಪುನ ಅವಕಾಶ ತಂಡಲಿಗೆ ಉಂಟು ಒಂದು ಪ್ರೇಕ್ಷಕರಿಗೆ ಒಂದು ಗೊತ್ತಿನ ಮಾಹಿತಿ ಸಂಚನೆ ಸೊಲ್ಮೆಲು ಇತ್ತ ವೆಂಕಟೇಶ್ ಭಟ್ರು ಈ ಒಂಜಿ ಪರ್ಫಾರ್ಮೆನ್ಸ್ ಬಗ್ಗೆ ದಾದ ಪನ್ಪರ್ ಟೀಮ್ ಅಗಸ್ತ್ಯ ಮಂಗಳೂರು ದುರ್ಗಾ ಪರಮೇಶ್ವರಿ ಹುಲಿ ಬಾರಿ ಸೋಕದ ಟೀಮ್ ಸುರುತ ವರ್ಷ ಭಕ್ತರನ್ನೆಲ್ಲ ಬಾರಿ ಎಡ್ಡೆ ಪೊರ್ಲುಡು ರೀತಿ ವೇದಿಕೆ ಎಂಗಲೆ ಪ್ರದರ್ಶನ ಕೊಡ್ತಾರೆ ಮುಂಜೆ ಲೆಕ್ಕದ ಜವಣಿಯರು ಪೇಜಾವರ ಬಂದ ಲೆಕ್ಕ ಬಂದಾಗ ಮೆರವಣಿಗೆ ಭಾರತ ಬತ್ತೊಂದು ಮರಿಪಿಲಿ ಒಂದು ಪುಗೇಟ್ ಜಂಡ ಬೀಜ ಅಂತ ಬರ್ಪಿನ ಬಾರಿ ಪೊರ್ಲಾದಿತ್ತಂಡೆ ಬ್ಲ್ಯಾಕ್ ಟೈಗರ್ ಲಟ್ಟಡೊಂದು ಬರ್ಪಿನ ಜಂಡ ಬೀಜ ಒಂದು ಬಾರಿ ಪೊರ್ಲಾದಿತ್ತಂಡೆ ಲಿಂಬೆ ಪುಳಿ ನಿಗಲ ಸಾಂಪ್ರದಾಯಿಕವಾದ ಕಟ್ಟೊಂದು ಬೈದಾರೆ ಗೊಂಡೆದ ಪೂ ಬಂದು ಬೈತಾರೆ ಗೊಂಡೆ ಪೂ ಪಾಡೊಂದು ಬೈದಿನ ಸುರುತ ಟೀಮ್ ಒಂದು ಬಂದ್ರೆ ಬ್ಯಾಗ್ ವಯನೆ ಇಂದು ದಿನೊಟ್ಟು ಬಣ್ಣಗಾರಿಕೆ ಬಾರಿ ಪೊರ್ಲುಂಟು ಗೊಂಡೆಗಳು ಬಾರಿ ತುಂಬದ ಒಂದು ಸಾಂಪ್ರದಾಯಿಕ ಪಿಲಿಗೆ ಪಾಡಿನಂಚಿನ ಒಂದು ನೆಟ್ಟು ಬೈತಾರೆ ಬಣ್ಣಗಾರಿಕೆ ಬಾರಿ ಫುಲ್ ಆಗ್ತದೆ ಧರಣಿ ಮಂಡಲಗಳು ವಿಭಿನ್ನ ರೀತಿಯ ಬಾರಿ ಪೊರ್ಲುಡು ಬಂದಾರೆ ವಿಭಿನ್ನ ರೀತಿಯ ಪ್ರಾತ್ಯಕ್ಷಿಕ ಬಂದಾರೆ ಐಟ್ಲ 4ನೇ ಇಟ್ಲ ಚೇಲ್ ಬಗ್ಗದ ಒಂದು ಪ್ರದರ್ಶನ ಬಂದಿನ ಬಾರಿ ಪೊರ್ಲಾದಿತ್ತಂಡೆ ಬೇತ ರೀತಿಯ ಪ್ರಸ್ತುತಿ ಮಾಡ್ತಾರೆ ತಾಸ ಡೋಲು ಟ್ರಂಪೆಟ್ ಸೂಪರ್ ಪಾತ್ರೆಗಿದ್ದಿ ಬಾರಿ ಸೋಕುಡು ಕೊಡ್ತಾರೆ ಬ್ಲ್ಯಾಕ್ ಟೈಗರ್ನ ಒಂದು ಮರಿಪಿಲಿನ ಪಿರಾವದು ವಿಷಯ ತಕ್ಕೊಂಡು ಒಂಜಿ ಬಾರಿ ಪುರ್ಲಾತಂಡೆ ನಾವಣಿತೇರು ಪಂಡೇರು ಮಲ್ದು ತೋಜಾ ಇದೆ ಪೌಲ ಕುಣಿತ ಮರಿಪಿಲಿತ ಹೆಜ್ಜೆಗಾರಿಗೆಲ್ಲ ಬಾರಿ ಪುರ್ಲಾತಂಡೆ ಅಪ್ಪೆ ಬಿಲಿತ ಪೌಲ ಬಾರಿ ಪುರ್ಲಾತಂಡೆ ಸುರುಡು ಬಂದಿದೆ ರಡ್ಡು ಪೌಲ ಮೂಜಿ 4-5 ಪುರ ಬಾರಿ ಪುರ್ಲು ಎಂಗಳಿಗೆ ವಿಭಿನ್ನ ರೀತಿಯ ಪೌಲ ಕುಣಿತನ ಮಲ್ದು ತೋಜಾತಾರೆ ಪರ್ಪದ ಬಿಲಿಲ್ಲ ಬಾರಿ ಸೋಕುಡು ಬಾರಿ ಪುರ್ಲುಡು ಪೌಲ ಕುಣಿತ ಮಲ್ದು ಕೊಡ್ತಾರೆ ತೋಜಾದು ಕೊಡ್ತಾರೆ ಪುಗೇಟ್ ಇದೆ ಉಂಟಾದ ಅಂಚಿಗೊಂಜಿ ಇಂಚಿಗೊಂಜಿ ಹೊರ ಒಂಜಿ ಬಿಲಿನ ಪಾಟ್ನ ಅವು ಬಾರಿ ಪುರ್ಲಾದಿತ್ತಂಡು ಟೋಟಲ್ ಇದಾದ ಮಟ್ಟ ಅಗತ್ಯ ಟೀಮ್ ಬಾರಿ ಪುರ್ಲುಡು ಪ್ರಸ್ತುತಿ ಮಲ್ತಿದ್ದಾರೆ ಬಂದ್ಮೇಲೆ ಯಾನ ಬೇಕು ಸೊಲ್ಮೆಲು ಭಟ್ರೆ ಬಾರಿ ಪೊರ್ಲುದ ತೀರ್ಪುನೆ ಮಾತ ತೀರ್ಪುಗಾರರ ಕೊಡ್ತೇರೆ ನನ್ನ ದುಂಬು ವೇದಿಕೆಗೆ ಭಿನ್ನಾದಿಗದ ಭಿನ್ನೇರ್ನ ಎದುಕೊಂಡಂಚಿನ ಸಂದರ್ಭ ನಮ್ಮಲ್ಲ ಕೆಎಂಸಿ ಮೆಡಿಕಲ್ ಕಾಲೇಜ್ ದ ಹಿರಿಯ ಅಧಿಕಾರಿಗಳು ಗೌರವಾನ್ವಿತ ಸತೀಶ್ ಪೈಕಲು ವೇದಿಕೆಗೆ ಬರಡು ಬರ್ಕೆ ಫ್ರೆಂಡ್ಸ್ ದ ಅಧ್ಯಕ್ಷರು ಯಜ್ಞೇಶ್ವರ್ ಬರ್ಕೆ ದಯಮಾಲ್ತದ ಮಿತ್ತ ಚಾವಡಿಗೆ ಬರಡು ಅಂಚನೆ ಅಜಿತ್ ಚೌಟೇರ್ ದಯಮಾಲ್ತದ ವೇದಿಕೆಗೆ ಬರಡು ಹೈಕೋರ್ಟ್ ದ ವಕೀಲರು ಚಂದ್ರಪ್ರಸಾದರ್ ವೇದಿಕೆಗೆ ಬರಡು ಅಂಚನೆ ಅರುಣ್ ಶ್ಯಾಮ್ ದಯಮಾಲ್ತದ ಇರ್ಲ ವೇದಿಕೆಗೆ ಬರಡು ಕಹಳೆದ ಮುಖ್ಯಸ್ಥರು ಸುದರ್ಶನ್ ಭಟ್ರು ದಯಮಾಲ್ತ ವೇದಿಕೆಗೆ ಬರಡು ಅಂಚನೆ ಜನಾರ್ದನ ಅರ್ಕುಳ ದಯಮಾಲ್ತಿ ಇರು ವೇದಿಕೆಗೆ ಬರಡು ಬಂದು ಮೋಕೆಡ್ ಕೇನೊಂದಿಲ್ಲ ಅಂಚನೆ ಕಿಶನ್ ಕುಮಾರ್ ದಯಮಾಲ್ತದ ಇರ್ಲ ವೇದಿಕೆಗೆ ಬರಡು ಮಾಜಿ ಮೇಯರ್ ರಾಯನಂಚನ ಗೌರವಾನ್ವಿತ ಮನೋಜ್ ಕುಮಾರ್ ದಯಮಾಲ್ತದ ಈರ್ಲ ಯೋಗೇಶ್ ವೇದಿಕೆ ಬರಡು ಪಂದಕೇನನ್ನುವ ಅಂಚನೆ ನಾವು ಮಾತಿನ ಮೋಕೆದ ಯೋಗೇಶ್ ಶೆಟ್ಟಿ ಜಪ್ಪು ದಯಮಾಲ್ತದ ಆರ್ಲ ವೇದಿಕೆ ಬರಡು ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಅರ್ಪಣೆ ಮಲ್ಪನೊಚ್ಚಿನ ಕುಡ್ಲದ ಪಿಲಿಪರ್ಬ 2025 ಟೀಮ್ ಅಗಸ್ತ್ಯ ಮಂಗಳೂರು ಮುಕಲ ಪೊರ್ಲುದ ಪಿಲಿ ಗೊಬ್ಬುನು ನಮ್ಮ ವೇದಿಕೆದ ಮೆತ್ತು
ತೂಯ ಎತ್ತ ಅತಿಥಿನಕ್ಲೇನು ವೇದಿಕೆಗೆ ಲೆಪ್ಪುನಂಚಿನ ಪೊರ್ಲುದ ಪೊರ್ತು ನಮ್ಮ ಗಣ್ಯಾತಿ ಗಣ್ಯರು ವೇದಿಕೆಗೆ ಬತ್ತದ ಈ ಒಂದು ಪೊರ್ಲುದ ತಂಡ ಟೀಮ್ ಅಗಸ್ತ್ಯ ಮಂಗಳೂರು ಸುರೂತ ಸಲ ಕುಡ್ಲದ ಪಿಲಿಪರ್ಬರ್ಡ್ ಮೊಕಲು ಪಾಲು ಪಡೆದರು ಮೊಕ್ಲೆಗ್ ನೆನಪಿನ ಕಾಣಿಕೆಯನ್ನು ಕೊಡ್ದು ಶಾಲನ್ನು ಪಾರ್ದು ಗೌರವಿಸುಡು ಬಂದು ಮೋಕೆಡ್ ಎಂಕಲು ಕೇನೋದಿಲ್ಲ. ತುಳುನಾಡದ ಸಾಂಪ್ರದಾಯಿಕ ಪಿಲಿವೇಷ ಸ್ಪರ್ಧದ ಭಿನ್ನಾದಿಗದ ಭಿನ್ನೇರ ವೇದಿಕೆ ಬತ್ತದ ಮಾನಾದಿಗಿನ ಸದೇದ ಮಲ್ದೊಂದುಲ್ಲೇರು ಪ್ರತಿಯೊಂದು ಕಲಾವಿದಾಗ ಬೋಡೆತ್ತಿರಿ ನಿಕ್ಲ ತಾಟಿದ ಆಶೀರ್ವಾದ ಆ ತಾಟಿದ ಆಶೀರ್ವಾದ ಬಾರಿ ಗೌಜಿಡು ಬರಡು ಗರ್ದಡು ಬರಡು ಪಂದಕ್ಕೆ ನೋಡುವ ಮಾತಾ ಭಿನ್ನಾದಿಗದ ಭಿನ್ನೇರನ ವೇದಿಕೆ ಎದ್ಕೊಂಡ್ಗ ಅಂಚನೆ ನಮ್ಮ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಅಧ್ಯಕ್ಷರಾಯನಂಚಿನ ದಿವಾಕರಣ್ಣ ಅಂಚನೆ ಗೌರವಾಧ್ಯಕ್ಷರಾಯನಂಚಿನ ಗಿರಿಧರ್ ಶೆಟ್ರ್ ದಾಮಲ್ತದು ವೇದಿಕೆಗೆ ಬರಡು ಪನ್ನೊಂದು ಕೇನೊಂದಿಲ್ಲ. ಆಚರಣೆ ಶ್ರೀಯುತ ಎಂಬಿ ಪುರಾಣಿಕ ನಮ್ಮೊಟ್ಟಿಗೆಲ್ಲರೂ ಇರೆಲ್ಲ ಎಂಕಲು ಮೋಕೆಡ್ ಕಾರ್ಯಕ್ರಮಕ್ಕೆ ಎದುಕೊನೋದಿಲ್ಲ ನಿಕಲ ಮಾತಿರಲ್ಲ ಜೋರಾಯಿನ ಚಪ್ಪಾಳೆದ ಗೌರವ ಬರಡು ಶಾರದಾ ವಿದ್ಯಾ ಸಂಸ್ಥೆದ ನಾವು ಮಾತ ಪ್ರೀತಿಡ್ ಒತ್ತೊಂಡಂಚಿನ ಪ್ರೀತಿದ ವ್ಯಕ್ತಿ ಗೌರವಾನಿಕ ಪುರಾಣಿಕರನ್ನು ಮಿತ್ತ ಚಾವಡಿಗೆ ಗೌರವಪೂರ್ವಕವಾದ ಎದುಕೊನೋದಿಲ್ಲ. ಮಾತ ಭಿನ್ನಾದಿಗದ ಭಿನ್ನರನ್ನು ಕೊಡೋರ ಮೋಕೆಡಿ ಎದುಕೊನೊಂದು ಈ ಪೊರ್ಲುದ ಕಾರ್ಯಕ್ರಮಕ್ಕೆ ನಿಗಲ್ ಮಾತ ಬತ್ತ ಸೇರೋ ಒಂದಾರೆ ಪಿಲಿ ಪರ್ಬ ರಡ್ಡ ಸಾರತ ಇರತ್ತೈನೆಗೆ ಕೊಡೋರ ಮೋಕೆದ ಸ್ವಾಗತ ಸುಸ್ವಾಗತ. ಅತಿಥಿನಕಲು ಸೇರಿದ ನಮ್ಮ ಮಾತ ಪಿಲ್ಲಿಕ್ಲೆಗ್ಲ ಶಾಲನ್ನು ಪಾರ್ದು ನೆಂಪುದ ಕಾಣಿಕೆಯನ್ನು ಕೊಡ್ದು ಈ ಒಂದು ಪೊರ್ಲುದ ವೇದಿಕೆ ಕುಡ್ಲದ ಪಿಲಿ ಪರ್ಬ ರಡ್ಡು ಸಾರ್ತ ಇರುವ ತೈನೆತ ವೇದಿಕೆಡ್ ಗೌರವಿಸುಡು ಪನೊಂದು ಕೇನೊಂದುಲ್ಲ. ಕಿನ್ನಿ ಪಿಲಿ ಪರ್ಬದ ಪಿಲಿ ಮಾತ ಪಿಲಿಕಿಲ್ಲ ವೇದಿಕೆದ ಮಿತ್ ಉಲ್ಲೇರು ಅವೊಂಜಿ ಪಿಲಿಕಿಲ್ಲ ತಂಡನು ತೂಪುನನೆ ಪೊರ್ಲು ಇಂದು ಟೀಮ್ ಅಗಸ್ತ್ಯ ಮಂಗಳೂರು ಸುರುತ್ತ ಸರ್ತಿ ಈ ಒಂಜಿ ಪಿಲಿ ಪರ್ಬದ ವೇದಿಕೆ ಡಾಕಲ್ಲ ಪೊರ್ಲ ಪರ್ಫಾರ್ಮೆನ್ಸ್ ಕೊಡ್ತೇರು. ಒರಜೋರಾಯಿನ ಚಪ್ಪಾಳೆ ಟೀಮ್ ಅಗಸ್ತ್ಯ ಮಂಗಳೂರು ತಂಡಗ ಮಾತ ತುಳುವರ್ಲ ಕೊರಡು ಬನೊಂದು ಮೋಕೆಡ್ ಕೇನೊಂದುಲ್ಲ ಬಾರಿ ಒಂಜಿ 10 ತಂಡಲು ಇನಿ ಈ ವೇದಿಕೆದ ಮಿತ್ತ ಸ್ಪರ್ಧಾ ಕೂಟಡ್ ಭಾಗವಹಿಸೊಂದುಲ್ಲೇರು ಒಂಜಿರ್ದು ಒಂಜಿ ವಿಭಿನ್ನವಾಯಿನಂಚಿನ ತಂಡಲು ವಿಭಿನ್ನವಾಯಿನಂಚಿನ ಒಂಜಿ ಪ್ರದರ್ಶನ ಕೊರೊಂದುಲ್ಲೇರು. ಶರ್ಮಿಳಾ ಇರೋ ಒಂಜಿ ವಿಷಯ ಅಬ್ಸರ್ವ್ ಮಲ್ದಾರೆ ಜಿ ಮಾತರ್ನ ಕೈಟುಪ್ಪು ನೆನಪಿನ ಕಾಣಿಕೆ ನೆಕಡೆ ಬಂತೆ ಅಕಲ್ನೇ ಫೋಟೋ ದೆತ್ತದು ಅವೇನ ಐನಾತ್ ಬೇಗ ಫ್ರೇಮ್ ಮಲ್ತದು ಅಕಲ್ನೇ ಕೈಟ್ ಕೊರೊಂದುಲ್ಲೇರು ಮಾತಾ ಪಿಲಿಕುಲು ಎದುರ್ತು ಒಂದಿತ್ತಕ್ಲ ತಿರ್ತುಪ್ಪ ಯಾನು ಓಲುಲ್ಲ ಎಂದು ಬಡದು ಆತ ಗೌಜಿ ಗರ್ದಡ್ ಕೊರ್ನಂಚಿನ ನೆಂಪುದ ಕಾಣಿಕೆ ದ ಮಲ್ತ ಮಾತಾ ಪಿಲಿಕುಲು ಹೊರ ಕುಳ್ಳೋಡು ಏಪಲ ಒಂಜಿ ಪೊರ್ಲ ಕ್ಷಣನ್ ನಮ್ಮ ಕ್ಯಾಮರಾ ಕನ್ನಡ ಕ್ಯಾಪ್ಚರ್ ಮಲ್ಪೋಡು ಇಂದು ಬಾರಿ ಒಂಜಿ ಪೊರ್ಲುದ ಕ್ಷಣ ಟೀಮ್ ಅಗಸ್ತ್ಯ ಮಂಗಳೂರು ತಂಡದೊಟ್ಟಿಗೆ ನಮ್ಮ ವೇದಿಕೆದ ಮಿತ್ತು ಉಪ್ಪು ನಚ್ಚಿನ ಮಾತಾ ಗಣ್ಯರೊಟ್ಟಿಗೆ ಒಂಜಿ ಪೊರ್ಲುದ ಒಂಜಿ ಚಿತ್ರಣ. ಟೀಮ್ ಅಗಸ್ತ್ಯ ಮಂಗಳೂರು ತಂಡಗೂ ನೆಂಪುದ ಕಾಣಿಪಿಕೆನು ಕೊರ್ಪು ನಂಚಿನ ಪೊರ್ಲುದ ಪೊರ್ತು ಅಂಚನೆ ಕುಡೊಂಜಿ ಕಿನ್ನಿ ಬಿಲಿಲ ವೇದಿಕೆಗ ಬೈದಂಡ್ ಬಾರಿ ಎಲ್ಲಿಯ ಬಿಲಿ ಎಂದು ಸೇರ್ದಿನ ಮಾತ ಬೆನ್ನೆರಲ್ಲ ಜೋರಾಯಿನ ಚಪ್ಪಾಳೆದ ಒಂಜಿ ಗೌರವ ಈ ತಂಡಗ ಬರಡು ಸುರುತ್ತ ಒಂಜಿ ಪ್ರದರ್ಶನ ಪಿಲಿ ಪರ್ಬದ ವೇದಿಕೆಡ್ ಕೊರ್ತಿನಂಚಿನ ಪೊರ್ಲುದ ತಂಡ ಟೀಮ್ ಅಗಸ್ತ್ಯ ಮಂಗಳೂರು. ಶಾರದಾ ವಿದ್ಯಾಲಯ ಒಂಜಿ ಶಾಲೆ
ವಿದ್ಯೆದ ಒಟ್ಟಿಗೆ ನಮ್ಮ ಒಂಜಿ ಸಂಸ್ಕೃತಿನ ಕಲೆನ ಜೋಕ್ಲೆಗ್ ಕಲ್ಪಾವನಂಚಿನ ಬಾರಿ ಪುರ್ಲುದ ಒಂಜಿ ವಿದ್ಯಾ ಸಂಸ್ಥೆದ ಪುರ್ಕಾರ್ಲು ಗೌರವಾನ್ವಿತ MB ಪುರಾಣಿಕರು ಒಂಜಿ ರಡ್ಡು ಪಾತೆರಡು ಬಂದು ಮೋಕೆಡ್ ಕೇನೊಂದುಲ್ಲ ಅರೆಗೆ ಶಾಲ್ ಪೊದೆತ್ತದು ಮಾನಾದಿಗನ ಸಂದೇತ ಮಂತದ್ದು ನೆಂಪುದ ಕಾಣಿಕೆನ ಕೊರೊಂದುಲ್ಲ ಇರ್ನ ಆಶೀರ್ವಾದದ ರಡ್ಡು ಪಾತೆರ ಪುರಾಣಿಕರ್ನ ಆತ್ಮೀಯ ಬಂಧುಲ ಮಾರನೇ ವಿಧ ಶುಭ ಪರ್ವ ನಮ್ಮ ಇಡೀ ಸನಾತನ ಧರ್ಮದ ಏರೇರು ಮಾತ ಬಂಧುಲುಲ್ಲರ ನಂಗೆ ಭಾರಿ ಸಂತೋಷದ ಈ ವರ್ಮ ದಿನ ನವರಾತ್ರಿ ಈ ಸಂದರ್ಭಡು ನಮ್ಮ ಸಂಸ್ಕೃತಿ ಬೈದಿನ ಈ ಪಿಲಿವೇಷ ಐಕ್ ಒಂಜಿ ಹೊಸ ರೂಪ ಕೊರದು ವೈಶಿಷ್ಟ್ಯಪೂರ್ಣವಾದ ಕಲಾಪೂರ್ಣವಾದವನೇ ನಲಿಪುನ ಪ್ರದರ್ಶನ ಮಲ್ಪುನ ಒಂಜಿ ವಿಶೇಷ ಕಲೆ ಐಕ್ ತರಬೇತಿ ಬೋಡು ಮಾರ್ಗದರ್ಶಿಸಬೋಡು ಒಂದು ಈ ಇನ್ನಿತ ದಿನಟು ಈ ಪರ್ಬದ ನೇತೃತ್ವವನ್ನು ವಹಿಸಿನ ಆಗಲೇ ಯಾಕೆಲ್ಲ ಜವಣೆ ನಮ್ಮ ವೇದವ್ಯಾಸ ಕಾಮತೇರು ಬೊಕ್ಕ ಆರ್ನ ಒಂಜಿ ಗುಂಪು ವರ್ಷ ಒಂದು ಪ್ರಸಿದ್ಧಿ ಆದ ಅತ್ಯಂತ ಸಾವಿರಾರು ಕಲಾವಿದರಿಗೆ ಆಶ್ರಯ ಕೊರಪಿನ ಒಂದು ವ್ಯವಸ್ಥೆ ಆವಡೆ ಅವರಿಗೆ ಈ ವ್ಯವಸ್ಥೆಗೆ ಕೈ ಜೋಡಿಸಿದ ಮಾತರಿಗಿಲ್ಲ ಆ ದೇವಿ ಮಹಾದೇವಿ ಸಕಲ ಸನ್ಮಂಗಳನ್ನು ಕರುಣಿಸಾವಲಿ. ಈ ಕಾರ್ಯಕ್ರಮಡು ಪುಲಿ ವೇಷ ಪಾಡದೆ ಅಡ್ಡೆಡೆ ನಲಿತದೆ ಮನೋರಂಜನೆ ಅಂಚನೆ ಆ ಕಲಾದೇವಿಗಳ ಒಂದು ಸಮರ್ಪಣೆ ಮಲ್ತಿನ ಮಾತ ಕಲಾವಿದರಿಗಳ ಭಗವಂತನ ದೇವಿನ ಆಶೀರ್ವಾದವನ್ನು ಬೇಡೊಂದು ಜನ ಪಾತ್ರ ಉಂತಾವೆ. ಜೈ ಹಿಂದ್. ಸೊಲ್ಮೇಲೆ ಹಿರಿಯರ ನೆಂಚಿನ MB ಪುರಾಣಿಕರಿಗೆ ಬಾರಿ ಪುರ್ಲುದ ಮಾರ್ಗದರ್ಶನದ ಪಾತ್ರ ನಮಗ್ ಕೊಡ್ತಾರೆ. ಇನ್ನು ಈ ಒಂಜಿ ಕಾರ್ಯಕ್ರಮದ ವಿಶೇಷವಾದ ಕರ್ನಾಟಕದ ಹೈಕೋರ್ಟ್ದ ಹಿರಿಯ ವಕೀಲರಾದ ನೆತ್ತದುಂಬು ಅಡಿಷನಲ್ ಅಡ್ವೊಕೇಟ್ ಜನರಲ್ ಆದ ಕರ್ನಾಟಕ ರಾಜ್ಯನ ಹೈಕೋರ್ಟ್ ಪ್ರತಿನಿಧಿಸಿದ ಈತ ಈ ಒಂಜಿ ಸಂದರ್ಭಡು ಎಂಕಲ್ನ ಈ ಒಂಜಿ ವೇದಿಕೆಡು ಉಪಸ್ಥಿತವುಳ್ಳರು ತುಳುನಾಡದ ಮಸ್ತ್ ಬಂಧುಲೆಗೆ ಆರೇ ಒಂಜಿ ವಕೀಲರಾದ ನಿರಂತರವಾದ ಅವ್ರನ್ನ ಸೇವೆಯನ್ನು ಕೊರೊಂದುಲ್ಲೇರು. ಗೌರವಾನ್ವಿತ ನಮ್ಮ ಜಿಲ್ಲೆದ ವಕೀಲರ ನೆಂಚಿನ ಅರುಣ್ ಶಾಮೇರ್ ಅವ್ರನ್ನ ಭಾರಿ ಮಲ್ಲ ರೀತಿಯ ಸಹಕಾರ ಅರೆಗೆ ವಿಶೇಷವಾದ ನನಾಥ ದೇವರು ಎಡ್ಡೆ ಮಲ್ಪಡ ಅಂದ ಪನ್ಪುನಂಚಿನ ಯಾನು ಪ್ರಾರ್ಥನೆ ಎಲ್ಲ ಈ ಸಂದರ್ಭ ಯಾನು ಮಲ್ತೊಂದುಲ್ಲೆ. ಇನಿ ಕುಡ್ಲಾಡ್ ವಿಶೇಷವಾದ ಬರ್ಕೆ ಫ್ರೆಂಡ್ಸ್ ಮುಖಾಂತರ ಭಾರಿ ಮಲ್ಲ ರೀತಿಯ ಒಂಜಿ ಜವಣರಿಗೆ ಶಕ್ತಿನ ಜಿಂಜವಣಂಚಿನಂಚಿನ ಬೇಲ ನಿರಂತರವಾದ ಮಲ್ತೊಂದಿತ್ತಿಂಚಿನ ಆದರಣೀಯ ಯಜ್ಞೇಶ್ವರ್ ಬರ್ಕೆ ಉಳ್ಳೇರು ಆರ್ಲಾ ಬಕ್ಕ ಬರ್ಕೆ ಫ್ರೆಂಡ್ಸ್ ಕಿಶನ್ ಕುಮಾರ್ ಉಳ್ಳೇರು ಅರೆಗ್ಲ ವಿಶೇಷವಾದಿಯನ್ನ ಧನ್ಯವಾದಗಳು. ಅವೇ ಸಂದರ್ಭಡು ಮಾಜಿ ಮೇಯರ್ ನೆಂಚಿನ ಮನೋಜ್ ಕುಮಾರ್ ಬಕ ಹಿರಿಯರ ನೆಂಚಿನ ಜನಾರ್ದನ್ ಅರ್ಕೊಳರು ಬಕ ಎನ್ನ ಶಾಲೆದ ಸಹಪಾಠಿ ಬೆಂಗಳೂರದ ಹೈಕೋರ್ಟ್ ವಕೀಲರ ನೆಂಚಿನ ಕೃಷ್ಣ ಪ್ರಸಾದ್ ಚಂದ್ರ ಪ್ರಸಾದ್ ಅಂಚನೆ ಉಪಸುಪ್ಪನಂಚಿನ ಎನ್ನ ಕಾಲೇಜಿದ ಮಾಸ್ಟರ್ ತಿರಿದು ಎಂಕ್ ಮಾರ್ಗದರ್ಶನ ಬಕ ನಿರಂತರವಾದ ಪ್ರತಿ ಒಂಜಿ ವ್ಯವಸ್ಥೆ ಎಂಕ್ ಸಹಕಾರ ಮಲ್ಪನಂಚಿನ MB ಪುರಾಣಿಕರುಳ್ಳೇರು ಬಕ ಕಹಳೆ ನ್ಯೂಸ್ದ ಪ್ರಮುಖರ ನೆಂಚಿನ ಸುದರ್ಶನರು ಉಳ್ಳೇರು ಬಕ ತುಳುನಾಡು ತುಳುದ ವಿಶೇಷವಾದ ತುಳು ಭಾಷೆಗೆ ಶಕ್ತಿ ಜಿಂಜಾವಣಂಚಿನ ಯೋಗೀಶ್ ಅಣ್ಣೆ ಬಕ KMC ಆಸ್ಪತ್ರೆ ಇಡೀ ಭಾರತ ದೇಶಡ್ ಏರಗಾಡಲ ಒಂಜಿ ಬೇಲೆ ಅವಡು ಒಂದಾಂಡ ಬೇಲೆ ಕೊರ್ಪುನಂಚಿನ ಪ್ರಮುಖರಂದು ಕೇಂಡ ಸತೀಶ್ ಪೈಕುಲ್ ಅರೆಗಲ ಯಾನು ವಿಶೇಷವಾದ ಎಂಗಲ ಈ ಕಾರ್ಯಕ್ರಮಕ್ಕೆ ಭಾರಿ ಮಲ್ಲ ರೀತಿಯ ಸಹಕಾರ ಮಲ್ತೇರೆ ಅಂಚಾದ ಸತೀಶ್ ಪೈಕುಲೆಗ್ಲ ಯಾನು ಕೈ ಜೋಡಿಸಾದ ವಿಶೇಷವಾದ ವಂದನೆ ಪನೊಂದು ನನ್ನ ದುಂಬುಗು ಈ ಕಾರ್ಯಕ್ರಮದ ದುಂಬು ಪೋಯರ ಯಾನು ಅನುವು ಮಲ್ತು ಕೊರೊಂದಿಲ್ಲ ಬತ್ತಿನಂಚಿನ ಮಾತ ಭಿನ್ನೆರೆಗ್ಲ ಎನ್ನ ವಿಶೇಷವೈನಂಚಿನ ಅಭಿನಂದನೆ ಅವರೀತಿದ ದಾನಿಲೈನಂಚಿನ ಅಜಿತ್ ಚೌಟೇರ್ಲ ಈ ಸಂದರ್ಭಡುಲ್ಲೇರು ಅರೆಗಲ ವಿಷಯ ಅರೆಗಲ ವಿಶೇಷವಾದ
ಧನ್ಯವಾದ ಬಕ ಆರ್ಲ ಬಾರಿ ಮಲ್ಲ ರೀತಿಯ ಸಹಕಾರ ಕೊಡ್ತೇವೆ ಅರೆಗ ಯಾನ್ ಅರೆಗೆ ವಿಶೇಷವಾದ ಒಂದು ಗೌರವ ಅರೆಗೆ ವಿಶೇಷವಾದ ಮೊಮೆಂಟ್ ಅನ್ನು ಕೊಡ್ದು ಗೌರವ ಕೊಡು ಅಂದ್ಕೊಂಡು ಕೇಳೊಂದಿಲ್ಲ ಅಜಿತ್ ಅಣ್ಣಗೆ ಕೊಡೋರ ಸೋಲ್ ಮೇಲೆ ಬಾರಿ ಮಲ್ಲ ಸಹಕಾರನ ಕೊಡ್ತಾರೆ ಗೌರವಾನ್ವಿತ ಅಜಿತ್ ಚೌಟರಿಗೆ ಸೋಲ್ ಮೇಲೆ ಅಂಚನೆ ಶರ್ಮಿಳಾ ಇತ್ತೊಂಜಿ ಸರ್ಪ್ರೈಸ್ ಉಂಟು ವೇದಿಕೆ ದಾದ ಗೊತ್ತುಂಡೆ ಮಾತೆಲ್ಲ ಬಾರಿ ಕ್ವೆಶ್ಚನ್ ಮಾರ್ಕ್ ಕಾತೊಂದುಲ್ಲೇರೆ ವೇದಿಕೆ ಎದುರುಡುಪುನಂಚಿನ ಪಿಲಿಕುಲ್ನ ಸಾಲು ತುಲೆ ಪಿರಾವುಡೊಂಜಿ ಪಿಲಿ ಉಂಡು ಅವು ನಮ್ಮ ಯಜ್ಞೇಶ್ವರ್ ಬರ್ಕೆ ಎದ್ದುವನ್ನೇ ಓಲೇರಾರು ಅಲ್ಲೇ ಮೂಲೆಯಲ್ಲಿ ಅಣ್ಣ ಇರೋರ ಎದುರು ಬರೋಡು ದಯ ಮಲ್ತದೆ ಅಂಚನೆ ಸುದರ್ಶನ್ ಅಣ್ಣ ಬಲೆ ಎದುರು ಬಲೆ ಖಾಲಿ ಬರೀರ ಒಂಜಿ ಫೋಟೋ ಕಾತೆ ಬಲೆ ಅಂಚನೆ ಮನೋಜನ ದಯಮಲ್ತಿ ಎದುರು ಬಲೆ ದಿವಾಕರಣ್ಣ ದಯಮಲ್ತವ್ರ ಎದುರು ಬರೋಡು ಯೋಗೇಶ್ ಅಣ್ಣ ದಯಮಲ್ತಿ ಎದುರು ಬಲೆ ಇದೆ ಎದ್ದುವಣ್ಣನ ನಮ್ಮ ಪಿಲಿ ತಂಡದ ಗುರುಕಾರರ ತೂತ ಪಿಲಿತ ಪ್ರೋತ್ಸಾಹಕರ ತೂತ ಅಂಚನೆ ಅರೆಲ್ಲ ಒಂಜಿ ಪಿಲಿ ಆದ ತೂತ ಅಣ್ಣ ಎದ್ದುವನ್ನ ಈ ವೇದಿಕೆ ಇವತ್ತೊಂದು ರಟ್ಟು ಪಜ್ಜೆ ಪಾಡ್ಜಿಂಡ ಐಕೊಂಜಿ ಮಜಾ ಉಪ್ಪುಜಿ ಎದ್ದುವಣ್ಣ ಆ ಎದ್ದುವಣ್ಣನ ಪಜ್ಜದ ಸ್ಟೈಲೇ ಬಾರಿ ಪೊರ್ಲು ಆರ ಪಿಲಿ ವೇಷ ಅಡ್ಲ ವೇಷದ ಎತ್ತನಲ್ಲ ಒಂಜಿ ಪಿಲಿ ಎದ್ದುವಣ್ಣ ಈ ಬಾಕ್ಸ್ ಯಾನ್ ಪತ್ತೊನ್ವೆ ಒಂಜಿ ರಟ್ಟು ಪಜ್ಜೆ ಐಕೆ 4 ಪಿಲಿಕುಲಲ್ಲಿ ನಿಂತಲೆ ಆಗಲ್ ಮಾದ ಒಟ್ಟಾತಾರೆ ಹೆಂಗೆ ಸುದರ್ಶನನ ಪಿಲಿ ತೋಡು ಬಂದು ಬಾರಿ ಆಸೆ ಎತ್ತಿರು ನಾಯಕಂದು ಗೊತ್ತಿಸಿ ಇನಿ ಈಡೇರುಡು ಬಂದು ಹೆಂಗ್ ಗೊತ್ತಿದೆ ಸುದರ್ಶನ ಒಂಜಿ ಅಣ್ಣ ಶುರು ಮಲ್ಪುಗ ಬಡ ಜೋರಾನ ತಾಟಿ ನಮ್ಮ ಬರ್ಕೆದ ಎದ್ದುವನಗ ಯಜ್ಞೇಶ್ವರ್ ಬರ್ಕೆ ಹೇ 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 ಬಡ ವೆರಿ ಬ್ಯೂಟಿಫುಲ್ ಥ್ಯಾಂಕ್ ಯು ಅಂಚನೆ ಯಜ್ಞೇಶ್ವರ್ ಬರ್ಕೆ ಕೂಡ ಜೋರಾನ ಅಂಚನೆ ತಾಟಿ ಕೊರಡು ವಾಪರದ ಪಿಲಿ ರಡ್ಡು ಪಜ್ಜೆನ ನಮಗ್ ಬೇಜಾರ ಬಳಿ ಬಂದು ಬಾಡ್ತಾರೆ ಇನ್ನಿತ ಈ ಕಾರ್ಯಕ್ರಮಕ್ಕೆ ಭಾರಿ ಪೊರ್ರದ ಮೆರಗು ಒಂದು ಪನ್ನಗ ಅವು ತುಳುನಾಡದ ಸಾಂಪ್ರದಾಯಿಕ ಕಲೆ ಪಿಲಿ ವೇಷದ ಈ ಪೊರ್ರದ ವೇದಿಕೆ ಕುಡ್ಲದ ಪಿಲಿ ಪರ್ಬ ರಡ್ಡು ಸಾರ್ಥ ಇರುತ್ತೆ ಇನ್ನೆತ್ತ ಎಗ್ಗೆ ನಾಳೆತ ನಾವು ಮಾತಾಡೋಣ ಮಾರ್ಗದರ್ಶಕರ ದಕ್ಷಿಣ ಕನ್ನಡ ಜಿಲ್ಲೆದ ಮಾಜಿ ಸಂಸದರು ಮಾಜಿ ರಾಜ್ಯಾಧ್ಯಕ್ಷರ ನೆಂಚಿನ ಶ್ರೀ ನಳಿನ್ ಕುಮಾರ್ ಕಟೀಲ್ ಮೇರೆನ ಗೌರವಪೂರ್ವಕವಾದ ವೇದಿಕೆಗೆ ಎದುಕೊಂಡ ತಾಟಿದ ಮಾನದಿದ್ದೊಟ್ಟಿಗೂ ನಮ್ಮ ತೆಲಿಕೆ ಮೋಣದ ಪ್ರೀತಿದ ಮಾರ್ಗದರ್ಶಕರ ಮಿತ್ತ ಚಾವಡಿಗೆ ಎದುಕೊಂಡಿಲ್ಲ ಜೋರ ನೆಂಚಿನ ತಾಟಿ ಕೊರದು ಎದುಕೊಂಡ ಕೊಡ್ಲದ ಪಿಲಿ ಪರ್ವ ಶ್ರೀಯುತ ನಳಿನ್ ಕುಮಾರ್ ಕಟೀಲ್ ಮೇರ್ನ ಮಾರ್ಗದರ್ಶನಡು ಈ ಒಂಜಿ ಪೊರ್ಲುದ ಸ್ಪರ್ಧಾಕೂಟ ಪ್ರತಿ ವರ್ಷ ಆವೊಂದುಂಡು ಒಂದು 4ನೇ ವರ್ಷದ ಒಂಜಿ ಪೊರ್ಲುದ ವೇದಿಕೆ ಸಜ್ಜಾತಂಡು ಅಂಚನೆ ವೇದಿಕೆಡು ಉಪಸ್ಥಿತಿ ಉಪನ ಮಾತಾ ಗಣ್ಯರೆಗ್ಲ ಎಂಕಲು ಸೊಲ್ಮೆ ಸಂದ ಒಂದುಲ್ಲ ಎಂಕಲ ಮಾತಿರಲ್ಲ ಜೋರಾಯಿ ನಚ್ಚಿನ ಚಪ್ಪಾಳೆದ ಗೌರವ ವೇದಿಕೆದ ಮಿತ್ತು ಉಪ್ಪುನ ಮಾತಾ ಅತಿಥಿ ನಕ್ಲೆಗ್ ಪಿಲಿ ಪಂಜ ಪಂಪಿನಂಚಿನ ತುಳುನಾಡು ಪುಗಾರ್ತೆನ ಪಡೆಯರು ಪುಣಂಚಿನ ತಂಡ ಹೊಸ ಪಿಕ್ಚರ್ದ ಒಟ್ಟಿಗೂ ತುಳುನಾಡದ ಚಿತ್ರರಸಿಕರ ಮನಸ್ಸನ್ನು ಕಂಡರ ತಯಾರ ಪುಣತಿನ ಚಿತ್ರ ಅಂದ ಪಂಡಗ ಪಿಲಿ ಪಂಜ ಆ ಚಿತ್ರ ತಂಡದ ಕ್ಲೀನ್ ವೇದಿಕೆಗೆ ಎದುಕೊಳೋದಿಲ್ಲ ಪ್ರತೀಕ್ ಪೂಜಾರಿ ಮೆರ್ನ ಒಂಜಿ ನಿರ್ಮಾಣಡು ಬಾರಿ ಒಂಜಿ ಪೊರ್ಲುದ ಚಿತ್ರ ಪಿಲಿ ಪಂಜ ಎಂದುವೆ ಡಿಸೆಂಬರ್ಗೆ ರಿಲೀಸ್ ಆಯರ ತಯಾರಾತಂಡು ಈ ಒಂಜಿ ಚಿತ್ರದ ನಿರ್ಮಾಪಕರು ಪ್ರತೀಕ್ ಅಂಚನೆ ಪ್ರತೀಕ್ ಪೂಜಾರ್ಲು ರಮೇಶ್ ರೈ ಕುಕ್ಕುವಳ್ಳಿ ಅಂಚನೆ ನಮ್ಮ ಐತ ನಿರ್ದೇಶಕರ್ಲ ಈ ಪೊರ್ತುಡು ವೇದಿಕೆಗೆ ಬರಿಯರವಲ್ಲ ನಿಖಿಲ್ ಮಾತರ್ನೆಲ್ಲ ಜೋರಾಯಿ ನಚ್ಚಿನ ಚಪ್ಪಾಳೆ ಪಿಲಿ ಪಂಜ ಒಂಜಿ ತಂಡಗ ಐ ಥಿಂಕ್ ಈ ತಂಡ ಈ ಸ್ಟೇಜ್ಗೆ ಬಾರಿ ಕನೆಕ್ಟ್ ಆಪುಂಡು ದಾಪಡ ಪುದರಡೆ ಪಿಲಿ ಉಂಡು ಪಿಲಿ ಪಂಜ ತುಳುನಾಡದ ಒಂಜಿ ಪಿಲಿ ಅಂಚಿನ ಆಚಾರ ವಿಚಾರನು ತುಳುನಾಡಿಗೆ ಒಂಜಿ ಚಿತ್ರದ ಮುಖೇನ ಕೊರಿಯರ ತಯಾರಾತಂಡು ಐತ ನಿರ್ಮಾಪಕರಾಯ ನಚ್ಚಿನ ಪ್ರತೀಕ್ ಪೂಜಾರಿ ಅಂಚನೆ ನಟರಾಯ ನಚ್ಚಿನ ರಮೇಶ್ ರೈ ಕುಕ್ಕುವಳ್ಳಿ ಬಹುಶಃ ನಮ್ಮ ತುಳುನಾಡಿನ ಕಳಾ ನಾಯಕಿರಾದ ನಾಯಕ ರಂಗೋಡು ನಾಟಕ ರಂಗೋಡ ಎಂಟ್ರಿ ಆತಿನಾರು ರಮೇಶ್ ರೈ ಕುಕ್ಕುವಳ್ಳಿ ಎತ್ತ ಅವೇತೋ ಎಡ್ ಪರ್ಫಾರ್ಮೆನ್ಸ್ ಕೊಡ್ದು ತುಳುನಾಡು ಬಾರಿ ಒಂಜಿ ಪೆರ್ಮೆದ ಕಲಾವಿದರ ಅಂಚನೆ
ಪಿಲಿಪಂಜ ಚಿತ್ರದ ನಿರ್ದೇಶಕರ್ಲ ನಮ್ಮೊಟ್ಟಿಗೆ ಉಳ್ಳರು ಭರತ್ ಶೆಟ್ರು ಇರೆಗ್ಲ ಕಾರ್ಯಕ್ರಮಕ್ಕೂ ಮೌಖ್ಯದ ಸ್ವಾಗತ. ಎಸ್ ರಮೇಶ್ ರೈಕುಲೆ ಬಾರಿ ಒಂಜಿ ಪೊರ್ಲದ ಪರ್ಫಾರ್ಮೆನ್ಸ್ ಈ ಚಿತ್ರಡ್ ಕೊಡ್ತಾರೆ ಅಂತ ಇಂಕ್ಲಾಗ ಟ್ರೈಲರ್ ಗೊತ್ತಾತಂಡ ಈ ಒಂಜಿ ಪಿಕ್ಚರ್ದ ಬಗ್ಗೆ ಒಂಜಿ ರಡ್ಡು ಪಾತೆರ ಮಾತೆರೆಗಳ ನಮಸ್ಕಾರ ಬಂದುಲೆ ಎಂಗ್ಲ ಪಿಲಿಪಂಜ ಸಿನಿಮಾ ತಂಡದ ನಿರ್ಮಾಪಕರು ಶಿಯಾನಾ ಪ್ರೊಡಕ್ಷನ್ ಹೌಸ್ ಬ್ಯಾನರ್ ದಡೇನ ಪಿಲಿಪಂಜನ ಸಿನಿಮಾದ ನಿರ್ಮಾಪಕರು ಪ್ರತೀಕ್ ಯು ಪೂಜಾರಿ ಕಾವೂರು ಅಂಜನೆ ನಿರ್ದೇಶಕರು ಭರತ್ ಶೆಟ್ಟಿ ಬಂದುಲೆ ತುಳು ಸಿನಿಮಾ ರಂಗಡು ವಿಭಿನ್ನ ಸಿನಿಮಾನು ಎಂಗ್ಲ ಪಿಲಿಪಂಜ ಪನ್ಪಿನ ಪುತ್ತಡು ಕೊರೊಂದುಲ್ಲ ವಿಭಿನ್ನ ಪಂಡ ದಾಯ ಪನ್ನೊಂದುಲ್ಲೆ ಪಂಡ ತುಳು ಸಿನಿಮಾ ರಂಗಡು ಇನಿಮುಟ್ಟ ಆವಂದಿನಂಚಿನ ವಿಶೇಷ ಒಂಜಿ ತಂತ್ರಜ್ಞಾನದ ಸಿನಿಮಾ ಪಿಲಿಪಂಜ ವಿಶೇಷ ತಂತ್ರಜ್ಞಾನದಾದ ಪಂಡ ಇನಿಮುಟ್ಟ ತುಳು ಸಿನಿಮಾಡು ಆವಂದಿನಂಚಿನ ಒಂಜಿ ಹೊಸ ಬದಲಾವಣೆಯನ್ನು ಎಂಕ್ಲ ಈ ಸಿನಿಮಾದ ಮುಖಾಂತರ ಕೊರೊಂದುಲ್ಲ. ಈ ಸಿನಿಮಾಡು ಎಡೆಡ್ಡೆ ಕಲಾವಿದರು ಉಳ್ಳೇರು ದಯಪಂಡ ಹಾಸ್ಯಲ ಉಂಡು ಕಥೆಲ ಉಂಡು ಎಡೆಡ್ಡೆ ಸನ್ನಿವೇಶಲು ಈ ಸಿನಿಮಾಡಿಗೆ ತೋಜಿ ಉಂಡು. ಭೋಜರಾಜು ವಾಮಂಜೂರು ಉಳ್ಳೇರು, ಸುಂದರೈ ಮಂದಾರ ಉಳ್ಳೇರು, ಪ್ರವೀಣ್ ಕೊಡಕಾಲ್ ಬೊಕ್ಕ ರವಿ ರಾಮಕುಂಜ, ರಂಜನ್ ಬೋಲೂರು ಸೂಪ್ರಮ್ ಸೋ ಪನ್ಪಿನ ಒಂದು ಯಶಸ್ವಿ ಸಿನಿಮಾದ ಅಭಿನಯ ಮಂತ್ರಿನ ಶಿವಪ್ರಕಾಶ್ ಪೂಂಜ ಹರೆಕಲ, ಪ್ರಕಾಶ್ ಧರ್ಮನಗರ ಅಂಜನೆ ರಕ್ಷಣ್ ಮಾಡೂರು ಬೇತೆ ಬೇತೆ ಎಡ್ಡೆ ಕಲಾವಿದರು ಉಳ್ಳೇರು. ಭರತ್ ಶೆಟ್ರು ಬಾರಿ ಪೊರ್ಲುದ ಕಥೆನ ಮುಡೆದು ಐಕ್ ಒಂಜಿ ಪರಿಕಲ್ಪನೆ ಮುಖಾಂತರ ನಿರ್ದೇಶನ ಮಾಡ್ತಾರೆ. ಅಂಜನೆ LVS ಮೇರ್ನ ಬಾರಿ ಪೊರ್ಲ ಕಂಡದ ಸಂಗೀತ ಉಂಡು. ಅಂಜನೆ ಉದಯ್ ಬಲ್ಲಾಲ್ ಮೇರ್ನ ಬಾರಿ ಪೊರ್ಲುದ ಛಾಯಾಗ್ರಹಣ ಉಂಡು. ಒಂಜಿ ಟೋಟಲ್ ನಿಗ್ಲೆಗ್ ಡಿಸೆಂಬರ್ 16 ಸಿನಿಮಾ ಜಿಲ್ಲೊಡೊರ್ಮೆ ಬುಡುಗಡೆ ಆಪುಂಡು. ನಿಗ್ಲೆ ಏರೆಗ್ಲ ನಿರಾಸೆ ಆಪುಜಿ ನಿರೀಕ್ಷೆ ತೀತಿ ಬತ್ತಿನ ನಿಗ್ಲೆಗ್ ಖಂಡಿತ ನಿರಾಸೆ ಆಪುಜಿ ಪನ್ಪುಡ ಪಾತ್ರಗಳು ಈ ವೇದಿಕೆದ ಮುಖಾಂತರ ಪನ್ಪೆ ಬಂದುಲೆ ಡಿಸೆಂಬರ್ 16 ಜಿಲ್ಲೆಡೊರ್ಮೆ ಬುಡುಗಡೆ ಆಪುಂಡು ನಮ್ಮ ಪಿಲಿಪಂಜ. ಇತ್ತೆ ಪಿಲಿಪಂಜ ಸಿನಿಮಾದ ಟೀಸರ್ ನಮ್ಮ ಶಿಯಾನಾ ಪ್ರೊಡಕ್ಷನ್ ಹೌಸ್ ಯೂಟ್ಯೂಬ್ ಚಾನಲ್ ತೀಯರೆತ್ಕೊಂಡು ಮಾತಿರ ತೂಲೆ ಶಿಯಾನಾ ಪ್ರೊಡಕ್ಷನ್ ಹೌಸ್ ಯೂಟ್ಯೂಬ್ ಚಾನಲ್ ಪಿಲಿಪಂಜ ಸಿನಿಮಾದ ಟೀಸರ್ ಉಂಡು. ಅಂಜನೆ ಹೊಸ ಟೀಸರ್ ಅನ್ನು ಎಂಗ್ಲ ಅಕ್ಟೋಬರ್ 2 ತಾರೀಕಿಗೆ ಭಾರತ ಸಿನಿಮಾಡು ಪ್ರಸಾರ ಆರಂಡು ಮಾತಿರ್ಲ ಭಾರತ ಸಿನಿಮಾಗೂ ಸಿನಿಮಾ ತೀಯರ ಪೋನಾಗ ಎಂಗ್ಲನ ಹೊಸ ಟೀಸರ್ಲ ರಿಗ್ಲೆ ತೀಯರ ತಿಕ್ಕೊಂಡು ಬಾರಿ ಪೊರ್ಲುದ ಒಂಜಿ ವೇದಿಕೆ ಎಂಗ್ಲಿಗೆ ಇನ್ನೊಂಜಿ ಅವಕಾಶ ತಿಕ್ಕೊಂಡು ಸೋಲ್ಮೇಲು ಎಂಗ್ಲ ನಿರ್ಮಾಪಕರು ಅಂಜನೆ ಬಾರಿ ಖುಷಿ ಎಂಗ್ಲ ಬನ್ನೋದಿಲ್ಲ. ಈ ಸಿನಿಮಾಗ ಒಂಜಿ ಬಾರಿ ಪೊರ್ಲುದ ಒಂಜಿ ಸಾಹಿತ್ಯ ಕೊಡ್ತಾರೆ ನಮ್ಮ ಪೆರಿಯಾರ್ ಜನಪದ ವಿದ್ವಾಂಸರ KK ಪೇಜಾವರ್ ಮೇರೆ ಎಂಗ್ಲ ಸಿನಿಮಾದ ಒಟ್ಟಿಗೆ ಇತ್ತೊಂದು ಎಂಗ್ಲಿಗೆ ಬೆರಿ ಬಟ್ಟದು ಎಂಗ್ಲಿ ಪ್ರೋತ್ಸಾಹ ಕೊಡ್ನಾರು. ಅರೆಗೆ ಈ ಮುಖಾಂತರ ಇನ್ನು ಯಾರೇನು ನೆನೆತೊಂದು ಸೊಲ್ಮೆ ಸಂದವದಲ್ಲ ಎಂಗ್ಲ ನಿರ್ಮಾಪಕರು ರಡ್ಡು ಪಾತಿರುವರು ವೇದಿಕೆ ಮಿತ್ತಿನ ಮಾತ ಅತಿಥಿ ನಕಲ್ನ ಅಣುನ ನಟ್ಟೊಂದು ಮೂಲ ಸೇರಿದಿನ ಮಾತ ಜನಕ್ಲೇನ ಅಣುನ ನಟ್ಟೊಂದು ಒಂಜಿ ಬಾರಿ ಶೋಕದ ಒಂಜಿ ವೇದಿಕೆನ ಇಂಕ್ಲೆಗ್ ಕುಡ್ಲ ಪ್ರತಿಷ್ಠಾನ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಬಂದಿನ ಒಂಜಿ ಮಲ್ಲ ವೇದಿಕೆನು ಇಂಕ್ಲೆ ಕೊರಿಯರು. ಈ ವೇದಿಕೆಗೆ ಇಂಕ್ಲ ಮಸ್ತ್ ಚುರಣಿ ಆದಿಲ್ಲ. ವಿಶೇಷವಾದ ನಮ್ಮ ಗಿರಿ ಅನ್ನಾಗ ಒದುಪಾಡು, ಪ್ರಕಾಶ್ ದಿವಾಕರ್ ಅನ್ನಾಗ ಒದುಪಾಡು, ಚೇತನ್ ಕಾಮತೆರೆಗ ಒದುಪಾಡು, ಬೊಕ್ಕ ನರೇಶ್ ಅಣ್ಣಯ್ಯರೆಗ ಒದುಪಾಡು, ನಳಿನ್ ಅನ್ನಾಗ ಒದುಪಾಡು ಅಂಚನೆ ನಮ್ಮ ಮಾತಿರ್ನೆಲ್ಲ ಮೋಕ್ಯದ ವೇದನ್ನಾಗ ಮಸ್ತ್ ಮಸ್ತ್ ಸೊಲ್ಮೇಲೆನ್ ಸಂದಾಯ್ತು ಮಂತಂದಿಲ್ಲ. ಈ ಒಂಜಿ ಮಲ್ಲ ವೇದಿಕೆ ನಮ್ಮ ಒಂಜಿ ಎಲ್ಲ ತಂಡದ ಪಿಕ್ಚರ್ದ ಒಂಜಿ ನಮ್ಮ ಪ್ರಮೋಷನ್ ಮಂತ್ರ ಅವಕಾಶ ಕೊಡ್ತೀನಿ. ಇಡೀ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಸರ್ವ ಸದಸ್ಯರಿಗೆಲ್ಲ ಧನ್ಯವಾದ ಬನ್ನೊಂದಿಲ್ಲ. ಥ್ಯಾಂಕ್ ಯು ಸೋ ಮಚ್. ಸೊಲ್ಮೇಲೆ ಪಿಲಿಪಂಜ ತಂಡಗಳ ನಮ್ಮ ಪಿಲಿ ಪರ್ಬಗಳ ಬಾರಿ ಕೈತಲ್ದ ಸಂಬಂಧ ರಡ್ಡ ಕಟ್ಲ ಪಿಲಿತ ಗರ್ಜನೆ ರಾರಾಜಿಸಡ್ ಪನ್ಬೆನಂಚಿನ ಆಸೆ ದೊಟ್ಟುಗು ನಾವು ಮಾತಿರ ಮುಖ್ಯದ ಶಾಸಕರು ವೇದವಾಸ್ ಕಾಮತ್ ಅಕ್ಲಿಗೆ ಶಾಲು ಪೊದಿತ್ತದ ಮಾನಾದಿಗೆ ಸಂದಾಯಿತ ಮಲ್ಪೇರು. ಶಿಯಾನಾ ಪ್ರೊಡಕ್ಷನ್ ದ ಮುಖೇನ ಬರ್ಪುನಚ್ಚಿನ ಚಿತ್ರ ಪಿಲಿಪಂಜ ದುವೆ ಬರ್ಪುನ ಡಿಸೆಂಬರ್ 16 ಥಿಯೇಟರ್ ರಿಲೀಸ್ ಆವೊಂದುಂಡು. ಮಾತಾ ತುಳು ಎಲ್ಲ ಥಿಯೇಟರ್ಗೆ ಪೋದು ಈ ಒಂಜಿ ತುಳು ಚಿತ್ರನ ವೀಕ್ಷಣೆ ಮಲ್ಪೊಡು ಪನ್ನೊಂದು ಈ ಒಂಜಿ ಸಂದರ್ಭಡು ಇಂಕಲು ಕೇನೊಂದುಲ್ಲ. ಸೊಲ್ಮೇಲು ಪ್ರತೀಕ್ ಪೂಜಾರಿ, ರಮೇಶ್ ರಾಯ್ ಕುಕ್ಕುವಳ್ಳಿ ಅಂಚನೆ ಭರತ್ ಶೆಟ್ರಿಗ್ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಅರ್ಪಣೆ ಮಲ್ಪುನಚ್ಚಿನ ಪಿಲಿ ಪರ್ಬ ರಡ್ಡು ಸಾರತ 25ನೇತ ಪೊರ್ಲ ವೇದಿಕೆಗೆ ಬತ್ತಿನಚ್ಚಿನ ತಂಡ ಪಿಲಿ ಪಂಜ ತಂಡ ಇತ್ತ ವೇದಿಕೆದ ಮಿತ್
ಟೀಮ್ ಅಗಸ್ತ್ಯ ಮಂಗಳೂರು ಅಕಲ ಪ್ರದರ್ಶನ ಕೊಡ್ತಾರೆ ಅಕಲ ಆಗಮನ ಬಾರಿ ಪೊರ್ಲುಡಾತನ ಐತೆ ನಿರ್ಗಮನ ಆಪುನಚಿನ ಪೊರ್ತು ಅವ್ರಲ ಪೊರ್ಲುಡಾಪುಡು ಟೀಮ್ ಅಗಸ್ತ್ಯ ಮಂಗಳೂರು ಟೀಮ್ ಅಗಸ್ತ್ಯ ಮಂಗಳೂರು ದಕ್ಕಲ ಪಿದಾಡ್ ನಂಚಿನ ಸಂದರ್ಭ ತಾಟಿ ಕೊರ್ದು ಅಕ್ಲೇನ್ ಬುರ್ದು ಕೊರ್ಕ ಜೋರಾಯ್ ನಂಚಿನ ತಾಟಿ ಟೀಮ್ ಅಗಸ್ತ್ಯ ಮಂಗಳೂರು. ಅವರ ಜೋರಾಯಿನ ಚೊಂಪಾಳೆ ಟೀಮ್ ಅಗಸ್ತ್ಯ ಮಂಗಳೂರು ಆಗಮನ ಏತು ಪೊರ್ಲು ಆತೆ ಪೊರ್ಲುದ ನಿರ್ಗಮನಲ ಉಪ್ಪುಡು ಪನ್ಪಿನ ಒಂಜಿ ನಿಯಮ ಬಾರಿ ಪೊರ್ಲುಡು ತಂಡ ಅಗಸ್ತ್ಯ ಮಂಗಳೂರದ ನಿರ್ಗಮನ ನಮ್ಮ ತೂವೊಂದು ಬತ್ತ ಶರ್ಮಿಲ ನಮ್ಮ ಎದುರದ ಪುಡೆಟ್ ಈತ ಜನ ತುಳುನಾಡದ ತುಳುವೇರಂತ ಒಂದಲ್ಲ ಈ ಪಿರಾವುದ ಪುಡೆಟ್ ಕುಲ್ದಿನಂಚಿನ ಜನಕ್ಲೆನ ಸಾಗರ ತೋಲೆ ಸೊಲ್ಮೇಲೆ ಜೋರಾಯಿನಂಚಿನ ತಾಟಿ ಬರಡು ತಾಟಿಗೆ ಏನು ಜಿ ಜೋರಾಯಿನ ತಾಟಿ ಥ್ಯಾಂಕ್ ಯು ಥ್ಯಾಂಕ್ ಯು ಥ್ಯಾಂಕ್ ಯು ಬಾರಿ ಪರ್ವದ ವೇದಿಕೆ ಪಿಲಿ ಪರ್ಬ ರಡ್ಡು ಸಾರತೋ ಇರುತ್ತೆ ಇನ್ನು ಯಜ್ಞ ನಾಲೇಟ್ ನಮವುಲ್ಲ ನನಾತ್ ಪಿಲಿಕುಲು ವೇದಿಕೆ ಬತ್ತದಕ್ಕಲ್ಲ ಕಲಾ ಚಾತುರ್ಪನ ತೋಜಾರವುಲ್ಲ ವಿಶೇಷವಾದ ಕಾರ್ಯಕ್ರಮ ನಿಖಿಲ್ ಮಾತ ಬೈದರತೆ ಕುಡ್ಲದ ಪಿಲಿಕುಲದ ಅಬ್ಬರದಾದ ಅಂದು ಬಂದು ತೂವೋಡು ಅಂಡ ಎದುರು ಪಿರವು ಎಡ ಬಲ ಪುಡಟ್ ಕುಲ್ದಿನಂಚಿನ ಪಿಲಿತ ಅಭಿಮಾನಿ ಆಯನಂಚಿನ ನಿಕ್ಲೇನ್ ತೂಣ ಗೊತ್ತಾಪಡು ಅಂಚಾದ ತುಳುನಾಡದ ತುಳುವೇರಿಗೊರ ಜೋರ ನಂಚಿನ ತಾಟಿ ಬರಡು ನಾವು ಮಾತೆಲ್ಲರ ಜೋರ ನಂಚಿನ ತಾಟಿ ಬರಡು ತುಳುನಾಡದ ಸಾಂಪ್ರದಾಯಿಕ ಕಲೆ
ಪಿಲಿವೇಷದ ಸ್ಪರ್ಧಾ ಕೂಟದ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ನಡಪಾದ ಕೊರ್ಪುನಂಚಿನ ಕುಡ್ಲದ ಪಿಲಿ ಪರ್ಬ ರಡ್ಡು ಸಾರ್ಥ ಇರುತ್ತೇನೆ ಅಂಚನೆ ಕಾರ್ಯಕ್ರಮಕ್ಕೂ ಕುಡ್ಲದ ಕಮಿಷನರ್ ಆಯ್ನಂಚಿನ ಶ್ರೀಯುತ ಸುನಿಲ್ ಕುಮಾರ್ ರೆಡ್ಡಿ ಮೇರ್ಬಾ ಇದ್ದಾರೆ. ನಿಗಳು ಮಾತನಾಡಲ್ಲ ಜೋರಾಯಿನ ಚಪ್ಪಾಳದ ಗೌರವ, ನಮ್ಮೆಲ್ಲರ ಜೋರಾದಂತಹ ಚಪ್ಪಾಳೆ ಬರಬೇಕು. ಶ್ರೀಯುತ ಸುನಿಲ್ ಕುಮಾರ್ ರೆಡ್ಡಿ ಅವರಿಗೆ ನಿಮ್ಗೆ ಈ ಕಾರ್ಯಕ್ರಮಕ್ಕೆ ಪ್ರೀತಿಪೂರ್ವಕವಾದಂತಹ ಸ್ವಾಗತವನ್ನ ನಾವು ಬಯಸ್ತಾ ಇದ್ದೇವೆ. ಅಂಚನೆ ಕುಡ್ಲದ ಪಿಲಿಪರ್ಬ ರೆಡ್ ಸಾರತ 25 ನನಲಾತ್ ಟೀಮ್ದ 4 ಟೀಮ್ದ ಪರ್ಫಾರ್ಮೆನ್ಸಸ್ ವೇದಿಕೆದ ಮೆತ್ತು ಬಾಕಿ ಉಂಡು. ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನಗೂ ಸೊಲ್ಮೇನ್ ಸಂದ ಒಂದು ನನ ಕುಡುಂಜಿ ನಿರೂಪಕನು ವೇದಿಕೆಗೆ ಎದುಕೊನ್ನಂಚಿನ ತುಂಬು ಇನಿ ನಮಕ್ ಅವಕಾಶ ಮಂದು ಕೊರ್ನಂಚಿನ ಮಾತ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಸರ್ವ ಅಧ್ಯಕ್ಷರಿಗೆ ಸದಸ್ಯರಿಗೆ ಎನ್ನ ವಿಶೇಷವಾಯಿನಂಚಿನ ಸೊಲ್ಮೇಲೆ ಎನ್ನ ಮೋಕೆದ ಗೌರವಾನ್ವಿತ ನಳಿನ್ ಕುಮಾರ್ ಕಟೀಲ್ರಿಗೆ ಅಂಚನೆ ಗೌರವಾನ್ವಿತ ವೇದವಾಸ್ ಕಾಂಬತ್ರಿಗೆ ಗಿರಿಧರ್ ಅನ್ನಗೆ ಮಾತೆರಗಳ ವಿಶೇಷವಾಯಿನಂಚಿನ ಸೊಲ್ಮೇಲೆ ವಿಶೇಷವಾದ ಎನ್ನ ಮಿತ್ರರು ಕಿರಣ್ ಅರೆಗಳ ಮೋಕೆದ ಸೊಲ್ಮೇಲಿನ ಸಂದೈತ ಮಲ್ತೊಂದು ಶ್ರೀಯುತ ವೇದವ್ಯಾಸ್ ಕಾಮತ್ ಮೇರೆ ನೆಂಕುಲು ಕುಡೋರ ವೇದಿಕೆದ ಮೆತ್ತು ಮೋಕೆಡ್ ಎದುಕೊನೊಂದುಲ್ಲ. ಅಂಚನೆ ಗಿರಿಧರ್ ಶೆಟ್ರ್ ಗೌರವ ಅಧ್ಯಕ್ಷರು ದಯಮಲ್ತದ ವೇದಿಕೆಗೆ ಬರಡು. ಅಂಚನೆ ಅಧ್ಯಕ್ಷರ ಅಂಚನ ದಿವಾಕರ್ ಪಾಂಡೇಶ್ವರ್ಲ ದಯಮಲ್ತದ ವೇದಿಕೆದ ಮಿತ್ತು ಬರಡು ಪನೊಂದಕ್ಕೆ ಅಂದುಲ್ಲ. ಇತ್ತ ನಿಖಲು ಮಾತರ್ನಲ್ಲ ಜೋರಾಯಿನ ಚಪ್ಪಾಳದೊಟ್ಟಿಗೆ ತುಳುನಾಡಿದ ಒಂಜಿ ಪರ್ಮೆದ ನಿರೂಪಕೆ ಅನುರಾಗ್ ಬಂಗೇರ ಜೋರಾಯಿನಂಚಿನ ತಾಟಿ ಬರಡು ನಮ್ಮ ಸಮ್ಮಿತ್ರರು ಅನುರಾಗ್ ಬಂಗೇರ ತುಂಬದ ಕಾರ್ಯಕ್ರಮ ನಡಪಾದು ಕೊರ್ಪೆರು ತುಳುನಾಡದ ಪೆರ್ಮೆದ ನಿರೂಪಕೆ ಅನುರಾಗ್ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಸುಸ್ವಾಗತ. ಬಹುಶಃ ಇನಿ ನಡಪನ ಚಿತ್ರ ಈ ವೇದಿಕೆ ಕಾಂಡೇಡ್ದು ರಾತ್ರಿ ಮುಟ್ಟಲ ಪಿಲಿಕಲ್ನ ನರೋಟು ಗರ್ಜನೆ ಮಲ್ಪಡುಂದಾಂಡ ಸುಮಾರು ಜನ ನೈಕುಲ್ ನಿರೂಪಕರು ಮಾತಾಡಲಿಲ್ಲರು ಅಂಚ ಅದು ಸಾಹಿಲ್ ರಾಯ್ಕ್ಲೆ ಗೊರ ಜೋರ್ದ ಕೈತಾಟಿ ಬರಬೇತು ವೇದಿಕೆಗಾರನ ತುಳುತ ಮುಖಾಂತರ ಪಾತ್ರದ ಮುಖಾಂತರ ಪೊರ್ಲನ್ನು ಕೊಡ್ತಾರೆ. ಐತೊಟ್ಟಿಗೆ ಶರ್ಮಿಳಾ ಮೀನ್ ನೈಕುಲ್ ಜೋರ್ದ ಕೈತಾಟಿದೊಂಜಿ ಮಾನಾದಿಗೆ ಮಲ್ಪಡು ಈ ವೇದಿಕೆ ಈತ್ ಪೀಳ್ತ ಉಂತೊಂದ ನಮ್ಮ ಈತ್ ಜನ ಪಿಲಿಕುಲ್ ಬೋಡಾಪುಡು ಅಂಚ ಅದು ಅಕಲೆಗಳ ಈ ಪೊರ್ತುಡು ವೇದಿಕೆಗೆ ಬಾರಿ ಪೊರ್ಲುದ ನಿರೂಪಣೆದ ಒಟ್ಟಿಗೆ ಅಕಲೆಗೆ ಅನುರಾಗ್ ಮೇರೆ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ನಾನು ಆತೀರೆಗ್ ಪಾತೆರ್ನಂಚಿನ ಅವಕಾಶ ದೇವರು ಒದಗಾವಡು ಇನಿ ಪಿಲಿತ್ ಕಲೆದ ನಡುಟು ಈರ್ಲ ಒಂಜಿ ಪಿಲಿಯಾದ ಪಾತೆರದ ನಲಿಗ್ ಪಾಟಿಗೆನ ಅರಲ್ಪಾಲೆ ಆಯ್ತು. ಒಟ್ಟಿಗೆ ನಮ್ಮ ಜಿಲ್ಲೆಗೆ ಮಾತ್ರ ಸೀಮಿತವಾದ ಅಂತಾರಾಷ್ಟ್ರೀಯ ಮಟ್ಟದ ಅವೇತೋ ಕಾರ್ಯಕ್ರಮನ ನಿರೂಪಣೆ ಮಂತ್ರಿ ಚಿತ್ತಿನ ಸಾಹಿಲ್ ರಾಯ್ ಮೇರೆಗೆ ಈ ಪೊರ್ತುಡು ಸೊಲ್ಮೆ ಸಂದಾಯ್ತ ಮಲ್ತೊಂದುಲ್ಲ ಸುಮಾರು ವೇದಿಕೆಗೆ ಧ್ವನಿಯಾದ ಆ ವೇದಿಕೆಗೆ ವಿಶೇಷ ಕಳೆಯನ್ನು ಕೊಡ್ತಿನ ಚಿತ್ತಿನ ನಿರೂಪಕರ ಮೇರೆಗೆ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಪರವಾದಿಗಳು ಸೊಲ್ಮೆ ಸಂದಾಯ್ತ ಮಲ್ತೊಂದು ಅಂಚನೆ ದೈಜಿವರ್ಲ್ಡ್ ವಾಹಿನಿದ ಮುಖಾಂತರ ಅವತ್ತಂದೆ ಅವೇತೋ ವೇದಿಕೆದ ಮುಖಾಂತರ ಒಂದು ವೇದಿಕೆಗೆ ಪೊರ್ಲಿಲ್ಲ ಆಯ್ತು. ಒಟ್ಟಿಗೆ ವೇದಿಕೆದ ತಿರ್ಲಿಲ್ಲ ಬುಡಪಾದೀಪನ ಚಿತ್ರ ನಿರೂಪಕರಿಗೆ ನಮ್ಮೊಟ್ಟಿಗೆ ಶರ್ಮಿಳಾ ಅಮೀನ್ ವೇದಿಕೆ ಅರೆಗ್ಲ ಒಂಜಿ ಜೋರ್ದ ಕೈತಾಟಿದ ಮಾನದಿಗೆ ಮಲ್ಪೊಂಡು ನಿಗುಲ್ ಅಕ್ಲೆಗೆ ಸೊಲ್ಮೆ ಸಂದಾಯ್ತನ ಈ ವೇದಿಕೆ ಎಂಕುಲು ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಆಯ್ತಾ. ಒಟ್ಟಿಗೆ ನಮ್ಮ ಶಾಸಕಿಯರ್ನ ಪರವಾದ ಅಂಚನೆ ನಮ್ಮ ಅಧ್ಯಕ್ಷರನ್ನ ಪರವಾದಿಗಳು ಸೊಲ್ಮೆ ಸಂದಾಯ್ತ ಮಲ್ತೊಂದಿಲ್ಲ. ವೇದಿಕೆದ ಸುತ್ತಲ ನಿಗುಲು ಜನ ಕುಲ್ದಾರೆ ನಿಗುಲು ಕುಲ್ದಿನ ಪೊರ್ಲುಂತು ನಾ ಗೊತ್ತಾಪುಂಡು ನಮ್ಮ ಸಂಸ್ಕೃತಿ ದಾದೋಂಡ ನಮ್ಮ ಆಚಾರ ವಿಚಾರ ದಾದೋಂಡ ಐಕೆ ನಮ್ಮ ಏತು ಪ್ರಾಮುಖ್ಯತೆಯನ್ನು ಕೊರಪಾಂದು ಒಂಜಿ ಪುಲ್ಯ ಕಾಂಡೆ ಶುರುವಾಪನ ಚಿತ್ತಿನ ಕಾರ್ಯಕ್ರಮ ರಾತ್ರಿ ಮುಟ್ಟಲ ಕುಲ್ಲುದು ಈತ್ ಪಿಲಿಕಲ್ನ ಗರ್ಜನೆ ನೀ ವೇದಿಕೆ ಎಡ್ತುದು ಅಕ್ಲಿಗೆ ತಾಟಿನ ಬೊತ್ತುದು ಕಡೆಕಲ ನಮ್ಮ ಪಿಲಿಕಲ್ ನೈಟ್ ಎಂದು ನೇರಂದು ಪಂಪಂಚಿನ ಉತ್ಸಾಹ ನಿಕಲ್ಡೊಂಡು ಆ ಉತ್ಸಾಹನೇ ಬಹುಶಃ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಒಂಜಿ ಮಲ್ಲ ರೀತಿಯ ಶಕ್ತಿನ ಜಿಂಜಾದಿನ ನಿಖಲ್ನ ತಾಟಿದಾದೊಂಡ ನಿಖಲ್ನ ಇಡೀ ಬೊಬ್ಬೆದಾದೊಂಡ ನಿಖಲು ಸೇರ್ನಂಚಿತ್ತಿನ ಸಂಖ್ಯೆದಾದೊಂಡ ನೆರೆದವರ 4ನೇ ಹೆಜ್ಜೆಗೆ ಕಾರಂದೀತ ಈತನೆಟ ಆಜಿ ತಂಡಲು ವೇದಿಕೆಗೆ ಬೈದ ನಾ ದುಂಬಗೆ ವೇದಿಕೆಗೆ ದುಂಬದ ತಂಡನ ಎದುಕೊಂಡು ನಂಚಿತ್ತಿನ ಸಮಯ ಐದು ದುಂಬು ಲೈವ್ ಹಿಡಿತು ಒಂದಿತ್ತೆ ಮೂಲ ಬತ್ತದ ಕೊಲ್ದು ಪ್ರತಿ ವರ್ಷ ಪ್ಯಾಡ ಕುಡೋರ ನಿಖಲ್ ಒಂಜಿ ಜೋರ್ದ ಕೈತಾಟಿ ಬತ್ತರಂದಾಣ ಏತ್ ಜನ ಮೂಲ ಸೇರಿದಾರೆ ಏತ್ ಪೊರ್ಲು ನಿಖಲ್ ತಾಟಿನ ಬಟ್ಟುವರು ಏತ್ ಕುಡ್ಲದ ಸದ್ದು ಇಡೀ ವಿಶ್ವಕ್ಕೆ ಕೇಳೋಣ ಬಂತೇನೆ ತೋಜಾದಕೋ ನಿಖಲ್ದ ಕೇನೊಂದು ವೇದಿಕೆಗೆ ಲೆಪ್ಪನಂಚಿತ್ತಿನ ದುಂಬದ ತಂಡ 2ನೇ ವರ್ಷ ಈ ವೇದಿಕೆಗೆ ಕಾರಂದಿಯೊಂದು ಬಾರಿ ಪುಗಾರ್ದದ ತಂಡ ಆಯ್ತೊಟ್ಟಿಗೆ ಪಿಲಿಕಲ್ನ ಗರ್ಜನೆಲ ಬಾರಿ ಜೋರುಂಡು ಪ್ರತಿಭಾನ್ವಿತ ತಂಡ ಅಂದು ಪನೋಂಡ್ರೆ ಮೊಕಲ್ನ ಪುದರೆ ಸಾಕ್ಷಿ ಜೋರ್ದ ತಾಟಿದ ಒಟ್ಟಿಗೆ ಒಂದು ವಿಸಿಲಿತನ ವಿಸಿಲ ಬಾಡು ಒಂದು ಬೊಬ್ಬೆಲ ಬಾಡು ವೇದಿಕೆಗೆ ಎದುಕೊನುಗ ಟ್ಯಾಲೆಂಟ್ ಟೈಗರ್ಸ್ ತುಳುನಾಡು ನಿಖಲ ತಾಟಿದ ಹೊರಟು ವೇದಿಕೆಗೆ 2ನೇ ವರ್ಷ ಕಾರ್ದೀಪನ ಚಿತ್ರ ತಂಡ
ಟ್ಯಾಲೆಂಟ್ ಟೈಗರ್ಸ್ ತುಳುನಾಡು.
20 ನಿಮಿಷದ ಸಮಯಾವಕಾಶ ಮುಗಿದು ಪರ್ಬದ ಪಿಲಿಕ್ ನಿಖುಲ್ ತಯಾರವರು ಟ್ಯಾಲೆಂಟ್ ಟೈಗರ್ಸ್ ತುಳುನಾಡು ನಿಖಲ್ನ ಪರ್ಬದ ಪಿಲಿಕ್ ದಯಮದ್ದೊಂಬರಡು ತಯಾರವರು ಎಸ್ ನಿಖಲ್ನ ಪರ್ಬದ ಪಿಲಿಕ್ ಕೊರ್ಪುನಾಂಚಿತ್ತಿನ 2 ನಿಮಿಷದ ಸಮಯಾವಕಾಶ ಇತ್ತೆ ಶುರುವಾಗೊಂದುಂಡು ಟ್ಯಾಲೆಂಟ್ ಟೈಗರ್ಸ್ ತುಳುನಾಡು ಟೈಮರ್ದ ತಂಡಗೆ ಶ್ರೀಯುತ ಲಲಿತ್ ಮೆಂಡನ ತಂಡಗೆ ಜೋರಾಯಿನ ತಾಟಿಬರಡು ಟ್ಯಾಲೆಂಟ್ ಟೈಗರ್ಸ್ ತುಳುನಾಡು ತಂಡಗೆ ಮಾತಾ ಪಿಲಿಕುಲ ಈ ವೇದಿಕೆಗೆ ಬರ್ಪುನ ಕುಡ್ಲದ ಪಿಲಿ ಪರ್ವದ ವೇದಿಕೆಗೆ ವಿಜೇತರಾವಡು ಪಂತ ಚಿಂತನ ಒಂಜಿ ಆಸೆ ಇತ್ತಿನ ಆಯ್ತ ಒಟ್ಟಿಗೆ ಅಕಲ್ನ ಈ ಪೊರ್ಲುದ ನಲಿಕೆ ನಿಕುಲ್ ತೂವೋಡು ನಿಕುಲ್ ಐಕೆ ತಾಟಿನ ಬೊಟ್ಟುಡು ಅಕಲ್ನ ಮುಖ್ಯವಾದ ಉದ್ದೇಶ ಅಂಚಾದೆ ತಂಡನ ಎದುರ್ಲೆತ್ತೊಂದು ತಂಡದ ನಿರ್ವಾಹಕರ ಮೂಲಿತರ ಅಕಲೆಲ್ಲ ವೇದಿಕೆಗೆ ಎದುಕೊಂದುಲ್ಲ ಟ್ಯಾಲೆಂಟ್ ಟೈಗರ್ಸ್ ತುಳುನಾಡು ತಂಡದ ನಿರ್ವಾಹಕರು ಅಂಚನೆ 20 ನಿಮಿಷದ ಬಾರಿ ಪೊರ್ಲುದ ನಲಿಕೆ ಐತ ಒಟ್ಟಿಗೆ ಪರ್ಬದ ಪಿಲಿಕಲು ಒಂಜಿ 2 ನಿಮಿಷದ ಸಮಾವಕಾಶ ಆಯಿ ಬೊಕ್ಕ ಇನಿ ನಿಕುಲ್ ಮಂತಿನ ಚಿಂತ 20 ನಿಮಿಷಡೆ ಓಲು ಮಾತ ಬಾರಿ ಪೊರ್ಲಾತನ ಓಲ್ ನಿಕುಲ್ ನನ್ನ ಸುಧಾರಿಕೆ ಮಲ್ಪುಡು ಪಂಪನೆ ಏಕಲ ತೀರ್ಪುಗಾರ ಬಾರಿ ಪೊರ್ಲುಡು ನಿಖಿಲ ದುಂಬು ದೀಪೆ ಅಂಚಾದೆ ಎಂಕಲೊಟ್ಟಿಗೆ ಕದ್ರಿ ನವನೀತ್ ಶೆಟ್ಟಿ ವೇದಿಕೆ ಉಳ್ಳರು ಅರಡ ಸುರುಕಾದಿ ಅನ್ಕಿರೊಂದುಲ್ಲೆ ಈ ಇಡೀ ತಂಡದ 20 ನಿಮಿಷದ ಪ್ರದರ್ಶನ ಎಂಚಾಂಡ್ ಐತ ಒಟ್ಟಿಗೆ ಐತ ವಿಶೇಷತೆಲು ಈಲ್ತುಳಿನ ಅಂಚದಾದೊಂಡು ಕಾರ್ಯಕ್ರಮ ಮುಗಿಪಿನ ಅನಿವಾರ್ಯತೆ ಇತ್ತಿನ ಹಿಡಿದಾತ್ರ ಎಂಕಲ್ನೆಲ್ಲ ಬೇಲಿನಂತೆ ಎಂಕಲು ತುರ್ತುಳಿ ಬಂತೊಂದುಲ್ಲ ನನ್ನ ಉರಿದಿನ ತಂಡದ ಬಗ್ಗೆ ಹೆಚ್ಚು ಮಾತಾಡಲಿಕ್ಕೆ ಅವಕಾಶ ಸಿಕ್ಕದು ಟ್ಯಾಲೆಂಟ್ಸ್ ಟೈಗರ್ಸ್ ತುಳುನಾಡು ಪಿಲಿಕುಲೆ ಲಡ್ಡಿನ ತುಂಬೊಂದು ಬರ್ತಾರೆ ಆರಂಭಡೆ ಸಾಧಾರಣ 8 ನಿಮಿಷ ಮುಟ್ಟ 15 ಪಿಲಿಟ್ ಮೂಜಿ ಪಿಲಿ 13 ಪಿಲಿಕುಲು ಮಾತ್ರ ನಲ್ತೊಂದಿದ್ದ ಅಪ್ಪೆಪಿಲಿ ಬಣ್ಣ ಮಂಡೆ ನೀಲ ಕಾಂಬಿನೇಷನ್ ಬಾರಿ ಕೊಡ್ಲಿರ್ತದೆ ಕೈ ಕಾರು ಮಂಡೆ ಇದು ಮಾತ್ರ ಬಂಜಿಲ್ಲ ಶೋಕುಡು ಬಂದ ಹೊಂದಿದ್ದಾರೆ ಅವೊಂದು ಕೊಡ್ಲಿತ್ತು ನೈಟ್ ಅಪ್ಪೆಪಿಲಿ ಯಾರೋ ಶಶಾಂಕ್ ದಾಟಿ ಕೊಟ್ಟಲ್ಲಿ ಅಪ್ಪೆಪಿಲಿಕ್ಕೆ ಹಿಂದಿ ಬಿಲಿ ಇಂದು ಬಂಡ ಅದು ತುಂಟ ಬಿಲಿ
ಮಂಡಲದ ಉಲೈ ಆ ನಿಲ್ಕೊಂದಿತ್ತಿನ ಕಿನ್ನಿ ಬಿಲಿಯರು ಮಹೀತ್ ಪುದರ್ ಮಹೀತ್ ಮಹೀತ್ ನಾಲ್ನೇ ಕ್ಲಾಸ್ ದ ಕಿನ್ನಿ ಪಿಲಿ ನಾಲ್ನೇ ಕ್ಲಾಸ್ ದ ಪಿಲಿ ಎಟಾತನ ಅಭಿನಯ ಪುರ ಬಾರಿ ಪುರ್ಲಿತ್ತು ಬಾರಿ ಚುರುಕುದ ಪಿಲಿ ಸರ್ಕಸ್ ಈ ಪಿಲಿವೇಷ ತಂಡದ ಮೂಲ ಒಂದು ಕೆಂಡ ತಾಲೀಮು ಮಾಸ್ಟರ್ ತೀರ್ಪುಗಾರರ ತಂಡದ ಉಳ್ಳೇದು ತಾಲೀಮು ಒಕ್ಕ ಪಿಲಿಗೆ ಬಾರಿ ನಿಕಟವಾಯಿನ ಸಂಬಂಧ ಇಟ್ಲ ವಿಶೇಷವಾದ ಸರ್ಕಸ್ ಕುಡ್ಲಡ ಒಂದು ಸರ್ಕಸ್ ಕಂಪನಿ ಇತ್ತು ಶಿವಾಜಿ ಫಿಸಿಕಲ್ಸ್ ಆ ಸಂಸ್ಥೆ ಇದ್ದೆಲ್ಲ ಉಂಟು ಒಂದುವೇ ಮೈದಾನದ ಸರ್ಕಸ್ ನಡಪಾದಿನ ನಮ್ಮ ತುಳುವೇರ್ನ ಇತಿಹಾಸ ಉಂಟು ಆ ಸರ್ಕಸ್ ಇತ್ತಿನಕುಲು ಪಿಲಿವೇಷ ತಂಡದ ಪ್ರಸಿದ್ಧ ಪಿಲಿವೇಷಧಾರಿಲಾದ ಉಗರ್ದ ಪಡಿತೇನೆ ಐಟು ಒಂಜಿ ಬುದರೆ ಎಮ್ಮೆಕೆರೆ ಬ್ರಹ್ಮಾನಂದ ಆ ಶಿವಾಜಿ ಸರ್ಕಸ್ ಆ ಟೀಮ್ ಇತ್ತಿನಕ್ಕೆಲ್ಲ ಆ ಕುದರ್ನ ನೆನಪಂತವೆ ಅಂಚಾದ ಸರ್ಕಸ್ ದ ಕೆಲವು ಪ್ರದರ್ಶನದ ತುಣುಕುಲೆಂದ ಮತ್ತೂಯ ಬ್ಲಾಕ್ ಟೈಗರ್ ಕುದರಿನ ಚಂಡ ಬ್ಲಾಕ್ ಟೈಗರ್ ಕುದರ್ ಅಕ್ಷತ್ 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 ವಾವರು ಉಡುಪಿ ಹಿಡಿದು ಬೈದಿನ ಚಿಂತನ ಪಿಲಿ ಅಕ್ಷತ್ ಉಡುಪಿ ಆರಂಭದ ಒಂದು ಎನ್ಮ ನಿಮಿಷ ರೆಸ್ಟ್ ಮಲ್ತನಲ್ಲ ಬರೀ ಇಟ್ಟುಕೊಳ್ಳೊಂದು ನೀರು ಬರೋದು ಇತ್ತನಲ್ಲ ಒಕ್ಕ ಸಭಿಕೆರೆ ನೀರು ಬರ್ಪಾ ಇರಾರು ಬಾರಿ ಪೂರ್ಲ ಕಸರತ್ತು ಲಟ್ಟದ ಮಿತ್ತೆ ಮಂಡಿಪಾಡು ನಂಚಿನ ಒಂಜಿ ಪೊರ್ಲು ತಾಕತ್ತು ಮರಕಾರ ಕಟ್ಟೊಂದು ಮರಕ್ಕೆ ಕೈ ಕಟ್ಟೊಂದು ಪಲ್ಟಿ ಹಾಕುನ ಅವು ಸುಲಭದ ಮೇಲೆ ಒಂದು ಅದ್ಭುತವಾಯಿನ ಒಂದು ಚಾತುರ್ಕುನು ಯೋಜಾಯಿನ ಕಲಾವಿದೆ ಅಕ್ಷತ್ ಎಡ್ಡೆ ಆಗ್ತದೆ ಉಡಿ ಹಾಕಿದಿನಲ್ಲ ಪೊರ್ಲಾಗ್ತದೆ ಟ್ಯಾಲೆಂಟ್ಸ್ ಟೈಗರ್ಸ್ ತುಳುನಾಡು ಪೊರ್ಲುದ ಪ್ರಸ್ತುತಿ ಧನ್ಯವಾದ ಸೊಲ್ಮೆಲೆಂಕಲ ತೀರ್ಪುಗಾರ ಶ್ರೀಯುತ ಕದ್ರಿ ನವನೀತ್ ಶೆಟ್ರಿಗೆ ಅಂಚನೆ ಕೆ ಪೇಜಾವರ್ ಮಾಸ್ಟರ್ಲಿ ಈ ತಂಡದ ಪೊರ್ಲುದಾದ ಈ ನಲ್ತಿನ ಚಿತ್ರ ತಿರ್ಲುದಾದ ನಿಕಲ್ನ ಎದುರು ಬುಡ್ಪಾದ್ಯೋಡು ನೀಡ ವಿನಂತಿ ಮಂತೊಂದುಲ್ಲ ಆಕಾಶ್ ಗುರ್ಕಾರ್ಲು ಮೂಲುಲ್ಲೇರ್ ಮೆರ್ನ ಮಾಮು ವಿಜಯರು ವಿಜಯ್ ಬೊಕ್ಕ ಆಕಾಶ್ ರಂಗ ಕುಡ್ಲಾಡು ಕುಡ್ಲಾಡು ಕುಡ್ಲ ಕುಡ್ಲ ಪಡಿಕಾಲ್ ನೀವು ದಬ್ಬರ ಅಣ್ಣಣ್ಣೆ ಮಲ್ದೀನಿ ಅಣ್ಣು ಅಣ್ಣೆ ಟೈಗರ್ ಕ್ಯಾಂಪ್ ಪೂರ ಫಸ್ಟ್ ಯಾರು ಮಲ್ತಿರ್ತಾರೆ ಒಂದು ಎನ್ನ ಪಾಡ್ತೀನಿ ಮೆಗ್ಗೆ ಎಂಕಲ್ ಅರ್ಜನ ಆರ್ಟಿಸ್ಟ್ ನಗಲಿ ಆ ರಂಗಿಗೆ ಅನಿಮಲ್ ಪೇಂಟರ್ ಪಾಡ್ತಾರ ಅದು ತೆತ್ತಿ ಪಾಡ್ತಾರ ಅನಿಮಲ್ ಪೇಂಟ್ ಫುಲ್ ಒರಿ ಒಂದಿತ್ತು ಒಂದು ಪೂರ ಚೆಸ್ಟ್ ಪೂರ ತೆತ್ತಿ ತೆತ್ತೆ ಅನಿಮಲ್ ಪೇಂಟ್ ಎನ್ಎಂಎಲ್ ಮಾತ್ರ ತೆತ್ತಿ ಬಾರದು ಜೇರ್ ಉಡುಪಿ ನಾನು 106 ಎಕಡೆ ಪುದರ್ ಬರೆದಿದ್ದೆ ನಮ್ಮ ಬ್ಲಾಕ್ ಟೈಗರ್ನ ಉಡುಪಿ ಬಂದೆ ಗೊತ್ತು ಪ್ರತ್ಯೇಕ ಪನ್ನೊಂದಿಜ್ಜಿ ನಾನು ಉಡುಪಿಗೆ ಸುಮಾರು ಕಡೆ ಫಿಲಿಪ್ ಅಂತದ ತೀರ್ಪುಗಾರ ಪೋನಗ ಏನಾರ ಸುಮಾರು ಕಸರತ್ತು ದೂತೆ ನಮ್ಮ ಬ್ಲಾಕ್ ಟೈಗರ್ ಅದ್ಭುತ ಬ್ಲಾಕ್ ಟೈಗರ್ ಇರಡ ரெண்டு ಪಾತ್ರ ನೆಚ್ಚಿ ಇರ್ನ ಚಾತುರ್ಪು ದೇವ ರಣಾತ್ ಮುಂದುವರಿಸಿದ ಪಂದ್ಯಾನ ವಿನಂತಿ ಮಾಡ್ತಿಲ್ಲ ಒಕ್ಕ ನನಗೆ ಅಣ್ಣ ಹುಚ್ಚೂರುತ್ತಲೆ ಇರೆ ಬಾರಿ ಸೋಕುದ ರಂಗ್ ಇರಗೆ ನನಗೆ ದಾದ ಬೋರ್ಡ್ ಅವರೇ ಬೋರ್ಡ್ ಲೆಕ್ಕ ಪಾಡೋದು ಬೇಕಾದ್ರೆ ಬ್ಲಾಕ್ ಟೈಗರ್ ಆವಡು ಪಡ್ತಿರ್ಬೇಕು ರಂಗ ಆವಡು ಒಕ್ಕ ಒಟ್ಟು ರಂಗ್ ಪಾಡ್ಬೇಕು ಒಟ್ಟು ರಂಗ್ ಮಾತ್ರ ರಂಗ್ ಪಾಡ್ತಾರಲ್ಲ ಈರೆ ಪಾಡ್ತಾರೆ ಪೂರಲ್ಲ ಅನ್ನು ಅಣ್ಣೆ ದಾದ ಬೇಲಕ್ಕೆ ಬ್ಲಾಕ್ ಟೈಗರ್ ಆರು ಆಟೋಡು ಬೇಲೆ ಮಲ್ ತಂದುಲ್ಲೇರ್ ಆಕ್ಲ ದಿನನಿತ್ಯದ ಜೀವನ ರಿಕ್ಷಾ ಬುಡ್ದು ಆರು ಕರಿಯೊಂದುಲ್ಲೇರ್ ಅಂಚ ಅಕಲ್ ಪರಂದುಲ್ಲೇರು ಅಣ್ಣೆಲ ಮೆಗ್ಗೆಲ ನೆಡ್ದುಂಬು ಪಿಲಿಪಾಡ್ ನೆಡ್ದುಂಬು ಸುಮಾರು ತಂಡಗ್ ರಂಗ್ ಅಕುಲೆ ಪೋಂದಿತ್ತೀನಿ ಇತ ರಂಗ್ ಮಾತ್ರ ರಂಗಲ ಪಾಡುವೇರು ಮಂಡಲ ಮಲ್ಪೇರು ಬೀಲಲ ಮಲ್ಪೇರು ಪಿಲಿಕ್ ಬೋಡಾಯಿನ ಚಿತ್ರ ಪ್ರತಿ ವಿಚಾರಾಡ್ಲ ಅಕುಲು ಕರಗಾತ ಆದುಲ್ಲೇರನ್ ಸುಮಾರು ಉಡುಪಿಡಿಯ ಕಾಂಪಿಟೇಷನ್ ತೂತೆ ಆ ಸ್ಪರ್ಧೆ
ಪಂಡಗಳು ಯಾರು ಇರಡ ಬ್ಲಾಕ್ ಟೈಗರ್ ಇರಡ ದಾದ ಕೇಂದ್ರ ಮಟ್ಟ ಚೂರು ಜಾಗ್ರತೆ ಮಾಡ್ತಾರೆ ಕಾಲಿರುತ್ತೆ ಕೀಲು ತತ್ತನ್ನೇ ಎಲ್ಲ ನಮ್ಮ ಬೇನೋಡು ಇಲ್ಲಿ ಒಂದೇ ದಿನ ಹೋಗ್ಬಿಡು ಅಂಚಿರದ ನಮ್ಮ ಬದುಕು ಮುಖ್ಯ ನಮ್ಮ ಈ ಈವೆಂಟ್ ನನ್ನೊಂದು ಬದುಕಿಲ್ಲ ಕಟ್ಟೋದು ಪೋಯಿ ಬಂದಿರಡ ಪನ್ನೊಂದು ಈಗಲ್ಲ ಇಡೀ ಟೀಮ್ ಬಾರಿ ಸೋಕಾದ್ರೆ ದಾಸೆ ತೋಲು ಟ್ರಂಪಿಡ್ ಸಮೇತ ಬಾರಿ ಸೋಕ್ ಬೈದ್ರೆ ಈಗ ಮನ್ನ ಸೋಲ್ಬೇಕು ಸೊಲ್ಮೇಲು ಶ್ರೀಯುತ ಕೆ ಪೇಜಾರ್ ಮಾಸ್ಟರ್ ಕಂಚನೆ ಎಗ್ಲೊಟ್ಟಿಗೆ ವೆಂಕಟೇಶ್ ಭಟ್ರು ಈ ತಂಡದ ಬಗ್ಗೆ ಇನ್ನೊಂದು ಪಾತ್ರ ಅನ್ಕೊಂದಿಲ್ಲ ಸರ್. ಟ್ಯಾಲೆಂಟ್ ಟೈಗರ್ ಮೆರವಣಿಗೆ ಬಾರಿ ಪೊರ್ಲಾತಂಡು ಜೆಂಡೆ ಮೆರವಣಿಗೆ ಲಟ್ಟಡ್ ಬ್ಲಾಕ್ ಟೈಗರ್ ಬೈದಿನ ಬಾರಿ ಪೊರ್ಲಾತಂಡು ಎಂಟ್ರಿ ಬಾರಿ ಪೊರ್ಲಿತ್ತಂಡು ಧರಣಿ ಮಂಡಲನ್ನು ಬಾರಿ ವಿಭಿನ್ನ ರೀತಿಯ ಬಾರಿ ಪೊರ್ಲುಡು ಪ್ರಸ್ತುತಿ ಮಲ್ದಾರೆ ಅಪ್ಪಿನಿತ ಅಭಿನಯ ಬಾರಿ ಪೊರ್ಲಾತಂಡು ಅಪ್ಪಿನಿತ ಅಭಿನಯ ಬಾರಿ ಪೊರ್ಲಾತಂಡು ಅಪ್ಪಿನಿತ ಮಂಡೆ ಐದು ಬಾರಿ ಒಪ್ಪುಂಡವು ಬೊಕ್ಕ ರೋಮ ಪಿಲಿ ಪೌಲ ಕುಣಿತ ಸುರುಟು ಬಲ್ದಿನ ಬಾರಿ ಒಂಜಿ ಬಂಡ ಬಾರಿ ಒಂಜಿ ಪೊರ್ಲಾತಂಡು ಅದ್ಭುತ ಆತಂಡು ಪೌಲ ಕುಣಿತೋಡು ಎಂಚ ಪೌಲ ದೆಪ್ಪುಡು ಪಿಲಿ ಎಂಚ ಪೌಲ ದೆಪ್ಪುಡು ಬಂಡದು ಬಾರಿ ತೋಜಂದು ಕೊಡ್ತಾರೆ ಬಾರಿ ಶೋಕಾತಂಡು ರಟ್ಟು ಪಿಲಿ ಮೂಜಿ ಐದು ಆಗಿ ಒಟ್ಟುಗು ನಂದಿನ ಪೌಲ ಕುಣಿತ ಬಾರಿ ಶೋಕಿತ್ತಂಡು ಬ್ಲಾಕ್ ಟೈಗರ್ ಮೂಜಿ ರಿಂಗದ ಉಲಾಯಿ ಪಟ್ಟಿ ಪಾಟಿನ ಬಾರಿ ಶೋಕಾತಂಡು ಈರ್ನ ಎಂಕುಲು ತಲ ಪಂಡಗಿತ್ತಿ ನೀರು ಪಂಡೇರು ಪೂರ ಕಲಾವಿದನ ಸೊತ್ತು ಏನ್ ಮಲತ್ತು ಕಲೆ ಏನ್ ಸಾಧನೆ ಮಲ್ಪ ನಾಯನ ಸೊತ್ತೇವು ದೇವರ ಎಡ್ಡೆ ಮಲ್ಪಡೆ ಅರ್ಥ ಮುಡಿ ಹಾಕಿದ್ರೆ ಎಡ್ಡೆ ಅಂತಂಡು ಬ್ಲಾಕ್ ಟೈಗರ್ ಲಟ್ಟದ ಮಿಟ್ಟು ಒಂದು ಮೂಜಿ ಪಲ್ಟಿ ರಟ್ಟು ಪಲ್ಟಿ ಹೊರ ಮಾಡಿ ಲಾಸ್ಟ್ ಡೋಲು ಟ್ರಂಪೆಟ್ ಸೂಪರ್ ಬಾರಿ ಸೋಕಾತಂಡು ಬರ್ಪದ ಬಿಲ್ಲಿ ನಲ್ಕಿನ ಬಾರಿ ಸೋಕಾತಂಡು ಸೋತ್ತ ರಂಜು ನಾಟ ಮಲ್ಲಜಿ ಬಾರಿ ಸೋಕಾತಂಡು ಇನ್ನ ಪೌಲ ಕುಣಿತದ ಹೆಜ್ಜೆಗಾರಿಕೆ ಐದು ಬಾರಿ ದುಂಡ ಉಂಡು ಅವು ಬಾರಿ ಪೊರ್ಲಾತಂಡು ಬಾರಿ ಪೊರ್ಲದ ಈ ಟೀಮ್ ಪಂಡ್ರಬೇಕು ಸೊಲ್ಮೇಲೆ ಎಂಕಲ ತೀರ್ಪುಗಾರ ಗೈತೊಟ್ಟಿಗೆ ರೋಹನ್ ಆರು ಇಡೀ ಕಸರತ್ತು ತೂದು ಅಲ್ಪಾರ್ ಮಾರ್ಕನ್ ಪಾರ್ದಾತನು ಬೊಕ್ಕನೆ ನಮ್ಮ ಮಾರ್ಕೆ ಪಾತ್ರ ಪರಂದುಲೆ ಅಂಚಾದೆ ಟ್ಯಾಲೆಂಟ್ ಟೈಗರ್ ತುಳುನಾಡು ತಂಡ ಗುರ ಜೋರ್ದ ಕೈತಾಟಿ ಬರಡು ಮಾತ ನಿಕುಲ್ ಸೇರಿದಿನ 20 ನಿಮಿಷ ಅಕಲ ಪೊರ್ಲು ನಲಿಕೆಂತಿಯರು ಖಾಲಿ ವೇದಿಕೆ ಡುಪ್ಪುನಂಚಿತ್ತಿನ ಪಿಲಿಕುಲು ಮಾತ್ರ ತಲ್ಪೊಪ್ಪುನಂಚಿತ್ತಿನ ಪಿಲಿಕುಲ್ಲ ಬಾರಿ ಮುಖ್ಯವಾಯಿನಕುಲು ಅಕಲ್ನ ತಾಸದ ಪೆಟ್ಟು ಬೂರ್ಣ ಮಾತ್ರ ನಮ್ಮ ಪಿಲಿಕುಲು ಪಿದಾಟ ಅಂಚದೆ ನಮ್ಮ ತಾಸದ ಅಕ್ಲೆಗೆ ವಾದ್ಯದ ಅಕ್ಲೆಗೆ ಪೂರೈಗ್ಲೊಂಜಿ ಜೋರ್ದು ತಾಟಿ ಬಾಡು ಸೊಲ್ಮೇಲು ತಂಡಗೆ ಇತ್ತೆ ಈತು ಪೊರ್ಲುದ ತಂಡ ವೇದಿಕೆಗೆ ಬತ್ತಿನವು ಈಗಲ ಶಾಸಕರು ವೇದವ್ಯಾಸ್ ಕಾಮತ್ ಸರ್ ಅರ್ನನೇ ತಂಡಲು ಒಂದು ಎನ್ನು ನಾವು ಮಾತಾ ಪತ್ತು ತಂಡಲ ಎನ್ನನೇ ತಂಡವು ಐಟ್ ಒಂಜಿ ತಂಡ ಏನಿಗೆ ಎಂದುಂಡು ಆತೆ ಅಂಚ ಅದು ಕುಡ್ಲದ ಪಿಲಿಪರ್ ಬಗ್ಗೆ ನಿಕುಲು ಬತ್ತದ ಈತ್ ಪೊರ್ಲುನು ಜಿಂಜಾಯ್ನ ನಿಕ್ಲೆಗೆ ಎಂಕಲ್ನ ಕಡೆ ಹಿಡಿದು ಸ್ಮರಣೆಗೆ ಕೊರಗಲು ವೇದಿಕೆಗೆ ಎಂಕಲ್ಲ ಅತಿಥಿ ಲೆಪ್ಪುನಂಚಿತ್ತಿನ ಪೊರ್ತು ಎಂಕಲೊಟ್ಟಿಗೆ ಇನಿಕ್ ಬಾರಿ ಪುಗಾರ್ತೆಡ್ ಈತ್ ಪಿಲಿಕುಲ್ನ ನಡುಟು ಬಹುಶಃ ಇಡೀ ಮಂಗಳೂರು ನಗರನ ಕಾಪುನಂಚಿತ್ತಿನ ಪಿಲಿಕುಲ್ನ ಒಂಜಿ ಮುಖ್ಯಸ್ಥರಿದ್ರಿಂದ ಅಡನೆ ವೇದಿಕೆಗೆ ಲೆಪ್ಪುನಂಚಿತ್ತ ಪೊರ್ತುಂಡು ಎಸ್ ನಾವು ಕುಡ್ಲದ ಪಿಲಿ ಪರ್ವವನ್ನು ಆಚರಿಸ್ತಾ ಇದ್ದೀವಿ. ಇಲ್ಲಿ ಬಹಳಷ್ಟು ಹುಲಿಯ ತಂಡಗಳು ವೇದಿಕೆಗೆ ಬಂದು 10 ತಂಡಗಳಲ್ಲಿ ಸುಮಾರು 100ಕ್ಕಿಂತ ಅಧಿಕ ಹುಲಿಗಳು ಇವತ್ತು ಭಾಗವಹಿಸ್ತವೆ. ಇಲ್ಲಿ ಆ ಹುಲಿಗಳ ನಡುವೆ ಬೇರೆ ಬೇರೆ ಕ್ಷೇತ್ರದಲ್ಲಿ ಸಾಧನೆ ಮಾಡಿದಂತ ಹುಲಿಗಳಿದ್ದಾರೆ. ಆದ್ರೆ ಇವತ್ತಿಗೆ ನಾವು ಬಹಳ ಹೆಮ್ಮೆಯಿಂದ ಮಂಗಳೂರು ನಗರವನ್ನ ಸುಶಿಕ್ಷಿತವಾಗಿ ಸುರಕ್ಷಿತವಾಗಿ ಇಡುವಲ್ಲಿ ದಿನನಿತ್ಯ ದುಡಿಯುವಂತ ಹುಲಿಗಳು ನಮ್ಮ ಆರಕ್ಷಕ ವರ್ಗದವರು. ಆ ಹುಲಿಗಳ ವರ್ಗದ ನಾವು ಸಿಂಹವನ್ನು ವೇದಿಕೆಗೆ ಕಾಯಲಿಕ್ಕೆ ಆಹ್ವಾನಿಸ್ತಾ ಇದ್ದೇವೆ. ನಮ್ಮ ಜೊತೆಗೆ ಮಂಗಳೂರು ನಗರದ ಪೊಲೀಸ್ ಕಮಿಷನರ್ ಅವರನ್ನ ಜೋರಾದ ಚಪ್ಪಾಳೆಯೊಂದಿಗೆ ವೇದಿಕೆಗೆ ಸ್ವಾಗತಿಸಬೇಕು. ಶ್ರೀಯುತ ಸುಧೀರ್ ಕುಮಾರ್ ರೆಡ್ಡಿ ಸರ್ ಅವರು ನಮ್ಮ ಕಾರ್ಯಕ್ರಮದಲ್ಲಿ ಜೊತೆ ಆಗ್ತಾ ಇದ್ದಾರೆ. ಅವರು ವೇದಿಕೆಗೆ ಬರಬೇಕು. ಈ ಹುಲಿಗಳ ನಡುವೆ ಒಂದು ಸಿಂಹವನ್ನ ಕಾಣಬೇಕು ಅನ್ನೋದು ನಮ್ಮ ಆಸೆಗೆ ತಾವು ಅದನ್ನ ನಡೆಸಿಕೊಡ್ಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇವೆ. ಅದರ ಜೊತೆಗೆ ಇವತ್ತು ನಮ್ಮ ಕಮಿಷನರ್ ಸಾಹೇಬರು ಬರೀ ಅವರು ಮಾತ್ರ ಬರದೆ ಮಂಗಳೂರು ನಗರಕ್ಕೆ ಬಂದಿರುವಂತಹ ತಾವು ಅವರ ಜೊತೆಗೆ ಅವರ ಗೆಳೆಯರು ಕೂಡ ನಮ್ಮ ನಗರದ ಸೌಂದರ್ಯವನ್ನ ಸವಿಯಬೇಕು ಅನ್ನುವಂತಹ ಒಂದು ನಿಟ್ಟಿನಲ್ಲಿ ಅವರ ಗೆಳೆಯರನ್ನ ಕರ್ಕೊಂಡು ಬಂದಿದ್ದಾರೆ. ನಮ್ಮ ಜೊತೆಗೆ ಅವರ ಬ್ಯಾಚ್ ನಲ್ಲಿ ಕಲಿತಂತ ವಿಷ್ಣುವರ್ಧನ್ ಸರ್ ದಯವಿಟ್ಟು ತಾವು ವೇದಿಕೆಗೆ ಬರಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇವೆ. ಶ್ರೀಯುತ ವಿಷ್ಣುವರ್ಧನ್ ಸರ್ ಹಾಗೆ ಪ್ರವೀಣ್ ಅವರನ್ನ ವೇದಿಕೆಗೆ ನಾವು ಬರಮಾಡಿಕೊಳ್ತಾ ಇದ್ದೇವೆ. ನಮ್ಮ ಕಮಿಷನರ್ ಸಾಹೇಬ್ರ ಗೆಳೆಯರು ಬಹುಶಃ ಕಮಿಷನರ್ ಸರ್ ನಮ್ಮ ಊರ್ದ ಗತ್ತನ ಅರ್ನ ದೋಸ್ತಿಲೆಗ್ಲೇ ತೊಜಿಪೋಡು ಬಂದ ಅಕ್ಲೇನೆ ತೊಂಬ ಇದ್ದಾರೆ ಅಂಚದೆ ಅಕ್ಲೇನ ವೇದಿಕೆ ಎದ್ದುಕೊಂಡ್ಗ. ಅದೇ ರೀತಿಯಲ್ಲಿ ಇವತ್ತು ಅಂಚನೆ ಈತು ಮಲ್ಲ ಕೂಟ ಉಂಡಾಡುಂದಾಣ ಈತು ಮಲ್ಲ ಕೂಟಕ್ಕೆ ಬಲ ಉಂಡಾಡುಂದಾಣ ಐಕ್ ಮಾರ್ಗದರ್ಶನಕ್ಕಾದ ಎಂಕುಲ್ ಮನ್ಪುನಂಚಿತ್ತಿನ ಪ್ರತಿ ಕೆಲಸ ಕಾರ್ಯಗಳ ಎಂಕಲಿಗೆ ಬರೀ ಸಹಾಯ ಅದು ಉಂಟೊಂದು ಪುನಂಚಿತ್ತಿನ ಎಂಕಲ್ನ ಜಿಲ್ಲೆದ ಮಾಜಿ ಸಂಸದರು ಇಡೀ ಭಾರತೀಯ ಜನತಾ ಪಾರ್ಟಿ ಜಿಲ್ಲಾ ಮಟ್ಟದ 11 ರಾಜ್ಯ ಮಟ್ಟ ಮುಟ್ಟ ನಾಯಕತ್ವ ವಹಿಸುವ ನಂಚಿತ್ತಿನ ನಮ್ಮ
ಮಲ್ಲ ಮಟ್ಟದ ಪ್ರೋತ್ಸಾಹಕ್ಕೆ ಶ್ರೀಯುತ ನಳಿನ್ ಕುಮಾರ್ ಕಟೀಲ್ ಮೇರೆಗೆ ಜೋರ್ದ ಕೈತಾಟಿದ ಸ್ವಾಗತ ವೇದಿಕೆ ಕೋಡು ಅರ್ನ ಒಟ್ಟಿಗೆ ಜೊತೆಯಾದ ನನ್ನೊಂಜಿ ಈ ಜಿಲ್ಲೆದ ಮಲ್ಲ ನಾಯಕರೇ ಜಿಲ್ಲೆದ ಅಭಿವೃದ್ಧಿದ ಹರಿಕಾರ್ಯರು ಮಾಜಿ ಸಚಿವರಾದಿತ್ಯನ ಶ್ರೀಯುತ ಕೃಷ್ಣ ಜಯ ಪಾಲೆಮಾರ್ ಎಂಗಳೊಟ್ಟಿಗೆ ಜೊತೆ ಹೊಂದಿಲ್ಲರು ಅರೆಲ್ಲ ಈ ಪೊರ್ತುಡು ವೇದಿಕೆ ಎದುಕೊಂದಿಲ್ಲ ಅಂಚನೆ ನನ್ನೊಂಜಿ ಭಿನ್ನಯಾದ ಎಂಗಳೊಟ್ಟಿಗೆ ವೇದಿಕೆಗೆ ಸೇರೋಣ ಚಿಂತಿನಾರು ಪ್ರೋತ್ಸಾಹಕರು ಸಾಮಾಜಿಕವಾದ ಅತ್ತ ಅಂಚನೆ ಸೂರಜ್ ಕುಮಾರ್ ಕಲ್ಲಿ ಎಂಕಲೊಟ್ಟಿಗೆ ಜೊತೆ ಹೊಂದಿಲ್ಲರು ಹೊರ ಎಂಕಲ್ನ ನಾಯಕರು ಶ್ರೀಯುತ ನಳಿನ್ ಕುಮಾರ್ ಕಟೀಲಿಗೆ ಮೇರೆಗೆ ಜೋರದ ಕೈತಾಟಿದ ವೇದಿಕೆಗೆ ಸ್ವಾಗತ ಕೋರಡು ಅಂಚನೆ ಎಂಕಲೊಟ್ಟಿಗೆ ನಾನಾಗ್ಲೇ ತಿಳಿಸಿದ ಹಾಗೆ ಇಡೀ ಜಿಲ್ಲೆಯನ್ನ ಕಾಯುವಂತಹ ಹುಲಿಗಳು ಅದು ನಮ್ಮ ಆರಕ್ಷಕ ವರ್ಗದವರು. ಅವರ ಜೊತೆಗೆ ಅವರನ್ನ ಮುನ್ನಡೆಸಿಕೊಂಡು ಹೋಗುವಂತಹ ನಮ್ಮ ಕಮಿಷನರ್ ಸಾಹೇಬರು ವೇದಿಕೆಯಲ್ಲಿ ಇದ್ದಾರೆ. ಅವ್ರನ್ನ ಕೂಡ ಅತ್ಯಂತ ಗೌರವದಿಂದ ವೇದಿಕೆಗೆ ಸ್ವಾಗತಿಸ್ತಾ ಇದೀವಿ. ಅಂಚನೆ ವೇದಿಕೆಯಲ್ಲಿ ಇರುವಂತಹ ನಮ್ಮ ಗಣ್ಯರನ್ನ ಪ್ರೀತಿಯಿಂದ ಈ ಒಂದು ಹೆಮ್ಮೆಯ ವೇದಿಕೆಗೆ ನಮ್ಮ ಮುಂದಾಳು ನಮ್ಮ ಒಂದು ಇಡೀ ಏನು ನಮ್ಮ ಆಸೆ ಆಕಾಂಕ್ಷೆಗಳಿದೆ ಅದನ್ನ ಕಾರ್ಯಗತ ತರುವಂತಹ ನಮ್ಮ ನಾಯಕರು ಶ್ರೀಯುತ ಡಿ ವೇದವ್ಯಾಸ್ ಕಾಮತ್ ಅವರನ್ನ ಕೂಡ ವೇದಿಕೆಗೆ ಸ್ವಾಗತಿಸ್ತಾ ಇದ್ದೇನೆ. ಹಾಗೆ ಉದ್ಯಮಿಗಳು ಸತ್ಯ ಶರ್ಮಾ ಅವರು ಕೂಡ ವೇದಿಕೆಯಲ್ಲಿ ನಮ್ಮ ಜೊತೆಗೆ ಜೊತೆ ಆಗ್ತಾ ಇದ್ದಾರೆ. ಅವ್ರನ್ನ ಕೂಡ ವೇದಿಕೆಗೆ ನಾವು ಅತ್ಯಂತ ಗೌರವದಿಂದ ಸ್ವಾಗತಿಸ್ತಾ ಇದ್ದೇವೆ. ವೆರಿ ಹಾರ್ಟ್ಲಿ ವೆಲ್ಕಮ್ ಟು ಯು ಸರ್. ನಮ್ಮ ಗೌರವಾಧ್ಯಕ್ಷರು ಅಂಚನೆ ಅಧ್ಯಕ್ಷರು ಮಾತಾ ಒಟ್ಟು ಸೇರೊಂದು ಬಿನ್ನೆರ್ಲ ಒಟ್ಟು ಸೇರೊಂದು ವೇದಿಕೆ ಪುನಂಚಿತ್ತಿನ ಟ್ಯಾಲೆಂಟ್ ಈ ಪಿಲಿಕಲೆಗೆ ಮಾನದಿಗೆ ಮಲ್ಪಡೊಂದು ವಿನಂತಿನ ಮಲ್ತೊಂದುಲ್ಲೆ ಶಾಲನ್ನು ಪಾಡಿನ ಮುಖಾಂತರ ಇಡೀ ಪ್ರದರ್ಶನ ಕೊರನಂಚಿತ್ತಿನ ಮಾತಾ ಪಿಲಿಕಲೆಗಳ ಗೌರವನ ಅರ್ಪಿಸಾವನಂಚಿನವು ಈ ಕುಡ್ಲದ ಪಿಲಿ ಪರ್ಬದ ವೇದಿಕೆದ ವಾಡಿಕೆ. ಎಸ್ ಮಾತಾ ಪಿಲಿಕುಲ್ಲ ಕುಲ್ಲೋಡು ದಾಯಿಗೆ ಪಣ್ಣಾಗ ನಿಖಿಲ್ನೊಟ್ಟಿಗೆ ಸುಮಾರು ಪಿಲಿಕಲ್ ನಿಖಿಲ್ ವೇದಿಕೆಗೆ ಎದುಕೊಂಡೊಂದು ಅಂಚಾದೆ ನಿಖಿಲು ಒಂಚೂರು ಪೊರ್ತು ಕುಲ್ಲೋಣ ನಿಖಿಲ ವಿನಂತಿನ ಮತ್ತೊಂದುಲ್ಲೆ. ಟ್ಯಾಲೆಂಟ್ ಟೈಗರ್ಸ್ ತುಳುನಾಡು ಎರಡನೇ ವರ್ಷಕ್ಕೆ ಈ ವೇದಿಕೆಗೆ ಅವರು ಸ್ಪರ್ಧೆಯಲ್ಲಿ ಭಾಗವಹಿಸುತ್ತಿರುವಂತಹ ತಂಡ. 20 ನಿಮಿಷಗಳ ಪ್ರದರ್ಶನ, 2 ನಿಮಿಷಗಳ ಕುಡ್ಲದ ಪಿಲಿಪರ್ಬದ ಹೂಲಿಯ ಪ್ರದರ್ಶನವನ್ನು ಕಂಡ ನಂತರ ಇದೀಗ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ವತಿಯಿಂದ ನಮ್ಮ ನಾಯಕರು ಮಾಜಿ ಸಂಸದ ಶ್ರೀಯುತ ನಳಿನ್ ಕುಮಾರ್ ಕಟೀಲ್ ಅವರ ಮಾರ್ಗದರ್ಶನದಲ್ಲಿ ಹಾಗೆ ನಮ್ಮ ಮತ್ತೋರ್ವ ನಾಯಕರು ನಮ್ಮನ್ನ ಮುನ್ನಡೆಸುವಂತಹ ನಾಯಕರು ಶ್ರೀಯುತ ಡಿ ವೇದವ್ಯಾಸ್ ಕಾಮತ್ ಇವರ ನೇತೃತ್ವದಲ್ಲಿ ನಡೆಯುವಂತಹ ಕುಡ್ಲದ ಪಿಲಿಪರ್ಬ ಕಾರ್ಯಕ್ರಮದಲ್ಲಿ ಭಾಗವಹಿಸಿದ್ದಕ್ಕಾಗಿ ಸ್ಮರಣಿಕೆಯ ಜೊತೆಗೆ ಪ್ರೋತ್ಸಾಹಕ್ಕಾಗಿ ಅವರಿಗೆ ನೀಡುವಂತಹ ಧನವನ್ನ ಕೂಡ ಈ ವೇದಿಕೆಯಲ್ಲಿ ಆ ತಂಡಕ್ಕೆ ನೀಡಲಾಗ್ತಾ ಇದೆ. ವೇದಿಕೆಯಲ್ಲಿ ನಾವಾಗಲೇ ತಿಳಿಸಿರುವ ಹಾಗೆ ಎಲ್ಲ ಹುಲಿಗಳ ನಡುವೆ ಒಂದು ಸಿಂಹವನ್ನ ನಾವು ವೇದಿಕೆಗೆ ಸ್ವಾಗತಿಸಿದ್ದೀವಿ ಸರ್. ಹಾಗಾಗಿ ನಿಮ್ಮನ್ನ ಜೋರಾದ ಚಪ್ಪಾಳೆಯೊಂದಿಗೆ ಮೊದಲ ಬಾರಿ ಕುಡ್ಲದ ಪಿಲಿಪರ್ಬ ವೇದಿಕೆಗೆ ಅವರನ್ನ ನಾವು ಅತ್ಯಂತ ಗೌರವದಿಂದ ಸ್ವಾಗತಿಸ್ತಾ ನಮ್ಮನ್ನೆಲ್ಲ ಉದ್ದೇಶಿಸಿ ಒಂದೆರಡು ಮಾತನಾಡಬೇಕು ಅಂತ ಕೇಳಿಕೊಳ್ತಾ ಇದ್ದೇನೆ ಸರ್. ಎಲ್ಲರಿಗೆ ಕೂಡ ದಸರಾ ಹಬ್ಬದ ಶುಭಾಶಯಗಳು. ಭಾಳ ಖುಷಿಯಾಗಿತ್ತು ಇಲ್ಲಿಗೆ ಬಂದು. ನಾವು ಕೂಡ ಈ ಮೊದಲು ಇಲ್ಲಿ ಕೆಲಸ ಮಾಡಿದ್ರು ಕೂಡ ಆವಾಗ ನಮ್ಮ ಈ ಪಿಲಿನಲ್ಲಿಗೆ ನೋಡಲಿಕ್ಕೆ ಯಾವ ಅವಕಾಶ ಸಿಕ್ಕಿರಲಿಲ್ಲ. ರೋಡ್ ಮೇಲೆ ಭಾಳಷ್ಟು ನೋಡಿದ್ವಿ, ಬಟ್ ಇಷ್ಟು ಪ್ರೊಫೆಷ್ನಲ್ ಆಗಿ ಈ ರೀತಿ ಮಾಡೋದನ್ನು ನೋಡಲಿಕ್ಕೆ ಈಗ ಒಂದು ಅವಕಾಶ ಸಿಕ್ಕಿದೆ. ಭಾಳ ಚೆಂದಾಗಿ ಎಲ್ಲ
ಪರ್ಫಾರ್ಮೆನ್ಸ್ ಮಾಡಿದ್ದಾರೆ ಎಲ್ಲರೂ ಕೂಡ. ಎಷ್ಟು ಎಫರ್ಟ್ ಇವರು ಮಾಡಿದ್ದಾರೆ ಅದರೆಲ್ಲ ಕೂಡ ಕಾಣ್ತಾ ಇದೆ. ಇವರು ಮಾಡಿದ್ದು ಇದೆಲ್ಲ ನೋಡಿದ್ದರೆ 20 ನಿಮಿಷ ಕಂಟಿನ್ಯೂಸ್ ಆಗಿ ಡ್ಯಾನ್ಸ್ ಮಾಡೋದು, ಆ ಎನರ್ಜಿ ಇಟ್ಕೊಳ್ಳೋದು, ಸಿಂಕ್ರನೈಸ್ ಮಾಡಿಕೊಂಡು ಎಲ್ಲಿ ಕೂಡ ಸ್ಟೆಪ್ ಮಿಸ್ ಆಗದೆ ಮಾಡೋದು ಭಾಳ ಎಫರ್ಟ್ ಇರ್ತದೆ. ಎಲ್ಲರಿಗೂ ಕೂಡ ಕಂಗ್ರ್ಯಾಟ್ಸ್, ಭಾಳ ಚೆನ್ನಾಗಿ ಮಾಡಿದ್ರಿ. ಇಲ್ಲಿ ಬರೋಕ್ಕೆ ನನಗೆ ಅವಕಾಶ ಕೊಟ್ಟಿದ್ದಕ್ಕೆ ಧನ್ಯವಾದಗಳು. ಥ್ಯಾಂಕ್ ಯು, ಆಲ್ ದಿ ಬೆಸ್ಟ್. ಅದರ ಜೊತೆಗೆ ಇವತ್ತಿಗೂ ಕಾರ್ಯಕ್ರಮದ ಸುತ್ತಮುತ್ತಲೂ ಕೂಡ ಆರಕ್ಷಕ ವರ್ಗದವರು ನಮಗೆ ಸುರಕ್ಷತೆಯನ್ನು ಒದಗಿಸ್ತಾ ಇದ್ದಾರೆ. ಈ ಸಂದರ್ಭದಲ್ಲಿ ಅವ್ರಿಗೂ ಕೂಡ ನಾವು ಕೃತಜ್ಞತೆಗಳನ್ನು ಅರ್ಪಿಸ್ತಾ ಇದ್ದೀವಿ. ಅಂಚನೆ ಇನಿ ಈ ವೇದಿಕೆಡೆ ಈತ ಪಿಲಿಕುಲ್ ನಳಿಪುಡುಂದಾಂಡ ಎಂಕ್ಲೆಗೆ ಮಲ್ಲ ಶಕ್ತಿ ಅವು ಎಂಕೆಲ್ಲ ಸಂಸದರಾದ ನಮ್ಮನ್ನು ಮಾತಾಡ ದುಂಬು ನಡಪ ಒಂದು ಬತ್ತ ಇನಿಕ್ಕೆ ಎಂಕ್ಲೆಗೆ ಅರ್ನ ಮಾರ್ಗದರ್ಶನ ಉಂಟು ಶ್ರೀಯುತ ನಳಿನ್ ಕುಮಾರ್ ಕಟೀಲ್ ಸರ್ ಕೂಡ ಜೋರದ ಕೈ ತಾಟಿಬೋದು. ಬಹುಶಃ ಸ್ವಾತಂತ್ರ್ಯ ನಂತರ ಒಂದು ಮಲ್ಲ ಅಂತರಕ್ಕೆ ಎಂದಿನ ಚಿಂತಿನ ದಕ್ಷಿಣ ಕನ್ನಡದ ಸಂಸದರು ಇತ್ತರಿಂದಾಂಡ ಅವು ನಮ್ಮ ಶ್ರೀ ನಳಿನ್ ಕುಮಾರ್ ಕಟೀಲ್ ಸರ್ ಅಂಚಾದ ಇಡೀ ಪಕ್ಷಕ್ಕೆ ಬಲನ ಕೊಡದು ರಾಜ್ಯಡವೇನೆ ಮಲ್ಲ ಮಟ್ಟದ ಸಂಘಟನೆ ಮಂತದಾರೆ ಅಂಡ ಇನಿಕಲ ಎಂಕಲನೊಟ್ಟಿಗೆ ಉಂತದ್ದು ಪ್ರತಿ ಸರ್ತಿ ಎಂಕಲನೊಟ್ಟಿಗೆ ಬರೀ ಸಹಾಯ ಆದುಲ್ಲ ಸರ್. ಒಂದು ಎರಡು ಪಾತ್ರ ವಿನಂತಿನ ಮಂತೊಂದುಲ್ಲ. ತುಳುನಾಡಿನ ಜನಪದೀಯ ಕಲೆಗಳಲ್ಲಿ ಒಂದಾಗಿರ್ತಕ್ಕಂತಹ ಈ ಪಿಲಿ ನಲಿಕೆಯನ್ನ ಇವತ್ತು ಜಗತ್ತಿನ ಮನ್ನಣೆ ಪಡೆಯುವುದಕ್ಕೆ ಕಾರಣೀಭೂತ ಆಗಿರ್ತಕ್ಕಂಥದ್ದು ಮಂಗಳೂರಿನ ಪಿಲಿ ಪರ್ಬ. ನಾನು ವಿಶೇಷವಾಗಿ ವೇದವ್ಯಾಸ್ ಕಾಮತ್, ಗಿರಿಧರ್ ಶೆಟ್ಟಿ ಮತ್ತು ನರೇಶ್ ಶೆಣೈ ಅವರಿಗೆ ಅಭಿನಂದನೆಗಳನ್ನು ಸಲ್ಲಿಸ್ತೇನೆ. ಇದನ್ನು ಒಂದು ಜಾಗತಿಕ ಕಲೆಯಾಗಿ ಪರಿವರ್ತನೆ ಮಾಡುವಲ್ಲಿ ಇವರು ಯಶಸ್ವಿಯಾಗಿದ್ದಾರೆ ಪಿಲಿ ಪರ್ಬದ ಮುಖಾಂತರ. ವಿಶೇಷವಾಗಿ ಇವತ್ತು ನಮ್ಮ ಜೊತೆ ಕಮಿಷನರ್ ಅವರಿದ್ದಾರೆ, ಪಾಲೆಮಾರ್ ಅವರಿದ್ದಾರೆ. ಒಂದು ವಿಶಿಷ್ಟವಾಗಿರ್ತಕ್ಕಂಥ ಸಂಪ್ರದಾಯ ಪಿಲಿ ನಲಿಕೆ ಆದರೂ ಇದರ ಹಿಂದೆ ಒಂದು ಭಕ್ತಿಯ ಸಂಕೇತಗಳಿದ್ದಾವೆ. ನಮ್ಮ ಜಿಲ್ಲೆಯಲ್ಲಿ ಇದು ಆಟ ಅಲ್ಲ, ಇದು ಗೊಬ್ಬ ಅಲ್ಲ. ಆದರೆ ಇದರ ಹಿಂದೆ ನವರಾತ್ರಿಯ ಸಂದರ್ಭದಲ್ಲಿ ಹರಿಕೆಯನ್ನು ಹೇಳಿ ಆರೋಗ್ಯವನ್ನು ಸುಧಾರಣೆ ಮಾಡಿಕೊಂಡು ಈ ವೇಷದ ಪ್ರಾರಂಭ ಆಯಿತು. ಆದರೆ ಇವತ್ತು ಯುವ ಜನತೆ ಇದರಲ್ಲಿ ಅತಿ ಹೆಚ್ಚು ಸ್ಪರ್ಧಾತ್ಮಕವಾಗಿ ಭಾಗವಹಿಸುವುದರ ಮುಖಾಂತರ ಈ ಪಿಲಿ ನಲಿಕೆಯನ್ನು ಉಳಿಸುವ ಬೆಳೆಸುವ ಕಾಯಕ ಆಗಿದೆ. ಅದಕ್ಕೆ ಇವತ್ತು ಈ ಹೊತ್ತಲ್ಲಿ ಕುಂದಿರ್ತಕ್ಕಂಥ ಎಲ್ಲ ತಂಡಗಳಿಗೆ ನಾನು ಅಭಿನಂದನೆಗಳನ್ನು ಸಲ್ಲಿಸ್ತೇನೆ. ವಿಶೇಷವಾಗಿರ್ತಕ್ಕಂಥ ಈ ಕಾರ್ಯಕ್ರಮವನ್ನು ಅನುಷ್ಠಾನಗೊಳಿಸಿರ್ತಕ್ಕಂಥ ನಮ್ಮ ಪಿಲಿ ಪರ್ಬದ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ತಂಡದ ಎಲ್ಲ ಬಂಧುಗಳಿಗೆ ಅಭಿನಂದನೆಗಳನ್ನು ಸಲ್ಲಿಸ್ತಾ, ವಿಶೇಷವಾಗಿ ಇದನ್ನು ಮತ್ತು ಮುಂದಕ್ಕೆ ಕೊಂಡೊಯ್ತಾ ಇರ್ತಕ್ಕಂತಹ ನಮ್ಮ ಕ್ಷೇತ್ರದ ಜನಪ್ರಿಯ ಶಾಸಕರಾಗಿರ್ತಕ್ಕಂಥ ಮತ್ತು ಈ ರೀತಿಯ ಸಾಂಸ್ಕೃತಿಕ ಚಟುವಟಿಕೆಗಳಿಗೆ ಹೆಚ್ಚು ಪ್ರೋತ್ಸಾಹಗಳನ್ನು ಕೊಡ್ತಕ್ಕಂಥ ವೇದವ್ಯಾಸ್ ಕಾಮತ್ ಅವರಿಗೆ ಹೃದಯಪೂರ್ವಕವಾಗಿರ್ತಕ್ಕಂಥ ಅಭಿನಂದನೆಗಳನ್ನು ಸಲ್ಲಿಸ್ತಾ, ಗಿರಿಧರ್ ಶೆಟ್ಟಿ, ನರೇಶ್ ಶೆಣೈ ಮತ್ತು ಇಡೀ ತಂಡಕ್ಕೆ ನಾನು ಅಭಿನಂದನೆಗಳನ್ನು ಸಲ್ಲಿಸ್ತೇನೆ. ವಿಶೇಷವಾಗಿ ಇಂತಹ ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳಿಗೆ ನಮ್ಮ ಪಾಲೆಮಾರ್ ಅವರು ಮಂತ್ರಿ ಆಗಿರ್ತಕ್ಕಂಥ ಸಂದರ್ಭದಲ್ಲಿ ಒಂದು ದೊಡ್ಡದಾಗಿರ್ತಕ್ಕಂಥ ಕೊಡುಗೆಯನ್ನು ಕೊಟ್ಟಿದ್ರು. ಅವತ್ತು ವಿವೇಕಾನಂದ ಹೆಸರಿನಲ್ಲಿ ಯುವ ಜನೋತ್ಸವವನ್ನು ಮಾಡೋದ್ರ ಮುಖಾಂತರ ರಾಷ್ಟ್ರೀಯ ಮಾನ್ಯತೆಯನ್ನು ತಂದುಕೊಡುವಂಥ ಕೆಲಸವನ್ನು ಪಾಲೆಮಾರ್ ಅವರು ಮಾಡಿದರು. ಅದನ್ನು ಸ್ಮರಿಸ್ತಾ ಮತ್ತೊಮ್ಮೆ ಈ ತಂಡಕ್ಕೆ ಹೃದಯಪೂರ್ವಕವಾಗಿರ್ತಕ್ಕಂಥ ಅಭಿನಂದನೆಗಳನ್ನು ಸಲ್ಲಿಸ್ತೇನೆ. ಧನ್ಯವಾದಗಳು ಸರ್. ಹಾಗೆ ನೀವು ಕೂಡ ಬಹಳಷ್ಟು ಶಕ್ತಿಯನ್ನ ನಮಗೆ ಮಾರ್ಗದರ್ಶನ ನೀಡುತ್ತಾ ನಮ್ಮನ್ನ ಪ್ರತಿ ವರ್ಷವೂ ಕೂಡ ಈ ಒಂದು ಕುಡ್ಲದ ಪಿಲಿ ಪರ್ಬವನ್ನ ಎಲ್ಲರೂ ಇಷ್ಟು ಎತ್ತರಕ್ಕೆ ಕೊಂಡೊಯ್ಯಬೇಕಂತ ಅದಕ್ಕೆ ನೀವು ನಮಗೆ ನೀಡಿದಂತಹ ಮಾರ್ಗದರ್ಶನ. ಹಾಗಾಗಿ ಅವರಿಗೂ ಮತ್ತೊಮ್ಮೆ ನಮ್ಮೆಲ್ಲರ ಪರವಾಗಿ ನಾವು ಕೃತಜ್ಞತೆಯನ್ನು ಅರ್ಪಿಸಿಕೊಳ್ತಾ, ಈಗ ತಾವು ಉಲ್ಲೇಖಿಸಿದ ಹಾಗೆ ಈ ಜಿಲ್ಲೆಯ ಹರಿಕಾರರಾಗಿ ಶ್ರೀಯುತ ಕೃಷ್ಣ ಜೆ ಪಾಲೆಮಾರ್ ಸರ್ ಅವರು ಬಹಳಷ್ಟು ಕೆಲಸಗಳನ್ನ ಮಾಡಿ ಇವತ್ತಿಗೆ ಜಿಲ್ಲೆಗೆ ಬಹಳ ಹೆಸರನ್ನು ತಂದುಕೊಟ್ಟವರು ನಮ್ಮ ಹಿರಿಯ ನಾಯಕರು. ಬಹುಶಃ ಅವರ ಒಂದು ಆಶೀರ್ವಾದ ಯಾವತ್ತಿಗೂ ನಾವು ಮಾಡುವಂತ ಕೆಲಸದಲ್ಲಿ ಸದಾ ಇರುತ್ತೆ. ಹಾಗಾಗಿ ಸರ್ ಎರಡಲ ಒಂದು ರಡ್ಡು ಪಾತ್ರ ನಮ್ಮನ್ನು ಉದ್ದೇಶದಿಂದ ಏನೊಂದಿಲ್ಲ ಸರ್. ಆತ್ಮೇರೆ, ಇವತ್ತಿನ ಪಿಲಿ ಪರ್ಬ ಅಂದರೆ ಹುಲಿ ಉತ್ಸವ. ಮಾನ್ಯ ಕಮಿಷನರಿಗೆ ಗೊತ್ತಿಲ್ಲ, ಹೇಳಿದ್ದರೆ ಗೊತ್ತಿಲ್ಲ. ಪಿಲಿ ಪರ್ಬ ಅಂದರೆ ಪಿಲಿಯ ಒಂದು ಹಬ್ಬ, ಹುಲಿಗಳ ಹಬ್ಬ. ಈ ಹುಲಿ ನಗರಕ್ಕೆ ಬಂದರೆ ಭಾಳ ಕಷ್ಟ. ಹಾಗೆ ನಗರಾದ್ಯಂತ ಇವತ್ತು ದಸರಾ ಉತ್ಸವದ ಈ ಸಂದರ್ಭದಲ್ಲಿ ಹುಲಿ ವಿಶೇಷವಾಗಿ ಎಲ್ಲ ಕಡೆಯಲ್ಲಿ ಹುಲಿ ತಂಡಗಳು ಹೆಚ್ಚಾಗಿದೆ. ಅದೇ ರೀತಿಯಾಗಿ ಮಂಗಳೂರಿನಲ್ಲಿ ನಡೆಯೋದ ನಿರಂತರವಾಗಿ ಬಹಳ ವರ್ಷಗಳಿಂದ ಈ ಪಿಲಿ ಪರ್ಬ ನಮ್ಮ ಜನಪ್ರಿಯ ಶಾಸಕರಂತ ವೇದವ್ಯಾಸ್ ಕಾಮತ್ರವರ ಮುಂದಾಳುತನದಲ್ಲಿ ನಡೆಯುವಂಥದ್ದು ಬಹಳ ಸಂತೋಷ ಕೊಡುವಂಥದ್ದು. ಅದರಲ್ಲಿ ವಿಶೇಷವಾಗಿ ಮಂಗಳೂರಿನ ಜನತೆಗೆ, ಅಂದರೆ ನಮ್ಮ ಮಂಗಳೂರಿನ ಮಾತ್ರ ಅಲ್ಲ, ರಾಜ್ಯದ ಹುಲಿ ಎನಿಸಿಕೊಂಡಂಥ ಪೊಲೀಸ್ ಕಮಿಷನರೇ ಬಂದು ಈ ಹಬ್ಬದಲ್ಲಿ ಭಾಗವಹಿಸುವಂಥದ್ದು ನಮ್ಮೆಲ್ಲರಿಗೊಂದು ಸಂತೋಷ ಕೊಡುವಂಥದ್ದು. ಆದರೆ ಮುಂದಿನ ದಿನಗಳಲ್ಲಿ ಇದೇ ರೀತಿಯಾದಂಥ ಸಹಕಾರ ಎಲ್ಲರ ಜನತೆಯಿಂದ ನಮಗೆಲ್ಲ ಇರಲಿ. ಈ ಪಿಲಿ ಪರ್ಬ ಮುಂದಿನ ದಿನಗಳಲ್ಲೂ ಹೆಚ್ಚು ಹೆಚ್ಚು ಕೀರ್ತಿದಾಯಕವಾಗಿ ಬೆಳೆಯುವಂಥ ಸಂದರ್ಭ ಬರಲಿ. ಹಾಗೂ ನಿಮ್ಮೆಲ್ಲರಿಗೂ ಶುಭವಾಗಲಿ ಅಂತೇಳಿ ಶುಭವನ್ನು ಹಾರೈಸ್ತಾ ನನ್ನ ಮಾತನ್ನು ಮುಗಿಸ್ತೇನೆ. ನಮಸ್ಕಾರ.
ವೇದಿಕೆಗೆ ಬಂದಂತ ನಮ್ಮ ಎಲ್ಲ ಅತಿಥಿಗಳಿಗೆ ಜೋರಾದ ಕೈ ಚಪ್ಪಾಳೆನ ತಾವು ತಟ್ಟಲೇಬೇಕು. ಯಾಕಂತ ಹೇಳಿದ್ರೆ ಬರಿಯ ಅತಿಥಿಗಳೆಲ್ಲ ಇವರ ಒಂದು ಸಹಕಾರದಿಂದಾಗಿ ಇವರು ನೀಡಿದಂತಹ ಪ್ರೇರಣೆಯಿಂದಾಗಿ ಈ ವೇದಿಕೆಯಲ್ಲಿ ನಾವು ಈ ಕಾರ್ಯಕ್ರಮ ನಡೆಸ್ತಾ ಇದೀವಿ. ಮೊಟ್ಟ ಮೊದಲನೇದಾಗಿ ಈ ವೇದಿಕೆಗೆ ಪ್ರಥಮ ಬಾರಿ ಆಗಮಿಸುತ್ತಿರುವಂತಹ ನಮ್ಮ ಮಂಗಳೂರು ನಗರದ ಪೊಲೀಸ್ ಕಮಿಷನರ್, ಎಲ್ಲರೂ ಹೇಳಿರುವ ಹಾಗೆ ಈ ಒಂದು ನಗರದ ಹುಲಿ ಅಂತ ನಾವು ಕರೀತಾ ಇದ್ದೀವಿ. ಅವ್ರನ್ನ ನಾವು ವೇದಿಕೆಗೆ ಸ್ವಾಗತಿಸ್ತಾ ನಾವು ಅವರಿಗೆ ಕೃತಜ್ಞತೆ ಅರ್ಪಿಸ್ತಾ ಇದ್ದೀವಿ. ಅದರ ಜೊತೆಗೆ ಅವರ ಗೆಳೆಯರು ಕೂಡ ಇದ್ದಾರೆ. ವಿ ಹ್ಯಾವ್ ಕಮಿಷನರ್ ಸರ್ಸ್ ಫ್ರೆಂಡ್ಸ್ ಆನ್ ಸ್ಟೇಜ್, ಮಿಸ್ಟರ್ ವಿಷ್ಣುವರ್ಧನ್ ಅಂಡ್ ಪ್ರವೀಣ್. ನಮ್ಮ ಕಲೆಯನ್ನ ಅವರ ಗೆಳೆಯರಿಗೂ ತೋರಿಸಬೇಕು ಅನ್ನಂತಹ ಒಂದು ನಿಟ್ಟಿನಲ್ಲಿ ಅವರ ಗೆಳೆಯರನ್ನ ಕೂಡ ಇವತ್ತು ಈ ಒಂದು ಕಾರ್ಯಕ್ರಮಕ್ಕೆ ತಂದಿದ್ದಾರೆ ಅಂತ ಹೇಳಿದ್ರೆ, ಕಮಿಷನರ್ ಸರ್ ಕೂಡ ನಮ್ಮ ಕಲೆಯ ಬಗ್ಗೆ ಬಹಳಷ್ಟು ಹೆಮ್ಮೆಯನ್ನ ವ್ಯಕ್ತಪಡಿಸ್ತಾ ಇದ್ದಾರೆ ಅನ್ನೋದನ್ನ ನಾವು ನೋಡ್ತಾ ಇದೀವಿ. ಹಾಗಾಗಿ ಅವರ ಗೆಳೆಯರಿಗೂ ಕೂಡ ನಾವು ಆತ್ಮೀಯ ಸ್ವಾಗತವನ್ನ ಕೋರ್ತಾ ಇದೀವಿ. ವಿ ಥ್ಯಾಂಕ್ ಯು ಫಾರ್ ಬೀಯಿಂಗ್ ಹಿಯರ್. ತಮಗೂ ಕೂಡ ಕೃತಜ್ಞತೆಗಳು ಸರ್. ಕುಡ್ಲದ ಪಿಲಿಪರ್ಬದ ವೇದಿಕೆಯಲ್ಲಿ ತಮಗೆ ಕೃತಜ್ಞತೆಯನ್ನು ಅರ್ಪಿಸಿಕೊಳ್ತಾ, ಅದರ ಜೊತೆಗೆ ವೇದಿಕೆಯಲ್ಲಿ ಉದ್ಯಮಿಗಳು ಶ್ರೀಯುತ ಸತ್ಯ ಶರ್ಮಾ ಅವರು ಕೂಡ ನಮ್ಮ ಜೊತೆಗೆ ಆಗ್ತಾ ಇದ್ದಾರೆ. ಅವ್ರಿಗೂ ಕೂಡ ನಾವು ಈ ಸಂದರ್ಭದಲ್ಲಿ ಅವರು ನೀಡಿರುವಂತಹ ಸಹಕಾರಕ್ಕಾಗಿ ಅನಂತ ಕೃತಜ್ಞತೆಯನ್ನ ಕುಡ್ಲದ ಪಿಲಿಪರ್ಬ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಪರವಾಗಿ ನಾವು ಸಲ್ಲಿಸ್ತಾ ಇದ್ದೇವೆ. ಹಾಗೆ ಈ ಜಿಲ್ಲೆಯ ಮಾಜಿ ಶಾಸಕರಾಗಿ, ಮಂತ್ರಿಗಳಾಗಿ, ಜಿಲ್ಲೆಯ ಅಭಿವೃದ್ಧಿಯ ಹರಿಕಾರರಾಗಿರುವಂತಹ ಹಿರಿಯರು ಶ್ರೀಯುತ ಕೃಷ್ಣ ಜೆ ಪಾಲೆಮಾರ್ ಇವರಿಗೂ ಕೂಡ ಈ ಸಂದರ್ಭದಲ್ಲಿ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಪರವಾಗಿ ನಾವು ನಮ್ಮ ಕೃತಜ್ಞತೆಯನ್ನು ಅರ್ಪಿಸ್ತಾ ಇದ್ದೀವಿ. ಉದ್ಯಮಿಗಳು ಶ್ರೀಯುತ ಸೂರಜ್ ಕುಮಾರ್ ಕಲ್ಯಾ ಅವರು ಕೂಡ ವೇದಿಕೆಯಲ್ಲಿ ಜೊತೆಯಾಗ್ತಾ ಇದ್ದಾರೆ. ಅವ್ರಿಗೂ ಕೂಡ ನಮ್ಮ ಅನಂತ ಹೃದಯ ತುಂಬಿದ ಕೃತಜ್ಞತೆಯನ್ನ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಪರವಾಗಿ ನಾವು ಈ ವೇದಿಕೆಯಲ್ಲಿ ಅವರಿಗೆ ಸಲ್ಲಿಸ್ತಾ ಇದ್ದೇವೆ. ಅದರ ಜೊತೆಯಲ್ಲಿ ಮತ್ತೊಮ್ಮೆ ನಮ್ಮ ನಾಯಕರು ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಮಾಡುವಂತಹ ಪ್ರತಿ ಕೆಲಸಕ್ಕೂ ಕೂಡ ಮಾರ್ಗದರ್ಶಕರು ಶ್ರೀಯುತ ನಳಿನ್ ಕುಮಾರ್ ಕಟೀಲ್ ಇವರಿಗೂ ಕೂಡ ನಮ್ಮ ಧನ್ಯವಾದಗಳನ್ನ ವ್ಯಕ್ತಪಡಿಸ್ತಾ, ಅಂಚನೆ ಈ ತಂಡದ ನಿರ್ವಾಹಕರನ್ನ ಬಂಡೇರಿ ಕುರಿನೇ ನಮ್ಮ ದುಂಬುತು ಒಂದು ತೈತ ತೂಪುನಂಚಿನ ಅವಕಾಶ ಐಕೆ ಕಾನೂನುಲ ಬುಡುಪುಜಿ ಅಂಚಾದುಪುನಗ ವೇದಿಕೆ ಆಯ್ತು ಎಲ್ಲ ಪ್ರಸ್ತುತಿನ ಕಂದು ತೊಜುಪಾದರು ಸೊಲ್ಮೆಲು ಟ್ಯಾಲೆಂಟ್ ಟೈಗರ್ಸ್ ತುಳುನಾಡು ತಂಡಗೆ ಈ ತಂಡ ಇದೀಗ ವೇದಿಕೆಯಿಂದ ನಿರ್ಗಮಿಸುವುದಕ್ಕೂ ಕೂಡ ಅಂಕಗಳಿದಾವೆ. ಹಾಗಾಗಿ ಯಾವ ಒಂದು ಆಯ್ತಾ ಒಟ್ಟಿಗೆ ಕುಲ್ದಿನ ಕುಲ್ ನಮ್ಮ ಮಾತಿರ್ಲ ಪಿಲಿಕಲೆಗೆ ಜೋರ್ದ ತಾಟಿ ಬೊಟ್ಟೊಂದುಲ್ಲ ನಿಕಲ್ನ ಕುಡಂಜಿ ತಾಟಿನಿ ಅನ್ಕೇನೊಂದುಪ್ಪುನು ಸ್ವಸ್ತಿಕ ಬಿಸ್ನೆಸ್ ಸ್ಕೂಲ್ ಈ ಸೂಟ್ ಪಾರ್ದಿನ ಚಿಂತಿನ ಜೋಕುಲು ಪ್ರತಿ ಸರ್ತಿ ಬಿನ್ನೆರ ವೇದಿಕೆಗೆ ಬಂದಾಗ ಶಾಲನ್ನು ಪತ್ತೊಂದು ಸ್ಮರಣಿಕೆಯನ್ನು ಪತ್ತೊಂದು ಸರಿಯಾದ ಸಮಯ ಬತ್ತದ ಮೂರು ಉಂತೊಂದುಲೇರು ಅಕ್ಲೆ ಕೊಂಚ ಜೋರ್ದ ತಾಟಿ ಬಾಡು ಸ್ವಸ್ತಿಕ ಬಿಸ್ನೆಸ್ ಸ್ಕೂಲ್ ದ ಮಾತ ವಿದ್ಯಾರ್ಥಿಲೆ ರಾಘವೇಂದ್ರ ಹೊಳ್ಳೆರು ಮೂಲೆಯಲ್ಲಿ ಅಂಚಾದ ಪ್ರತಿ ವರ್ಷ ಅಕಲ್ನ ವಿದ್ಯಾರ್ಥಿಗಳು ಬತ್ತದ ಎಂಕ್ಲೆಗೆ ಮೂಲ ಸ್ವಯಂ ಸೇವಕರಾದ ಕೆಲಸ ಮಲ್ತೊಂದುಲೇರು ಅಕ್ಲೆಗೆ ಸೊಲ್ಮೆ ಸಂದಾಯತ ಮಲ್ತೊಂದು ಇದೀಗ ವೇದಿಕೆಯಲ್ಲಿ ಇರುವಂತಹ ತಂಡ ಟ್ಯಾಲೆಂಟ್ ಟೈಗರ್ಸ್ ತುಳುನಾಡು ತಂಡದ ಎಂಟ್ರಿ ಆಗಮನ ಯಾವ ಚಂದದಲ್ಲಿ ಆಯ್ತೋ ಅದೇ ಒಂದು ಚಂದದಲ್ಲಿ ಈ ತಂಡ ನಿರ್ಗಮನವನ್ನ ಕೂಡ ಈ ವೇದಿಕೆಯಿಂದ ಕಾಣುತ್ತೆ. ನಿರ್ಗಮನಗಳ ಅಂಕಲು ಉಂಡು ಅಂಚಾದ ನಿಖಲ ನಿರ್ಗಮನಗ ತಯಾರಾವಡು ನಿಖಲ್ಡಕ್ಕೆ ಏನೊಂದಿಲ್ಲ.